ಎತ್ತೇಳು. ಎತ್ತೇಳು. ಯಾರು ಬಂದಿದ್ದೀರಾ? ಗುಡ್ ಮಾರ್ನಿಂಗ್, ನಮಸ್ಕಾರಗಳು. ಗುರುಪ್ರದೇನೆ ಬರ್ತೀರಿ. ಫಸ್ಟ್ ಲೈಕ್ ಎನ್ನ ವಂಡೇರು. ಓಕೆ, thank you ಗುರುಪ್ರದೇನ. Welcome to live, thank you so much. ಎಂಚ ಉಳ್ಳಾರು ಬೊಕ್ಕ? ಚಾ ಪರಿಯಾರೆ ದಾದೆ ಚಾಕ್? ಎಂಚ ಉಂಡು ಇನ್ನಿತ ದಿನ? ದೊಮ್ಮುಂಡ ಬರ್ಸ ಉಂಡ? ಗುರುಪ್ರದೇನ ಅಣ್ಣ ನಮಸ್ತೆ ಪಣಂದಿಲ್ಲ. ನಮಸ್ತೆ ಇರಗಲ ಅಣ್ಣ, welcome to live. First ಬೈದರ್, ಫಸ್ಟ್ ಬತ್ತದ ಮೆಸೇಜ್ ಲೈಕ್ ಪೂರ ಇರ್ನಾನೆ ಪಂಡಾರು. ಸೊ ಎಂಕ್ಲೆಗ್ ಬಾರಿ ಖುಷಿ ಆಂಡ್. ಗುರುಪ್ರದೇನ ಫಸ್ಟ್ ಲೈಕ್ ತಿಕ್ಕಂಡತ. ಇನಿ 100 ಲೈಕ್ ಆವಡವೆ. ಒಂಜಿ ಲೈಕ್ ಪೋದು 100 ಲೈಕ್ ಆವಡ. ಅಂಚ ಇರ್ನ ಕೈಗು ನೋಟು. ಎಂಕ್ ಇಡ್ಲಿ ಪಣೊಂದುಲ್ಲೆ. ಓ ಅಂದೆ, ಇರೆಗ್ ಇಡ್ಲಿಯಾ? ಎಂಕ್ಲೆಗ್ ಸಜ್ಜಿಗೆ ಮಂತೆ. ಎಂಕ್ಲೊಂಜಿ ಅವು ಉಂದು ಸಜ್ಜಿಗೆ ಪಂಡ ಐಕ್ ದಲಿಯ ಪನ್ಪೆರ್. ದಲಿಯ ನಾರ್ಮಲ್ ಸಜ್ಜಿಗೆ ಅತ್ತು, ದಲಿಯ. 15 ಮಿನಿಟ್ ಆಲೆಗ ಅವರು. ಓಕೆ ಓಕೆ, ಸ್ವಲ್ಪ ಒಂದು ಕಾಲ್ ಬರೋದು. Sorry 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 sorry, live ಚಾಲ ನೆಂಜಿ ಫೋನ್ ಬರ್ತದೆ. ದಾದ ಅನ್ಪುನತೆ ಅನ್ನ. ಎಂಕ್ ಇಡ್ಲಿ. ಇರೆಗ್ ಇನ್ನಿ 100 ಲೈಕ್ ಆಪುಂಡಿ ಒಣದುಲ್ಲೆ. ಒಂಜಿ ಭಕ್ತಿ ಇತ್ತೆ ಸಾಂಗ್ ಬುಡ್ಲೆ ಬೋಡಿ ಪಂಡೆರ್. ಓಕೆ ಅನ್ನ, ರೆಡಿ ಮಂತದಿತ್ತೆ. ಒಂಜಿ ಕುಡ ಒಂಜಿ ಎಂಕ್ ಕಾಲ್ ಮನ್ಪೆರಂಡು. ಒಂಜಿ ಸೆಕೆಂಡ್ ಅವೇ ಅನ್ನ, ಇರೆಗ್ ಇತ್ತ ಮನ್ಪುವೆ. Sorry, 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 100% sorry. ಒಂಜಿ ಭಕ್ತಿಗೀತೆ ಪಲ್ನೆ. ಸೂಪರ್, ಸೂಪರ್ ಗುರುಪ್ರದಿಯನ್ನೇ, thank you. ಯಾನ್ ಭಕ್ತಿಗೀತೆ ಶುರು ಮನ್ಪೆ. ನಯನ್ ಬತ್ತೀರಿ, ಎಂಚ ಉಳ್ಳಾರು ಕೇನಂದ್ಲೇರು. ಆಯ್ ನಯನ್, ಎಂಚ ಉಳ್ಳಾರು? ಇರು ಇರ್ನ ಫುಲ್ ಪುದರ್ ಪಲ್ನೆ, ದಾದಂದು ಎಂಕ್ಲೆ ಕ್ಲಾರಿಫಿಕೇಶನ್ ಆಪುಂಡು. ಬೊಕ್ಕ ಬತ್ತಿನಕ್ಕೆ thank you. ಒಂಜಿ ಲೈಕ್ ಕೊರ್ಲಿ, ಲೈಕ್ ಕೊರ್ತು ಜಡ್ಡ ಬೊಕ್ಕ ಚಾನೆಲ್ ಸಬ್ಸ್ಕ್ರೈಬ್ ಮತ್ತು ಜಡ್ಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಯಾನೊಂಜಿ ಭಜನೆಡ್ ಪದ್ಯ ಶುರು ಮನ್ಪೇನಿ. ಎದ್ದೇಳು. ಲೈವ್ಗೆ ಬಂದವರು ಲೈಕ್ ಕೊಡಿ. ಹೌದು ಮಾರ್ಯಾರೆ, ಐದು ಮಂದಿ ಇದ್ದಾರೆ, ಲೈಕ್ ಯಾರು ಕೊಡಲಿಲ್ಲ ಇನ್ನು. ಎಂಥದ್ದು ಮಾರ್ಯಾರೆ, ಶೇ. ಎದ್ದೇಳು, ಎದ್ದೇಳು ಮಂಜುನಾಥ, ಏಳು ಬೆಳಗಾಯಿತು. ಎದ್ದೇಳು, ಎದ್ದೇಳು ಮಂಜುನಾಥ, ಏಳು ಬೆಳಗಾಯಿತು. ಧರ್ಮದೇವತೆಗಳು ನಿನ್ನ ದರ್ಶನಕ್ಕೆ ಕಾದಿಹರು. ಧರ್ಮದೇವತೆಗಳು ನಿನ್ನ ದರ್ಶನಕ್ಕೆ ಕಾದಿಹರು. ಹನ್ನಪ್ಪ ಸ್ವಾಮಿಯು ನಿನ್ನ ಆಜ್ಞೆಗೆ ನಿಂತಿಹನು. ಎದ್ದೇಳು ಮಂಜುನಾಥ, ಏಳು ಬೆಳಗಾಯಿತು. ಮುನಿಗಣಗಳು ಸ್ತೋತ್ರ ಮಾಡುತ್ತಿಹರು. ಮುನಿಗಣಗಳು ಸ್ತೋತ್ರ ಮಾಡುತ್ತಿಹರು. ದೇವಾದಿ ದೇವತೆಗಳು ನಿನ್ನ ದರ್ಶನಕ್ಕೆ ಕಾದಿಹರು. ಎದ್ದೇಳು ಮಂಜುನಾಥ, ಎದ್ದೇಳು. ಮೃಗರಾಜನು ನಿನ್ನ ದರ್ಶನಕ್ಕೆ ಬಂದಿಹನು. ಮೃಗರಾಜನು ನಿನ್ನ ದರ್ಶನಕ್ಕೆ ಬಂದಿಹನು. ಗಜರಾಜನು ನಿನಗೆ ಚಾಮರವ ಬೀಸುತಿಹನು. ಗಜರಾಜನು ನಿನಗೆ ಚಾಮರವ ಬೀಸುತಿಹನು. ನಿನ್ನ ಆಭರಣಗಳಿಗಾಗಿ ಆದಿಶೇಷನು, ನಿನ್ನ ಆಭರಣಗಳಿಗಾಗಿ ಆದಿಶೇಷನು ನಿನ್ನ ಸೇರಲು ಕಾತರಿಸುತ್ತಿಹನು. ಎದ್ದೇಳು ಮಂಜುನಾಥ, ಎದ್ದೇಳು. ಕೋಗಿಲೆಗಳು ಸುಸ್ವರದಿ ಗಾನ ಮೊಳಗುತಿಹವು. ಕೋಗಿಲೆಗಳು ಸುಸ್ವರದಿ ಗಾನ ಮೊಳಗುತಿಹವು. ಸವಿಮಾತಿನ ಹರಗಿನಿಯು ನಿನ್ನ ಧ್ಯಾನದಲ್ಲಿಹುದು. ಪಾರಿವಾಳಗಳು ನಿನ್ನ ದರ್ಶನಕ್ಕೆ ಕಾದಿಹವು. ಹೆಗ್ಗಡೆಯ ದಂಪತಿಗಳು ನಿನ್ನಯ ಸೇವೆಗೆ ಕಾತರಿಸುತ್ತಿಹರು. ತಡವು ಏತಕೆ ಪ್ರಭುವೇ, ತಡವು ಏತಕೆ ಪ್ರಭುವೇ, ದರ್ಶನವ ನೀಡೇಳು. ಎದ್ದೇಳು ಮಂಜುನಾಥ, ಎದ್ದೇಳು. ನೇತ್ರಾವತಿಯಲ್ಲಿ ಮಿಂದು ಜನರು ವಿಧ ವಿಧದಿ ಸೇವೆಗಳ ಗೈಯುತಿಹರು. ನೇತ್ರಾವತಿಯಲ್ಲಿ ಮಿಂದು ಜನರು ವಿಧ ವಿಧದಿ ಸೇವೆಗಳ ಗೈಯುತಿಹರು. ಸರ್ವರಕ್ಷಕ, ಸರ್ವರಕ್ಷಕನು ನೀನು, ದರ್ಶನವ ನೀಡೇಲು. ವಿಪ್ರರೆಲ್ಲರೂ ಕೂಡಿ ವೇದ ಘೋಷಿಸುತ್ತಿಹರು. ವಿಪ್ರರೆಲ್ಲರೂ ಕೂಡಿ ವೇದ ಘೋಷಿಸುತ್ತಿಹರು, ಮೋಕ್ಷವನ್ನು ನೀಡೇಲು. ರವಿಯ ಕಿರಣವು ನಿನ್ನ ಮಹಾದ್ವಾರವನ್ನು ಬೆಳಗುತ್ತಿಹುದು. ದರ್ಶನವ ನೀಡೇಳು. ಏಳು ಬೆಳಗಾಯಿತು, ಏಳು ಬೆಳಗಾಯಿತು. ಎದ್ದೇಳು ಮಂಜುನಾಥ, ಎದ್ದೇಳು. Thank you so much. ಗುರುಪ್ರದಿ ಅಣ್ಣನ ಒಂಜಿ ಭಕ್ತಿಗೀತೆದ ರಿಕ್ವೆಸ್ಟ್ ಇತ್ತಂಡು, ಐಕೆ ಆನಂಜಿ ಪದ್ಯ ಬನ್ನಿ. ಸರಿಯಾಡಜ ಗೊತ್ತುಜ್ಜಿ, ನಿಕುಲು ಪನೋಡು. ನಡುಟ ಒಂಚೂರು ತತ್ತಿಲ ಕಾಣೆಂಕ್. ಬೊಕ್ಕ ಜಗ್ಗು ಬತ್ತೇರು. ಜಗ್ಗನ ನಮಸ್ತೆ, ಎಂಚೊಲ್ಲರು? ಹಾಯ್ ನವೀನ್ ಬ್ರೋ ಪಂಡೇರು. ವನ ಸಾಂಡ ಕೆಂಡೇರು. ವನಸಿಜ್ಜಿ ಇತ್ತೆ, ಚಾ ಪರ್ನಿ ಎಂಕುಲು, ಸಜ್ಜಿಗೆ ತಿಂಡೆ. ಲೈಕ್ ಕೊರಿಯ ಪಂಡೇರು, thank you ಪಣೊಂದುಲು. ಸೂಪರ್ ಪಣೊಂದುಲೇರು. Thank you Jaganna, ಇರು ಲೈವ್ಗೆ ಬತ್ತಿನೇಕ್ thank you so much. ಇರಿಗೆ ಯಾನ್ ನಾಲ್ ಸಪೋರ್ಟ್ ಮಂತೆ ಆಲ್ರೆಡಿ, ಸೊ ಇರು ತೂದುಪ್ಪಾರು. ಬೊಕ್ಕ ಏರ್ ಮತ್ತ ಲೈವ್ ಇಡುಲ್ಲರ, ಪ್ಲೀಸ್ ಲೈಕ್ ಕೊರ್ಲಿ. ಅಂಚನೆ ಸಪೋರ್ಟ್ ಮನ್ಪುಲೆಪ್ಪ ನಿಕ್ಲು. ದಾಯ ಲೈಕ್ ಕೊರೊಂದಿಜ್ಜಾರು? ಒಂಜಿ ಲೈಕ್ ಕೊರ್ನ ನಿಕ್ಲಿಗೆ ದಾದ ಪ್ರಾಬ್ಲಮ್ ಉಂಟು ಬನ್ನಿ. ನಿಮ್ಮ ಒಂದು ಲೈಕ್ ನಮಗೆ ಜೀನಿ ಥರ ಆಗ್ತದೆ, ಜೀನಿ. ಧನಂಜಯ ಮುಳ್ಯ ಬರ್ತೀರಿ. ಹಾಯ್, ಗುಡ್ ಮಾರ್ನಿಂಗ್ ಧನಂಜಯ ಬ್ರೋ, ಎಂಚ ಉಳ್ಳರು? ವಣಸಾಂಡೆ, ಸಾರಿ, ಚಾ ಪರಿಹಾರ ದಾದ ಚಾಕ್. ಎಂಗ್ಲೊಂಜಿ ಭಜನೆ ಶುರು ಮಂತೀನಿ ಅಂಚ ಗುರುಪ್ರದನ್ನೇ ಪಂಡೇರು ಭಜನೆ ಮನ್ಪುಲೆ ಎಂದು ಬತ್ತುಂಡು. Thank you ಪಂಡೇರು. ಓ ಜಗ್ಗಣ್ಣ, thank you so much. ಇರೆಗ್ಲ ಇರ್ಲ ಎಂಕ್ಲೆ ನಯನ್ ಎಂಚ ಉಳ್ಳಾರಂದು ಕೇಂಡಿರು. ಐದು ಬೊಕ್ಕ ಒಂಜಿ ಏರ ಬತ್ತೀರಿ. ನವನೀತ್ ನಸಿತ್ hi, same name ಪಂಡೇರು. ಎನ್ನ ನವೀನ್ ಪಂದ್, ಇರ್ನ ನವನೀತ್ ಅತೆ. Okay okay Navneet, welcome to live. ಒಂಜಿ ಲೈಕ್ ಕೊರ್ಲೆ, ಬೊಕ್ಕ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ವೀಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಿಕಲ್ನ ಚಾನೆಲ್ ಇತ್ತಂಡ ಇಜ್ಜಿನ ಅಂಚನೆ ಮನ್ಪಲೆ, ತೊಂದರೆ ಇಜ್ಜಿ. ಚಾಂಡ್ ಹಾಕಿಂಡ್ರ ಎನ್ನ ಚಾಂಡ್ ಯಾನು ಸಜ್ಜಿಗೆ ದಂಡೆ ನಿಕ್ಲೆಗ್ ದಾದ ಬಜಿಲು ಬಣ್ಣದಲ್ಲಿ ಅಂದ. ಓಕೆ, ಎಂಕ್ಲ ಸಜ್ಜಿಗೆ, ನಿಕ್ಲ ಬಜಿಲು. ಓಕೆ, ಸಜ್ಜಿಗೆ ಬಜಿಲು. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಿಗೆ ಲೈಕ್ ಕೊಡಿ. ಹಾಗೇನೆ ಯಾರೆಲ್ಲ ಸಪೋರ್ಟ್ ಮಾಡಿಲ್ಲ, ಪ್ಲೀಸ್ ಸಪೋರ್ಟ್ ಮಾಡಿ. ಗುರುಪ್ರದೇ ನವೀನನ್ನ ಇರೆಗ್ ಮಂಜುನಾಥ ಸ್ವಾಮಿನ ಆಶೀರ್ವಾದ ಏಪಲ ಇಪ್ಪಾಡ ಬಂಡೆ. ಓ, thank you so much. ಕಾಡೆ ಕಾಂಡೆ ಇರ್ನ ಆಶೀರ್ವಾದ ಅಲ್ಲ ತಿಕ್ಕಣೆ ಇಂಕ. Thank you. ಎನ್ನ ಮೋನೋ ಚಾನೆಲ್ ಬಂಡಿರು. ಓ ಅಂದತೆ. Okay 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 ಇರ್ನ mono channel, don't no problem. ಮತ್ತೆ ಎಂಚಂಡ ಖುಷಿ ಆಪುನು. ಮೋನೋ ಆಯ್ಬಕ ಮಂಡೆ ವೆಚ್ಚಿ ಲೈವ್ ಜಾಸ್ತಿ ಮನ್ಪೊಡೊಂದಿಜ್ಜಿ. ಜಗ್ಗು ಹಾಯ್ ಗುರುವಣ್ಣ ಬಣದೊಲ್ಲೇರು. ಬೊಕ್ಕ ಗುರುಪ್ರದಿ ಜಗ್ಗು ಅಣ್ಣ ನಮಸ್ತೆ ಬಣದೊಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಲ್ಲಿ ಲೈಕ್ ಕೊಟ್ಟು ಸಹಕಾರ ಮಾಡಿ. ಹಾಗೇನೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನೆಕ್ಸ್ಟ್ ಸಾಂಗ್ ಬರಡಿ ಪಣೊಂದುಲ್ಲೆರ್. ನೆಕ್ಸ್ಟ್ ಸಾಂಗ್ ಓವು ಪಣೋಡಿ? ಈರ್ ಮುರಣಿ ಒಂಜಿ ಓವಕ್ಕೆ ಏನು ಅಂತಾರದೆ? ನೆಕ್ಸ್ಟ್ ಸಾಂಗ್ ಒಂಜಿ ನಿಮಿಷ ರೆಡಿ ಮಾಡ್ಬೋದು. ಹಾಯ್ ಭಟ್ರೆ ಪನೊಂದುಲ್ಲೆರ್. ಏರ್ ಬತ್ತೀರಿ? ಜಿ ಕೆ ಭಟ್ರು ಬತ್ತೀರಿ. ಒಬ್ಬ ಬಾರಿ ದಿನೋರ್ದು ಬೊಕ್ಕ ಜಿ ಕೆ ಭಟ್ರು ಬತ್ತೀನಿ ದಾನೆ. ಜಿ ಕೆ ಭಟ್ರೆ ಎಂಚ ಉಲ್ಲರು? ಚಾಪರಿಯರೇ. ನವೀನಣ್ಣ ನಮಸ್ತೆ ಪನೊಂದುಲ್ಲೆರ್. ಲೈಕ್ ಕೊರಿಯ ಪನೊಂದುಲ್ಲೆರ್. Thank you so much. ಯಾನ್ ಚಾಪರಿಯ ಜಿ ಕೆ ಭಟ್ರೆ. ಒಂಜಿ ಎಂದು ತಿಂಡೆ ನಮ್ಮ ಸಜ್ಜಿಗೆ. ಸೊ ಈರೆಂಚಿನ ತಿಂಡರು? ಜಗ್ಗು ಅಣ್ಣ ಅಪರೂಪ, ಎಂಚ ಉಳ್ಳರು ಅಂದ್ಕೆಂಡೆ. ಅಂದಿ ಜಿ ಕೆ ಭಟ್ರು ಬಾರಿ ಅಪರೂಪ ಉಳ್ಳೇರು ದಾನೆ. ಬೊಕ್ಕ ಇರೆಗ್ ಬ್ಲೂ ಕೊರಿಯಾ ನಾವೇ ಬೊಕ್ಕ ಇತ್ತೆ ಹಾಂ ಅಂದು. ಬೊಕ್ಕ ಜಗ್ಗು ಅಣ್ಣ ಬ್ಲೂ ಕೊರಿಯೆ. ಬೊಕ್ಕ ಜಿ ಕೆ ಭಟ್ರೆಗ್ಲ ಬ್ಲೂ ಕೊರ್ಪೆದೆ ಪಂಡಿತ. ಕೆಲವೇರು ಡೂಪ್ಲಿಕೇಟ್ ಐಡಿ ಪೂರ ಮಂತೊಂದು ಬರ್ಪೇರಿಗೆ. ಸೊ ಅಂಚ ಎಂಕ್ಲೆಗ್ ಗೊತ್ತಾವಡಂದು. ಬೊಕ್ಕ ಎಂಚ ಉಳ್ಳಾರ ಪೂರ? ಚಾಂಡು ನವೀನ್ ಪನೊಂದುಲ್ಲೆರ್. ಓ ಅಂದೆ. ಬೊಕ್ಕ ಎಂಚ ಉಂಡು ಇನ್ನಿತ್ತ ದಿನ ಪೂರ? ಎಡ್ಡೆ ಕಾಂಡೆ ಕಾಂಡೆ ಬರ್ಸ ಉಂಡ ದುಮ್ಮುಂಡೆ? ಎಂಚ ಉಂಡು ಪಲ್ನೆ? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಇತ್ತೆ ಮೇರೆ ಕುಡೊಂಜಿ ಪದ್ಯ ಹುಡುಗೆತ್ತ ಒಲಿತು ಮಾಡು ಮನಸ್ಸು ಪನ್ಕನ ಗುರುಪ್ರದಿನ್ನೆ ಪದ್ಯಕ್ಕೆ ಅಪರೂಪ. ಅಂಚ ಆರು ಉಪ್ಪುನೇ ಅಪರೂಪ. ಒಂತೆ ಉಪ್ಪು ಇರ್ಬೊಕ್ಕ ಪೋಪೇರು ಬೇಗ. ಒಲಿತು ಮಾಡು ಮನುಸ. ಇಡ್ಲಿ ತಿಂಡೆ ಪಣಂದುಲ್ಲೆರ್. ಚಾಂಡ ನವೀನ್, ಇಡ್ಲಿ ತಿಂಡೆ. ಓ ಅಂದೆ. ಒಂಜಿ ಎಲ್ಲಿಯ ಬೇಲೆ ನಾಡೊಂದು ಬರ್ತದೆ ಅಂದೆ. ಒಂಜಿ ಎಲ್ಲಿಯ ಬೇಲೆ ನಾಡೊಂದು ಬರ್ತದಿನ ಅಂದೆ. ದಾದೆ ಬೇಲೆ ದಾದೆ ಬೋಡಿರೆ ಪನ್ನಿ. ಇರ್ನಲ ವ್ಲಾಗ್ಸ್ ಉಂಡತೆ. ಇರೆಗ್ ಏತ್ ಸಬ್ಸ್ಕ್ರೈಬರ್ ಉಲ್ಲೆರ್ ಯಾನ್ ತೂತುಜಿ, ತೂಪೆ. ಒಂಜಿ ನಿಮಿಷ. ಈರ್ ಕಾಮೆಂಟ್ ಪಾಡೆಡ್ ಎಂಕ್ಲೆ ತಿಕ್ಕುನ ಕರೆಕ್ಟ್. ಇಜ್ಜಿ ನನ್ನ ನೆನಪುಲ ಬರ್ಪುಜಿ ಬೊಕ್ಕ ಅವರವರ. ಆ ಒಂಜಿಕೆ ಆತನತೆ. ಓಕೆ ಓಕೆ ಇರೆಗ್ ನನ್ನ ನಾಲ್ ಸಬ್ಸ್ಕ್ರೈಬರ್ ಯಾನ್ ಜಾಸ್ತಿ ಮನ್ಪೆ ಪೊಡಿಚಿ. ಒಂಜಿ ರಡ್ಡ್ ಮೂಜಿ ನಾಲ್ ಉಂಡು. ನಾಲ್ ನಾಲ್ ಐಡಿ ನಾಲ್ ಸಬ್ಸ್ಕ್ರೈಬರ್ ಮನ್ಪೆ. ಬರೆದಿಪ್ಪೆತ್ತೆ ಜಿ ಕೆ ಭಟ್ರು. G K Bhat Tulu vlogs. ಒಂದು ಒಂಜಿ ಸಬ್ಸ್ಕ್ರೈಬ್ ಮಂತದೇನ ಅಂದೆ already. G K Bhat Tulu vlogs. Okay. ಪೂಜೆದ ಬೇಲೆ. ಓ ಪೂಜೆದ ಬೇಲೆನೆ, ಪೂಜೆದ ಬೇಲೆ ರಂಜಿತನ್ನೆ ಮನ್ಪುವೇರಿ. ಆ ಅಂಚನೆ ಪೂಜೆದ ಬೇಲೆ. ಅಚ್ಚ ಅಚ್ಚ, ಪೂಜೆದ ಬೇಲೆ ಇರೆಗ್ ಬೋಡೆ. ಒಲ್ಪ ಊರೊಲ್ಪ ಜಿ ಕೆ ಭಟ್ರೆ ಇರ್ನ ದೋಸ್ತನ ದಿನತ ಎಡ್ಡೆಪ್ಪುಳು. ಆ ಮಾತೆರೆಗಳ ದೋಸ್ತನ ದಿನತ ಎಡ್ಡೆಪ್ಪುಳು. ಭಾಗ್ಯಶ್ರೀ ಅಕ್ಕ ಬತ್ತೀರಿ. ಗುಡ್ ಮಾರ್ನಿಂಗ್ ಭಾಗ್ಯಶ್ರೀ ಅಕ್ಕ. Happy happy friendship day. ಬೊಕ್ಕ ಇಂಗ್ಲೀಷ್ ಬರ್ತದೆ, ಕನ್ನಡ ತುಳುಟು ಬನ್ಕ. ಮಾತೆರ್ನ ದೋಸ್ತಿಲ್ನ ದಿವಸ ಇನಿ ಪಣೊಂದುಲ್ಲೆರ್. ಲೈಕ್ ಡನ್ ಅಣ್ಣ ಪಣೊಂದುಲ್ಲೆರ್. Thank you. Like ಆಂಡಿರ್ನ. ಓಕೆ. ಬೆದ್ರ, ಓ ಬೆದ್ರನೇ. ಓಕೆ ಓಕೆ. ಎಂಕ್ಲ ಪಂಡ ಎಂಕ್ಲ ಇಲ್ಲ ಕೈತಲ್ ಎಂಕ್ಲ ಊರ್ದ ಭಟ್ರು ಉಳ್ಳೇರಿ. ಅಂಚ ದಾದ ಬೇಲೆತ್ತನಲ ಅರಡ ಪನ್ಪ ಪೂಜೆದ ಪುರ. ಸೊ ಬೆದ್ರಡ್ದು ಲೆಪ್ಪೆರ್ಲ ಬಾರಿ ದೂರ ಅವು. ಅಂಡ ಏರ ಬೆದ್ರದಕುಲು ತೂವೊಂದಿತ್ತೆಡ ಲೈವ್ನು ಇರೆಗ್ ಉಪ ಉಂದು ಮನ್ಪೆರ್, ತೊಂದರೆ ಇಜ್ಜಿ. ಬೊಕ ಈರ್ ಎಂಚಿನ ಮನ್ಪೊಡು ಗೊತ್ತುಂಡೆ? ದಿನೋಲ ಪೋಸ್ಟ್ ಪಾಡೊಂದು ಪೊಡಿ ಯೂಟ್ಯೂಬ್. ಅಪ ತೂವೊಂದು ಉಪ್ಪೆರತ್ತೆ ಜನಕುಲು. ಪೂಜೆದನ ಫೋಟೋ ಅವು ಏನು ಪೂರ ಪಾಡೊಂದು ಉಪ್ಪುಲೆ. ಅಪಗ ಇರೆಗ್ ಕೆಲವೆರ್ ತಿಕ್ಕುವೆರ್ ಇಂಚೇನೆ. ಬಾಕಿ ಅಕ್ಕ ಚಾ ಪರಿಯರೆ ಏನೊಂದು. ಜಿ ಕೆ ಭಟ್ಸ್, ಜಿ ಕೆ ಭಟ್ರು ಬೊಕ್ಕ ಎಂಚ ಉಳ್ಳಾರು ಪೂರ? ಆಡೆ ಗುರುಪ್ರದೇನ ಉಳ್ಳಾರೆ? ಕೂ ಗುರುಪ್ರದೇನ ಉಳ್ಳಾರ? ಇತ್ತಡ್ಡ ಪದ್ಯ ಅನ್ಪಿನಿ ಇಜ್ಜಿನಂಡ ಬೊಕ್ಕ ಅನ್ಕ. ಚಾ ಆಂಡಿ ಇರ್ನ ಆಂಡಿ ಎನ್ನ ಆಂಡ್ ಅರಡಕ್ಕೆ. ಓಕೆ ಓಕೆ, ಭಟ್ರೆ ಬನ್ನಿ ಅದೇ. ಓಕೆ ಓಕೆ. ಬಲೆ ಬಲೆ ಜನಕ್ಲೆ, ಬಲೆ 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 ಬಲೆ. ರೋಮಿ ಕೂ ಪನೊಂದುಲ್ಲೆರ್. ರೋಮಿ ಓಲ್ಲೆ? ಕೂ ರೋಮಿ, ರೋಮಿ ಜೈದೆಲೆ ಇಂದೆ ತೋಜುನ ಕುರ್ಸುಡು ಇಂದೆ. ಲಕ್ಕಿನ ಬೊಕ್ಕ ಇರೆ ತೋಜ್ಪಾವೆ. ಇತ್ತೆ ಒಂಚೂರು ಜೆತ್ತೆ ಪಿದಯ ಪೋದು ಬತ್ತಿನಾತ್ರ ಅಂಚಾದ್. ಆಯ್ಕೆ ಸುಸ್ತು ಜಾಸ್ತಿ. ಪಿದಯ ತಿರ್ಗುನು ಬರ್ಪಿನಿ, ಜೆಪ್ಪುನು, ಅಂಚೆನೆ. ಬೊಕ್ಕ ತಿನ್ಪಿನಿ, ಅವೇ ಬೇಲೆ. ಎನ್ನಲ ಕಣ್ಣೆ ತಿನ್ಪಿನಿ, ಲೋಡ್ ಲೈವ್ ಮಲ್ಪುನು. ರೋಮಿ ಚೋಚ ಬಲೆ ಬಲೆ ಗೈಸ್ ಪನೊಂದುಲ್ಲೆರ್. ಇರೆನ ಊರು ಓಲ್ ಅಣ್ಣ? ಅಂದಕ್ಕೆ ಎನ್ನ ಊರು ಪರಂಗಿಪೇಟೆ ಬ್ರೋ, ಪರಂಗಿಪೇಟೆ, ಪರಂಗಿಪೇಟೆಯ. ಬಲೆ ಬಲೆ ಜನರೇ, ಬಲೆ ಬಲೆ. ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಹೊಸಬ್ರು ಇದ್ದೀರಾ, ಸಬ್ಸ್ಕ್ರೈಬ್ ಮಾಡಿ. ಯಾರೆಲ್ಲ ಹೊಸಬ್ರು ಬಂದಿದ್ದಾರೆ? ಜಿ ಕೆ ಭಟ್ರು ಬಂದಿದ್ದಾರೆ, ಮತ್ತು ಜಿ ಜಗ್ಗಣ್ಣ ಬಂದಿದ್ದಾರೆ, ಮತ್ತು ಅವರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಆಗಲೇ. ಮತ್ತೊಬ್ಬರು ಯಾರು ಬಂದರು? ನಮ್ಮ ನವನೀತ್ ಬ್ರೋ ಅಂತ ಬಂದರು. ಅವ್ರು ಮಾತಾಡಲಿಲ್ಲ. ಹಾಯ್, ಸೇಮ್ ನೇಮ್ ಅಂತ ಹೇಳಿ ಹೋದರು. ನವನೀತನ್ನ, ನೀವು ಇದ್ದೀರಾ ಮೇಲೆ? ಇದ್ರೆ ಒಂದು ಸಪೋರ್ಟ್ ಮಾಡಿ. ಮತ್ತು ನಯನ್ ಅಂತ ಬಂದರು. ಅವರು ಸಹ ಎಂಚ ಉಳ್ಳಾರು ಕೇಳಿ ಸೀರಾ ಹೋದರು. ಸೊ ನಮ್ಮ ಹತ್ರ ಮಾತಾಡಲಿಲ್ಲ ಜಾಸ್ತಿ ಅವರೆಲ್ಲ, ಎಂತ ಅಂತ ಗೊತ್ತಿಲ್ಲ. ಯಾರೆಲ್ಲ ಬಂದಿದ್ದೀರಾ, ಪ್ಲೀಸ್ ಮಾತಾಡಿ ನಮ್ಮ ಹತ್ರ ಸ್ವಲ್ಪ. ನಾವು ಮಾತಾಡುವ ಎಂತಾದರೂ. ಗಜರಾಜನು ನಿನ್ನ ದರುಶನ್. ಹಾರಿ ಬನ್ನಿ ಮೇಲೆ ಇದ್ದವರು. ಹೌದು, ಮೇಲೆ ಇದ್ದವರು ಸ್ವಲ್ಪ ಕೆಳಗೆ ಬಂದು ಏನಾದರೂ ಒಂದು ಮಾತಾಡಿದರೆ ಒಳ್ಳೆಯದಾಗ್ತದೆ. ಒಂದು ಇಬ್ಬರು ಇಬ್ಬರು ಮಾತಾಡಲಿಕ್ಕಿಲ್ಲ. ಅವರು ನನ್ನ ಇವರು ಸೆಕ್ಯೂರಿಟಿ, ಸೊ ಅವರು ಮಾತಾಡೋದಿಲ್ಲ. ಮೂರು ಮಂದಿ ನನ್ನ ಸೆಕ್ಯೂರಿಟಿ ಇದ್ದಾರೆ, ಅವರು ಮಾತಾಡೋದಿಲ್ಲ. ಮತ್ತೆಲ್ಲರೂ ಮಾತಾಡಿ. ಎಲ್ಲರೂ ವಿಡಿಯೋ ನೋಡಿದ್ರ? ನನ್ನದೊಂದು ವಿಡಿಯೋ ಬಂದಿತ್ತು ಇವತ್ತು ಬೆಳಿಗ್ಗೆ, ನೋಡಿದ್ರಾ? ಹೇಗೆ ಉಂಟು? ಸಪೋರ್ಟ್ ಮಾಡಿ ವಿಡಿಯೋ ನೋಡಿ. ನಮಗೆ ಏಳು ಸಣ್ಣ ವಿಡಿಯೋ ಅದು, ಎಲ್ಲಿಯ ವಿಡಿಯೋ, 7 ನಿಮಿಷದ ವಿಡಿಯೋ. ದುಬೈದೊಂಜಿ ಸೀನ್ ಉಂಡು. ಅಂಚ ತೂಲೆ ನಿಕುಲು, ತೂದು ಸಪೋರ್ಟ್ ಮನ್ಪುಲೆ ಅವೇ. ಹೌದಾ ಅಣ್ಣ ಪಂದು ಭಾಗ್ಯ ಕತೆ ಹೇಳ್ತಂದ್ರೆ ಮತ್ತೆ ಎಂತ ಮಾಡೋದು? ಬೆಳಿಗ್ಗೆ ಬೆಳಿಗ್ಗೆ ಯಾರು ಇಲ್ಲ ಅಂದರೆ ನಾವು ಸ್ವಲ್ಪ ಹಾಗೆ ಮಾಡಬೇಕಾಗ್ತದಲ್ಲ. ಅದಕ್ಕೋಸ್ಕರ ಅವರು ಹಾರ್ಟ್ ಕೊಡ್ತಾ ಇದ್ದಾರೆ ಸೈಡಲ್ಲಿ ಸೈಡಲ್ಲಿ ಕೂತ್ಕೊಂಡು. ಸೆಕ್ಯೂರಿಟಿ ಕೂಡ ಉಂಡೆ ಅಣ್ಣ. ಸೆಕ್ಯೂರಿಟಿ ಬಂಡ ಯೂಟ್ಯೂಬ್ದ ಸೆಕ್ಯೂರಿಟಿ ಅಂಚದಲ್ಲ ಅಜ್ಜಿ. ಬಲೆ ಬಲೆ ಗೈಸ್, ಬಲೆ ಬಲೆ ಬಲ್ಲೆ ಬಲ್ಲೆ ಬಲ್ಲೆ. ಮೇರು ನಮ್ಮ ಗುರುಪ್ರದೇನೆ ಪದ್ಯ ಬೋರ್ಡ್ ಬಂದು ಸೀದಾ ಪೋಯ್ನಿ ಓಡೆ ಪೋಯರು. ಓ ಗುರುಪ್ರದಿಯನ್ನ ಓಲ್ಲರಿ Gurupradi bro, where are you? Are you there? ಭಾಗ್ಯಕ್ಕ ದಾದ ಚಾ ಬರಿಯರಿ. ಚಾಕ ದಾದ ಎತ್ತಂಡಿರಿ. ಪದ್ಯ ಪಲ್ಲೆ ಅನ್ನ ಪಣೊಂದುಲ್ಲೆರ್ ಅಂದೆ. ನನ್ನ ಪದ್ಯನ ಬನ್ನೋಡು ಜನ ಕಮ್ಮಿ ಉಂಡತಿ. ಈರ್ ಪದ್ಯವನ್ನ ಬೊಕ ಈರ್ಲ ಪೋಯಟ ಮಾರೆ. ಬೊಕ ಯಾನ್ ಒರಿಯೆ ಕೊನೊಂಡು ಎನ್ನ ಸೆಕ್ಯೂರಿಟಿ ನೊಟ್ಟಿಗೆ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಉಸಿರು ನಿಂತ ಮ್ಯಾಲೆ ನಿನ್ನ ಹೆಸರು ಹೇಳುತ್ತಾರ. ಉಸಿರು ನಿಂತ ಮ್ಯಾಲೆ ನಿನ್ನ ಹೆಸರು ಹೇಳುತ್ತಾರ. ಹೆಣ ಹನ್ನುತ್ತಾರ, ಮನ್ನಾಗ ಹೂಳುತ್ತಾರ, ಚಟ್ಟ ಕಟ್ಟುತ್ತಾರ, ನಿನ್ನ ಸುಟ್ಟು ಹಾಕುತ್ತಾರ. ಒಳಿತು ಮಾಡು ಮನುಸ, ಮಿರುದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. 3 ದಿನದ ಸಂತೆ ನಗು ನಗುತ ಬಾಳಬೇಕು. ದ್ವೇಷವೆಂಬ ಕಂತೆ ನೀ ಸುಟ್ಟು ಹಾಕಬೇಕು. 3 ದಿನದ ಸಂತೆ, ನಗು ನಗುತ ಬಾಳಬೇಕು. ದ್ವೇಷವೆಂಬ ಕಂತೆ ನೀ ಸುಟ್ಟು ಹಾಕಬೇಕು. ಪ್ರೀತಿ ಪ್ರೇಮ ಹಂಚಿ ನೀ ಹೋಗಬೇಕು ಅಲ್ಲಿ. ಸತ್ತ ಮೇಲೂ ನಿನಗೆ ಹೆಸರು ಉಂಟು ಇಲ್ಲಿ. ಪ್ರೀತಿ ಪ್ರೇಮ ಹಂಚಿ ನೀ ಹೋಗಬೇಕು ಅಲ್ಲಿ. ಸತ್ತ ಮೇಲೂ ನಿನಗೆ ಉಸಿರು ಉಂಟು ಇಲ್ಲಿ. ಭೂಮಿಯಲ್ಲಿರೋದು ಬಾಡಿಗೆ ಮನೆಯಾಗೆ, ಮ್ಯಾಗೆ ಹೋಗಬೇಕು ನಮ್ಮ ಸ್ವಂತ ಮನೆಗೆ. ಹೇ, ಒಳಿತು ಮಾಡು ಮನುಷ್ಯ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನುಷ್ಯ, ನೀ ಇರೋದು 3 ದಿವಸ. ಮಹೇಶ್ ಅನ್ನೇ ಬರ್ತೀರ, ಮಹೇಶ್ ವ್ಲಾಗ್ಸ್. ಹಾಯ್ ಮಹೇಶ್ ಅಣ್ಣ, ಹೇಗಿದ್ದೀರಿ? ಸೌಖ್ಯನಾ? Welcome to live. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸ್ವರ್ಗ ನರಕ ಎಲ್ಲ ಮೇಲಿಲ್ಲ ಕೇಳು ಜನಕ, ಇಲ್ಲೇ ಕಾಣಬೇಕು ಉಸಿರಿರೋ ಕೊನೆ ತನಕ. ಸ್ವರ್ಗ ನರಕ ಎಲ್ಲ ಇಲ್ಲಿಲ್ಲ ಕೇಳು ಜನಕ, ಇಲ್ಲೇ ಕಾಣಬೇಕು ಉಸಿರಿರೋ ಕೊನೆ ತನಕ. ನಾನು ನಾನು ಎಂದು ಮೆರೆಯ ಬ್ಯಾಡ ಮೂಢ, ನಾನು ಎಂಬುದು ಮಣ್ಣು ಮರೆತು ಹೋಗಬೇಡ. ನಾನು ನಾನು ಎಂದು ಮೆರೆಯ ಬ್ಯಾಡ ಮೂಢ, ನಾನು ಎಂಬುದು ಮಣ್ಣು ಮರೆತು ಹೋಗಬ್ಯಾಡ. ದ್ವೇಷವೆಂಬ ವಿಷವ ಸುರಿಯಬೇಡ ಮೂಢ, ಪ್ರೀತಿ ಅಮೃತವ ಒಮ್ಮೆ ಸವಿದು ನೋಡ. ಅದೇ ಸ್ವರ್ಗ ಕೇಳ, ಮನುಜನಾಗಿ ಬಾಳ. ಹೇ, ಒಳಿತು ಮಾಡು ಮನುಷ್ಯ, ನೀರುದು 3 ದಿವಸ. Thank you so much ಭಾಗ್ಯಕ್ಕ. ಇರೇ ಒರ್ತಿ ಸಪೋರ್ಟ್ ಬಂತಂದುಲ್ಲ ಎಂಕ್. ಬೇತೆ ಏರ್ಲ ಇಜ್ಜೇರು ಮಲ್ಲಜ್ಜಿ. ಮಹೇಶನ್ನ ಬೈದರು ಮಹೇಶ್ ವ್ಲಾಗ್ಸ್ ಇಂದು ಅಂಡಲ್ ದಾಲ ಸುದ್ದಿಜ್ಜಾರ, ಖಾಲಿ ಒಂಜಿ ಹಾಯ್ ಪಾಡ್ದಿರು. ವೆಂಕಟರಮಣ ಮೆರ್ನ, ಸಾರಿ, ರಾಘವೇಂದ್ರ ಸ್ವಾಮಿನ ಡಿಪಿ ಪಾಡ್ದಿರು. ಸ್ವಾಮಿ ರಾಘವೇಂದ್ರ ಸ್ವಾಮಿ ಜನಲ್ಲೇ ತುಂಬಲೆ ಮಾತಿರಲ್ಲ. ಶೋಕಾಂಡ್ ಪದ್ಯ ಬಂಡಿರು. Okay, thank you ಅಣ್ಣ, thank you, thank you ಅಕ್ಕ. ನೆಕ್ಸ್ಟ್ ಗಾಡ್ ಬತ್ತೀರ, ಹಾಯ್ ಪನೊಂದುಲ್ಲೆರ್. Hi next god, ಎಂಚ ಉಳ್ಳಾರು? Welcome to live. ಬೊಕ್ಕ ಒಂಜಿ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಇರ್ನ ಪುದರ್ ದಾದ ಅಂತ ಪನ್ನೆ. ನೆಕ್ಸ್ಟ್ ಗಾಡ್, ನಿಮ್ಮ ಹೆಸರೇನಂತ ಹೇಳಿ. ಮತ್ತು ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ. ನೀವು ಎಲ್ಲಿಯವರು, ಯಾವ ಊರು ಅಂತ ಎಲ್ಲ ಹೇಳಿ. ಕೋಪನ ಪೂರ ಅನ್ನಡ ಅಂದಕೇನೊಂದುಲ್ಲೆರ್. ಇಜ್ಜಿಜ್ಜಿ, ಕೋಪ ಇಜ್ಜಿ. ಅಕುಲು ಬರ್ಪೇರು. ಅಕುಲು ಪಂಡತೆ ಕಾಂಡ ಬೇಗ ಬೇಗ ಲಕ್ಕದು ಬೇಲೆ ಪುರ ಅದು ಬರೋಡತೆ. ಬರ್ಪೇರು ಬರ್ಪೇರು ಪಂತೀರಿ. ಯಾನ್ ಕೇಂದೆ ಕೋಡೆನೆ, ನಿಕುಲು ಬರ್ಪಡ ಮಾತ್ರ ಯಾನ್ ಕಾಂಡೆ ಮನ್ಪು ಇಜ್ಜಿನ ಬೊಕ್ಕ ಬಯ್ಯಾಡೆ ಮನ್ಪು ಅಂದೆ. ಸೊ ಇಜ್ಜಿಜ್ಜಿ, ಬಲೆ ಬರ್ಪೆ ಅಂತೀರಿ. ಸಂಪತ್ ಅನ್ನಿ ಚಾಪಾರೆ ಪೋತೇರು ಅಂದ್ ರಂಜಿತ್ ಅನ್ನಿ ಪುರ. I can't understand the language. Okay, where are you from, bro? Where are you from? Are you from India? Are you from any other country? ಎಲ್ಲ ಮಾಹಿತಿ ನೀಡಿ ಬನ್ನೊಂದುಲ್ಲೇರಿ. ಹೌದೌದು, ಕೆಳಗೆ ಬಂದು ಎಲ್ಲ ಮಾಹಿತಿ ನೀಡಿ. ಯಾರೆಲ್ಲ ಇದ್ದೀರಾ ಅವರೆಲ್ಲ ಮಾಹಿತಿ ನೀಡಿ ನಮಗೆ. ನಾವು ಇಲ್ಲಿ ಸೆಕ್ಯೂರಿಟಿ ಬುಕ್ಕಲ್ಲಿ ಬರೆಯಬೇಕಾಗ್ತದೆ, ಯಾರೆಲ್ಲ ಬಂದಿದ್ದಾರೆ, ಯಾರೆಲ್ಲ ಬರಲಿಲ್ಲ ಅಂತ. ಕೇರಳ. ಓ, ನಿಂಗಳ ಕೇರಳವಾ? ಓಕೆ. ನಂಗಳ ಮ್ಯಾಂಗ್ಳೂರು, ಮಂಗಳಾಪುರಂ. ನಂಗಳಗ ಕೇರಳ ಹತ್ತಿರ ವರಿಯಲ್ಲೇ. ನಂಗಳ പേര് നവീൻ കുലാല. നിങ്ങളൊരു ലൈക്ക് ചെയ്തിട്ടുണ്ട്. ലൈക്ക് ചെയ്തിട്ട് പിന്നെ ചാനൽ സബ്സ്ക്രൈബ് ചെയ്യുക, സപ്പോർട്ട് ചെയ്യണ്ടി, ಸಪೋರ್ಟು ചെയ്ಯ. ಓಕೆ, ಪೇರೇನು, ಪೇರೆಂಥದ್ದು ನಿಮ್ಮದು? ಎಂತ ಪೇರು? ಸರಿತಾ ನವೀನ್ ಬತ್ತೀರಲ್ಲೇ? ಸರಿತಾ ಬತ್ತಲ್ಲ. Hi Saritha, good morning. Srinath ಅನ್ನ ಲೈವ್ ಮಲ್ಪ್ಲೆ ಪನೊಂದುಲ್ಲೇರು. ಶ್ರೀನಾಥ್ ಅನ್ನ ಲೈವ್ ಮಲ್ಪೇರಿಂದು ಮಲ್ದೇರಿಂದು ಅಂದ ಮಲ್ದೇರಾ? Okay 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 okay. Like 11 ಪನೊಂದುಲ್ಲೇರು. Thank you so much, next god. What's your name, next god? Like and subscribe. Oh, thank you so much. Do you have the channel? ನಿಂಗಳ channel ಉಂಟಾ next god? ಮುದ್ದುಶ್ರೀ entry ಅಣ್ಣ ಅವನೊಂದುಲ್ಲೇರು. Entry ಆಂಡರ್ನಾ? ಸರಿತಾನ entry and. Next, my name is Adarsh. Oh Adarsh, how are you, bro? Adarsh bro, നിങ്ങളെന്താ study study ആക്കോ അല്ലേ job ഉണ്ടാ? എന്താ ഉണ്ടോ നിങ്ങൾ? ಆಂಡೆ ಚಾಕೇನದು ಎನ್ನ ಚಾಂಡಪ್ಪ. I have channel, but no this one. This is just ID. ಹಾಂ, okay okay, support ID. Just do one thing, Adarsh. Go to my channel, watch my video from your channel ID. Then please put the comment, then I will subscribe to you 2 to 3 ID. Okay, no problem. I am student, degree BCom finance. Oh, very good. Okay, okay, congratulation. You will be become finance manager this year. Saritha Naveen hi. Bhagyashree ಅಕ್ಕ ಪನೊಂದುಲ್ಲೇರು. ದಾದೆ ತಿಂಡಿ ಎಂಕ್? ಸಜ್ಜಿಗೆ, ಸಜ್ಜಿಗೆ. ನೆಕ್ಸ್ಟ್ ಗೋಡು ಓಕೆ ಪನೊಂದುಲ್ಲೇರು. ಮುದ್ದು ಭಾಗ್ಯ ಕಾಂಡಕ್ಕ ಪನೊಂದುಲ್ಲೇರು. Thank you so much, bro. You are coming for my live. Thank you so much. Adarsh ಮುದ್ದು ನೀರು ದೋಸೆ ಪನೊಂದುಲ್ಲೇರು. ಓ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಹೇಗಿದ್ದೀರಿ ಎಲ್ಲರೂ? ಚಹಾ ಕುಡಿದ್ದೀರಾ? ಮೇಲೆ ಕೂತವರು ಕೆಳಗೆ ಬಂದು ಸ್ವಲ್ಪ ಮಾತಾಡಿ. ಮಾತಾಡಲಿಕ್ಕೆ ಬರದವರು ಆರ್ಟ್ ಕಳಿಸ್ತಾ ಇದ್ದಾರೆ, ಆದರೆ ಮಾತಾಡುವವರು ಮಾತಾಡಿ ಪ್ಲೀಸ್. ಯಾರೆಲ್ಲ ಇದ್ದೀರಾ? ಬನ್ನಿ. ಎಲ್ಲಿ ಹೋದರಲ್ಲ ನಮ್ಮ ಚಂಗೈಗಳೆಲ್ಲ? ಎಲ್ಲಿ ಹೋದರು ನಮ್ಮ ಚಂಗೈಗಳು? भले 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 भले. गंगा डालेगा या मैं डालूं? डालेगा ना? Thank you. हाँ, ओ हो, आज ही सूखने के जैसा डाल दो. हाँ, कल सुबह लेके जाएगा. ಕುಂಟು ಆಂಡ ಅಂದ ಅರ್ಧದ್ದು ಆಂಡ ಆಂಡ ಆಂಡ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಬನ್ನಿ ಬನ್ನಿ ಜನ. ಕುಂಟು ಅರ್ಧದ ಆಂಡ. ಎಲ್ಲಿ ಹೋದಿರಿ ಎಲ್ಲ? ಮುಂಗು ಬೇಗ, ನುಂಗು ಬೇಗ. ಬೆಚ್ಚಂಡು ಸೆಕೆಂಡ್ ಕಂಡವಟೆ ನುಂಗುಡು. ಒಳ್ಳೇರು ಪೂರ. ತ್ರಿಷಾ ಒಲ್ಲಲ್ಲ, ಲಕ್ಕಿಜಲ್ಲ ನನ್ನ ಬೊಕ್ಕ ವಿಡಿಯೋ ತುಯ್ಯಾರ ಪೂರ ಮಾತಾಡ್ಲ. ಎಡ್ಡೆ ಅದನ್ನ. Next Adarsh, I have one video to new video in my channel today. Please check that one and put the comment. Thank you so much. Super ಆತನ ಪನೊಂದುಲ್ಲೇರು. ಓಕೆ, thank you. Comment ಪಾಡ್ದಾರತ್ತ ಮಾತಾಡ್ಲಾ? Super super ಅಂದು. ಓಕೆ, welcome. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಅಂಚನೆ ಪಾಡ್ಲೆ ಪನೊಂದುಲ್ಲೇರು. ಆ ಅಂಚನೆ ಪಾಡ್ರೆ ಉಂಡು, ಟೈಮ್ ತಿಕ್ಕು ಜತ್ತ ಮಾರ್ರೆ. ಅವು ದೊಂಬುಡು ಪೋದು ಕರಂಚಿದಿತ್ತೆ ಅವು. ಆನಿ ಒಂಜಿ ದಾನ್ನ ಇಲ್ಲಡೆ ಪೋಯರೆ ಪೋಯಿನಿ ನಾನು. ಜಿನ ಅಯ್ಯಪ್ಪ ಪೋಯರೆ ಆ ದೊಂಬು. ನಾರೇ ನನ್ನೆ ಬೈಜ್ಜೆರಾಗಿನ ಇಜ್ಜಿ ಬೈಜ್ಜೆರು ಒಳ್ಳೆರು ಲಕ್ಕಜ್ಜೆರ ಗೊತ್ತುಜ್ಜಿ. ಓಲುಲ್ಲೇರು ಮೂಲುಲ್ಲೇರ ತಾವುಲುಲ್ಲೇರ? ತ್ರಿಷಾದಾನೆ ಲಕ್ಕಜ್ಜಲ್ ನಲ್ಲ. ಏತಾನ್ ಗಂಟೆ ಪತ್ತರೆ ಅಂಡ್ ಆತ ಜೆಪ್ಪರೆ ಉಡುಪಿಂದ ಹೇಗೆ? ಓ ಸಂಪತನ್ನ, అమ్ము కిచెన్ వాళ్ళు బత్తారు. హాయ్ పనుందులేరు. హాయ్ అమ్ము కిచెన్, ఎప్పుడున్నారు అన్న? చాయ్ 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 పియక క్యా బోలేగా? చాయ్ అయిపోయిందా? లైక్ డన్ బ్రదర్ పనుందులేరు. Thank you Ammu kitchen, thank you so much. How are you Ammu? ಸರಿತಾವಿನ್ ಅಮ್ಮಿ ಆಯ್ಕೆ ಅಮ್ಮು ಕಿಚನ್ ಪಣದಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಹೇಗಿದ್ದೀರಿ ಎಲ್ಲರೂ? ಸೌಖ್ಯವೇ ನಿಮಗೆ? ಅಮ್ಮು ಕಿಚನ್ ಹಾಯ್ ಸರಿತಾ ಸಿಸ್ ಪಣದಲ್ಲೇರು. ಸರಿತಾ ನವೀನ ಶ್ರೀನಾಥ್ ಒಳ್ಳೇರುಕೇನು? ಶ್ರೀನಾಥ್ ಬರುವೇರು ಆರು ಪೋಡೆ ರಾತ್ರಿ 12 ಗಂಟೆ ಚಿಲ್ಲರ್ ಇತ್ತೀರಿ. ಬಂದು ಬಂದು ಪುನೆಟ್ ಹೋಗ್ತೀರಿ. ಲಾಸ್ಟ್ ಬೊಕ್ಕ ಎಂಕುಲು ಒಂಜಿ 10 ನಿಮಿಷ ಪಾತೀರಿ ಎಂಚೆನೆ ಕುಲೊಂದು. ಯಾರು ನಿಕ್ಕೋರ ವೀಡಿಯೋ ಅಂತ ಕಡಪುರ್ದಿತ್ತೆ. ಫಾರೂಕ್ ಸರ್ ಬರ್ತೀರಾ? ಹಾಯ್ ಫಾರೂಕ್. ಫಾರೂಕ್ ಹೇಗಿದ್ದೀರಾ? Good morning, welcome to live. Please give a like and subscribe my channel. I think ಇರು ಆಲ್ರೆಡಿ ಮಲ್ತಿದಾರ ಅಂದ. आपने किया हुआ है subscribe. Thank you so much Farooq भाई. ये फारूक कहाँ से बोल के मुझे समझ में नहीं आया. दुबई से है क्या? नहीं, इंडिया से. चाय पिया का क्या बोलते हैं? चाय पिया क्या पूछना है तो, चाय पिया क्या पूछना है तो क्या बोलने का आंध्रा में? తెలుగునే. हाँ. చాయ్ తాగావా? चाय कैलावा कैलावा. చాయ్ తాగావా? दागावा. తాగావా? ಕಾಗ್ಯಾವ. ಅಮ್ಮು ಕಿಚನ್ ಚಾಯ್ ಕಾಗ್ಯಾವ. Happy friendship day bro ಪನೊಂದುಲ್ಲೆರ್. Thank you so much bro. Happy friendship day to you also. Trisha Kulal hello ಯಾನ್ ಉಲ್ಲೆ ಪನೊಂದುಲ್ಲೆರ್. ಓಕೆ, ಮಾಮು ಇಜ್ಜೆರಾ ಅಂತ ಕೇಳೊಂದುಲ್ಲೆ. ಉಪ್ಪೇರು ತೂಲ ಕಾಲ್ ಮನ್ಪ್ಲೆ. ಮಾಮು ಲಕ್ಕಲೆ ಕಾಲ್ ಮಂತದೆ ಬರ್ರೆ ಬನ್ನೆ. ಮರತು ಪೋತುಂಡ ವೀಡಿಯೋ ತೂಯರ ಬನ್ನೆ ಪೂರ. ಯಬ್ಬಾ, ಮಾಮು ಕೂ ಪನೊಂದುಲ್ಲೆರ್. ಅಮ್ಮು kitchen world, Saritha sis did not unsub after live, stay connected genuinely. ಹಾಂ, okay. Ammu kitchen, Saritha sis, don't unsub after live, stay connected genuinely. ಹಾಂ, okay okay okay. Support Saritha sis, support ID Saritha sis ಪನೊಂದುಲ್ಲೆರ್. Okay, Geetha BN07 ಬೆತ್ತೆರ್. Good morning ಪನೊಂದುಲ್ಲೆರ್. Good morning ಗೀತಕ್ಕ, ಹೇಗಿದ್ದೀರಿ? ಲೈವಿಗೆ ಬಂದಿದ್ದಕ್ಕೆ ತುಂಬ thank you. Welcome to live. First time ಬಂದಿದ್ದೀರಾ, ಒಂದು like ಕೊಟ್ಟು ಒಳಗೆ ಬನ್ನಿ. ಹಾಗೆಯೇ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ. ನಿಮ್ಮದು ಚಾನೆಲ್ ಇದ್ದರೆ ನೀವು ಈಗಲೇ ಸಬ್ಸ್ಕ್ರೈಬ್ ಮಾಡಬೇಡಿ, ಒಂಜಿ ವಿಡಿಯೋ ತೂದು ಮಾಡಿ, ಆಯಿತಾ? ಫಾರೂಕ್, I M Kundapura ಹುಡುಗ. ಓ, ಸಾರಿ ಸಾರಿ, ನಾನು ಮರೆತು ಹೋಯ್ತು, ಆಯಿತಾ? ನನಗೆ ಅಂದರೆ ಫಾರೂಕ್ ಒಬ್ಬರು ಇಲ್ಲಿ ದುಬೈಯಿಂದ ನನ್ನ ಫ್ರೆಂಡ್ ಒಬ್ಬರು ಬಂದಿದ್ದರು. ಅದೇ ನಾನು ಫಾರೂಕ್ ಫಾರೂಕ್ ಅಂತ, ಸಾರಿ ಸಾರಿ, ಆಯಿತಾ? ಅದು ಮೊನ್ನೆ ನಿಮ್ಮ ಇದರಲ್ಲಿ ಆರು ಇರಲಿಲ್ವಾ? ಫೌಕ್ ಅಂತ ಇತ್ತಾ ಹೆಸರಲ್ಲಿ? ನನಗೆ ಹಾಗೆ ಆಗಿದಾಗೆ. ನಿಮಗೆ ಕನ್ನಡ ಬರಲ್ವಾ? ನಮಗೆ ಕನ್ನಡ ಬರ್ತದೆ ಸರ್. ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ಸಿರಿಗನ್ನಡ ನುಡಿ. ನಾವಿರುವ ತಾನವೇ ಅಂದದ ಗುಡಿ, ಚಂದದ ಗುಡಿ, ಶ್ರೀಗಂಧದ ಗುಡಿ. ಆಹಾ, ಸಾಕಾ ಕನ್ನಡ? ಅಷ್ಟು ಸಾಕಾ ಕನ್ನಡ? ಪ್ರಮೋದ್ ಕುಲಾಲ್ ಬರ್ತಾರೆ. Hi, good morning ಪನೊಂದುಲ್ಲೆರ್. ನಮಗೆ ಕನ್ನಡ ಬರ್ತದೆ ಗೀತಕ್ಕ. ನಾವು ನೀವು ತುಳುವವರಂತ ಎನಿಸಿ ತುಳುವಲ್ಲಿ ಮಾತಾಡಿದ್ದು. ಸೊ ನೀವು ಕನ್ನಡದವರಂತ ಗೊತ್ತಾದರೆ ನಾವು ಕನ್ನಡ ಮಾತಾಡ್ತೇವೆ. ನೀವು ಲೈವಿಗೆ ಫಸ್ಟ್ ಟೈಮ್ ಬಂದಿದ್ದೀರಾ. Thank you so much ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಹಾಗೆಯೇ ನಮ್ಮ ಚಾನೆಲ್ಗೆ ಹೋಗಿ ವಿಡಿಯೋ ನೋಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಒಂದು ವೇಳೆ ನಿಮ್ಮ ಚಾನೆಲ್ ಇಲ್ಲ ಅಂದರೆ ಈಗಲೇ ಮಾಡಿ, ಚಾನೆಲ್ ಇದ್ದರೆ ಮತ್ತೆ ಮಾಡಿ. Thank you so much. Super duper sir, my name is Roopa. Okay okay Roopa, thank you so much. Farooq Farooq, ಅದು ಬೇರೆ ಅಕೌಂಟ್ ಬ್ರೋ. ಹೌದಾ? ನಿಮ್ಮ ಹತ್ರ ಎರಡು ಅಕೌಂಟ್ ಇದೆಯಾ? Okay okay okay. ಎರಡರಲ್ಲಿ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಲ್ವಾ? Thank you support ಮಾಡೋದಕ್ಕೆ. Super duper is my channel name is, my name is Roopa. Okay Roopa, thank you Roopa. Ammu kitchen world, ನೀ videos and shorts Saritha G your account ಒಂದು ಪನೊಂದುಲ್ಲೆರ್. Actually ಅಮ್ಮುಜಿ, Saritha no channel, so she will support you. Okay, don't worry, she will support you. Saritha ಈರ್ ಒಂಚೂರು ಅರೆ support ಮನ್ಪ್ಲೆ ನೀವು. आप थोड़ा support करो अम्मू kitchen को. Okay, please support Ammu kitchen. No account ma'am, I am giving support ಒಂದು ಬಂದಿದ್ದಾರೆ. Okay, no problem, thank you so much. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಲ್ಲಿ ಮಾತಾಡಿ. ಏಕೆ ಮೌನವಾಗಿದ್ದೀರಾ? ಮೌನವು ಯಾಕೆ ನಿಮ್ಮ ಮುಖದಲ್ಲಿ? ಇವತ್ತು ಫ್ರೆಂಡ್ಶಿಪ್ ಡೇ. ಓಹೋ, thank you lot Saritha sis ಬಂದಿದ್ದಾರೆ. Okay, thank you. Don't worry Ammu kitchen, we will support like more than 10 IDs, don't worry, okay? Market जाके मार्केट क्यों? सामान लेके आया। क्या लेके आने? नहीं, तुम्हारे लिए चाहिए, हफ्ता के लिए? हाँ, ओके ओके। गाड़ी चाहिए? नहीं नहीं तो बाद में हम लोग जाना है तो लेके आ सकते हैं। और उधर किधर भी मार्केट महंगे है ना, सिकलन में जाएगा। शकलन कॉस्टली है, बाद में नेस्टो जा सकते चाहिए तो। उधर सस्ता है। सस्ता, नेस्टो में सस्ता है। Okay, hi Geetha sis ಪನೊಂದುಲ್ಲೆರ್. ಸರಿತಾ ಸಿಸ್ ಫಸ್ಟ್ ಸಬ್ಬು ಮೈನ್ ಪನೊಂದುಲ್ಲೆರ್. ಓ ಅಂದ, ಓಕೆ ಓಕೆ, ಆಯ್ತಾಯ್ತು. ಗೀತಕ್ಕ, ಸಾರಿ, ರೂಪಕ್ಕ ಹಾಯ್ ಹೇಳ್ತಿದ್ದಾರೆ. ರೂಪಕ್ಕ ಹಾಯ್ ಹೇಳ್ತಿದ್ದಾರೆ. Okay, I am sixth standard. Oh, you are sixth standard. Okay okay, thank you so much Roopa, thank you so much. My daughter also eighth standard, she is there. Trisha Kulal, okay. Hi, do you have channel, Roopa? ಎಲ್ಲರೂ ಮೌನವಾಗಿದ್ದಾರೆ ಯಾಕೆ? ಯಾಕೆ ಹೀಗಾಯಿತು? ಅಮ್ಮು kitchen ಅವರು ಮಾತಾಡ್ತಾ ಇದ್ದಾರೆ. ಅಮ್ಮು ಕಿಚನ್ ಅವರು ಹೆಲೋ ರಿಯಲಿ ಒಂದೊಂದಲ್ಲಿರು. ಓ Ammu, don't worry, we will support you all from our hearts. Okay, don't worry. I think I already supported from three ID, so my wife also will support you. Okay, bye ಪನೊಂದುಲ್ಲೆರ್ Roopa. Thank you so much for coming Roopa, thank you so much. Bye bye, have a good day. Happy Sunday, happy friendship day. You can come every day evening for my live, 8:30 Indian timing. Today 7 o'clock, otherwise week days 8:30 daily. Thank you lot bro ಪನೊಂದುಲ್ಲೆರ್. Thank you thank you Ammu. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ನೋಡ್ತಾ ಇದ್ದೀರಾ, ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ 1K ಜರ್ನಿಯನ್ನು ಆದಷ್ಟು ಬೇಗ ಇದು ಮಾಡಿ, ಏನು ಮಾಡಿ, ಏನು ಮಾಡಿ. ಹ್ಯಾಪಿ ಫ್ರೆಂಡ್ಸ್ ಡೇ ಆಲ್ ಪನೊಂದುಲ್ಲೆರ್. ಗೀತಾ, ನಾನು ಸುಮ್ಮನೆ ಹೇಳಿದೆ, ನಾನು ಹೋಗುತ್ತಿಲ್ಲ. ಓ ಹೌದಾ? ಓಕೆ ಓಕೆ. ಸರಿತಾ ನಾಯ್ಕ ಬರ್ತೀರಾ. ಹಾಯ್ ನವೀನನ್ನ, ಗುಡ್ ಮಾರ್ನಿಂಗ್ ಪಣಂದಲೇರು. ಹಾಯ್ ಸರಿತಕ್ಕ, good morning, welcome to live. ಇರೆಗ್ಲೊಂಜಿ ಬ್ಲೂ ಕೊರ್ಪೇವೆ ದಾಂಡ ಫೇಕ್ ಐಡಿದ ಪೂರ ಪ್ರಾಬ್ಲಮ್ ಉಂಡು. ಏಕ್ ಬ್ಲೂ ಕೊರ್ದೀಪೆ, ದಿನೋಲ ಬರ್ಪಿನಕ್ಲೆ ಬ್ಲೂ ಕೊರ್ದೀಪೆ. ಬೊಕ್ಕ ಸುಮ್ಮನೆ ಹೇಳಿದೆ, ನಾನು ಹೋಗುತ್ತಿಲ್ಲ. ಹೌದಾ? ಓಕೆ ಓಕೆ. ರಂಜಿತಣ್ಣ, ನವೀನ್ ಬ್ರೋ, ಎಂಚ ಉಳ್ಳಾರ್ ಕೇನಂದಲೇರು. ಸೌಖ್ಯ ರಂಜಿತಣ್ಣ, ಈರೆಂಚ ಉಳ್ಳಾರು? ಚಾ ಪರ್ದ ಬರ್ತಾರೆ ಅತ್ತ ಇದಾದೆ. ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಇನಿ. ಬೊಕ್ಕ ನವೀನ್ ಬ್ರೋ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್. ಸರಿತಕ್ಕ ಎಂಚ ಉಲ್ಲರ್ ಕೇನೊಂದುಲ್ಲೆರ್. ಸರಿತಾ ನಾಯ್ಕ್, ರಂಜು ಹಾಯ್, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್. ರಂಜು ಸಾಲಿಯಾನ್, ಸರಿತಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಾ, ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ನೀವು ತುಳು ಭಾಷೆ ಮಾತಾಡಬೇಡಿ ಪನೊಂದುಲ್ಲೆರ್. ಓಕೆ, ನಾನು ತುಳು ಮಾತಾಡುವುದಿಲ್ಲ, ಕನ್ನಡ ಮಾತಾಡ್ತೇನೆ. ಯಾಕೆ ಗೊತ್ತಾ? ನಮ್ಮ ತುಳುವರು ಸ್ವಲ್ಪ ಇರ್ತಾರಲ್ಲ, ಮತ್ತು ಅವರಿಗೆ ಕನ್ನಡವೇ ಮಾತಾಡಿದ್ರೆ ಅವರಿಗೆ ಸ್ವಲ್ಪ ತುಳು ಮಾತಾಡುವುದಿಲ್ಲ, ಇವ ತುಳು ಬರ್ತಾ ಉಂಟು, ಇವನಿಗೆ ತುಳು ಮಾತಾಡುವುದಿಲ್ಲ ಅಂತಾರೆ. ಸೊ ನಾನು ಎರಡು ಮಿಕ್ಸ್ ಮಾಡಿ ಮಾತಾಡ್ತೇನೆ, don't worry. ನಿಮಗೂ ಮಾತಾಡ್ತೇನೆ ಕನ್ನಡ, ಅವರಿಗೆ ಸ್ವಲ್ಪ ತುಳು ಮಾತಾಡ್ತೇನೆ. ನಾವು ಎಷ್ಟು ಭಾಷೆ ಕಲಿತೇವೆ ಅಷ್ಟು ಒಳ್ಳೆಯದು. ನೀವು ತುಳು ಕಲಿತರೆ ನಿಮಗೆ ಪ್ಲಸ್ ಪಾಯಿಂಟ್ ಅದು. ಯಾವಾಗಲೂ ಮ್ಯಾಂಗ್ಳೂರಿಗೆ ಬಂದರೆ ನಿಮಗೆ ಮಾತಾಡ್ಬೋದು. ಮತ್ತು ಎಲ್ಲಿ ಈಗ ತುಳುವರು ಎಲ್ಲ ಕಂಟ್ರಿಯಲ್ಲಿ ಇದ್ದಾರೆ. ಸೊ ಎಲ್ಲಿ ಹೋದರೂ ಸ್ವಲ್ಪ ತುಳುವರು ಸಿಕ್ಕಿದರೆ ನಿಮಗೆ ಮಾತಾಡ್ಬೋದು, ಮ್ಯಾನೇಜ್ ಮಾಡ್ಬೋದು. ಹಾಗೆ ಎಷ್ಟು ಲ್ಯಾಂಗ್ವೇಜ್ ಬರ್ತದೆ ಅಷ್ಟು ಕಲಿಬೇಕು. ರಂಜಿತ್ ಸಾಲಿಯನ್, ಯಾರು ಹೇಳುವುದು ತುಳು ಮಾತಾಡಬೇಡಿ ಅಂತ ಅಂದ್? ಅವರು ಗೀತಾ ಅವರು. ಅವರು ಆರನೇ ಕ್ಲಾಸಲ್ಲಿ ಓದುತ್ತಿದ್ದಾರೆ. ಸೊ ಅವರಿಗೆ ತುಳು ಬರಲ್ಲ, ಅದಕ್ಕೆ ಅವರು ಹಾಗೆ ಹೇಳುವುದು. ಅವರಿಗೆ ಅರ್ಥ ಆಗುವುದಿಲ್ಲ ಅಂತೆ, ಮತ್ತೇನಿಲ್ಲ. ಲೈಕ್ ಕೊರಿಯ ನವೀನ್ ಅನ್ನ ಬಂದಿಲ್ಲ. Thank you so much ಅಕ್ಕ, thank you so much. Kannada ಕಾಮೆಂಟ್ಗೆ ಕನ್ನಡ ರಿಪ್ಲೈ, ತುಳು ಕಾಮೆಂಟ್ಗೆ ತುಳು ರಿಪ್ಲೈ. ಹೌದಾ? ಓಕೆ ಓಕೆ ಓಕೆ. ನೀವು ಕಾಮೆಂಟ್ ಹಾಕಿ ಗೀತಾ ರೂಪಾರವರೇ. ಹಾಗೆ ಗೀತಾ ಅಲ್ಲ, ರೂಪ, ಸಾರಿ ಸಾರಿ. ಅದು ಎಂತ ಗೊತ್ತುಂಟಾ? ನಾವು ಮೇಯ್ನ್ ಐಡಿಯನ್ನು ನೆನಪಿಡುವುದಲ್ಲ. ಐಡಿಯಲ್ಲಿ ಗೀತಾ ಅಂತ ಉಂಟು, ಅದೇ ಬರ್ತದೆ. ನೀವು ರೂಪ ಅಂತ ಹೇಳಿದ್ದೀರಿ, ಅದು ಒಮ್ಮೆಮ್ಮೆ ಫ್ಲ್ಯಾಶ್ ಆಗಲ್ಲ, ಅದಕ್ಕೋಸ್ಕರ. ಅದು ರೂಪ ಐಡಿ ಇದ್ದಿದ್ರೆ ರೂಪ ಅಂತಲೇ ಹೇಳ್ತಿದ್ದೆ ನಾನು. ಹಾಗೆ ಗೀತಾ ಅಂತ ಉಂಟಲ್ಲ, ಸೊ ನೋ ಪ್ರಾಬ್ಲಮ್. ಓಕೆ, ಅರ್ಥವಾಗುವುದಿಲ್ಲ ಅದಕ್ಕೆ. ಗೊತ್ತಾಯ್ತು ಗೊತ್ತಾಯ್ತು ಗೊತ್ತಾಯ್ತು. ನೀವು ಕನ್ನಡ ಮಾತಾಡೋದಾದರೆ ನಿಮಗೆ ತುಳು ಅರ್ಥವಾಗುವುದಿಲ್ಲ, ಕರೆಕ್ಟ್. ತೊಂದರೆ ಇಲ್ಲ, ತೊಂದರೆ ಇಲ್ಲ. ನಮಗೆ ಅರ್ಥ ಆಗ್ತದೆ, ತುಳು ಅರ್ಥ ಆಗ್ತದೆ, ಕನ್ನಡ ಅರ್ಥ ಆಗ್ತದೆ. ಸೊ ನಾವು ಅಡ್ಜಸ್ಟ್ ಮಾಡ್ಬೋದು, ಆಯಿತಾ? No problem. Ranju, ಚಾ ಈರಣ್ಣ, ಎಂತ ಚಾ ಕುಡಿದ್ರಿ? ರೂಪ, ನೀವು ಚಾ ಕುಡಿದೀರಾ? ಎಂತ ತಿಂದ್ರಿ ಬೆಳಿಗ್ಗೆ? ಮತ್ತು ಎಲ್ಲಿ ನೀವು ಓದುವುದು, ಯಾವ ಸ್ಕೂಲಲ್ಲಿ? ಬ್ಯಾಂಗ್ಳೂರಲ್ಲಿಯಾ? ರಂಜಿತಣ್ಣ, ಪಂಚ ಭಾಷೆಗಳನ್ನು ಮಾತಾಡುವ ಏಕೈಕ ಆಕರ್ಷಕ ನಮ್ಮ ಪರಂಗಿಪೇಟೆ ನವೀನ್ ದುಬೈ. ಇತ್ತ ಪಂಚಭಾಷೆದಾದೆ, ಮಲಯಾಳಿಲ ಚೂರಾಂಡ್, ತೆಲುಗುಲಾಂಡ್, ಹಿಂದಿ ಆಂಡ್, ಮರಾಠಿ ಆಂಡ್, ಕನ್ನಡ, ತುಳು, ಇಂಗ್ಲೀಷ್. ಸನ್ ಇತ್ತೆ ಸಂತ ಭಾಷೆ ಆತನು, ಪಂಚತ್ ಸಂತ ಭಾಷೆ ಆತನು. ಚಾ ಆತುಜಿ ಸರಿತ ಇರ್ನ ಅಂಡೆ ಏಕೆನದಲ್ಲರಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ, ಪ್ಲೀಸ್ ಬಂದು ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡ್ತಾ ಇರಿ ನಮಗೆ. ಸಬ್ಸ್ಕ್ರೈಬ್ ಮಾಡಬೇಕಾ ಬೇಡವಾ ಅದಕ್ಕೆ. ಓ ದೇವರೇ, ಸಬ್ಸ್ಕ್ರೈಬ್ ಮಾಡಬೇಕು ನೀವು. ನಿಮ್ಮ ಚಾನೆಲ್ ಉಂಟಾ? ಇಲ್ಲ ಅಲ್ಲ? ಈಗಲೇ ಮಾಡಿ, ತೊಂದರೆ ಇಲ್ಲ. ರೂಪರವರು ಸಬ್ಸ್ಕ್ರೈಬ್ ಮಾಡಬೇಕಾ ಬೇಡವಾ ಅಂತ ಕೇಳ್ತಿದ್ದಾರೆ. ನಾವು ಸಬ್ಸ್ಕ್ರೈಬ್ಗೋಸ್ಕರ ಇಸ್ಕು ಇಷ್ಟು ಬೊಬ್ಬೆ ಹೊಡಿತಿದ್ದೇವೆ ಮೇಡಮ್ ರೂಪಾ. ನೀವು ಸಬ್ಸ್ಕ್ರೈಬ್ ಮಾಡಬೇಕಾ ಬೇಡವಾ ಅಂತ ಕೇಳಿದರೆ ಎಂತ ಆಗಲಿಕ್ಕಿಲ್ಲ ನಮಗೆ. ನಿಮ್ಮ ಚಾನೆಲ್ ಇಲ್ಲ ಅಂದರೆ ಈಗಲೇ ಹೋಗಿ ಮಾಡಿ. ಮತ್ತು ನಿಮ್ಮ ಮನೆಯಲ್ಲಿ ಎರಡು ಮೂರು ಫೋನ್ ಇದ್ದರೆ, ಅವರ ಹತ್ರ ಐಡಿ ಬೇರೆ ಇದ್ದರೆ ಅದರಲ್ಲಿ ಸಹ ಮಾಡಿ, ಸಪೋರ್ಟ್ ಮಾಡಿ ನಮಗೆ. ನಾವು 1ಕ್ಕೆ ಹತ್ರ ಇದ್ದೇವೆ ಅಷ್ಟೇ. ಮನೆಯಲ್ಲಿ ಪಪ್ಪನ ಮೊಬೈಲ್ ಇದ್ದರೆ, ಅಣ್ಣನ ಮೊಬೈಲ್ ಇದ್ದರೆ, ಯಾರದ್ದಾದ್ರೂ ಇದ್ದರೆ ಅದರಲ್ಲಿ ಸಹ ಮಾಡಿ, ಸಪೋರ್ಟ್ ಮಾಡಿ ನಮಗೆ. ನಮಗೆ ಇನ್ನು 75 ಸಬ್ಸ್ಕ್ರೈಬರ್ ಬೇಕಾಗಿದ್ದಾರೆ ಅಷ್ಟೇ, 1000 ಆಗಲಿಕ್ಕೆ. ಸರಿತಾ ನಾಯ್ಕ್, ರಂಜು ಅಣ್ಣ ಪಡೋದಿಲ್ಲರು. ರಂಜು ಸಾಲಿಯನ್, ರಾಜ್ಯವೇ ಕಂಡು ಕೇಳರಿಯದ ಆಟಗಾರ ಅದು ನಮ್ಮ ನವೀನ್ ದುಬೈ ಪಡೋದಿಲ್ಲ. ಹೆಂಚಿನೇ ಪೊಕ್ಕಡಿ. ಯಾವೂರು ನಿಮ್ಮದು ಕೇಂದ್ರ? ನಮ್ಮದು ಮಂಗಳೂರು ರೂಪ, ಪ್ರಾಪರ್ ಮಂಗಳೂರು. ನಮ್ಮ ಕುಡ್ಲ ಅಂತಾರಲ್ಲ, ಅದೇ ಮ್ಯಾಂಗಳೂರು. ಮಂಗಳೂರು, ಮ್ಯಾಂಗ್ಳೂರು, ಕುಡ್ಲ, ಕೊಡಿಯಾಲ ಎಲ್ಲ ಹೆಸರುಗಳಿಂದ ಕರೀತಾರೆ. ಬನ್ನಿ ಜನರೇ, ಬನ್ನಿ. ನಿಮ್ಮ ಊರು ಯಾವುದು? ನೀವು ಬ್ಯಾಂಗ್ಳೂರಾ ಅಲ್ಲ ಬೇರೆ ಕಡೆಯ? ಮುದ್ದು ಅಕ್ಕ ಬ್ಯಾಕ್ ಬರ್ತೀರಿ. ಹಾಯ್ ಮುದ್ದಕ್ಕ. ಅವರ ಹೋದಿದ್ದು ಚಾ ಪಡೆದು ಬರ್ತಾರ ಅಂದದೆ. ಬನ್ನಿ ಬನ್ನಿ ಮುದ್ದಕ್ಕ. ನಮ್ಮಲ್ಲಿ ಕನ್ನಡ ಮಾತಾಡಲಿಕ್ಕೆ ರೂಪಾರವರಿದ್ದಾರೆ, ಮೇಲೆ ಕೂತಿದ್ದಾರೆ, ಅವರು ಮಾತಾಡ್ತಾರೆ. ಅವರಿಗೆ ಸ್ವಲ್ಪ ಕನ್ನಡ ಮಾತಾಡಿ ನೀವು. ಅವರು 6ನೇ ಕ್ಲಾಸಲ್ಲಿ ಕಲಿತಿದ್ದಾರೆ. ರೂಪ ಅಂತ ಕರಿಬೇಡಿ, ರೂಪ ಅಂತ ಕರಿಬೇಡಿ. ಮತ್ತೆ ಎಂತ ಕರಿಬೇಕು? ಗೀತಾ ಅಂತ ಕರೀಲ? ಮುದ್ದು ಹಾಯ್ ಪಣ್ಣೊಂದುಲ್ಲೇರು. ಸರಿತಕ್ಕ, ಮುದ್ದು ಸೂಪರ್ ಪಣ್ಣೊಂದುಲ್ಲೇರು. Thank you so much ಮುದ್ದಕ್ಕ. ಇರ್ಪೋದು ಬತ್ತಾರೆ ಕೂಡ ಎಂಕ್ಲ ಲೈವ್ಗೆ ಸಪೋರ್ಟ್ ಮಲ್ತೊಂದುಲ್ಲಾರು. ಇರೆಗ್ ತುಂಬು ಹೃದಯದ ಧನ್ಯವಾದಗಳು. ನಿಮಗೆಲ್ಲರಿಗೂ, ಯಾರೆಲ್ಲ ಬಂದಿದ್ದೀರ ಎಲ್ಲರಿಗೂ ತುಂಬು ಹೃದಯದ ಧನ್ಯವಾದಗಳು. ಮಿಥುನ್ ರಾಜ್ ಬತ್ತೇರು. ಹಾಯ್ ಚಿಕ್ಕಪ್ಪ, ಗುಡ್ ಮಾರ್ನಿಂಗ್ ಪಣ್ಣೊಂದುಲ್ಲೇರು. ಹಾಯ್ ಮಿಥುನ್ ರಾಜ್. ಈರ್ ಬರೋಡಾಂಡ ಎಂಕು ಲೆಪ್ಪೊಡಾಣ. ಎಂಕ್ಲ ಒಂಜರ ತಿಂಗಳೊಡಿಂಚ ದಿನೋಲ ಲೈವ್ ಮಂತೊಂದುಲ್ಲ. ಸೊ ಎಂಕ್ ಮಂಡೆಗೆ ಪೋದಿತ್ತಿಜ್ಜಿ ದಾಯೆ ಎಂಕ್ ಇತ್ತೆ ಮಿಥುನ್ನ ದಾಲ ಕಾಮೆಂಟ್ ಬರ್ಪುಜಿ ದಾನೆ ಅಂತ ಒಪಿನಿಯನ್ ವೀಡಿಯೋ ಪೂರ. ಇನ್ನಿ ಒಂಜಿ ವೀಡಿಯೋ ಬಾರ್ದೆ ತೂಳೆ ಅವ ಶೋಕುಂಡು ದುಬೈದ. ಸೊ ಗೀತಾ, ಗೀತಾ ಅಲ್ಲ, ನಿಮ್ಮ ಹೆಸರು ರೂಪ ಅಂತ ಹೇಳಿದ್ರಲ್ಲ ನೀವು ಈಗ. ಗೀತಾ ಅಂತ ಕರಿಬೇಡ ಅಂತ ಹೇಳಿದ. Okay okay okay. ಸರಿತಕ್ಕ hi ಪಣಂದುಲೇರು. ಗೀತಾ ಅಂತ, ಓಕೆ ಓಕೆ. ಗೀತಾ ಅಂತ ಕರೆಯುವುದಿಲ್ಲ, ರೂಪ ಅಂತಲೇ ಕರಿತೇವೆ, ಆಯಿತಾ? ವಿಶ್ವವೇ ಬೆರಗಾಗುವ ಆಟಗಾರರನ್ನು ಕಂಡು ಪ್ರಪಂಚ ನಮ್ಮ ನವೀನ್ ದುಬೈ ಅಂತಿದ್ದಾರೆ. ರಂಜು ಅಣ್ಣ ಅಂತ ಹೇಳ್ತಂದುಲ್ಲೇರು. ಗೀತಕ್ಕ, ಸಾರಿ ರೂಪ, ಧನ್ಯವಾದಗಳು ಅಂತ ಹೇಳ್ತಿದ್ದಾರೆ. ಸಂಪತ್ತನ್ನೇ ಬರ್ತೀರಿ. ಗುಡ್ ಮಾರ್ನಿಂಗ್ ಸಂಪತ್ತಣ್ಣ, ಎಂಚ ಉಳ್ಳಾರು? ಆಯ್ ನವೀನ್ ಅಣ್ಣ ಪಣಂದುಲೇರು. ಕೋಡೆ ರಾತ್ರಿ 12 ಗಂಟೆ ಮುಟ್ಟ ಇಂಕ ಬಾಲ್ ಪಾಡೊಂದಿತ್ತೆರಾರು ಗೊಬ್ಬೆರೆ. ಭಾಗ್ಯಶ್ರೀ ಅಕ್ಕ, ರಂಜು ಅಣ್ಣ ಪಣಂದುಲೇರು. ರಂಜಿತನ್ನೆಲ್ಲ 12 ಗಂಟೆ ಹೊಟ್ಟಿತ್ತೀರ. ರಂಜಿತನ್ನೇ, ಶ್ರೀನಾಥ್, ಸಂಪತ್ತನ್ನೇ, ಎಂಕುಲು 4 ಜನ ಕ್ರಿಕೆಟ್ ಗೊಬ್ಬದಿತ್ತ ರಾತ್ರಿ. ಮುದ್ದು ಬಾಲೆ ಬೊಕ್ಕ ಪಣಂದುಲ್ಲೇರು. ಸಂಪತ್ತನೆ ಹಾಯ್ ಪಣಂದುಲ್ಲೇರು. ಮಿಥುನ್ ರಾಜ್ ಡ್ಯೂಟಿ ಡುಲ್ಲೆ ಚಿಕ್ಕಪ್ಪ, ಅಂಚ ಬ್ಯುಸಿ ಇತ್ತೆ. ಓ ಅಂದೆ, ಮಲ್ಲಜ್ಜಿ ಮಲ್ಲಜ್ಜಿ ಡ್ಯೂಟಿ ಇತ್ತನ ಬೊಡ್ಚಾವ ಎಲ್ಲ ಬಲ್ಲ, ನೋ ಪ್ರಾಬ್ಲಮ್. ಬಯ್ಯಾಡ 7 ಗಂಟೆಗೆ ಉಂಟು ಡೈಲಿ, ಸಾರಿ ಸಂಡೇ 7 ಗಂಟೆಗೆ, ಬೊಕ್ಕ ಬಾಕಿ ದಿನ ಏನು ಮರೆಕ್ ಡೈಲಿ ಉಂಟವ. ಮುದ್ದು ಬತ್ತದ್ವಾರ ಲೈಕ್ ಕೊಡ್ದು ಒಂಜಿ ಸಪೋರ್ಟ್ ಮಂತ ಪೋಂಡಾನು. ನಮ್ಮ ಮೇರು ದಿನಕರ ಶೆಟ್ರ್ ಬರ್ಪೇರು ಅಲ್ಪರ್ದೆ ಓಮನ್ ಹಿಡ್ದು. ಚಾ ಪರಿಯರ ರಂಜು ಅಣ್ಣ ಪಣಂದಿರು. ದುರ್ಗಕ್ಕ ಬರ್ತೀರು. ದುರ್ಗಕ್ಕ ಗುಡ್ ಮಾರ್ನಿಂಗ್, ಇಂಚ ಉಂಡು? ಚಾ ಪರಿಯರ? ಏತು ವ್ಯೂಸ್ ಬರ್ತ ನೀನಿ ಕುಲೆತ ಉಪದ್ರೋಡು ಪುರ. ಸಂಪತ್ತನ್ನು ಎನ್ನ ನೆಟ್ ಖಾಲಿ ಆಂಡಿ ಬೊಕ್ಕ ಅಂದೆ. ಮಲ್ಲೆಜ್ಜಪ್ಪ ಮಲ್ಲೆಜ್ಜಿ ಆತ ಮುಟ್ಟ ನೀವು ಸಪೋರ್ಟ್ ಮಾಡಿದ್ರಲ್ಲ, ಅದೇ ನಮಗೆ ಖುಷಿ. ದುರ್ಗಕ್ಕ ಲೈಕ್ ಡನ್ ಪಂಡೇರಿ. Thank you ದುರ್ಗಕ್ಕ, ನಿಮಗೂ welcome. ನಾನು ಸಕ್ಕರೆ ನಾಡು ಅವರು ಪಂಡೇರಿ. ಸಕ್ಕರೆ ನಾಡು ಓವಿಯೇ? ಬಳ್ಳಾರಿಯ? ಬಳ್ಳಾರಿ ಗಣಿಗಲ ನಾಡು. ಸಕ್ಕರೆ ನಾಡು ಗುಲ್ಬರ್ಗನ? ಎಲ್ಲ ಡ್ಯೂಟಿ ಡುಳ್ಳೆ. ಓ ಅಂದೆ, ಇರು ಡ್ಯೂಟಿ ಡುಳ್ಳಾರಾ? Okay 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 okay. ಎಂಕ್ ಇತ್ತೆ ಗೊತ್ತಾಂಡ ಇರ್ನ ಲೈವ್ ಮಸ್ತ್ ಉಪದ್ರ ಪ್ರಯತ್ನತೆ. ಹೌದು, ಆದಕ್ಕೆ ಹೆಂಗೆ ಗೊತ್ತಾ, ನನ್ನ ದಿನ ಉಂಡವು ಆಟಿ ಮುಗಿನಟ್ಟು ಉಂಡಾವೆ. ಚಾ ಪರ್ಪುಜಿ ಮುದ್ದು ಪಣೊಂದುಲ್ಲೇರು. ಶ್ರೀದುರ್ಗ ಕತೆ ಹೇಳ್ತೊಂದುಲ್ಲೇರು. 15 ದಿನ ಬೆಳಗಾವಿಯಾ? ಸಕ್ಕರೆ ನಾಡು ಬೆಳಗಾವಿಯಾ? ಓಕೆ ಓಕೆ, ಅದು ನನಗೆ ಗೊತ್ತಿರಲಿಲ್ಲ. ನಾನು ಊರು ಬಿಟ್ಟು ಒಂದು 30 ವರ್ಷ ಆಯಿತು, ಅದಕ್ಕೋಸ್ಕರ, ಆಯಿತಾ? ಸಾರಿ ಸಂಪತ್ತನೆ. ಶ್ರೀ ಬೀಡಿಗಟ್ಟು ಕಲ್ ಕಟ್ಟುಜೇರಿ ತಿರ್ಗುಣಿ ಅನ್ನಿ ಅನ್ನ ಪಣೊಂದುಲ್ಲೆ. ಅಂದಂದಿ ಯಾರು ತಿರ್ಗುಣಿಗೆ ಅದೇ. ಸಕ್ಕರೆ ನಾಡು ಮಂಡ್ಯನಾ? ಓಕೆ, ಮಂಡ್ಯದ ಗಂಡು, ಮಂಡ್ಯ ಅಂಜದ ಗಂಡು ಇಂಜಿನ ಪನ್ಪೆರತ. ನವೀನ್ ಬ್ರೋ 66 ವ್ಯೂ bro. ಆಂಡ ಕುಲೆತ್ತ ಉಪದ್ರ ಬ್ರೋ. ಯಾನ್ ಪಂಡಿಜನ ಗಡಿ ಗಡಿ ಪೋಪಿನಿ ಬರ್ಪಿನಿ ಬ್ರೋ. ಅಂಚ ಅದು ಇರ್ಪಿದೆಲ್ಲ ಕುಲ್ಲುನದೆ ಅಕ್ಲೆ ಸುಲಭ ಆಪುಂಡು ವಯರ್ ಒಯ್ಪೆರೆ. ಗೀತಕ್ಕ ಮಂಡ್ಯ ಬಣ್ಣೊಂದುಲ್ಲೇರು. ರೂಪಕ್ಕ ಮಂಡ್ಯ ಬಣ್ಣೊಂದುಲ್ಲೇರು. Thank you ರೂಪಕ್ಕ, ಮಂಡ್ಯದಿಂದ ಬಂದು ನಮಗೆ ಸಪೋರ್ಟ್ ಮಾಡ್ತಿದ್ದೀರಾ. ರೂಪಕ್ಕ ಅಲ್ಲ, ಸಾರಿ ರೂಪ, ಮಂಡ್ಯದಿಂದ ಬಂದು ನಮಗೆ ಸಪೋರ್ಟ್ ಮಾಡ್ತಿದ್ದೀರಾ. ನಾವು ಸ್ವಲ್ಪ ಇವತ್ತು ಅಷ್ಟು ಕ್ವಶನ್ ಎಲ್ಲ ಇಲ್ಲ, ಬಾಕಿ ದಿವಸ ಕ್ವಿಝ್ ಎಲ್ಲ ಮಾಡ್ತೇವೆ. ಬನ್ನಿ, ಈವ್ನಿಂಗಿಗೆ ಬನ್ನಿ ಯಾವಾಗಲೂ, ಆಯಿತಾ? ಟೈಮ್ ಇದ್ದರೆ ಬರೆದು ಓದಿ ಎಲ್ಲ ಆದಮೇಲೆ ಬನ್ನಿ, ಅದೆಲ್ಲ ಬಿಟ್ಟು ಬರಬೇಡಿ ಯಾವಾಗಲೂ. ಶ್ರೀದುರ್ಗ ತುಳು ಕನ್ನಡ ಸಕ್ಕರೆ ನಾಡು ಮಂಡ್ಯ ಬನ್ನದ ಅಂದೆ. ಎಂಕ್ಲೆ ಗೊತ್ತು ಜಾಂಡಿ ಮೊರಣಿ ಆನ್ ಮಂಡ್ಯ ಪಂಡೆ ಅವು ಹತ್ತುಗೆ ಬೆಳಗಾವಿಗೆ ಮಂಡ್ಯ ಅಂದೆ. ಓಕೆ, ಗೊತ್ತು ಜಿದಾದಂದು. ಒಂದು ಒಂದು ಕ್ವಿಝ್ ಅತ್ತಿ ಒಂದು ನಮ್ಮ ಜಸ್ಟ್ ಆಲ್ ಪಂಡಿನಿ ಆರು ರೂಪಕ ಉಲ್ಲರ್ತ ಆರು ಒಂದೇ ತಾರಿಗೆ ಮಂಡ್ಯದಾರಿಗೆ ಬೆಳಗಾವಿ ಅಲ್ಲ. ನೀವು ಓದಿಲ್ಲ ಅನ್ನೋದ್ರೆ ಹೌದು, ನಾವು ಓದಲಿಲ್ಲ ಜಾಸ್ತಿ. ನಾವು ಹೀಗೆ ಬೀಡಿ ಕಟ್ಟಿ ಇದು ಮಾಡಿದ್ದು. ನಾನು ಬೀಡಿಗೆ ನೂಲು ಹಾಕಿದ್ದು ಅಷ್ಟೇ. ಬೀಡಿದ ನೂಲು ನೀರೇನ ಮಂಡೆಗೆ ಸುತ್ತ ಸಂಪತ್ತು ಮಂಡೆಗೆ ಇಂಚ ಪೂರ ಸುತ್ತು ಕೆಬಿಗೆ ಪೂರ ಸುತ್ತದ ಬಿಡ್ಲೆ. ಬೆಳಗಾವಿ ಅಲ್ಲ, ನೀವು ಓದಿಲ್ಲ ಅವನ. ಹೌದೌದು ಹೌದು, ಮಂಡ್ಯ ಅಂತ ಹೇಳಿದ್ರಲ್ಲ, ಓಕೆ, ಗೊತ್ತಾಯ್ತು ಗೊತ್ತಾಯ್ತು. ಬನ್ನಿ ಜನರೇ, ಬನ್ನಿ, ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಮೆಸೇಜ್ ಆಗ್ತಾ ಇರಿ. ಹಾಗೆಯೇ ಯಾರೆಲ್ಲ ಇಲ್ಲ, ಒಳಗೆ ಬಂದು ಮಾತಾಡಿ. ನಿಮಗೆಲ್ಲರಿಗೂ ನಮ್ಮ ಫ್ರೆಂಡ್ಶಿಪ್ ಡೇಯ ಶುಭಾಶಯಗಳು. ಇವತ್ತಿನ ಫ್ರೆಂಡ್ಶಿಪ್ ಡೇ ನಿಮ್ಮ ಎಲ್ಲ ಫ್ರೆಂಡ್ಸ್ಗಳನ್ನು ಒಟ್ಟುಗೂಡಿಸಿ ಒಳ್ಳೆ ರೀತಿಯಲ್ಲಿ ಸಹಬಾಳ್ವೆ ನಡೆಯುವ ಹಾಗೆ ಆಗಲಿ ಅಂತ ಹೇಳುತ್ತಾ ಇಂದಿನ ನನ್ನ ಎರಡು ಮಾತನ್ನು ಮುಗಿಸ್ತೇನೆ. ಭಾಷಣ ಅನ್ಪ್ಲಕ ಮಾರ್ರೆ ಅಂಕಿಜಿರಲ್ಲ. ಅಯ್ಯೋ ದೇವರೇ, ಓಡೆ ಪೋಯರ್ ಪೂರ ಹೊರಾಣಿ ಮುಲ್ಲ ಉಪದ್ರಾಯರ ಸುನೋಣ ಮಾರ್ರೆ. ಸಂಪತನೆ ಚೌತಿಗ್ ಏಸ ಪಾಡ್ರೆ ಉಂಡು ಎಂಕ್ ಒಣ ಅಂದೆ ಹೂವು ಏಸ ಪಾಡುವರೆ. ಇದು ಚೌತಿರ್ ತುಂಬ ಅಷ್ಟಮಿ ಬರ್ಪುಂಡತೆ. ಬೀಡಿಯನ್ನು ಮುಟ್ಟಬೇಡಿ. ಒಂದು ಬೀಡಿ ಅಂದರೆ ನಾವು ಬೀಡಿ ಎಳೆಯುವುದಲ್ಲ, ಕಟ್ಟುವುದು. ಅದು ನಮ್ಮ ಊರಿನಲ್ಲಿ ಕುಲಕಸುಬು, ಬೀಡಿ ಕಟ್ಟುವುದು. ಎಲ್ಲ ಹೆಂಗಸರೆಲ್ಲ ಸೇರಿ ಬೀಡಿ ಕಟ್ತಾರೆ. ಅದೊಂದು ಕೆಲಸ. ಹೊರಗೆ ಹೋಗಿ ಕೆಲಸ ಮಾಡಲ್ಲ ಅವರು, ಮನೆಯಲ್ಲೇ ಬೀಡಿ ಕಟ್ತಾ ಇದ್ದಾರೆ. ಹಾಗೆ ಬೀಡಿ ಸೇದುವುದಲ್ಲ, ಬೀಡಿ ಕಟ್ಟುವುದು. ಸೇದುವವರಿಗೆ ಕೊಂಡು ಕೊಡುವುದು, ಸೇದಿ ನೀವು ಅಂತ. ಅನರ್ಕಲಿ ಅಂತ ಇದ್ದಾರೆ ಸಂಪತ್ತನ್ನ. ನಿಮಗೆ ಯಾವುದು ನಿಮ್ಮ ಇಷ್ಟದ ಇದು ಯಾವುದು, ಸಬ್ಜೆಕ್ಟ್ ಯಾವುದು? ರೂಪರವರೇ, ನಿಮ್ಮ ಇಷ್ಟದ ಸಬ್ಜೆಕ್ಟ್ ಯಾವುದು 6ನೇ ಕ್ಲಾಸಲ್ಲಿ? ಅನರ್ಕಲಿ ಸುಲಭತೆ ದಾದ ಪೇಂಟ್ ಮಾಡ್ರಂಡ ಖಾಲಿ ಅಂಗ ಅಂಗಿ ಒಂಜಿ ಕಲರ್ ಕಲರ್ದ. ಥೂ ಸಾರಿ ಒಂದೊಂದುಲ್ಲೇರು ಎಂತ ಅಂತ ಅರ್ಥ ಆಗಲಿಲ್ಲ ನೀವು. ತೂ ಸಾರಿ ಅಂದರೆ ಎಂಥದು? ಶ್ರೀದುರ್ಗ ನವೀನ್ ಬ್ರೋ, ಯಾನು ಓನುಡು ಉಳ್ಳೆ ಅವೇ ಎಂಕ ಬಿರಿಯಾನಿ ಸೇಮೆದಡ್ಡೆ ಕೋರಿ ರೆಸ ಮಲ್ಪೆರೆ ಉಂಡು ಅವೇ ಓನ್ ಉಪ್ಪೆ. ಓಕೆ ಅಕ್ಕ, ನೋ ಪ್ರಾಬ್ಲಮ್. ಆನ್ ಇಜ್ಜಿಂಡಲ ಮಲ್ಲೆಜ್ಜ ಅಕ್ಕ, ಇರು ಬತ್ತ ಸಪೋರ್ಟ್ ಮಂತಾರತ ಯಾವ ಲೈಕ್ ಕೊರಿಯರತ ತೂಲೆ ಹಿರಿಯ ಎಂಚ ಅಪಣ ಅಂಚ ತೊಂದರೆ ಇಜ್ಜ ಅವೇ. ರಂಜಿತನೇ, ನಾವು ಓದಿದ್ದೇವೆ, ನಮಗೂ ಮಂಡ್ಯ ಅಂತ ಗೊತ್ತಿತ್ತು, ಆದರೆ ಯಾರೋ ಮಂಡ್ಯ ಅಲ್ಲ ಅಂತ ಹೇಳಿದರು. ಹೌದಾ? ಓಕೆ ಓಕೆ. ಅಂಗಿಯೇ ಪನೊಂದುಲ್ಲೆರ್ ಸಂಪತನ್ನೇ ಇಂದೇ ದಾದ ಅನ್ಪುಣಿ ಒಂಜೊಂಜಿ ದಿನ ಪಾಡೋಡು ಆಪುನಿ ಎಂಕ್ ದಿನೋಲ ಬಣ್ಣಿನ ಪಾಡ್ರೆ ಆಪುಜಿ ಅಂಚ. ಅವು ಲೈನ್ ಬರ್ಪುನು ಒಂಜೊಂಜಿ, ಅವೇನು ಪಾಡೊಂದು ಪೋಪಿನಿ. ಇಂದಿತ್ತೆ ಏತ್ 25 ಲೈವ್ ಆಯಿ ಬೊಕ್ಕ ಬತ್ತಿ ನಾನು ಅಂಚ. ರೂಪಕ್ಕ ಮ್ಯಾಥ್ಸ್ ಪನೊಂದುಲ್ಲೆರ್. ಹೌದಾ? ಮ್ಯಾಥ್ಸ್ ಇಷ್ಟವಾ? ಓಕೆ, ಸೊ ನೀವು ಬಿ ಕಾಮ್ ಮಾಡ್ಬೋದು ಆಯಿತಾ. ಸಂಪತನ್ನೇ 23 ಪನೊಂದುಲ್ಲೆರ್. ರಂಜಿತ್ ಸಾಲಿಯನ್ ಕೋರಿ ಕಜಿಪು ಮಲ್ಪುನ ಕೇಂದೆ ಉಂಡು, ಕೋರಿದ ರೆಸದಾದ ಕೋರಿ ಪಾಡ್ನ ರೆಸ ಆಪುಂಡ ಅಂದ್. ಅವು ಎಂಜಿನ ಗೊತ್ತುಂಡಿ? ಕೋರಿ ಕಜಿಪು ಮಲ್ಪುನ ಕೇಂದೆ ಉಂಡು, ಕೋರಿದ ರೆಸ ಪಂಡ ಅವು ಕಡೆದ ಕಡೆದ ರೆಸಕು ಕಡೆಪುನು ಸಣ್ಣ ಕಡೆಯರೆ ಉಂಡು ಅಂಚ ಪ್ರೊಪ್ಪು ಸುಕ್ಕ ಗಂಡ ಕ ಮುಂಚಿ ಸುರು ಕಡೆಪಿನತೆ ಸಣ್ಣ ಕಡೆಯರೆ ಎಂದು. ನಮ್ಮ ತ್ರಿಷಾ ಕುಲಾಲ್ ಬರ್ತೀರಾ? ಹಾಯ್ ತ್ರಿಷಾ ಕುಲಾಲ್, ಹೇಗಿದ್ದೀರಾ? ನಿಮಗೆ ಒಂದು ಫ್ರೆಂಡ್ ಬಂದಿದ್ದಾರೆ, ಗೀತಾ ಅಂತ ಉಂಟಲ್ಲ, ಅವರು ಹೆಸರು ಇವರು ರೂಪಾ ಅಂತ, 6ನೇ ಕ್ಲಾಸಲ್ಲಿ ಓದುತ್ತಿದ್ದಾರೆ. ಮಾತಾಡಲಿಕ್ಕಿದ್ರೆ ಮಾತಾಡಿ. ಅವರು ಮಂಡ್ಯದಿಂದ ಬಂದಿದ್ದಾರೆ ಆಯಿತಾ. ಅವರಿಗೆ ಮ್ಯಾಥ್ಸ್ ಇಷ್ಟ ಅಂತೆ, ನಿಮಗೂ ಏನು ಇಷ್ಟ ಅಂತ ಹೇಳಿ ಅವರಿಗೆ. ಸಂಪತನ್ನಿ ರಂಜಿತ್ ದಾಲ ಗೊತ್ತಿಜ್ಜಿ ಅನ್ನ ಅವನೊಂದುಲ್ಲೇರಿ. ಅರೆ ಗೊತ್ತುಂಡಿ, ಯಾರು ಮೆಸೇಜ್ ಪಾಡು, ನಂಗೆ ಮೆಸೇಜ್ ಪಾಡತ್ತೆ, ಐಕ್ ಮೆಸೇಜ್ ಪಾಡು. ನಾವು ಎಡ್ಡೆ ಕ್ವಶನ್ ಮನ್ಪೊಡು ಇಜ್ಜಿನಂಡ ನಂಗೆ ಮೆಸೇಜ್ ಕಮ್ಮಿ ಆಪುಂಡಿ. ಇತ್ತೆ ಮುರಣಿ ಒಂಜಿ ಮೂಜಿ ದಿನೊಡ್ದಿಂಚ ಬಾರಿ ಮೆಸೇಜ್ ಕಮ್ಮಿ ಇಂಕ್ ದಾದನ್ ಗೊತ್ತುಜಿ. ಅವು ಅಂಚಾದ ವಾಚ್ ಅವರ್ಲ ಕಮ್ಮಿ ಬರ್ಪುಂಡು. ಮೆಸೇಜ್ ಮಸ್ತ್ ಬತ್ತನ ವಾಚ್ ಅವರು ಜಾಸ್ತಿ ಬರ್ಪುಂಡು. ಪಂಡ ಜನಕುಲು ಆಕ್ಟಿವ್ ಉಲ್ಲೇರಂದ ಆಪುಂಡು. ಪಟ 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 ಮೆಸೇಜ್ ಬುರೊಂದು ಪೋಡು. ಬೊಕ ಅವ್ವತ್ತು ಒರಿಯೇ ಪಾಡುನತ್ತು ಅವಲತ್ತು ಇಂಚೇನೆ ಒರಿ ಪಾಡ್ದು ಕುಡೊರಿ ಪಾಡುನ ಅಂಚೆ ಉತ್ತರ ಕೊರೊಂದು ಪೂರ ಪೋಪೆರತ್ತು ಅಂಚ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಜನರೇ, ಎಲ್ಲಿದ್ದೀರಿ ಎಲ್ಲ ಲೈವಲ್ಲಿದ್ದೀರಾ? ಮಾಮುಜ್ಜಿರ ಜನ ಕಮ್ಮಿ ಮನದಲ್ಲಿ ಅಂದಿ ಈ ಥರ ಜನ ಕಮ್ಮಿ ಅದೇ ಮಾತಿನಲ್ಲ ಲೈವ್ ಒಟ್ಟಿಗೆ ಅಂಡ ಬಂಗನ ಅಂದು ಎಲ್ಲ ಮಂತೊಂದುಲ್ಲಾರ ಬೇತೆ ಎಲ್ಲ ಈರು ಪೋದು ತೂಯಾರ ಪಿದೈ ಯೂಟ್ಯೂಬ್ದು ಪಿದೈ ಬೋದು ತೂಯಾರ. ಒಟ್ರಾಸಿ ಪಾಡೋಡ ಒಟ್ರಾಸಿ ಬರ್ಚಿ ಒಟ್ರಾಸಿ ಪಾಂಡ ಅವು ಅಕ್ಳು ಗೊತ್ತಾಪುಂಡು. ಎಂಚಿನ ಗೊತ್ತುಂಡೆ ಪ್ರತಿ ಒಂಜೆಲ್ಲ ಚಾಟ್ ಜಿಪಿಟಿ ಎ I ಉಂಡತ A I ಪತ್ತುಂಡು. ಒರಿಯೇ ಪಕ್ಕ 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 ಮೆಸೇಜ್ ಪಂಡ ಇರೆಗ್ ಬೊಕ್ಕ ಬ್ಲ್ಯಾಕ್ ಬರ್ಪುಂಡು, ಬೊಕ್ಕ ಇರ್ನ ಮೆಸೇಜ್ ಆಂಡ್ ಬರ್ಪುಂಡು, ಬೊಕ್ಕ ಇರೆ ಪಾಡ್ರೆ ಆಪುಜಿ ಅಂಚ. ಸೊ ಒಂಚೇನೆ ಒಂಜಿ ಕಾಮೆಂಟ್ ಕೊಡೊಂಜಿ ಕಾಮೆಂಟ್, ಒಂಜಿ ಕಾಮೆಂಟ್ ಕೊಡೊಂಜಿ ಕಾಮೆಂಟ್ ಅಂಚ ಬರೊಂದು ಪೋಡು ಅವು ಎಡ್ಡೆ ಆಪುಂಡು. ಕೋಡೆ ನಮ್ಮ ಪದ್ಯ ಗೊಬ್ಬಿ ಆತ ಅಂಚ. ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಪನೊಂದುಲ್ಲೆರ್. ಯಾಕೆ ಬಿ ಕಾಮ್ ಅಲ್ವಾ, ನಾನು ಡಾಕ್ಟರ್ ಆಗ್ತೇನೆ. ಹೌದಾ, ಡಾಕ್ಟರ್ ಆಗ್ತೀರಾ? ಡಾಕ್ಟರ್ ಆದರೆ ಒಳ್ಳೆಯದು. ಈಗ ಅದೇ ತುಂಬ ಇದು ಉಂಟು, ಅಂದರೆ ಎಲ್ಲರೂ ಹುಷಾರಿಲ್ಲದೆ ಇರ್ತಾರಲ್ಲ, ಸೊ ಡಾಕ್ಟರ್ ಬೇಕೇ ಬೇಕು ಯಾವಾಗಲೂ. ಎಷ್ಟು ಎ I ಬಂದರೂ ಡಾಕ್ಟ್ರ್ ಬೇಕು. ಬಾಕಿ ಎಲ್ಲ ಕೆಲಸಕ್ಕೆ ಎ I ಉಂಟಂತೆ, ಆದರೆ ಡಾಕ್ಟ್ರಿಗೆ ಎ I ಇರಲಿಕ್ಕಿಲ್ಲ ಆಯಿತಾ. ಡಾಕ್ಟ್ರ್ ಆಗಿ ಒಳ್ಳೆಯದು. ನಿಮಗೆ ನಮ್ಮ ತುಂಬ ನಮ್ಮ ಎಲ್ಲರದು ಆಶೀರ್ವಾದ ಉಂಟು ಡಾಕ್ಟರ್ ಆಗಿ ನೀವು. ತ್ರಿಷಾ ಕುಲಾಲ್ ಸೂಪರ್ ಲೈವ್ ಅಂತಿದ್ದಾರೆ. ತ್ರಿಷಾ ಕುಲಾಲ್ ಸೂಪರ್ ಲೈವ್ ಅಂತಿದ್ದಾರೆ. ರೋಮಿ ಒಳ್ಳೆ ಬಿಸಿ ಹಾಕಿ. ರೋಮಿ ಜೈದೆ, ಕಾರ್ ಕುತ್ತಮಂತ ಜೈದೆ. ಬೊಕ್ಕ ಮೆಲ್ಲ ಕಣ್ಣು ಬುಲ ಅಂತೂಲೆ ರೋಮಿ ಬಣ್ಣಗ ಬೊಕ್ಕ ತೂಕೊಚ್ಪವೆ. ಯಾನು ಒಂಜಿ ಪನ್ಪೆ, ಅವು ಕೇನ್ವರ ಅಂದ್ ಕೇಂಡೆ. ಶೋರ್ ಶೋರ್, ಈರ್ ಪನ್ನೇನು ಕೇನ್ವೇನು. ನೀವು ಸರಿಯಾಗಿ ಓದಿಲ್ಲ, ಡಾಕ್ಟರ್ ಆಗಲ್ಲ ಅವನೊಂದಿಲ್ಲ. ಸರಿಯಾಗಿ ಓದಿ ಮತ್ತೆ ಡಾಕ್ಟರ್ ಆಗಿ. ಯಾನು ಒಂಜಿ ಪನ್ಪೆ ಕೇನ್ವರ ಅಂದು ಕೇನೆ. ರೋಮಿ ಇಜ್ಜೆನೆ ನವೀನ ಒಂದು ಉಳ್ಳೇ ಜೈದೆ ಅಲೆ ಕಾರ್ ಕುತ್ತ ಬಂದು ಜೈದಿನಿ. ನೇ ಪೂರ ಬಿಚ್ಚದೀತೆ. ಬೊಕ್ಕ ಬೊಕ್ಕ ಲಕ್ಕವೆ ಲಕ್ಕಿನೆ ಅವೆ. ಅಲ್ಪ ನೇ ಒರ ತೊಜಿಪಾಲೆ ತೊಜಿಪಾಯ ಆತ ತುಯಜರ. ನಾನು 6ನೇ ಕ್ಲಾಸ್ ಅಲ್ಲ, ನಾನು ಡಾಕ್ಟರ್ ಆಗಿದ್ದೇನೆ. ಓ, ನೀವು ನನ್ನ ಮಂಡೆಯನ್ನು ಎಲ್ಲ ತಿರುಗಿಸ್ತಾ ಇದ್ದೀರಿ. ನೀವು ಆಲ್ರೆಡಿ ಡಾಕ್ಟರ್ ಆಗಿದ್ದೀರಾ? ಓಕೆ ಓಕೆ, ಹಾಗಾದರೆ ಮತ್ತೆ ಎಂಥ ತೊಂದರೆ ಇಲ್ಲ ನಿಮಗೆ. ಕಸ್ಟಮರ್ ಎಲ್ಲ ಇದ್ದಾರಲ್ಲ ತುಂಬ. ತ್ರಿಷಾ ಕುಲಾಲು ಅಲ ಅಡಿ ಕಣ್ಣು ತೂರ್ಪು ನೀನು ನಂದೊಂದು ಲಾಸ್ಟ್ ಅರ್ಧ ಗಂಟೆ ಅಂತಾಕ್ಷರಿ ಗೊಬ್ಬು ಗಾಂಡೆ ಆ ವಾವಿ. ಲಾಸ್ಟ್ ಅರ್ಧ ಗಂಟೆ ಏರ್ ಮತ್ತೆ ಉಳ್ಳೇರು ಅಕಲ ಅಂತಾಕ್ಷರಿ ಗೊಬ್ಬು. ನಮ್ಮ ಶ್ರೀನಾಥಾನೆ ಬೈಜರ್ ಮಾರ್ರೆ. ಗೋಪಾಲ್ ಎಚ್ ಬತ್ತೀರ. ಗುಡ್ ಮಾರ್ನಿಂಗ್ ಗೋಪಾಲ್ ಎಚ್, ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಊಟ ಮಾಡಿದ್ದೀರಾ? ನಿಮ್ಮನ್ನು ಮೊದಲು ಸ್ವಲ್ಪ ನೋಡ್ತೇನೆ ನಾನು, ಒರಿಜಿನಲ್ವಾ ಅಂತ. ಹೌದು, ಒರಿಜಿನಲ್. ಓಕೆ, ರಂಜಿತನ ಬರ್ತಾರೆ. ಸಂಪತ್ಗೆ ಭಾರಿ ಗೊತ್ತುಂಡ ಅವನದುಲ್ಲೇರು. ಸಂಪತ್ಗೆ ಭಾರಿ ಗೊತ್ತುಂಡ. ಗೋಪಾಲ್ ಎಚ್ ಹಾಯ್ ಬನ್ನೊಂದುಲ್ಲೇರು. Hi Gopal H, good morning. Like ಕೊಡದಿದ್ದರೆ ಲೈಕ್ ಕೊಡಿ. Thank you support ಮಾಡಲಿಕ್ಕೆ ಬಂದಿದ್ದಕ್ಕೆ ನೀವು. ಲೈಕ್ ಡನ್ ಬಣ್ಣದಲ್ಲಿ. Thank you so much Gopal bro, thank you. ನಿಮ್ಮ ಸಪೋರ್ಟ್ ನಮ್ಮ ಮೇಲೆ ಯಾವಾಗಲೂ ಇರಲಿ. ನಾನು ಮನೆಯಲ್ಲಿ ಇದ್ದೇನೆ ಬಣ್ಣದಲ್ಲಿ. ಹೌದಾ, ನೀವು ಮನೆಯಲ್ಲಿದ್ದೀರಾ? ಓಕೆ ಓಕೆ. ಅಂದರೆ ನನ್ನ ನೀವು ಎಂತ ಮಾತಾಡ್ತೀರಾ ಅಂತ ನನಗೆ ಅರ್ಥ ಆಗಲಿಲ್ಲ. ನೀವು ಒಮ್ಮೆ ಹೇಳಿದ್ರಿ ನಾನು ಸ್ಕೂಲ್ಗೆ ಹೋಗ್ತೇನೆ, 6ನೇ ಕ್ಲಾಸ್ ಅಂತ ಹೇಳಿದ್ರಿ. ಮತ್ತು ಈಗ ಹೇಳ್ತೀರಿ ನಾನು ಮನೆಯಲ್ಲಿದ್ದೇನೆ, ಡಾಕ್ಟ್ರ್ ಆಗಿದ್ದೇನೆ. ನಾನು ಕೇಳಿದಾಗ ನನಗೆ ಡಾಕ್ಟ್ರ್ ಆಗಬೇಕಂತ ಹೇಳಿದ್ರಿ. ನೀವು ನಮ್ಮ ಹತ್ರ ಸ್ವಲ್ಪ ಏನೋ ಸ್ವಲ್ಪ ಸುಮ್ಮನೆ ಸುಮ್ಮನೆ ನಮ್ಮನ್ನು ಬೊಡಿದೆಪ್ಪುತ್ತೀರಂತ ಆಗ್ತದೆ ನನಗೆ. ಸಂಪತ್ ರಂಜಿತ್ ಮಂಡ್ಯಗೆ ದೀಲೆ ಒಣಂದುಲ್ಲೇರು. ಗೋಪಾಲ್ ಎಚ್ ರಂಜಿತ್ ಅನ್ನ ಒಣಂದುಲ್ಲೇರು. ಗೋಪಾಲ್ ಎಚ್ ರಂಜಿತ್ ಅನ್ನ ಪಣೊಂದುಲ್ಲೇರು. ಗೋಪಾಲ್ ಎಚ್ ದಾಯಗಿ ಇರ್ನ ಕಣ್ಣು ತಿರ್ತು ಮಂತದ್ದು ಕುಲೊಂದರು ಬೇಜಾರು ಮನ್ಪೊಚ್ಚಿ ದಾದೆಕ್ಲ. ಖುಷಿ ಟುಪ್ಲೆ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಗೋಪಾಲ್ ಅಣ್ಣ. ಶ್ರೀ ದುರ್ಗಕ್ಕ ಸೂಪರ್ ಪಣೊಂದುಲ್ಲೇರು. Thank you Shri ದುರ್ಗಕ್ಕ. ಸಪೋರ್ಟಿಂಗ್ ಮೆಸೇಜ್ ಪಾಡೊಂದುಲ್ಲೇರು. ಕೋರಿ ಕಡೆ ಒಂದುಲ ಪಾಪ ಆರ್ ಸಪೋರ್ಟಿಂಗ್ ಮೆಸೇಜ್ ಪಾಡೊಂದುಲ್ಲೇರು. ಅವ್ರು ಬೊಕ್ಕ ನಮ್ಮ ಜೋಕುಲು ಬರ ನಲ್ಲ ಲಕ್ಕದಿಜ್ಜ ತುಳ್ಳಿ. ಆರ್ ಪಾಪ ಲೈವ್ ಮಂತದ್ದು ಪಿರ ಆ ಡೂಪ್ಲಿಕೇಟ್ ಡೂಪ್ಲಿಕೇಟ್ ಇರಲಿ, ನೀವೇನು ಹೆದರಬೇಡಿ. ಡೂಪ್ಲಿಕೇಟ್ ಬಂದರೆ ನಾವು ಆಗಲೇ ಅವರನ್ನು ಡಿಲೀಟ್ ಮಾಡಿಬಿಡ್ತೇವೆ. ರಂಜಿತ್ ಗೋಪಾಲ್ ನೀನೇ ಅಲ್ವಾ ಮೀನು ಮಾರುವವ? ಬರ್ಪುಂಡಿ ಯಾನ್ ಪೋಪೆ ಅವನೊಂದು ಬರಡಿಯ ಬತ್ತನ ತೂಕ ಗೊತ್ತಾಪಣತ ನಂಗೆ ಯಾನ್ ಬ್ಲಾಕ್ ಮನ್ಪುವೆ. ತ್ರಿಶಾಕುಲಲ್ಲಿ ಯಾನು ಉಲ್ಲೆ ಬಣದಿಲ್ಲೇರು. ಓಕೆ ಓಕೆ, ಇದ್ದವರು ಇರಲಿ. ಎಲ್ಲರೂ ಮಾತಾಡಿ, ಮೆಸೇಜ್ ಮಾಡಿ, ಮಾತಾಡಿ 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 ಮಾತಾಡಿ. ಈರು ಏರಿಯಾಗ್ಲ ಪೋಡಿಯರ ಬಲ್ಲಿ ದಾದೆಗೆ ಪೋಡಿ ನೀರಿನ ಎದುರುಡೇವಲ್ಲ ಡೂಪ್ಲಿಕೇಟ್ ಗೋಪಾಲ್ ಮೀನು ಮಾರೊಂದು ಬತ್ತನಲ್ಲ ಇರು ಪೋಡಿಯರ ಬಲ್ಲಿ. ನಾನೇ ರಂಜಿತ್ ಅನ್ನ ಅವನೊಂದಿಲ್ಲೇರು. ನಾನು ಮದುವೆ ಆಗಿದ್ದೇನೆ, ನನ್ನ ಗಂಡ ಪೊಲೀಸ್ ಆಗಿದ್ದಾರೆ. ಹೌದಾ? ಓಕೆ ಓಕೆ, ನಿಮ್ಮ ಗಂಡ ಪೊಲೀಸ್ ಆದರೆ ನಮಗೆ ಒಳ್ಳೆಯದು. ಯಾಕಂದರೆ ಅವರು ದೇಶ ಸೇವೆ ಮಾಡ್ತಾ ಇದ್ದಾರಲ್ಲ. ಎಲ್ಲ ಪೊಲೀಸ್ನವರಿಗೂ, ಎಲ್ಲ CID ಮತ್ತು ಎಲ್ಲ ಯಾರು ಇರ್ತಾರೆ ಮಿಲಿಟ್ರಿ ಅವರಿಗೆಲ್ಲ ನಮ್ಮ ಒಂದು ಸಲ್ಯೂಟ್. ದೇಶ ಸೇವೆ ಮಾಡುವವರಿಗೆ ನಾವು ಯಾವಾಗಲೂ ಸಲ್ಯೂಟ್ ಕೊಡಬೇಕು. ಗೋಪಾಲಾಚಿ ನಾನು ರಂಜಿತ್ ಅನ್ನ ಪಣೊಂದುಲ್ಲೇರು. ನಾನೇ ರಂಜಿತ್ ಅನ್ನ ಪಣೊಂದುಲ್ಲೇರು. ಸಂಪತ್ತನ್ನೇ ಏರ್ ಬರ್ಪುಣು ಕೇನೊಂದುಲ್ಲೇರು. ರಂಜಿತನ್ನೇ ಗೋಪಾಲ್ ಎದುರುಬೇಡ, ನೀನು ಮೀನಿನ ಸಿಂಬಲ್ ಒಂದು ಹಾಕು ಸರಿಯಾಗುತ್ತೆ. ಅವು ಕಾಪಿ ಮನ್ಪೇರತೆ ಸಂಪ. ಹಾಂ ಹೌದು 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 ಅದು ಬೊಕ್ಕ ಒಂಜಿ ರಂಜಿತನ್ ಎಂಜಿನ ಗೊತ್ತುಂಡೆ. ಅವರು ಎಲ್ಲ ನೋಡಿಕೊಂಡೇ ಅವರು ಫಾಲೋ ಮಾಡೋದು. ನಿಮ್ಮ ಇವರನ್ನು ನೋಡ್ತಾರೆ ಮೊದಲಿಗೆ. ಯಾರಾದರೂ ಅವರು ಡೂಪ್ಲಿಕೇಟ್ ಮಾಡೋದಾದ್ರೆ ಅವರು ನೋಡ್ತಾರೆ, ಅವರು ಏನೇನು ಮೆಸೇಜ್ ಹಾಕ್ತಾರೆ, ಹೇಗಿದ್ದಾರೆ ಅಂತ, ಮತ್ತೆ ಅವರು ಫಾಲೋ ಮಾಡೋದು ಅಂತ. ರಂಜಿತಣ್ಣ ಗೋಪಾಲ್ ಎದುರುಬೇಡ, ನೀನು ಮೀನಿನ ಸಿಂಬಲ್ ಹಾಕುವನು. ಓಕೆ, ಪೆಗ್ ಪಗೆಲ್ಡ್ ಪಾಡು ಜರ ಕೆಂದುಲ್ಲೆ ಕೈತಲೆ ಉಂಡಿ. ಪರ್ ಪರದು ಅಮಲೇರ್ದು ಬೂರನ್ ಗಯ, ಪರ್ ಪರದು ಕಷ್ಟ ಸುಖ ಮರೆತೋನ್ ಗಯ. ಎನನು ಕೇಂಡತ್ತ ಈ ದಾಯ ಪರ್ಪಿನಿ ಪನ್ನ. ಎನ್ನ ಒಂಜಿ ಅನ್ನೆಲ ದುಬೈ ಪೋಯೆರು, 10,000 ಸಾಲದ ತಂದು ವೀಸ ಕನತೆರು. ಕಡೆಕ್ ತೆರಿನ ವೀಸಾವುಲು ಮೋಸ ಪಂಡದು, ಬೇಜರಾದ ಎನ್ನ ಅನ್ನೆ ಜೀವದೆತ್ತುಂಡೆ. ಮಗನ ನೆನೆಪುಡನ್ನ ಅಮ್ಮೆ ತೀರು ಪೋಯೆರು. ಸಾಲ ಕೊರ್ನ ಸಾವುಕಾರೆ ಎನನ ತೂಯೆರು. ಸಾವುಕಾರ ಸಾಲಗಾತ್ರ ಮಾನ ಮಾರಿಯೇ, ಸಾವುಕಾರ ಸಾಲಗಾತ್ರ ಮಾನ ಮಾರಿಯೇ. ಉಂದೆನು ಯಾನು ನೆಂತು ನೆಂತದ ಬುಳ್ತು ಕೊಲ್ಲೊಡೆ, ಉಂದೆನು ಯಾನು ನೆಂತು ನೆಂತದ ಬುಳ್ತು ಕೊಲ್ಲೊಡೆ. Thank you. ಒಂಜಿ ಪೆಗ್ಗದ ನೆನಪುಡು, ಒಂಜಿ ಪದ್ಯ ನೆನಪಾಣೆ. I P S ಒಂದು ಬದನೆಕಾಯಿ ಒಣದುಲ್ಲೇರು, ಯಾನು ಗೋಲಿ ಬಜೆ ಮಾರಿಯೇ ಒಣದುಲ್ಲೇರು. ಹೌದಾ? Okay okay. ನೋಡಿ ರೂಪಾರವರೇ, ಗೀತಾರವರೇ, ನಿಮ್ಮ ಮನೆಯವರು I P S ಇರಲಿ ಮತ್ತು ಪೊಲೀಸ್ ಇರಲಿ, ಮಿಲಿಟ್ರಿ ಇರಲಿ, ನಾವು ಏನು ಅವರ ಮನೆಗೆ ಬರುವುದಿಲ್ಲ, ನಿಮ್ಮ ಮನೆಗೆ ಸಹ ಬರುವುದಿಲ್ಲ, ಎಲ್ಲಿ ಬರುವುದಿಲ್ಲ. ನಾವು ಲೈವಲ್ಲಿ ಮಾತಾಡ್ತಾ ಇರ್ತೇವೆ. ನಿಮಗೆ ಮನಸ್ಸಿದ್ರೆ ಮಾತಾಡಿ, ಇಲ್ಲ ಅಂದರೆ ಬೇಡ, ತೊಂದರೆ ಇಲ್ಲ, ಆಯಿತಾ? ದಾನೆಂಬೆ ನಲ್ಪುವ ಪುಲ್ಯಕಾಂಡೆ ಪಾಡುವ ಸಾಂಗ್, ದಾನೆಂಬೆ ಮಾಲುವ ಪುಲ್ಯಕಾಂಡೆ ಪಾಡುವ ಸಾಂಗ್. ಗೋಪಾಲಾಚಿ I P ಎಸ್ಗೆ ಪೋಡಿಗೆ ಆಪನ್ ಮಾಡೋದಿಲ್ಲ. ಶ್ರೀದುರ್ಗ, ಓ ಸೂಪರ್ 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 ಮೇಡಮ್, thank you so much. ಗೋಪಾಲಾಚಿ ಮೀನ್ದ symbol ಪಾಡ್ಯಾರಲ್ಲ ಇರು ಪನ್ನಿಕ್. ಅಯ್ಯೋ ದೇವರೇ. ಬನ್ನಿ ಬನ್ನಿ ಜನರೇ, ಬಂದು ಲೈಕಿಗೆ ಸೈ ಸಪೋರ್ಟ್ ಮಾಡಿ. ನಾವೆಲ್ಲ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಅನ್ನು ಆಚರಿಸುತ್ತಿದ್ದೇವೆ. ಯಾರೆಲ್ಲ ಫ್ರೆಂಡ್ಸ್ ಇದ್ದೀರಾ, ಎಲ್ಲರಿಗೂ ನಮ್ಮ ಕಡೆಯಿಂದ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಮನ. ಕಾಣಬಲ್ಲೆನೆ ಒಂದು ದಿನ, ಅದರಳು ಕರಗಲಾರೆನೆ ಒಂದು ದಿನ. ಅನ್ವಿತಾ ಕ್ರಿಯೇಷನ್ ಬರ್ತೀರಿ, ಹಾಯ್, ಗುಡ್ ಮಾರ್ನಿಂಗ್ ಪಣದಲ್ಲಿ. ರಂಜಿತನ್ನೇ, ಕೇರಳದ ಒಬ್ಬ ವಿಕೆಟ್ ಕೀಪರ್ ಇದ್ದಾರೆ, ಅದು ಯಾರು ಪಣದಲ್ಲಿರು? ಅವರ ಹೆಸರು ಇಂಬತ್ತೆ ಆಯನ ಪುದರೆಂಜಿನ ಕಪ್ಪು ದೇವರು ಇತ್ತೆ ಮಾರೆ, ಆಯನ ಪುದರ್ಲ ಬರೋಂದುಜಿ. ಕಾನಬಲ್ಲನೆ ಹೇಳಿದಿನ ನೆಕ್ಸ್ಟಿಗೆ. ಓಕೆ ಅನ್ವಿತಕ್ಕ, ಗುಡ್ ಮಾರ್ನಿಂಗ್. ಹೇಗಿದ್ದೀರಾ? ಚೆಂದಾಗಿದ್ದೀರಾ? ಮತ್ತು ಗೀತ ಮಗುವಿನ ವಿಡಿಯೋ ಉಂಟು ಪಣದಲ್ಲಿ. ಅನ್ವಿತಾ ಹಾಯ್ ಬ್ರೋ ಪಣದಲ್ಲಿ. ಚಹಾ ಕುಡಿದ್ರಿ ಅನ್ವಿತಕ್ಕ? ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. Thank you so much, ನೀವು ಲೈವಿಗೆ ಬಂದಿದ್ದೀರಾ. ಮತ್ತು ಗೋಪಾಲ ಹೆಚ್ಚು ಗೀತಾ ಮಗುವಿನ ವಿಡಿಯೋ ಉಂಟು ಪಣದಲ್ಲಿರು. ಹೌದಾ? ಓಕೆ ಓಕೆ. ಸಂಪತ್ತನೆ ನೈಟ್ ಲೈವ್ ಉಂಡೆ ಕೇಂಡಿರು. ಉಂಡಿ ಬೊಕ್ಕ ಲೈವ್ ಮನ್ಪೊಡೆತೆ. 7 ಗಂಟೆಗೆ ಕರೆಕ್ಟ್ ಬರ್ಪೆ. ನೀರು ಬರೋಡ ಅವೇ ಓಡೆಲ್ಲ ಪೋಚಿ ಪಾರ್ಟಿ ಪೂರ ಉಂಡೊಂದು ಒಂದು ಬೋಡ್ತು ನಂಗೆ ಲೈವ್ ಉಡೆ ಕೊರ್ಪ. ಹಾಂ, ಸಂಜು ಸಾಮ್ಸನ್ ಅಂದು ಕಪ್ಪುದ ಎಲ್ಲಿಯ ಕುದ್ಯದೆ ಅಂತಂದು ಅವು ಪುದರ್ ಬಾಯಿಡ್ ಬರ್ಪುಜಿಯವರು ರಂಚ. ಬೊಕ್ಕ ಸರಿತಾ ನಾಯ್ಕ್, ಸೂಪರ್ ಲೈವ್ ನವೀನನ್ನ ಪಂಡ. Thank you ಸರಿತಕ್ಕ. ಬಯ್ಯಾಗ್ಲ ಬಲೆ ಅವೆ ಇನ್ನು 7 ಗಂಟೆಗೆ, ಬೊಕ್ಕ ದಿನೋಲ 8 ಗಂಟೆಗೆ, ಖಾಲಿ ಸಂಡೇ ಮಾತ್ರ 7 ಗಂಟೆಗೆ ಅವೆ. ಗುಬಾಲ್ ರಂಜಿತ್ ಪನದಲ್ಲಿರು. ಗೀತಕ್ಕ, ಗೀತಾ, ಸರಿತಾ ಒಳ್ಳೇದು ಸಪೋರ್ಟ್ ಮೆಸೇಜ್ ಹಾಕಿ ನವೀನ್ ಬ್ರೋಗೆ ಪಣದಲ್ಲಿರು. ಹಾಂ, ಅವರು ಒಳ್ಳೇದು ಮೆಸೇಜ್ ಹಾಕ್ತಾ ಇದ್ದಾರಲ್ಲ, ತೊಂದರೆ ಇಲ್ಲ. ಯಾರು ನಮ್ಮಲ್ಲಿ ಯಾರು ಅಷ್ಟು ಬ್ಯಾಡ್ ಕಾಮೆಂಟ್ ಹಾಕಿಲ್ಲ. ಬ್ಯಾಡ್ ಕಮೆಂಟ್ ಹಾಕಿದರೂ ನಾವು ಅವರನ್ನು ಅಷ್ಟು ಹೊತ್ತು ಇಡುವುದಿಲ್ಲ. ಆಗಲೇ ಡಿಲೀಟ್ ಮಾಡ್ತೇವೆ, ರಿಪೋರ್ಟ್ ಮಾಡ್ತೇವೆ ಅಷ್ಟೇ. ಯಾಕೆ ಸುಮ್ಮನೆ ಒಬ್ಬರಿಗೆ ಬೇಡದಲ್ಲೇ ಹೇಳಬೇಕಲ್ವಾ? ಒಳ್ಳೆ ಮಾತಾಡಲಿಕ್ಕಿದ್ರೆ ಬನ್ನಿ ಲೈವಿಗೆ, ಬೇಡ ಅಂದರೆ ಬೇಡ. ನಾವೇನು ಸಪೋರ್ಟ್ ನಮಗೆ ಕುತ್ತಿಗೆ ಹಿಡಿದು ಯಾರನ್ನೂ ಕರ್ಕೊಂಡು ಬರುವುದಿಲ್ಲ, ಹೌದಲ್ವಾ? ಸೊ ಒಳ್ಳೇದು ಮಾತಾಡಲಿಕ್ಕೆ ಬರಬೇಕಷ್ಟೇ, ಕೆಟ್ಟದ್ದು ಮಾತಾಡಲಿಕ್ಕೆ ಇಲ್ಲಿ ಜಾಗ ಅಲ್ಲ. ನಾವು ಡಿಲೀಟ್ ಮಾಡ್ತೇವೆ, ಬ್ಲಾಕ್ ಮಾಡ್ತೇವೆ ಅಷ್ಟೇ, ಮತ್ತೆಂತ ಇಲ್ಲ. ಕೆಂಪು ಎಂಕ ಕೆಂಪು ದಾವು ಜಿನ್ನು ಬೊರ್ಚಿ ಒಣದಿಲ್ಲ. ಓ ಆವೆ ಕೆಂಪು ಆಯ್ಕೆ ಚೂರು ಕಲರ್ ಪಾಡುವೆ, ಮುಂಚಿದ ಹೊಡಿ ಪಾಡುವೆ ಚೂರು ಪೆಟ್ಟು ಕಮ್ಮಿ. ಗೀತ ಅಂಡೆ ದುರ್ಸು ಪನೊಂದುಲ್ಲೇರು. ಅವು ಗೊತ್ತುಜೆ ಏರೆಂದು ಹೊರ ಪಂಡಲಾಲ್ ಪೊಣ್ಣು ಬಂಡಾಲು ಎಲ್ಲಿ ಆಜಿನ ಕ್ಲಾಸ್ ಅಂದ್ ಬಂಡಾಲು ಇತ್ತ ಬಂಡಲ್ ಹೊರ ಡಾಕ್ಟ್ರೇ ಆನಂದ್ ಬೊಕ್ಕಾರನ್ ಪಲ್ಕುಡ ಪಪ್ಪ I P S, ಅಮ್ಮೇರ್ ಪೊಲೀಸ್ ದಾದೊಂದು ಗೊತ್ತುಜ್ಜಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈಕಿಗೆ ಲೈವ್ ಕೊಡಿ, ಹಾಗಾದರೆ ಹಾಗೆ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ಯಾರೆಲ್ಲ ಕೇರಳದ ಮಾಜಿ ವೇಗದ ಬೌಲರ್ ಯಾರು? ಕೇರಳದ ಮಾಜಿ ವೇಗದ ಬೌಲರ್ ಅಕ್ಲ ಪೂರ ಪುದರ್ ಬಾಯಿಡುಪ್ಪುನಿ, ಬಂಜಿಡುಪ್ಪುನಿ, ಬಾಯಿ ಬರ್ಪು ಜಾತೆ. ದೇಬಾಶಿಶ್ ಮೋಹಂತಿ ಅತ್ತದೆ. ಬೊಕ್ಕೊಂಜಿ ಸ್ಕಿಪ್ ಅಲ್ಲ ಸಂಪತ್ತ, ನಾನು ಸ್ಕಿಪ್ ಅಂತೇನೆ. ಎಂಕುಲು ಕೆಂಪು ದಾವು ಜಿನ್ನು ಬೊಡ್ಚಿ ಅವು ಓದಿ ಏನು ಐದು ದಾದ ಪಾಡ್ದಾರಿ. ನೈಟ್ ಲೈವ್ ಉಂಡೆ ಕೆಂಡ್ರ ಐಕ್ಲ ಉತ್ತರ ಕೊರಿಯೆ, ಕೆಂಪುದ ಬೊಡ್ಚಿ ವನ್ನೆಕ್ಲ ಉತ್ತರ ಕೊರಿಯೆ. ಇರ್ಕೇಂದಿ ಜನ ಅಂದತೆ. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಡಾಟಾ ಹಾಕಿ. ಇವತ್ತು ಸಂಜೆ 7 ಗಂಟೆಗೆ ಮತ್ತೆ ಲೈವ್ ಇದೆ. ಫುಲ್ಲು ಡಾಟಾ ಹಾಕಿಡಿ, ಯಾರು ಡಾಟಾ ಇಲ್ಲದೆ ಕೊರಗಬೇಡಿ. ನೋಡಿ ರಂಜಿತ್ ಅವರು ಹೇಗೆ ಮಾತಾಡೋದು ಒಂದು ಪಣಂದುಲ್ಲೇರು ಅಲ್ಲ. ರಂಜಿತ್ ಅವರು ಹೇಗೆ ಅವರು ಮಾತಾಡಿದ್ರಲ್ಲಿ ತಪ್ಪಲ್ಲ. ಅಂದರೆ ನೀವು ಅವರಿಗೆ ಎಂಥದ್ದು ಹೇಳಿದ್ರಿ, ಅದಕ್ಕೋಸ್ಕರ ಅವರು ಹೇಳಿದ್ದು. ಇಲ್ಲಾಂದರೆ ಅವರು ಹಾಗೆ ಮಾತಾಡಲ್ಲ. ನಮ್ಮ ಲೈವಲ್ಲಿ ಡೇ ಒನ್ನಿಂದ ಅವರು ಬರ್ತಾ ಇದ್ದಾರೆ. ಯಾರಿಗೊಂದು ಹೇಗೆ ಎಂಥದ್ದು ಮಾತಾಡೋದಿಲ್ಲ, ಆಯಿತಾ? ರಂಜಿತ್ ಅವರಿಗೆ ನೀವೇನ ಹೇಳಿದರೆ ಅದಕ್ಕೆ ಅವರು ಮಾತಾಡಿದರು. ಸೊ ಶ್ರೀಶಾಂತ, ಶಾಂತಕುಮಾರ್ ಶ್ರೀಶಾಂತ್, ಒಳ್ಳೆ ರೀತಿಯಲ್ಲಿ ಮಾತಾಡಿ. ಗೀತಕ್ಕ, ರೂಪಕ್ಕ, ನಿಮ್ಮ ಹೆಸರು ಈಗ ಏನಂತಲೂ ನನಗೆ ಕನ್ಫ್ಯೂಸ್ ಆಗ್ತಾ ಉಂಟು, ಗೀತಕ್ಕವ ರೂಪಕ್ಕವ ಅಂತ. ಒಳ್ಳೆ ರೀತಿಯಲ್ಲಿ ಮಾತಾಡಿ. ಎಲ್ಲರೂ ಬಂದು ಮಾತಾಡ್ತಾರೆ. ಎಷ್ಟು ಯೂಟ್ಯೂಬರ್ಸ್ ಬಂದು ಮಾತಾಡ್ತಾರೆ ನಮ್ಮ ಹತ್ರ, ಲೈವಿಗೆ ಬರ್ತಾರೆ. ಗುಬಾಲ್ಗೆ ನವೀನ್ ಬಂದೊಂದು ಅಂದೌದು. ನೀವೇನೋ ಹೇಳಿದ್ರಿ ಅವರಿಗೆ ಗುಬಾಲ್ ಅಂತ, ಅದಕ್ಕೆ ಅವರು ಏನೋ ಹೇಳಿದರು ಅದಕ್ಕೆ. ಫೆಂಟಾಸ್ಟಿಕ್ ನೋಡಿ, ಫೆಂಟಾಸ್ಟಿಕ್. ಕಾರ್ತಿಕ್ ಪುತ್ರ ಬಂದರು. Hi, good morning Karthik bro, ಹೇಗಿದ್ದೀರಿ? ಊಟ ಆಯ್ತಾ? ಚಹಾ ಕುಡಿದ್ರಾ? ಮತ್ತು ನೀವು ಲೈಕ್ ಕೊಟ್ಟಿದ್ದೀರಾ? ಒಂದು ಲೈಕ್ ಕೊಡಿ. ಸಬ್ಸ್ಕ್ರೈಬ್ ಮಾಡಿರಬೇಕಂತ ಅನಿಸುತ್ತದೆ. ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಮಾಡಿ, ಸಪೋರ್ಟ್ ಮಾಡಿ ನಮಗೆ. Thank you so much. Karthik Puttur ಇರ್ನ ಒಂದು ಇಜ್ಜಾತೆ ಚಾನೆಲ್ ಇಜ್ಜಾತ ಇರ್ನ? ಹಾಂ, ಪಣದುಲ್ಲೇರು. Thank you. Channel ಇತ್ತನ ಪಲ್ನೇವೆ. Hi ದುರ್ಗಕ್ಕ ಪಣದುಲ್ಲೇರು. ಸರಿತಾ ದುರ್ಗಕ್ಕ ಬಿಸಿ ಉಳ್ಳೇರ ಕಡೆ ಒಂದು ಉಳ್ಳೇರಿಗೆ. ಆಂಧ್ರದ ಫ್ರೆಂಡ್ ಇಜ್ಜೇರ ಇನಿ ನವೀನ್ ಪಣದುಲ್ಲೇರು. ಉಳ್ಳೇರು ಉಳ್ಳೇರು, ಯಾರು ಉಳ್ಳೇರು? ಆರು ಫೋನ್ ಪಾತಿರಂದುಲ್ಲ ಯಾರನ್ನ ಬಡಿದು ಜೋಕುಳ್ಳಪುರ. 15 ಜನ ಉಳ್ಳಾರು. 15 ಜನ ಏರನ್ನ ಲೈಕ್ ಕೊರ ಬಾಕಿತ್ತಂಡ ಪ್ಲೀಸ್ ಲೈಕ್ ಕೊಡ್ಲಿ, ಅಂಚನೆ ಸಪೋರ್ಟ್ ಮಾಡ್ಲಿ. ಬಟ್ ಕಮ್ಮಿ ಅಂತಾರಲ್ಲ, ಒಂದು ಒಳ್ಳೆ ಭಾಷೆನ ಅದು? ಒಂದು ಕೇನು ಅಂದ್ರೆ ಬಟ್ ಕಮ್ಮಿ ಅಲ್ಲ ಹಬ್ಬ ಅದು. ಎಂತ ಹೇಳಿದ್ರು ಅವರು? ಬಟ್ ಕಮ್ಮಿ ಅಂತ ಹೇಳಿದ್ರಾ? ಅಂದರೆ ನೀವು ಮಾತಾಡುವ ರೀತಿ ಡಿಲೀಟ್ ಮಾಡ್ತೀರ. ಸೂಪರ್ ಲೈವ್ ಪಣಂದುಲ್ಲೇರು. ರೋಮಿನ್ ತೋಜಲೆ ನವೀನ್ ಬ್ರೋ, ಅಲ್ಪ ಉಲ್ಲೆ ಏನು ಪಣಂದುಲ್ಲೇರು. ಆಯ್ ಜೈದೇಂದೆ ಅಡೀ ಕನ್ನಡ ತೂವೊಂದುಲ್ಲೆ. ಆಗ ನಿದ್ರೆ ಜಾಸ್ತಿ ಅಂಚಾದು. ಗುಬಾಲ್ ಅಂದರೆ ಅಣ್ಣ ಪಣದಲ್ಲಿ. ಗುಬಾಲ್ ಅಂದರೆ ಏನಂತ ನಮಗೆ ಗೊತ್ತಿಲ್ಲ, ನೀವು ಹೇಳಿದಲ್ಲ. ನಮಗೆ ಕನ್ನಡ ಕೆಲವು ವರ್ಡೆಲ್ಲ ಬರುವುದಿಲ್ಲ. ಗುಬಾಲ್ ಅಂತ ನೀವು ಹೇಳಿದ್ದು, ಎಂತ ಗುಬಾಲ್ ಅಂದರೆ? ನಮ್ಮ ಭಾಷೆಯಲ್ಲಿ ಅಣ್ಣ. ಓ ಹೌದಾ? ಅದು ಮೊದಲೇ ಹೇಳಬೇಕಿತ್ತು ನೀವು. ಗುಬಾಲ್ ಅಂದರೆ ನಮಗೆ ಎಂತ ಅರ್ಥ ಆಗ್ತದೆ? ನಾವೆಲ್ಲ ಬೈದದ್ದ ಅಂತ ಅನಿಸ್ಕೊಂಡೆವು. ಓಕೆ ರಂಜಿತಣ್ಣ, ಅವರು ಗುಬಾಲ್ ಅಂದರೆ ಅಣ್ಣ ಅಂತ ಹೇಳ್ತಾ ಇದ್ದಾರೆ. ನೀವು ಸಹ ಅವರಿಗೆ ಗುಬಾಲ್ ಅಂತ ಹೇಳಿ, ಅಣ್ಣ ಅಂತ, ಆಯಿತಾ? ಭಾರಿ ಶೋಕುದ ನಿದ್ರೆ ನವೀನ್ ಬ್ರೋ ಅಂದಂದೆ. ಈಗ ಭಾರಿ ನಿದ್ರೆ ಬರ್ಪುಂಡು. ನಮ್ಮ ರೋಮಿ ರೋಮಿ ಪನ್ನಗ ಮೆಲ್ಲ ಕಣ್ಣು ಬುಲ ತೂಪುಂಡು. ದಾದ ಅಂತ cat R dog ಪನ್ನೊಂದು. Dog dog, it's a dog. ನಮ್ಮ ಭಾಷೆಯಲ್ಲಿ ಅಣ್ಣ ಅಂತಿದ್ದಾರೆ, ಹೌದಾ? ಸಾರಿ, ನೋ ಪ್ರಾಬ್ಲಮ್. ನಮ್ಮ ಕಡೆಯಿಂದ ನಿಮಗೆ ಏನಾದರೂ ಬೇಸರ ಆಗಿದ್ದರೆ ಮರೆತು ಬಿಡಿ. ಒಳ್ಳೆಯದೇ ಮಾತಾಡಿ, ತೊಂದರೆ ಇಲ್ಲ. ಕಾರ್ತಿಕ್ ಪುತ್ತೂರು thank you ಪನ್ನೊಂದುಲ್ಲೇರು. Head and ಬಂಡೇರು. Okay Anvita, cat or dog ಬಂಡೇರು. ಸಂಪತ್ತನೆ hi ಪನ್ನೊಂದುಲ್ಲೇರು. ರಂಜಿತಣ್ಣ, ಪೆಟ್ಟಿಕಮ್ಮೆ ಅಂದರೆ ನಮ್ಮ ಭಾಷೆಯಲ್ಲಿ ಬ್ರದರ್ ಅಂತ ಅವನು. ಹೌದಾ? ಓಕೆ ಓಕೆ, ನಿಮ್ಮ ಭಾಷೆಯಲ್ಲಿ ಆಗಿದೆಯಾ? Okay okay okay. ನೀವು ಸಹ ಡಿಲೀಟ್ ಮಾಡಿದ್ರಾ? Okay okay. ನಮ್ಮಲ್ಲಿ ಯಾರು ಏನು ಬೈಯಲ್ಲ ಸರ್. ರೂಪಾರವರೇ, ಬೈಯಲ್ಲ, ಎಂಥದ್ದು ಉಲ್ಟಾ ಎಲ್ಲ ಮಾತಾಡೋದಿಲ್ಲ. ಯಾರಾದರೂ ಉಲ್ಟಾ ಮಾತಾಡೋರು ಬಂದರೆ ನಾವು ಆಗಲೇ ಅವರನ್ನು ಒಂದು ಮೆಸೇಜ್ ಹಾಕಿದ ತಕ್ಷಣ ಗೊತ್ತಾಗ್ತದೆ, ಅವರನ್ನು ಡಿಲೀಟ್ ಮಾಡಿ ಬ್ಲಾಕ್ ಮಾಡ್ತೇವೆ. ಮತ್ತೆ ಅವ್ರು ಬರೋದಿಲ್ಲ. ಮತ್ತೆ ಬೇರೆ ಐಡಿಯಲ್ಲಿ ಬಂದರೆ ಮತ್ತೆ ಅದೇ ಮಾಡ್ತಾ ಇರ್ತೇವೆ. No problem. ಯಾಕೆ ಸುಮ್ಮನೆ ಬೇಡ ಬೇಡ ಎಲ್ಲ ಮಾತಾಡೋದಲ್ಲ? ಒಳ್ಳೆಯದು ಮಾತಾಡಿ. ಫ್ರೆಂಡ್ಶಿಪ್ ಡೇ ಇವತ್ತು. ಎಲ್ಲರಿಗೂ ಹಾಯ್ ಹೇಳಿ, ಫ್ರೆಂಡ್ಶಿಪ್ ಮಾಡಿ ಎಲ್ಲರ ಹತ್ರ. ಸರಿತಾ ನಾಯ್ಕ ರೋಮಿ ಸೂಪರ್ ಮಾಡೋದಿಲ್ಲ. Thank you ಸರಿತಕ್ಕ. I ಜೈದೆ ಉಂತೆ ಆಗಿತ್ತೆ ತಿಂಡದು ಬಂಜಿ ಗಟ್ಟಿ ಆತನತೆ. ಅವು ಜೆಪ್ಪುನು ಜಾಸ್ತಿ ಅವು ಅಂಚ ಇತ್ತೆ ಜೆತ್ತುಂಡು ಪಕ್ಕ ಕೂಡ ಬಡಾನ ಲಕ್ಕುಂಡು. ಅಣ್ಣ ಅಣ್ಣ ಅಂದರೆ ಗುಬಾಲ್. ಓ ಹೌದಾ? Okay okay okay, no problem, no problem. ನಿಮಗೆ ಎಷ್ಟು ಜನ ಗುಬಾಲ್ ಇದ್ದಾರೆ? ಬನ್ನಿ ಜನರೇ, ಬನ್ನಿ ಲೈವಿಗೆ ಬನ್ನಿ, ಸಪೋರ್ಟ್ ಮಾಡಿ, ಹಾಗೆ ಒಂದು ಕಮೆಂಟ್ ಮಾಡಿ. ರಂಜಿತ್, ನವೀನ್ ಬ್ರದರ್ ರೋಮಿಗೆ ಎಡ್ಡೆ ಅಭಿಮಾನಿ ನಗುಲು ಉಳ್ಳೇರು ಬಂಡಿರ ಅಂದಂದಿ. ಪಂಡ ಡಾಗ್ ಅತೆ, ಡಾಗ್ ಅಂತೂ ನಾ ಖುಷಿ ಆಪುಂಡತೆ ಕೆಲವು ಅಂಚೆ. ಎಂಕ್ಲ ಭಾರಿ ಇಷ್ಟ ಡಾಗ್ ಪಂಡ. ಅಣ್ಣ ಎಂಕ್ಲ ಇನ್ನಲ್ಲಿ ಇಜ್ಜಿತ್ತೆ ಮಾತ್ರ. ಹಾಯ್ ಪಣಂದುಲ್ಲೇರು ಸಂಪತ್ತನ್ನೇ. ರಂಜಿತನೆ ಗುಬಾಲ್ ಹಾ ಕುಜಲ ಹಾ ಒಂಜಿಲ ಗೊತ್ತಾಪುಜಿ ಪಣಂದುಲ್ಲೇರು. ಮಲ್ಲೆ ಜನ ಐಕೆ ಕೇಂಡ ಎರಡ ನಿಕ್ಕೆ ಏತು ಗುಬಾಲ್ ಉಳ್ಳೇರಂದು. ವಾ ಭಾಷೆ ಗುಬಾಲ್ ಒಂದು ಕೇನೊಂದುಲ್ಲೇರು ಗೊತ್ತುಜಿ. ನಿಕುಲು ಗೂಗಲ್ ಮನ್ಪುಲೇರ? ಎನ್ನ ಪೂರ ಬಿಸಿ ಉಂಡು ಮೂಲು ಅಂಚ ಅದು ನಿಕ್ಲೆ ಗೂಗಲ್, ನಿಕುಲು ಗೂಗಲ್ ಮನ್ ತೂಲೆ ಗುಬಾಲ್ ಪಂಡ ಓ ಭಾಷೆ ಅಂದು. ರಂಜಿತ್ ಅನ್ನ ಅವರನ್ನು ಕನ್ನಡದಲ್ಲಿ ಮಾತಾಡಲಿಕ್ಕೆ ಹೇಳಿ, ಮಾತಾಡಿ ಎಂದು. ರಂಜಿತ್, ಈ ಕನ್ನಡದಲ್ಲಿ ಮಾತಾಡಲಿ ಅಂತೆ. ರಂಜಿತ್, ಕನ್ನಡ ಹತ್ರ ಕನ್ನಡದಲ್ಲಿ ಮಾತಾಡಿ. ಸರಿತಾ, ಸರಿತಾ ನಾಯ್ಕ ರಂಜು ಅಂತ ಹೇಳ್ತಂದುಲ್ಲೇರು. ದೂರದ ಊರಿಂದ ಹಮ್ಮಿರ ಬಂದ, ಜರ್ತಾರಿ ಸೀರೆ ತಂದ, ಅದರಲ್ಲಿ ಇಟ್ನವೈ ನನ್ನ ಮನಸ್ಸನ್ನು ಜೋಪಾನ ಜಾನೆ ಎಂದ. ಮುತ್ತೊಂದ ತಂದ ಕಡಲಾಲದಿಂದ, ಎಂತ ಅಂದ ಎಂತ ಚಂದ ನಾನು ಕಾಣೇನು. ಸರಿತ ಬೊಕ್ಕ ದಾದೆ ಗುಬಾಲ್ಗೆ ಬಣದಲ್ಲಿರು. ಕಿರಣ್ ಕುಲಾಲ್ ಬತ್ತೀರು. ಹಾಯ್ ಕಿರಣ್ ಅಣ್ಣ, ಎಂಚ ಉಳ್ಳಾರು? Welcome to live. Good morning, happy Friendship Day. Please ಒಂಜಿ ಲೈಕ್ ಕೊರ್ಲೆ. ಬೊಕ್ಕ ಇರ್ first time live ಬೈದಾರು, ಒಂಜಿ ಚಾನೆಲ್ಗೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಇರ್ನ ಚಾನೆಲ್ ಇತ್ತಂಡ ಮನ್ಪೋಚಿತ್ತೇನೆ, ವಿಡಿಯೋ ತೂದು ಮನ್ಪುಲೆ. ಚಾನೆಲ್ ಇಜ್ಜಿಂದಂಡ ಮನ್ಪುಲೆ. ಅವೇ ಗೀತಾ 60 ಪನೊಂದುಲ್ಲೆರ್. 60 ಪಾ 60 ಪಾಡೊಂದುಲ್ಲೆ. ನವೀನ್ ಬ್ರದರ್, ಸರಿ ಕೇಂಡರ್, ನಿಮಗೆ ಎಷ್ಟು ಗುಬಾಲಿದ್ದಾರೆ ಒಂದು. ಇತ್ತ ಅಜಿಪಗೆ ಅಜಿಪ ಗುಬಾಲ್ ಉಲ್ಲೇರಿ ಯಾರಿಗೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ನಮ್ಮ 1K ಜರ್ನಿಯನ್ನು ಆದಷ್ಟು ಬೇಗ ಸಂಪೂರ್ಣಗೊಳಿಸಿ. ನಿಮ್ಮ ಸಹಾಯದಿಂದ ನಮ್ಮ 1K ಜರ್ನಿಯು ಕಂಪ್ಲೀಟ್ ಆಗಲಿದೆ. ಸೊ ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ. ಕಿರಣ್ ಕುಲಾಲ್ ಈರ್ಲ ಸಪೋರ್ಟ್ ಮಾಡ್ಪ್ಲೆ. ಫಸ್ಟ್ ಟೈಮ್ ಬೈದಾರೆ ಎಂಕ್ಲ ಲೈವ್ಗೆ. ಫಸ್ಟ್ ಟೈಮ್ ಬೈದಾರ ಅಥವಾ ಕೋಡಿಲ್ಲ ಬೈದಾರ ನೆನಪಿಜ್ಜೆ. ಒಂಜಿ ಪೂ ತೂತಿಲ್ಲ ಕಾಣ ಅಂಚ ಪುದರ್. ಈರೇನಾತ ಬೇತೆ ಪುದರ್ ಅಂದ್ ನೆನಪುಜ್ಜಿ. ಓಕೆ, ಮಲ್ಲಜ್ಜಿ ಬೊಕ್ಕ ಶ್ರೀದುರ್ಗಕ್ಕ ಸೂಪರ್ ಸೂಪರ್ ಅಂತ ಸಪೋರ್ಟ್ ಮಾಡೋದಿಲ್ಲ. ನವೀನ್ ಅನ್ನ ಸಾಂಗ್ ಸೂಪರ್ ಮಾಡೋದಿಲ್ಲ. ಓ, thank you ಸರಿತಕ್ಕ, thank you. ಎಂಕ್ ಜಾಸ್ತಿ ಗೊತ್ತುಜಿ, ಒಂತೆಂತ ಗೊತ್ತಿತ್ತು ಚೂರು ಪನ್ಪಿನ ಆತೆ. ಬೊಕ್ಕ ಕೆಲವು ಪುರ ಪರತ್ ಪರತ್ ಪುರ ಗೊತ್ತುಂಡು ಕೆಲವು ಅಂಚ. So thank you ನಿಕಲ support. ನಿಕುಲು ತೂದು ಸಪೋರ್ಟ್ ಮಂತಂಡೆ ಎಂಕುಲ ಖುಷಿ ಆಪುಣಂತೆ, ಕಲ್ಪೆರ್ಲ ಹುಮ್ಮಸ್ ಬರ್ಪುಣಂತೆ. ಸೊ ನನ್ನಂತೆ ಪ್ರಾಕ್ಟೀಸ್ ಮನ್ಪೋಯಾನು ಕೇಂದ್ರ ಪುರ. ಟೈಮ್ ಇಜ್ಜಿ, ಕೇಂದ್ರಲ ಟೈಮ್ ಇಜ್ಜಿ ಅಂಚಾತಂ. ದುಂಬು ಪುರಾಂಡ ಅಂಚಿ ಇಂಚಿ ತಿರ್ಗುನ ಪುರ ಕೇನೊಂದಿತ್ತು. ಇತ್ತೆ ಓಡೆ ತಿರ್ಗೇರ್ಲಜ್ಜಿ, ಡ್ಯೂಟಿ ಇದು ಸೀದಾ ಲೈವ್ ಅದು ಅಂಚ. ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ, ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ, ಯಾನೆ ಮೂಲು ಕಾತುಂದುಲ್ಲೆ ಮದತೆ ಪೋಪನ, ಓ ಪೊನ್ನೆ ನಿನ್ನ ಮೋನೆ ತೂದು ದಾಯೇ ಪೋಪನ. ಬನ್ನಿ ಜನರೇ ಬನ್ನಿ, ಯಾಕೆ ನಿಂತೋಯ್ತು? ಎಲ್ಲರ ಮೆಸೇಜು ಬಂದಾಗಿದೆ. ಸಂಪತ್ತನ್ನ ಹಾಯ್ ಎನ್ನುತ್ತಿದ್ದಾರೆ. ಯಾಕೆ ಇಷ್ಟೊಂದು ಮೌನ ಆವರಿಸಿದೆ? ಮೆಸೇಜ್ ಹಾಕಿ ಎಲ್ಲ ನನ್ನ ಗುಬಾಲ್ರವರೇ, ಮೆಸೇಜ್ ಹಾಕಿ. ನನಗೆ 60 ಅಣ್ಣಂದಿರಿದ್ದಾರೆ. ನನ್ನ ಅಮ್ಮನಿಗೆ 61 ಮಕ್ಕಳು. ಹೌದಾ? Okay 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 okay. Ranjit Salian, doctor bro Ambedkar ಅದರಲ್ಲಿ ಬ್ರೋ ಅಂದರೆ ಫುಲ್ ಫಾರಮ್ ಪಣದಲ್ಲಿರು. Doctor B R Ambedkar ಅದರಲ್ಲಿ ಬಿ ಆರ್ ಅಂದರೆ ಫುಲ್ ಫಾರಮ್ ಪಣದಲ್ಲಿರು ಅಂದ. ಓಕೆ, ಗೀತಾ ಹಾಯ್ ಪಣಂದುಲ್ಲೇರು. ಸಂಪತನ್ನಿ ಅಂತಾಕ್ಷರಿ ಗೊಬ್ಬುಗ ಪಣ ಅಂದೇ ಗೊಬ್ಬುಗ ಗೊಬ್ಬುಗ. ಓಕೆ, ಏರ್ ಮತ್ತ ಉಳ್ಳಾರು ಫಿಕ್ಸ್ ಯಾನುಲ್ಲೆ ಈರುಳ್ಳಾರು ಸರಿತಾ ಉಳ್ಳಾರ. ನವೀನನ್ನ ಓಲ್ಡ್ ಸಾಂಗ್ ಪನ್ನೆ ಪಣಂದುಲ್ಲೇರು. ಓಲ್ಡ್ ಸಾಂಗ್ ಪನ್ನೋಡ ಇತ್ತೆ ಮಕ್ಕಳು ಪುರ ಎಂಜಿನ ಅನ್ಪೇರು. ಸಂಪತನ್ನೆ ಅಂತಾಕ್ಷರಿ ಗೊಬ್ಬುಗ ಪಣಂದುಲ್ಲೇರು. ಸೊ ಸಾಂಗ್ ಪನ್ನೋಡ ಅಂತಾಕ್ಷರಿ ಗೊಬ್ಬಡ ಎಂಕ್ ಕನ್ಫರ್ಮ್ ಅನ್ಪ್ಲೆ. ರಂಜಿತ್ ಅನ್ನೆಲ್ಲ ಸಂಪತ್ ಅನ್ನೆಲ್ಲ ಬೊಕ್ಕ ಪೂರ ಏರ್ಲೆಜ್ಜೇರು. ನಮ್ಮ ದುರ್ಗಕ್ಕ ಸಪೋರ್ಟ್ ಮಂತೊಂದುಲ್ಲೇರು. ಆರು ಪಂತೇರು ಸೈಡ್ ದೀದಿ ಅನ್ ಸಪೋರ್ಟ್ ಮನ್ಪ ಬಂದೆ. ಓಕೆ, ಸೊ ನಿಕ್ಲು ಮುಜ್ಜನ ಪಲ್ನೆ, ಅಂತಾಕ್ಷರಿ ಗೊಬ್ಬುಗನ ತೊಂಜಿ ಸಾಂಗು ಪನ್ನೋಡ ಅಂದ್. ಯಾನಿಜ್ಜಿ ಪನೊಂದುಲ್ಲೇರು ದಾಲಜ್ಜಿ, ಖಾಲಿ ಟೈಪ್ ಮನ್ಪೆರೆ ಅಂದ. Okay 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 okay. Ranjith ಅನ್ನ ಪಲ್ನೆ. Naveen brother, B R full form B ಆರಾ? B R full form ಇಂಚಿನ ಪನೋಡ? ಅಚ್ಚ, ಯಾನ್ ಪನೋಡ? Okay okay okay. B R full form Basavaraj ಅತ್ತದೆ. ಬಸವರಾಜ ಅಂಬೇಡ್ಕರ. ಅಂತಾಕ್ಷರಿ okay. ಆ ಅಂತಾಕ್ಷರಿ ಏರು ಶುರು ಮನ್ಪುಂಡು ಪಲ್ನೆ. ಫಸ್ಟ್ ನಂಬರ್ ಏರು, ರೆಡ್ ನಂಬರ್ ಏರು, ಮೂಜಿ ನಂಬರ್ ಏರು? ನಮ್ಮತ್ತೆ ಮೂಜಿ ಜನ ಅಲ್ಲ. ಇಂಜೆ ತೆಲಿಪುನು ಬಸವರಾಜತ್ತ ಬೊಕ್ಕ ಇಂಜಿನೆ ರೆಡೇ ಜನನಾ ಈ ರಿಯಾಲ ಇಲ್ಲ. Bhimarao. Okay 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 okay. Bhimarao ಅಂದೇ ಮರತ್ತು ಪೋತು ಪೂರ ಸರ್. ಎಲ್ಲಿ ಎಲ್ಲಿ ಎಡುಪುನ ಕಲ್ತಿನ್ನತೆ. ಬಿ ಆರ್ ಅಂದ ಹಾಕುಡು ಶಾರ್ಟ್ ಕಟ್ ಹಾಕುಡು ಮಂತೀರ್. ನಮ್ಮ ಮಂಡೇಡ್ಲ ಬಿ ಆರ್ ಅಂದೇ ಬರಂದುಂಡು ಅಂಚ. ಶ್ರೀದುರ್ಗ ಭೀಮಾರಾವ್ ಪನೊಂದುಲ್ಲೆರ್. ಕರೆಕ್ಟ್ ಆನ್ಸರ್. ರಂಜಿತ್ ಅನ್ನೆ ಭೀಮಾರಾವ್ ಅಂಬೇಡ್ಕರ್ ಪನೊಂದುಲ್ಲೆರ್. ಗುಬಾಲ್ ನನ್ನ ಕಾಮೆಂಟ್ ಓದು ಪನೊಂದುಲ್ಲೆರ್. ನಿಮ್ಮ ಕಾಮೆಂಟ್ ಓದಲ್ಲ ಸರ್. ನೀವು ಒಳ್ಳೆ ಕಾಮೆಂಟ್, ಒಂದು ಇಂಟ್ರೆಸ್ಟಿಂಗ್ ಕಾಮೆಂಟ್ ಹಾಕಿ, ಎಲ್ಲರೂ ಹಾಕುವ ಹಾಗೆ ಮಾಡಿ, ಒಳ್ಳೇದಾಗ್ತದೆ. ಇಲ್ಲಾಂದರೆ ಕಾಮೆಂಟ್ ಸುಮ್ಮನೆ ಓದಿ ಅದರಲ್ಲಿ ರಿಪ್ಲೈ ಮಾಡಲಿಕ್ಕೆ ಮನಸ್ಸಾಗೋದಿಲ್ಲ. ಒಟ್ರಾಸಿ ಹಾಕಬೇಡಿ, ಆಯಿತಾ? ಓಕೆ, ರಂಜಿತ್ ಅಣ್ಣ ಭೀಮರಾವ್ ಅಂಬೇಡ್ಕರ್ ಪನೊಂದುಲ್ಲೆರ್. ಬಿಯರ್ ಅತ್ತೆ ಕ್ವಾರ್ಟರ್ ಪನೊಂದುಲ್ಲೆರ್ ಸಂಪತ್ತನಿ. ಸಂಪತ್ತಣ್ಣ ಪದ್ಯ ಬನ್ನಿ ತಕ. ಸಂಪತ್ತಣ್ಣ ಪದ್ಯ ಬನ್ನಿ ಫಸ್ಟ್. ಸಂಪತ್ತನ್ನಿ, ಬೊಕ್ಕ ರಂಜಿತ್, ಬೊಕ್ಕ ಯಾನ್, ಬೊಕ್ಕ ಬೇತೆ ಎಲ್ಲ ಬತ್ತಡೆ ಆಡ್ ಮನ್ಪುಗ. ಟರ್ನ್ ಇತ್ತ ಸಂಪತ್ತನ ಸರದಿ ಅವೇ. ಸಂಪತ್ತನ ಒಂಜಿ ಪದ್ಯ ಪಾಡ್ಲೆ. ಎಬ್ಬೆ ಸಂಪತ್ ಅವ್ವೇ ಎನ್ನನು ಎನ್ನು ಈರೆಗ್ ಇಂದು ಪನೊಂದುಲ್ಲೆರ್. ದುರ್ಗಕ್ಕ ಉಲ್ಲಾರ? ಅಂತಾಕ್ಷರಿಗೆ ಉಲ್ಲಾರ? ಕಡಿದ ಆಂಡ ಇರ್ನ ಕಜಿ ಪಾಂಡ ರೆಸ ಆಂಡ. ಸಾರಿ ಪನೊಂದುಲ್ಲೆರ್. ಓಕೆ, ನೋಡಿ, ನಾವು ನಿಜವಾಗ್ಲೂ ಹೇಳ್ತಾ ಇದ್ದೇವೆ, ನಾವೊಂದು ಒಳ್ಳೆ ರೀತಿಯಲ್ಲಿ ಲೈವ್ ಮಾಡೋದು ಅಂದರೆ ಎಲ್ಲರೂ ಒಳ್ಳೆ ರೀತಿಯಲ್ಲಿ ಬಂದು ಮಾತಾಡ್ತಾರೆ. ನೀವು ಸಹ ಒಳ್ಳೆ ರೀತಿಯಲ್ಲೇ ಮಾತಾಡಿ, ಒಳ್ಳೆಯದಾಗ್ತದೆ. ವಿಷಯ ತುಂಬ ಉಂಟು, ಬೇಡದನ್ನೆಲ್ಲ ಮಾತಾಡಬೇಕಂತೆಲ್ಲ ಇಲ್ಲ, ಆಯಿತಾ? ಸೊ ಒಳ್ಳೆ ರೀತಿಯಲ್ಲಿ ಮಾತಾಡ್ತೀರಿ. ನಾವು ಅಂತಾಕ್ಷರಿ ಆಡ್ತಾ ಇದ್ದೇವೆ. ಅಂತಾಕ್ಷರಿ ಆಡಲಿ, ಪಾಲ್ಗೊಳ್ಳಿ, ಸಪೋರ್ಟ್ ಮಾಡಿ, ಒಳ್ಳೆ ರೀತಿಯಲ್ಲಿ ಸಪೋರ್ಟ್ ಮಾಡಿ. Be a good human being. Okay, thank you so much. Saritha Nayak Ranju song ಪಲ್ಲೆ ಮಾಡೋದಿಲ್ಲ. ರಂಜನ ಪಲ್ಲೆ ಫಸ್ಟ್ ಸಂಪದನ್ನೇ ಫಸ್ಟ್. ಮೊದಲೇ ಆಲೋಚನೆ ಮಾಡಿ ಗೀತಾ ಅಂತ ಬಂದ್ರೆ, ಹೌದೌದು, ಮೊದಲೇ ಆಲೋಚನೆ ಮಾಡಿ ಮಾತಾಡಿ, ಒಟ್ರಾಸಿ ಮಾತಾಡಬೇಡಿ ಅಲ್ಲ. ನಾವೀಗ ಎಷ್ಟು 50 ಲೈವ್ ಆಯಿತು, ಒಂದು ಸಲ ಸಹ ಬೇಡ ವರ್ಡ್ ಎಲ್ಲ ಯೂಸ್ ಮಾಡಲಿಲ್ಲ. ಬಾಯಲ್ಲಿ ಬರ್ತದೆ ನಮಗೂ ಸಹ. ನಾವೇನು ಅಷ್ಟು ಭಟ್ರಲ್ಲ. ಬೇಡದ ಎಲ್ಲಿ ಮಾತಾಡಬೇಕು ಅಲ್ಲೇ ಮಾತಾಡಬೇಕು, ಬೇಡದ ಜಾಗದಲ್ಲಿ ಮಾತಾಡಬಾರ್ದು. ಹಾಗೆ ಕಡೆಪುನ ಅರಪು ರಟ್ಟು ಮೋನೆಗ್ ಆರು ಬಡ್ಚು ಯಾನು ಬರಿಟ್ಟು ಉಲ್ಲೇ. ಎನ್ನೊಂಜಿ ಸಾಂಗ್ ಪನ್ಪೆ ಅವೇ ಒಣೊಂದುಲ್ಲೆರ್. ಒಂಜೊಂಜಿ ಸಾಂಗ್ ಪನ್ಪೆ ಆವ ಆವ. ರಂಜಿತನಿ ಸರಿತ ಎನ್ನ ನನ್ನ ಬರೋಡು ಸಾಂಗ್ಲಾ ಪನೊಂದುಲ್ಲೆರ್. ಸಾಂಗ್ದ ಓಕೆ ಓಕೆ. ಶ್ರೀದುರ್ಗ ಸಂಪತ್ ಇರಿನ ಕಣ್ಣುಗು ಅರೆಪು ಪಾಡು ಪನೊಂದುಲ್ಲೆರ್. ಕಣ್ಣು ಕೊಂಚ ಅರೆಪು ಪಾಡೊಚ್ಚಿ, ಕಣ್ಣು ಉರಿಯುಂಡು ಬೊಕ್ಕ, ಜಾಗ್ರತೆ. ಬೊಕ್ಕ ಆಯ್ ಅಣ್ಣ ಪನೊಂದುಲ್ಲೆರ್. ಶಾಂತಕ್ಕ ಬತ್ತೆರ್. ಗುಡ್ ಮಾರ್ನಿಂಗ್ ಶಾಂತಕ್ಕ, ಎಂಚ ಉಲ್ಲರ್? ಸೌಖ್ಯನೇ? Thank you ಲೈವ್ಗೆ ಬತ್ತಿನೆಕ್. ಚಾ ಪರಿಯರೆ, ಮನಸಾಂಡೆ, ಲೈಕ್ ಕೊರಿಯಾರ. ಬೊಕ್ಕ ಇರು ಅಂತಾಕ್ಷರಿ ಉಲ್ಲರ? ಅಂತಾಕ್ಷರಿ ಪಾರ್ಟಿಸಿಪೇಟ್ ಮನ್ಪುಂಡ ಪುದರ್ ಕೊರೊಡು. ಅವೇ ಸುರು ಮಲ್ಪಲೆ ಬೇಗ. ಈರು ಈರು ಸುರು ಮನ್ಪಲೆ. ನನಗೆ ಹಾಗೆ ಬ್ರೋ, ಏನಾದರೂ ಆದರೂ ಅಂತಾರೆ, ಲೈವ್ ಮಾಡೋಕ್ಕೆ ಬೇಜಾರು. ಇಲ್ಲಪ್ಪ, ನೋಡಿ, ಅವರು ಏನಾದರೂ ಬೇಡದೆಲ್ಲ ಹೇಳಿದರೆ ಉಂಟಲ್ಲ, ಸೀದಾ ಬ್ಲಾಕ್ ಮಾಡಿ. ನಾನು ಇವರನ್ನ ಈಗ ಇನ್ನೂ ಸ್ವಲ್ಪ ಅವರು ಮಾತಾಡಿದರೆ ಬ್ಲಾಕ್ ಮಾಡ್ತೇನೆ. ಮತ್ತೆ ಬೇಡ ಅವರು ನಮಗೆ. ನಮಗೆ ಗುಡ್ ಸಪೋರ್ಟರ್ಸ್ ಬೇಕು ಯಾವಾಗಲೂ, ಆಯಿತಾ? ಗುಡ್ ಸಪೋರ್ಟ್ ಮಾಡಿದರೆ ಬೇಕು, ಇಲ್ಲಾಂದರೆ ಬೇಡ. ಯಾಕೆ ಸುಮ್ಮನೆ ಅವ್ರು ನಮ್ಮ ಹತ್ರ ಬಂದು ಒಟ್ರಾಸಿ ಮಾತಾಡಲಿಕ್ಕಿಲ್ಲಲ್ಲ. ಹಾಗೆ ನಾವೇನು ತಲೆ ಕೆಡಿಸ್ಕೊಳ್ಳಲ್ಲ. ಇಷ್ಟವರೆಗೆ ಅವರು ಒಳ್ಳೆ ರೀತಿಯಲ್ಲಿ ಮಾತಾಡಿದ್ದಾರೆ. ಆದರೆ ಈಗ ಈಗ ಸ್ವಲ್ಪ ಒಂದೆರಡು ಮೆಸೇಜ್ ಹಾಕುವಾಗ ಇಂಥ ಒಟ್ರಾಸಿ ಮಾತಾಡಲಿಕ್ಕೆ ಶುರು ಮಾಡಿದ್ದಾರೆ. ಅವರು ಕಾಮಿಡಿ ಮಾಡ್ತಿದ್ದಾರಾ ಅಂತ ಗೊತ್ತಿಲ್ಲ. ಕಾಮಿಡಿ, ಒಳ್ಳೆ ಕಾಮಿಡಿ ಉಂಟು. ಸೊ ಒಳ್ಳೆ ಕಾಮಿಡಿ ಮಾಡ್ಬೋದು ನಾವು, ಆಯಿತಾ? ಆಲೋಚನೆ ಮಾಡಿ ಮಾತಾಡೋದು ನಾನು ರಂಜಿತ್ ಅವರೇ ಪಣದಲ್ಲಿ. ಹೌದಾ? ಓಕೆ ಓಕೆ. ನೀವು ಆಲೋಚನೆ ಮಾಡಿ ಮಾತಾಡೋದಾದರೆ ಒಳ್ಳೆಯದು. ಇರಿ, ತುಂಬ ಹೊತ್ತು ಇರಿ ನಮ್ಮೊಟ್ಟಿಗೆ, ನಮಗೆ ಸಪೋರ್ಟ್ ಆಗ್ತದೆ. ಶಾಂತಕ್ಕ ಸೌಖ್ಯನ್ನ ಪಣದಲ್ಲಿ. ಶಾಂತಕ್ಕ ಸೇರ್ವೇರಿ ಸಂಪತ್ತನ್ನೇ. ಅದೇನು ಒಂದು ಒಂದು ಮಾತು ನಿಮ್ಮದು ಗೀತಾ ಪಣದಲ್ಲಿ. ಓಲು ಸಂಪು ಏರಿ ಅನ್ನ ಪಣದಲ್ಲಿ. ಅವನಿ ಗೀತ ಪಂದ್ ಬೈದಿರು. ಆಲು ಹೊರ ಬಂಡಲ್ ಯಾನ್ ಸ್ಕೂಲ್ ಸ್ಟೂಡೆಂಟ್, 6ನೇ ಕ್ಲಾಸ್ ಉಲ್ಲ ಬಂಡಲ್. ಬೊಕ್ಕ ಪನ್ಪರ್ ಎನ್ನ ಅಮ್ಮೇರ್ ಪೊಲೀಸ್, ಎನ್ನ ಅಜ್ಜೇರ್ ಐಪಿಎಸ್ ಅಂಚಪುರ ಪಂಡೇರು. ಬೊಕ್ಕ ಎಂಕ್ ಅಜ್ಜಿಪ್ಪ ಅಣ್ಣನಕುಲು ಉಲ್ಲೇರು ಅಂಚಪುರ ಪಣದುಲ್ಲೇರು. ಐಕೆ ಯಾನ್ ಪನ್ನಿ ಬೊಕ್ಕಾರೆ ಒಟ್ರಾಸಿ ಪಾರ್ತೇರು ಇಂದು ಮನ್ಪೋಚಿಂದು. ಈರು ಬರೇಲೆ ಪುಸ್ತಕ ಕೊಡು. ನಂಬರ್ ಫಸ್ಟ್ ಇರಂದು ಫಸ್ಟ್ ಸಂಪತ್ ಅನ್ನೆ, ರಡ್ನೇ ರಂಜಿತ್ ಅನ್ನೆ, ಮೂಜಿನೇ ಯಾನು. ಬೊಕ್ಕ ಏರ್ಲ ಇತ್ತೆಡ ಬೊಕ್ಕ ಬರಡ ಅಂಚ. ಬ್ಯೂಟಿಫುಲ್, ಫ್ಯಾಂಟಾಸ್ಟಿಕ್ ಪಡೊಂದುಲ್ಲೆರ್. ಸಪೋರ್ಟಿಂಗ್ ಮೆಸೇಜ್ ಪಾಡೊಂದುಲ್ಲೆರ್. ಪ್ಲೀಸ್ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನೆಲ್ನ. ಗೆಂದಾಲೆ ನಮನ್, ಗೆಂದಾಲೆ, ಗೆಂದಾಲೆಪ್ಪ, ಗೆಂದಾಲೆ. ನವೀನ್ ತುಳು ಗೆಂದಾಲೆ. ಎಕ್ಸಲೆಂಟ್ ಪಡೊಂದುಲ್ಲೆರ್. ಸಂಪತ್ತನ್ನೆ ಆಳು ಸುಳ್ಳು ಪನ್ಪುಣಂದೆ ಅಣ್ಣ, ಆಳು ಸುಳ್ಳು ಪನ್ಪುಣೆ ಪನ್ಪುಣೆ ಅಂದ ಅಣ್ಣ ಅಂದ ಅಂದಿ ಅಂಚಿನ ದಾದನ ಒಟ್ರಾಸಿ ಪಾತೆರ್ನು. ರಂಜಿತನ ಅಜಿಪ ಜೋಕುಲು ಅಂಚ ವರ್ಷ ಅಂದ ವರ್ಷಡ್ ಏತ್ ಜೋಕುಲು ಸಯ್ಯಡಿ ನಂಗೆ ದಾಯ ಪಕ್ಕಡೆ ಬಿಡ್ಲಿ. ಒಂಜಿ ಏರ್ ಪದ್ಯ ಮನ್ಪರಿತೆ ಸಂಪತ್ತನ್ನ ಪದ್ಯ ಆರ್ ಪಣೊಂದು ಇಜ್ಜೆರ್ ದಾದಿ. ಸಂಪತ್ತನ್ನ ಫೇಕ್ ಐಡಿ ತೋಜೋಡು ಪಣದು. ಆದು ಪೆಲ್ಲ ಪಂಡ್ರೆ ಆಪುಜಿ ತೂಕ. ಇಜ್ಜಿ ದಾಲ ರಾಂಗ್ ಪಾತೆರ್ದಿಜೆರ್ ಜಾಸ್ತಿ ಆಂಡಲ ಮಲ್ಲಜ್ಜಿ ಒಂತೆ ಬರ್ ತುಪ್ಪಡು ಇತ್ತಂಡ ಉಪ್ಪಡು ಇಜ್ಜಿನ ಬೊಕ್ಕ ನಮ್ಮ ದೆಪ್ಪುಗ ನಂಗೆ ಗೊತ್ತುಜ ದೆಪ್ಪರೆ. ವಾ ತೆಲಿಕೆ ಅನ್ನ ಒಣದು ಒಂಜಿ ಒಂಜಿ ಬರ್ಪ ಮಾರ್ರೆ ಅವನೊಂದುಲ್ಲೆರ್ ಸಾಂಗ್ ಅನ್ನ ಒಣದುಲ್ಲೆರ್ ಇಂದೆ ಅಕುಲು ಪೂರ ಬಂಡೇರು ಸಾಂಗ್ ಬೊರ್ಚಿ ನಮ್ಮ ಅಂತಾಕ್ಷರಿ ಗೊಬ್ಬಿಗ ಅಂದ್ ರಂಜು ಅನ್ನಿ ತೆಲ್ತೊಂದುಲ್ಲೆರ್. ರಡ್ಡ್ ಸಾಂಗ್ ಆತುಂಡು ಆಲ್ರೆಡಿ ನಮ್ಮ. ಸೊ ನನ ಅಕುಲು ಪಾತೆರ್ನಗತ್ತೆ ಸಾಂಗ್ ಪಂಡ ಅವು ಬೋರ್ ಆಪುಂಡು ಅಂದ್ ಅಕುಲು ಪೋಪೆರ್ ಬೊಕ್ಕ ಐಕ್ ಅವೇ ಬೊಕ್ಕ ಪನ್ಪೇನೆ ಇರೆಗ್ ಡೆಡಿಕೇಟ್ ಮನ್ಪೆ ಸಾಂಗ್. ಇರ್ ಕುಲ್ಲೆ ಒಂತೆ ಇನಿ ಪೋಚಿ ಓಡೆಲ. ಓ ಬಾರೆ ಬಾರೆ ಕಲ್ಯಾಣ ಮಂಟಪಕ್ಕೆ ಬಾ ಪನೊಂದುಲ್ಲೆರ್. ಸಾರಿ ನಾರಿ ಈಗ ಅಂದ ತಕ್ಷಣ ಆಡಬೇಡಿ ಲೈವ್ ಹಾಕಿ ಇಂದು ಪನೊಂದುಲ್ಲೆರ್. ನಾರಿ ಈಗ ಅಂದ ತಕ್ಷಣ ನಾರಿ ಸಾರಿ ಎಂಕ್ ತೋಜುಂಡು ಮಾರ್ರೆ. ಓ ಬಾರೆ ಬಾರೆ ಕಲ್ಯಾಣ ಮಂಟಪಕ್ಕೆ ಬಾ. ಓಕೆ ಬಾ ಏರೆಗ್ ರಂಜಿತ್ ಅಣ್ಣಗ್ ಬಾ ಬಾ ಎಂಕೆ ಬ್ರದರ್ ಅಂದ ಅಂದ್ ಇರೆಗೆ. ಬನ್ನಿ ಬನ್ನಿ ಜನರೇ ಬಂದು ಲೈವಿಗೆ ಲೈಕ್ ಕೊಡಿ. ಅವು ಪದ್ಯತ್ತವೆ ಹಾಗೆ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ನಮಗೆ. ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ನಿಮಗೆಲ್ಲರಿಗೂ. ಸಾರಿ ಈಗ ಅಂದ ತಕ್ಷಣ ಆಡಬೇಡಿ ಲೈವ್ ಹಾಕಿ ಎಂದು ದಾದ ನಂಗೆ ಗೊತ್ತಾಯ್ತು ಮಾರ್ರೆ. ಸಾರಿ ಅಂದ ತಕ್ಷಣ ಎಂತ ಅದು ನಿಮಗೆ ನಿಮ್ಮ ಕನ್ನಡನೂ ಸರಿ ನಮಗೆ ಅರ್ಥ ಆಗ್ತಿಲ್ಲ. ಬಂದೆಯ ಬಾಳಿನ ಬೆಳಕಾಗಿ ಬಂದೆಯ ಪ್ರೇಮದ ಸಿರಿಯಾಗಿ ನನಗಾಗಿ ಓ ನಿನಗಾಗಿ. ಕಪ್ಪು ಕಬತ್ತಿರು ಹಾಯ್ ಕಪ್ಪು ಹೇಗಿದ್ದೀರಿ ಎಂಚ ಉಳ್ಳರು ಸೌಖ್ಯನೆ ಚಾಪರಿಯರೆ ಉಂಡರೆ. ಕಪ್ಪೊಕ್ಕ ಕಪ್ಪಪ್ಪ ಕಪ್ಪೊಕ್ಕ ಒರಿಜಿನಲ್ ಅತೆ ಇರ್ನ ಏತ್ ಉಂಡಿ ಸಬ್ಸ್ಕ್ರೈಬರ್ ಉಂಡಿ ಕಪ್ಪೊಕ್ಕನ I D D ಏತ್ ಸಬ್ಸ್ಕ್ರೈಬರ್ ಉಂಡು. ಇರೆ ಒಂಜಿ ಬ್ಲೂ ಕೊರ್ರೆ ಉಂಡು ಎಂಕ್ ಐಕ್ ಅರ್ಥ ಒಂದು ಜೆಂಕ್ಲ ಬಂಡೇರು. ಸರಿತಕ್ಕ ರಂಜು ಸಾಂಗ್ ಸೂಪರ್ ಬಂಡೇರು. ಇತ್ತ ಯಾನ್ ಪನ್ಪೇವೆ ಲಾಸ್ಟ್ ನಿಯರ್ 400 389 ತೋಚ್ಪಾವೊಂದುಂಡು ಸರಿಯಾ. ಸರಿತಾ thank you ಪನೊಂದುಲ್ಲೆರ್ ರಂಜಿತನ್ನಿ. ಯಾನ್ ವಿ ಎನ್ ಯಾನೆ ವೀಡಿಯೋ ಉಂಡು ಅಂದ್ ಪಂಡೇರು. ಯಾನೆ ವೀಡಿಯೋ ಉಂಡು ಕಪ್ಪು ಡೂಪ್ಲಿಕೇಟಾ ಅಂದ್ ಗೋಲಿ ಬಜೆ ಪನೊಂದುಲ್ಲೆರ್. ಗೋಲಿ ಬಜೆ ವೀಡಿಯೋ ಉಂಡಾ ಓಕೆ ತೂಪೆ ಯಾನ್ ಓಕೆ ಓಕೆ ಅವು ಇತ್ತೆ ತೂಯೆರ ಆಪುಜಾಂದ್ ಎಂಕ್. ಒಂಜಿ ವರ್ಷ 229 ಸಬ್ಸ್ಕ್ರೈಬರ್ ಅವ್ವತ್ತಿ ಅವು ಅರ್ನ ಕಪ್ಪುನ. 2 ವರ್ಷ 389 ಸಬ್ಸ್ಕ್ರೈಬರ್ ಇದ್ದಾರೆ ಕರೆಕ್ಟಾ? 2 ವರ್ಷ 389 ಸಬ್ಸ್ಕ್ರೈಬರ್. ಹಾಂ ಶಾಂತ ಸಿಸ್ನಪುರ ಗುರ್ತುಂಡು ಅಂಚಂಡ ಆರೆಂದ ಆದುಪ್ಪು ಜಸ್ಟ್ ಒಂಜಿ ಕನ್ಫರ್ಮ್ ಅನ್ಪೇರೆ ಆತೆ ಬೊಕ್ಕದಲ್ಲ ಕೇನ್ನತ್ ಬೇಜಾರು ಅನ್ಪು ಚಾವೆ ಎಸ್ ಪನೊಂದುಲ್ಲೆರ್. ಓಕೆ ನಾನು ಬ್ಲೂ ಕೊಟ್ಟು ಬಿಡ್ತೇನೆ ಮತ್ತೆ ಬೇರೆ ಯಾರು ಬರಬಾರ್ದು ನಿಮ್ಮ ಹೆಸರಲ್ಲಿ ಅದಕ್ಕೆ. ಗಾಗಿ ಗಾಗಿ ನವೀನ್ ಹಿರೇಗತೆ ಕ್ರಾಸ್ಟಕ್ಕ ಹಾಯ್ ಪನೊಂದುಲ್ಲೆರ್. ಓಕೆ ಓಕೆ ಕ್ರಾಸ್ಟಕ್ಕ ಹಾಯ್ ಪನೊಂದುಲ್ಲೆರ್. ಇತ್ತೆ ಗಾ ಅತೆ ಘಾಟ್ ದಾದ ಪದ್ಯುಂಡಿ ಗೋ ಎನ್ನ ಫೇಕ್ ಮಲ್ತಂಡ ಬುಟ್ಟುದಿಜಿ ಮಲ್ತ್ ಬುಡ್ಪೆ ಅಂದ್ ಅಂಚನೆ ಅನ್ಪ್ಲೆ ಅವೇ ಎನ್ನ ಫೇಕ್ ಮಲ್ತಂಡ ಪುಟ್ಟುದಿಜಿ ಮಲ್ತ್ ಬಿಡ್ಪೆ ಅನ್ನೊಂದುಲ್ಲೆರ್. ರಂಜಿತನ್ನೇ ಏನೇ ಎನ್ನ ಲವ್ ಮಲ್ಪುನಿ ನವೀನ್ ಯಾನ್ ಅವೆನ್ ಓದಿ ಜೈಕಿ ಉಪ್ಪಾಡು ಮನಿಪೊಚ್ಚಿ ತೂಕ ಏತು ಬರ್ತು ಪಾಡೊಂದು ಉಪ್ಪು ತೂಕ ಏರಿಂದ ಗೊತ್ತು ಜತ ಪಾಡಾಡು ನಮ್ಮ ಬೊರ್ಚಿ ದಲ ಬೊರ್ಚಂದ ಪಂಡ್ಲ ಬೊಕ್ಕಂದು ಅನ್ಪು ಇತ್ತೆ ದಲ ಅಂಚಿನ ದಲ ಬೊರ್ಚಂದ ಪಾಡ್ಜೆ. ಓಕೆ ಒಂಜಿ ಎಂಚಿನ ಗೊತ್ತುಂಡೆ ಘಾಟ್ ಘಾಟ್ ಇಂಚಿನ ಪದ್ಯ ಉಂಡಿ. ಗಂಗಾ ಯಮುನಾ ಸಂಗಮ ಗಂಗಾ ಯಮುನಾ ಸಂಗಮ ಈ ಪ್ರೇಮ ಹೊಸ ಹಾಡು ಜೇನು ಸೇರಿದಂತೆ ಈ ಬದುಕು. ಕು ಕು ಕೂ ಸಂಪತ್ತನ್ನ ಕೂ ಅವೇ ಸುರೇಶ್ ಬತ್ತೀರು. Hi Suresh happy Sunday wish you happy Sunday ಪನೊಂದುಲ್ಲೆರ್. Thank you Suresh ಲೈವಿಗೆ ಬತ್ತಿನೆಕ್ ಒಂಜಿ ಲೈಕ್ ಕೊಡಿ ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. Thank you so much. Happy Sunday ನಿಮಗೂ ಮತ್ತು ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಆಲ್ಸೋ. ಎಂಕ್ ಡೌಟ್ ಇತ್ತಿನಕಲ ಮಿತ್ತು ಕಂಪ್ಲೇಂಟ್ ಕೊರ್ಪೆ ಪನೊಂದುಲ್ಲೆ. ಅಂದ ಏರೇ ಕಂಪ್ಲೇಂಟ್ ಕೊರ್ಪಿನಿ ಪೊಲೀಸ್ಗಾತ್ ಯೂಟ್ಯೂಬ್ಗ. ಸಂಪತ್ ಲೈವ್ಡ್ ದಾದ ಲವ್ ಮನ್ಪುನು ಪನೊಂದುಲ್ಲೆರ್. ಸರಿತನಾಯ್ಕ ನವೀನ್ ಅಣ್ಣ ಒಂದು ಸೋಕು okay thank you. ಕಪ್ಪು ಸಿಸ್ ತಪ್ಪು. ದುರ್ಗಾ ಸಿಸ್ ಹಾಯ್ ಪನೊಂದುಲ್ಲೆರ್. ನನಗೆ ಬ್ಲೂ ಟಿಕ್ ಕೊಡಿ ಪನೊಂದುಲ್ಲೆರ್. ರಂಜಿತ್ ಸಾಲಿಯನ್, ಸಂಪತ್ ಇರೇಗ್ ಖೂ ಪನೊಂದುಲ್ಲೆರ್. ನಾನು ಕಪ್ಪು ನನ್ನ ತಪ್ಪು ಪೊಲೀಸ್ಗಾ? ಓಕೆ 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 ಓಕೆ. ಹೌದು, ಎಕ್ಲು ಎಕ್ಸೆಪ್ಟ್ ಮನ್ಪುವೆರೆ ಪೊಲೀಸ್ ಕಂಪ್ಲೇಂಟ್. ಸಂಪತ್ತನ್ನೇ ಕೂಗೋ ಕೋಳಿಗೆ ಖಾರ ಮಸಾಲ, ಕುರ್ಚಿ ಮಸಾಲ ಅವನು. ಕೂಗೋ ಕೋಳಿಗೆ ಖಾರ ಮಸಾಲ, ಮಿರ್ಚಿ ಮಸಾಲ. ಓಕೆ, ಇತ್ತೆ ರಂಜಿತ್ ಅಣ್ಣಗ್ ಲಾ ಹಾಯ್. ಕ್ರಾಶ್ ಟಸಿಸ್ ಪನೊಂದುಲ್ಲೆರ್. ದುರ್ಗಕ್ಕ ಮಲ್ಪುವೆರ್ ಪನೊಂದುಲ್ಲೆರ್. Okay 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 okay. ಅಂಚಂಡೆ ಎಡ್ಡೆ ಬೊಕ್ಕ ದಾಲ ಪೋಡಿಗೆನೆ ಜತೆ. ಯಾನ್ ಬ್ಲಾಕ್ ಮಂತದ್ದು ರಿಪೋರ್ಟ್ ಮನ್ಪುನು. ಅಪಗ ಯೂಟ್ಯೂಬ್ ದಕ್ಕುಲೆ ಯಾನ್ ಬೊಕ್ಕ ಕ್ಯಾನ್ಸಲ್ ಮನ್ಪೇರು ಅಂಚ. ನಾನು ಕಪ್ಪ ನನ್ನ ತಪ್ಪ ಮಲ್ಪುವೆರ್ ಪಂಡೇರು. Okay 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 okay. Thank you ಕ್ರಾಸ್ಟ್ ಅಕ್ಕ, ಲೈವ್ ಬೈದಿನೆಕ್, ಸಪೋರ್ಟ್ ಮಂತಿನೆಕ್. ಬೊಕ್ಕ ಎಂಕ್ಲೆಗ್ ಪೂರ ಇರ್ನ ಬರ್ರೆ ಆಪುಜಿ, ಆಂಡ ತೂಪ, ಟ್ರೈ ಮನ್ಪ, ತಿಕ್ಕನ ಬರ್ಪಾವೆ ಟೈಮ್ಡ್. ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯಲಕ್ಷ್ಮಿ ಬಾರಮ್ಮ, ಬೆಳಗಲು ಮನೆಯನ್ನು ಸಿರಿದೇವಿಯೇ. ಸಂಪತ್, ಯಾನು ಕೋರಿಗೆ ಮಸಾಲೆ ಪಾಡು. ಎಂಕ್ ಅರ್ಜೆಂಟ್ ಟಾರ್ಗೆಟ್ ಮಲ್ಪುವಿರಿ, ಎಂಕ್ ಟಾರ್ಗೆಟ್ ಮಲ್ಪುವಿರಿ. ಓ ಅಂದೆ. ಓಕೆ ಓಕೆ ಕ್ರಾಸ್ಟ್ ಅಕ್ಕ, ಎಂಕ್ ಪುಂಡಿ ಗಸಿ ಪನೊಂದುಲ್ಲೆರ್. ತ್ರಿಷಾ ಹಾಯ್, ಕ್ರಾಸ್ಟ್ ಅಸಿಸ್ ಪನೊಂದುಲ್ಲೆರ್. ಓಕೆ, ಇತ್ತೆ ಎಂಕತ ಪದ್ಯ? ಪದ್ಯ ಓಲುಂತಿನಿ ಮಾತ. ಮಾಮರವೆಲ್ಲೋ ಕೋಗಿಲೆಯೆಲ್ಲೋ, ಮಾಮರವೆಲ್ಲೋ ಕೋಗಿಲೆಯೆಲ್ಲೋ, ನಮ್ಮಿ ಪ್ರೇಮ ಸಂಬಂಧ ಇಲ್ಲಿಯದೋ ಈ ಅನುಬಂಧ the. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ, ಹಾಗೇನೆ ನಮಗೆ ಸಬ್ಸ್ಕ್ರೈಬ್ ಮಾಡಿ. ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ. ಮನ್ ಫಿಶ್ ಫಾರಂ ಬತ್ತೆರು, ಖೂ ಪನೊಂದುಲ್ಲೆರ್. ಹಾಯ್ ಮನ್ನಣ್ಣ, ಮಹೇಶ್ ಅಣ್ಣ, ಹೇಗಿದ್ದೀರಿ? ಮತ್ತೆ ಊಟ ಚಾ ಆಯ್ತಾ? ಎಂತ ತಿಂದಿರಿ ಪನೊಂದುಲ್ಲೆರ್. ನವೀನಣ್ಣ ಸಾಂಗ್ ಸೂಪರ್ ಪನೊಂದುಲ್ಲೆರ್. Thank you ಸರಿತಕ್ಕ, ಈರೆನ್ನ ಸಾಂಗ್ ಫುಲ್ ಸಪೋರ್ಟ್ ಮಂತೊಂದುಲ್ಲಾರ. ಯಾನ್ ಒಂಜಿ ವಿಡಿಯೋ ಮಂತ್ ಪಾಡುವೆ ಸಾಂಗ್ದ ಒಂಜೊಂಜಿ. ಸಪೋರ್ಟ್ ಮಂತೊಂದು ಇಂಕ್ ತೂಕ, ಟ್ರೈ ಮನ್ಪುವೆನ್. ಇಂಚೆನೆ ಪಂಡದು ಪಾಡುನ, ಮ್ಯೂಸಿಕ್ ಇಜ್ಜಂದೇನೆ. ಎಡ್ಡೆ ಅಂಡ ನಿಕುಲು ಸಪೋರ್ಟ್ ಮನ್ಪುಲೆ, ಇಜ್ಜಿನ ಅನ್ಬೊ ಕಡೆನೆ ಉಂತಾವ ಮೆಲ್ಲ. ಮನ್ಪಿಶ್ ಫಾರಂ ಅಣ್ಣ ಪನೊಂದುಲ್ಲೆರ್. Thank you ಮನ್ಪಿಶ್ ಅಣ್ಣ, welcome to live. Like ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಹೇಗಿದ್ದೀರಿ ನೀವು? ನಿಮಗೆ ಲೈವ್ ಉಂಟಾ ಇವತ್ತು? ಸಂಪತ್ತನ ಹಾಯ್ ಪನೊಂದುಲ್ಲೆರ್. ದುರ್ಗಕ್ಕ, ಸಂಪತ್ ಬಂದ ಕಡೆ ಒಂದುಲ್ಲೆ ಅವನೊಂದುಲ್ಲೆರ್. ಪಾಪ ಅರೆಗೆ ಒರ್ತಿಗೆ ಏತು ಬೇಲೆ ಅಂಡ ಇರೆಗೆ ಇಲ್ಲ, ಮಸ್ತ್ ಜನ ಉಳ್ಳೆ ಇರ್ತದೆ, ತೊಂದರೆ ಇಜ್ಜಿ. ಮಾಮು ಕೂ ಪನೊಂದುಲ್ಲೆರ್. ರಂಜಿತ್ ಅನ್ನೆ, ಮಹೇಶ್ ಬ್ರದರ್ ಎಂಚ ಉಳ್ಳಾರ ಕೇನೊಂದುಲ್ಲೆರ್. ಮಹೇಶ್ ಅಣ್ಣ, welcome to live, support ಮಾಡಿ. Thank you so much. ಇವತ್ತು ಗುರುಪ್ರದೇ ಅವರೊಂದು ಬೋನಿ ಮಾಡಿ ಹೋಗಿದ್ದಾರೆ. ಅವರು ಹೇಳಿದರು ನಿಮಗೆ ಇವತ್ತು 100, ನಾನು ಹೇಳಿದೆ ನೀವು ಫಸ್ಟ್ ಲೈಕ್ ಕೊಟ್ಟಿದ್ರು, ನಮಗೆ 100 ಲೈಕ್ ಬಾಗ್ ಆಗಬೇಕು ಅಂತ. ಅವರು ಹೇಳಿದರು ನಿಮಗೆ ಇವತ್ತು 100 ಲೈಕ್ ಆಗ್ತದೆ ಅಂತ. ಸೊ ಗೊತ್ತಿಲ್ಲ ಆಗ್ತದೆ ಇಲ್ವ ಅಂತ. ಟೋಟಲ್ 100 ಆಗ್ತದ ಅದು ಗೊತ್ತಿಲ್ಲ. ಸಂಜೆ ಮತ್ತು ಬೆಳಿಗ್ಗೆ ನೋಡುವ. ನನ್ನ ಕಪ್ಪು ನನ್ನ ತಪ್ಪ ಪುಂಡಿ ಗಸಿ ತಿಂದು ಮೊಬೈಲ್ಡ್ ಪುಂಡಿ ಮಲ್ಪುಳೆ ಸೊಂಪು ಪನೊಂದುಲ್ಲೆರ್. ಬೊಕ್ಕ ಆಯ್ ಸಂಗೀತಕ್ಕ ಪನೊಂದುಲ್ಲೆರ್. ಸರಿತಾ ನಾಯ್ಕ್, ವಾ, ಓಕೆ ನವೀನ್ ಅಣ್ಣ ಪನೊಂದುಲ್ಲೆರ್. Thank you ಸರಿತಕ್ಕ. ಅಂಚೆನೆ ಸಪೋರ್ಟ್ ಮಂತೊಂದು ನಿಕಲ್ನ ಸಪೋರ್ಟ್ ಏಪಲ ಎಂಕಲ ಮಿತ್ತ್ ಉಪ್ಪಡ್. Thank you so much. ಇನ್ನಿತೊಂಜಿ video ಪಾಡ್ದೆ ಆನೆ ತುಯ್ಯಾರ ನಿಕುಲು ತೂದೊಂಜಿ ಲೈಕ್ ಕೊರ್ಲೆ ಅವೇ ಪ್ಲೀಸ್. ಕಾಮೆಂಟ್ಲ ಪಾಡ್ಲೆ, ಎಡ್ಡೆ ಆತಂಡ. ಅಪ್ಪ ಎಂಕ್ಲೆ ಒಂಚೂರು ಒಂದು ಬಲ ಬರ್ಪುಂಡು ನಿಕುಲು ಕಾಮೆಂಟ್ ಪಾಡಿ ಅಡ್ಡ. ಏರ್ಲ ಕಾಮೆಂಟ್ ಪಾಡು ನಿಜವೇ ಮಲ್ಲ ಪ್ರಾಬ್ಲಮ್. ಒಂಜಿ ಕಾಮೆಂಟ್ ಪಾಡ್ಲೆ, ಸೋಕಾತಂಡು, ಎಡ್ಡೆ ಉಂಡು, ಗುಡ್ಡು ಯಾವ ಅಂಚ ಪಂಡ ಯಾವ. ಮನ್ಪೀಶ್ ಪರಂ, ರಂಜನ್ನ ಸೂಪರ್ ಅಣ್ಣ ಪನೊಂದುಲ್ಲೆರ್. ಅಖಿಲ್ ಎಡಿಟ್ಸ್ ಸೆಡ್ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಅಖಿಲ್, ಗುಡ್ ಮಾರ್ನಿಂಗ್. ಚಾಂಡೆ ಬೊಕ್ಕ ಅಂಚ ಉಲ್ಲರ್? ಸೌಖ್ಯನೆ? ಲೈಕ್ ಕೊರ್ತು ಜಡ ಲೈಕ್ ಕೊರ್ಲೆ, ಅಂಚೆನೆ ಸಪೋರ್ಟ್ ಮನ್ಪುಲೆ. ಕೊಡೆ ಪೊಸತೆ ನವೀನ್ ಬ್ರದರ್ ಪಂಡೆ. ಅಂದೆ ಕೊಡೆ ದೆತ್ತೊಂದು ಅಂಗಡಿ ಹಿಡಿದು ಯಾನ್ ಪೋಯಿನಿ ದೊಂಬುಗು. ಆತು ದೊಂಬು ಗೊತ್ತುಂಡೆ. ಅಬ್ಬಾ, ಎಂಚಿನ ಮೋನೆ ಪೂರ ಕಪ್ಪು ಕಪ್ಪು ಆತ್ಬೋದಿತ್ತು. ಎಂಕ್ ಬೊಡ್ಚಿಂದ ಆತನು ಸತ್ಯ. ಅಂದ ದಾಯೆ ಬತ್ತೆ ಅಂದ್ ಪಂಡ ಎನ್ನಂಜಿ ಲೈವ್ ಇತ್ತು ಅಂಚಾದೆ ಅನ್ ಲೇಟ್ ಪೋಯಿನಿ, ಜಿನಂಡ ಬೇಗ ಪೋಪೆ. ಸರ್ವೇ ಜನ ಸುಖಿನೋ ಭವಂತು ಪನೊಂದುಲ್ಲೆರ್. ಯಾನ್ ಪದ್ಯ ಏರೆ ಕೊಡ್ತೀನಿ ಉಂತಾದ್. ಅವು ಪದ್ಯ ಮಸ್ತ್ ಜನ ಅಪ್ಪನ ಬಂಗ ಆಪುಂಡು. ಒಂಜಿ ಮೂಜಿ ನಾಲ್ಕು ಜನ ಅಪ್ಪನ ಸರಿ ಆಪುಂಡತೆ. ಒಂತೆ ಲಾಸ್ಟ್ ಮನ್ಪುಗ ನಂದು ಸಿರು. ದುರ್ಗಕ್ಕ, ಯಾನು ನಾಗರ ಪಂಚಮಿದ ವಿಡಿಯೋ ಪಾಡ್ದೆ, ತೂದು ಸಪೋರ್ಟ್ ಮಲ್ಪಲೆ. ಓಕ, ಯಾನ್ ಇರನಿ ಮುರ್ನ ಅಂದು ತೂತೆ. ಯಾನು ನಮ್ಮ ಒಂದೆತ್ತ ಏಪ ಇನಿ ಪಾಡ್ನಿ ನಾಗರ ಪಂಚಮಿದ ನಮ್ಮ ಕೆಸರು ಗಂಟದ ತೂತೆ, ಫುಲ್ಲು ತೂದು ಯಾನು ಲೈಕ್ ಕೊಡ್ತೆ, ಸಪೋರ್ಟ್ ಬಂತದೆ. ಸಂಪತ್ತನ್ನೇ ಸೆಡ್ ಹಾಯ್ ಪನೊಂದುಲ್ಲೆರ್. ಸರಿತನೇಕ ನವೀನನ್ನ ಅಂತ ಹೇಳ್ತೊಂದುಲ್ಲೆರ್. ನಾನು ಕಪ್ಪು ನನ್ನ ತಪ್ಪ ಒಂದು ಸೂಪರ್ ಪನೊಂದುಲ್ಲೆರ್. ಅಖಿಲ್ ಎಡಿಟ್ಸ್ ಹೊಸ ವಿಡಿಯೋ ತೂಯೆ, ಸೂಪರ್ ಉಂಡು ಬಂಡೇರು. Thank you so much Akhil. ಅಂಚೆ ಕಾಮೆಂಟ್ ಪಾಡ್ಲೆ ವಾಲ್ಪನೆ. ರಂಜಿತ್, ಡ್ರೆಸ್ದ ಶಾಪ್ ಕೆಲವು ಇತ್ತುಂಡು ಅತಿ ಪನೊಂದುಲ್ಲೆರ್. ಫುಲ್ಲು ಉಂಡಿ ನೆಟ್ಟೆ ಫುಲ್ಲು ದಿನೋಲ ಮನ್ಪುಂಡು. ಅಂಚನೆ ವಿಡಿಯೋ ಮಂತ್ ಪಾಡೋಲಿ. ಎಡ್ಡೆಡ್ಡೆ ಗಲ್ಲಿ ಪೂರ ಉಂಡು, ಎಡ್ಡೆಡ್ಡೆ ಸ್ಟ್ರೀಟ್ಸ್ ಬೊಕ್ಕ ತೊಜಿಪೋಲಿ. ಅಂಡಲ ಈ ಪಿದೆ ಪೋರೆ ಟೈಮ್ ತಿಕ್ಕು, ಅಂಚೆ ಪ್ರಾಬ್ಲಮ್. ಸೂಪರ್ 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 ಪನ್ನೊಂದುಲ್ಲೆರ್. ಸೂಪರ್ ಲೈವ್ ಪನ್ನೊಂದುಲ್ಲೆರ್. Thank you so much ಮನ್ಪ್ರಿಶ್, ಸಾರಿ, ಮನೇಶ್ ಅನ್ನ. ಬೊಕ್ಕ ಸೂಪರ್ ಖಾನ್ ಪನ್ನೊಂದುಲ್ಲೆರ್. ಬನ್ನಿ ಜನರೇ, ಬನ್ನಿ. ಎಲ್ಲರೂ ಬಂದು ನಮಗೆ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ? ಆಯ್ ಕಪ್ಪಕ್ಕ ಅಂತ ಫಿಶ್ ಫಾರಮ್ನವರು ಹೇಳ್ತಿದ್ದಾರೆ. ಮಹೇಶನ್ನ ಹೇಳ್ತಿದ್ದಾರೆ. ನನಗೆ ಈ ಮಹೇಶನ ನನ್ನ ಹೆಸರೇ ಬರೋದಿಲ್ಲ ಗಡಿ ಗಡಿ ಹೇಳಲಿಕ್ಕೆ. ಫಿಶ್ ಫಾರಮ್ ಅಂತಲೇ ಬರ್ತದೆ ಅದನ್ನು ಓದಿ ಓದಿ. ಸಾರಿ, ಬೇಜಾರು ಮಾಡಬೇಡಿ, ಆಯಿತಾ? ಮನು ಫಿಶ್ ಹಾಯ್ ಬನ್ನೊಂದಿಲ್ಲ. 15 ಜನ ಇದ್ದೀರಿ. ಯಾರೆಲ್ಲ ಇದ್ದೀರಾ? ಲೈಕ್ ಕೊಡ್ಲಿಕ್ಕೆ ಬಾಕಿ ಇದ್ರೆ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಕಾಮೆಂಟ್ ಆಗ್ತಾ ಇಲ್ಲ, ಪ್ಲೀಸ್ ಕಮೆಂಟ್ ಹಾಕಿ. ರೋಮಿ ನೀರು ಇತ್ತೆ ತೋಜಂಡ ಮೆಲ್ಲ ಒಂಜಿ ಕಣ್ಣಡು ತೂಪಿ ಅತ್ತೆ ನವೀನ್ ಬ್ರೋ. ಹಾಂ, ಇತ್ತೆ ಜಾಸ್ತಿ ನಿದ್ರೆ ಬೈದಿನಿ. ಇತ್ತೆ ತೂದಿ, ಇತ್ತೆ ತೂಪುಜಿ. ಇತ್ತೆ ಮಸ್ತ್ ನಿದ್ರೆ ಆಯ್ತು. ಒಂತೆ ಜಪ್ಪಡು ಬೊಕ್ಕ ತೋಜ್ಪಾವೆ ಲಾಸ್ಟ್ ಗಾನಾಗ. ಅವು ಇತ್ತೆ ನಿದ್ರೆ ತತ್ತನ ಐತ. ಬೊಕ್ಕ ಕೂಡ ಐಕ್ ಉರುವಾಪನು. ಬೊಕ್ಕ ಈ ಗೊಬ್ಬರ ಬೋಯರ್ಲ ಉಂಡು ಇನಿ ಮಧ್ಯಾಹ್ನ ಒಂತೆ ಅಂಗಡಿಗೆ. ಸ್ಕಿಪ್ ಪನ್ನೊಂದಿಲ್ಲ ಸಂಪತ್ತನ್ನೇ. ಸಂಪತ್ತನ್ನ ಮೆಸೇಜೇ ನನ್ನ ಕೈಯಿಂದ ಸಿಪ್ ಆಗೋದಾ? ಆಕಿಯೋ ಮೈ ಲಾವೋ ಕಭಿ ತುನೆ ಕಿಯಾ ಜಾದು, ಅಕಿಯೋ ಮಿಲಾವೋ ಲಾವೋ ಕಭಿ ತೂನೆ ಕ್ಯಾ ಜಾದು ಸಾಂಗ್. ಅವು ಎಂಚಿನಿ? ಅವು ದಾಟಿ ಗೊತ್ತಿಜೈತೆ ಎಂಜಿನ ತೂಕ ಬರೇದು ದೀಲೆ ನವೀನನ್ನ ಪನೊಂದುಲ್ಲೆರ್. ಮಹೇಶ್ ಪಂದ್ ಮಹೇಶ್ ಅನ್ನ. ಓಕೆ, ಮಹೇಶ್ ಅನ್ನ is equal to Manpreet Mann fish, sorry, Mann fish. Okay, ಬರಿದಿಯಾನ್. ಇನಿ ಕೋರಿ ದುರ್ಗಾ ಸಿಸ್ ಪನೊಂದುಲ್ಲೆರ್. ಸಂಗಮೇಶ್ ಬತ್ತೇರು. ಹಾಯ್, ಹ್ಯಾಪಿ ಸಂಡೇ ಸಂಗಮೇಶ್. ಲೈವಿಗೆ ಬಂದದಕ್ಕೆ thank you. Support ಮಾಡಿದ್ದಕ್ಕೆ thank you. Like ಕೊಡಿ, ಹಾಗೇನೆ ಸಪೋರ್ಟ್ ಮಾಡಿ. ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಬ್ರದರ್. ನಾನು ಸೂಪರ್ ಪನೊಂದುಲ್ಲೆರ್. ಅನ್ ಕಪ್ಪು ಸೂಪರ್ ಪನೊಂದುಲ್ಲೆರ್. ದುರ್ಗಕ್ಕ ಅಂದೇ ಸಿಸ್ ಪನೊಂದುಲ್ಲೆರ್. ರಂಜಿತನ್ನೇ. ಸರಿತಾ ಸುಮಕ್ಕ ಮಾರ್ನಿಂಗ್ ಕಮ್ಮಿ ಲೈವ್ ಬರ್ಪಿನಿ, ಬೈಯಾಗ ಬರ್ಪೇರು ಅಂದೆ ಅಂದೆ. ಓಕೆ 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 ಸಂಪತ್ತನೆ. ಮಧುರ ದೀಕ್ಷಿತ್ ಸಾಂಗ್ ಪನೊಂದ್ರೆ, ಮಧುರ ದೀಕ್ಷಿತ್ ಸಾಂಗ್ ಹೌದಾದೆ ಗೊತ್ತುಜಿ. ನಾನು ಕಪ್ಪು ಸೂಪರ್ ಪನೊಂದುಲ್ಲೆರ್. ಸಂಗಮೇಶನ ಸೂಪರ್ ಲೈವ್ ಪನೊಂದುಲ್ಲೆರ್. Thank you so much Sangamesh bro, support ಮಾಡಿದ್ದಕ್ಕೆ. ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ 1K ಜರ್ನಿಯನ್ನು ಪೂರ್ಣಗೊಳಿಸಿ. ನಿಮ್ಮನ್ನು ನಾವು ಯಾವಾಗಲೂ ನೆನಪಲ್ಲಿ ಇಟ್ಟುಕೊಳ್ಳುತ್ತೇವೆ. ಜನರೇ, ಬನ್ನಿ ಬನ್ನಿ, ನಮಗೆ ಓಟ್ ಹಾಕಿ. ಡೂಮ್ ಡೂಮ್ ಬೈಕ್ ಪನೊಂದುಲ್ಲೆರ್. ಬನ್ನಿ ಜನರೇ, ಬನ್ನಿ ಬನ್ನಿ. ರಂಜಿತನ್ನೇ ಒಡೆ ಪೋಯರು. ಬೊಕ್ಕ ಸರಿತಕ್ಕ ಒಡೆ ಪೋಯರು. ಬೊಕ್ಕ ರಂಜಿತನ್ನೇ ಬತ್ತೀರು. ಮಾಧುರಿ ದೀಕ್ಷಿತ್ ಅವು ಸಂಪತ್ನ ಒಂಜಿ ಬೇತೇನೆ ಎಂದು ಪನೊಂದುಲ್ಲೆ. ಓ ಅಂದೆ, ಅಚ್ಚ. ಮಾಧುರಿ ದೀಕ್ಷಿತ್. एक, दो, तीन, चार, पाँच, छः, सात, आठ, 10, 11, 12, 13, तेरा करो, तेरा करो ಡಿಮ್ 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 ಸಂಪತನ. ಸರಿತನಾಗಿ ತೆಳ್ತೊಂದುಲ್ಲೆರ್. ಎಂಕ ವರ್ತಾಜಿ ಮಧುರ ದೀಕ್ಷಿತ್ ದಾದ ಅಂದೆ. ಸರಿತಾ ನಾಯ್ಕ್. ಓಕೆ ಓಕೆ ಎನ್ನ ಪಕ್ಕ ಮಂಡೆಗಳ ಪೋಪುಜಿ ಕೆಲವೊಂಜಿ ವಿಷಯ. ಅಂಚ ಟ್ಯೂಬ್ಲೈಟ್ ದಲಕ ಒರಾರ ಪೋಪುನು ಪಕ್ಕ. ದಾದ ಚೂರು ಪಂಡಲ ಒರಾರ ಏತು ಪಂಡಲ ಪೋಪಿನೇಜ್. ಅಂಚ ಬಾಲ ಹೊರಗುಂಟು ಪನ್ಪೆರತ್ತ ಕೆಲವರು ಅಂಚ. ಅಯ್ಯೋ ದೇವರೇ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ, ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಿ. ನವೀನ್ ಬ್ರದರ್, ತೇರಾದ ಚೂರು ದುಂಬು ಪೊತ್ತದು ಅತೆ. ನವೀನ್ ಬ್ರದರ್, ತೇರಾರ್ದು ಚೂರು ದುಂಬು ಪೋತೊಡತೆ. ಅವು ಆಯ್ತಾ ಲಿರಿಕ್ಸ್ ಬಾಯ್ಪಟ ಗೊತ್ತು ಜಂಚೆ. एक, दो, तीन, चार, पाँच, छः, सात, आठ, नौ, 10, 11, 12, 13, तेरा करो, तेरा करो ಡಿಮ್ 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 ಏಕ್ ಜರಾ ಪಿಯಾ ಜಾ ಜಾ ಜಾ. ಅಂಚ ಉಂಡು ದಾದನ. ಮಲ್ಲಿಕಕ್ಕ ಬತ್ತೀರು. ಗುಡ್ ಮಾರ್ನಿಂಗ್ ಮಲ್ಲಿಕಕ್ಕ, ಎಂಚ ಉಲ್ಲರು? Happy Sunday, happy friendship day. ಇರ್ನ ಆರೋಗ್ಯ ಎಂಚ ಉಂಡು? ಸೌಖ್ಯ ಉಳ್ಳಾರಿ? ಊರಿಗೆ ಪೋದು ಎಂಚ ಉಂಡು? ಇರ್ನ ವೀಡಿಯೋ ತೂದು ಸಪೋರ್ಟ್ ಮಂತದ ಎಂಕುಲು. ಬೊಕ್ಕ ಚಾ ಪರಿಯರಿ ದಾದ ಚಾಕ್. ರಂಜಿತನ್ನ ಮಲ್ಲಿಕಕ್ಕ ಹೇಗಿದ್ದೀರಾ ಪನೊಂದುಲ್ಲೆರ್. ಬೊಕ್ಕ ಮಲ್ಲಿಕಕ್ಕ ರಂಜಿತನ್ನ ಈರ್ ಆಯ್ ಹುಷಾರುಳ್ಳೆ ಪನೊಂದುಲ್ಲೆರ್. Thank you so much. ಗುರುಪ್ರದಿ ಬತ್ತೀರು. ಮಲ್ಲಿಕಕ್ಕ ನಮಸ್ತೆ. ಎಲ್ಲ ಎಂಚ ಉಳ್ಳರಿ? ದಾನೆ ಸುದ್ದಿಜ್ಜಿ ಪನೊಂದುಲ್ಲೆರ್. ಗುರುಪ್ರದಿ, welcome back. Thank you so much ಪಿರ ಬತ್ತಿನೇಕ್. 34 ಲೈಕ್ ಆಂಡ್ ಇರ್ನ ಆಶೀರ್ವಾದೋಡು. ನನ್ನ ತೋಡು ದುಂಪು ಓಪಣ ಅಂದ್. ರಂಜಿತ್ ಸಾಲೆನ್ ಅವು ಡಿಮ್ ಡಿಮ್ ಅತ್ತಿ ಮೂಜಿ ಸರ್ತಿ ನವೀನ್ ಬ್ರದರ್ ಅಂದಿ. ಅವು ಯಾನ್ ಇಂಚೇನೆ ನೆನೆತ್ತದ ಬನ್ನಿ. ಯಾನ್ ಲೈಕ್ ಒಂದು ತೂತುಜಿ ಆಯ್ತಾ? ಲಿರಿಕ್ಸ್ ತೂಯಿಜಿ ಯಾನ್ ಅಂಚ. ತ್ರಿಷಾ ಕುಲಾಲ್ 932 ಪನೊಂದುಲ್ಲೆರ್. Okay, thank you Trisha, thank you so much. ಉಪ್ಪಡ್ ಬರೊಂದು ಉಪ್ಪಡ್ ಅಂಚೆನೆ. ನವೀನ್ ಅನ್ನ ಇರ್ನ ವಾಯ್ಸ್ ಸೂಪರ್ ಉಂಡು ಪನೊಂದುಲ್ಲೆ. ಓ, thank you so much ಸರಿತಕ್ಕ, thank you support ಮಲ್ಪಲೆ. ಮಾತ ಪನ್ಪೇರು ಸೂಪರ್ ಉಂಡು ಕನ್ಫರ್ಮ್ ಆತ ಅಂದ್ ಗೊತ್ತಾಪುಜಿ ಅವ್ರ ಅಂಚ. ಸೊ ಓಕೆ, ಯಾನ್ ಅಂಚ ಮನ್ಪೆ ತೂಕ. ಯಾನೊಂಜಿ ವೀಡಿಯೋ ಮಂತ್ ಪಾಡುವೆ ಪದ್ಯದ. ಸೊ ಏತ್ ವ್ಯೂಸ್ ಬರ್ಪುಂಡು ತೂಕ ಈಗ, ಅಪ್ಪ ಗೊತ್ತಾಪುಂಡು ಸೂಪರ್ ಉಂಡ ಇಜ್ಜ ಅಂದ್. ಕುಸಲ್ ನವೀನ್ ಬ್ರದರ್, ಕಾಮೆಂಟ್ ಬೋಡತ್ತೆ. ಆ ಕಾಮೆಂಟ್ ಬೋಡಿ, ಕಾಮೆಂಟ್ ಬೋಡು. ಯಾನ್ ಪೊಕ್ಕಡೆ ಈರ್ ಪಾಡ್ನೆ ಕೊಂಜಿ ರಿಪ್ಲೈ ಮನ್ಪುನ ಪಂಡ ಕುಡೊಂಜಿ ಇರುದಾದನ್ನ ಬರೆ ಬರತ ಇತ್ತ ಕುಮೆಂಟ್ ಪಾಡ್ಜಾರ ಕುಡೊಂಜಿ ಅಂಚೆನೆ. ಸೂಪರ್ ಲೈವ್, ಸೂಪರ್ ಲೈವ್ ಪನೊಂದುಲ್ಲೆರ್ ತ್ರಿಷಾ ಕುಲಾಲ್. ಬನ್ನಿ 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 ಜನರೇ, ಬನ್ನಿ ಬನ್ನಿ ಲೈವಿಗೆ. ಸೂಪರ್ ಸಪೋರ್ಟ್ ಮಾಡಿ. ನಿಮ್ಮ ಸೂಪರ್ ಸಪೋರ್ಟ್ ಇದ್ದರೆ ನಮಗೆ ಸಂಡೇ ಸ್ಪೆಷಲ್ ಅಂತ ಆಗ್ತದೆ. ಈಗ ನಾವು 90 ನಿಮಿಷ ಆಯಿತು, 1.5 ಗಂಟೆ ಆಯಿತು. 1.5 ಗಂಟೆಯಲ್ಲಿ ಸೂಪರ್ ಸಪೋರ್ಟ್ ಇದೆ ನಿಮ್ಮದು. ಸೊ ಹಾಗೇ ಇರಲಿ. ನಾರಾಯಣ್ ಬ್ರದರ್ ಬ್ಯುಸಿ ಅಂದಾತೆ. ನವೀನ್ ಬ್ರೋ ಅಂದೆ ಪನ್ಯರಾಪುಜಿ ನೀ ಸಂಡೇ ದಾಲ ಬ್ಯುಸಿ ಉಳ್ಳೆರಾ ಅಂದ್. ಯಾನವು ಯಾಕಲು ಪ್ರೀತಿಡ ಬಲೆ ಎಂದು ಪನ್ಪಿನಿ ರಕ್ಷಲ್ನ ಬೈಜೆ ನೀ ದಾದನ್ ಗೊತ್ತುಜಿ ಅಂದ. ಚಾ ರಂಜಿತನ್ನ ಕೇಂಡಿರ ಆಂಡ ಚಾ ರಂಜಿತನ್ನ ಅಂದ್ ಮಲ್ಲಿಕಕ್ಕ ಕೇರಂದುಲ್ಲೇರು. ರಂಜಿತಣ್ಣನ ಚಾ ಆಂಡ ಅಂದದ ಯಾಕಂದ್ರೆ ಪಂಡಾರ ಹೆಂಗೆ ನೆನಪುಲೆ ಇಜ್ಜಿ ಮಾರೆ. ದಾದ ತಿಂಡಾರಂದು ಪುಂಡಿ ಆ ಇಡ್ಲಿ ತಿಂಡಾರ ಇಜ್ಜಿ. ಇಡ್ಲಿ ಮೇರು ಬನ್ನಿ ನಮ್ಮ ಪ್ರದಿ ಪ್ರದಿಯನ್ನೇ ಬನ್ನಿ. ಓಕೆ ಓಕೆ, ಗುರು ಪ್ರದಿಯನ್ನೇ. ಸೂಪರ್ ಲೈವ್ ನವೀನನ್ನ ಪನೊಂದುಲ್ಲೆರ್. Thank you so much ಸರಿತಕ್ಕ. ಯಾನ್ ಚಾ ಪರ್ಪುಜಿ ಮಲ್ಲಿಕಕ್ಕ, ಇರ್ನ ಚಾ ಅಂಡೆ ಯಾನ್ ನನ್ನ ಡೈರೆಕ್ಟ್ ವನಸ್ ಮಲ್ಪುನು. ಓ ಅಂದೆ, ಅವು ಇರೆಗ ಆಂಡ ಬಾರಿ ಎಡ್ಡೆ, ನಮ್ಮ ವೆಯ್ಟ್ ಲಾಸ್ ಪೂರ ಎಡ್ಡೆ. ಡೈರೆಕ್ಟ್ ವನಸ್ ಮಂತುಂಡ ಅಂಡ ಕಾಂಡೆ ಚೂರು ದಾದಂಡ ತಿನ್ನೋಡು ಮಸ್ತ್ ನಮ್ಮ ಜೆತ್ತದ ಲಕ್ಕುನಂತೆ, ಫಾಸ್ಟಿಂಗ್ ಉಡುಪು ಅತೆ. ಸೊ ಚೂರು ತಿನ್ನೋಡು ದಾದಂಡಲ ಒಂಜಿ ಪ್ರೋಟೀನ್ ಅಂತೆ. ಬನ್ನಿ ಬನ್ನಿ ಜನರೇ ಬಂದ ಮಲ್ಲಿಕಕ್ಕನ ಸ್ಪೆಷಲ್ ಡಯಲಾಗ್ ಏಪಲ ಬರೋಂತಿಂಡು ಅವಿತ್ತೆ ಬತ್ತಂಡು. ಮಲ್ಲಿಕಕ್ಕ, we miss you like last 10 15 10 view 10 live ಅಂತ ಲೈವ್ಡ್ ನಮ್ಮ ಮಿಸ್ ಮಂತ ನಾವೇ ಎಲ್ಲ. ಚಾ ಪರ್ಪುಜಿ ಎಂಕ್ಲ ಪೆಲಕಾಯ್ದ ಗಟ್ಟಿ ಬನೋದಿಲ್ಲ. ಓ ಅಂದೆ, ಪೆಲಕಾಯ್ದ ದೋಸೆ. ಓ ದೇವರೇ, ಪೆಲಕಾಯ್ದ ದೋಸೆ ಬಣ್ಣ ಎಂಕ್ ಭಾರಿ ಇಷ್ಟ. Thank you so much. ಎಂಕುಲು ಪೆಲಕಾಯ್ದ ದೋಸೆ ಮನ್ಪು ಅವರಾರ ನಮ್ಮ ಸಫಾರಿಡ್ ತಿಕ್ಕಂಡ ಅವು ಸಾವು ಕಾಯಿ ಪುಂಡಿ ಏಪ ತುಂಡಲ್ಲ ಕನಪ ಎಂಕ್ಲವ್ರು ಅನ್ನೆ ಅಕ್ಕ ಅಣ್ಣನಕ್ಕಳು ಕನಪೇರು ಅತ್ತಿಗೆಲ್ಲ ಅನ್ನೆಲ್ಲ ಪೋಯಟ ಕನಪೇರು ಮಂತ್ ತಿನ್ಪ. ನವೀನ್ ಬ್ರದರ್ ಏಪಲ ಹತ್ತು ಹೊರ ಹೊರ ಮಾರ್ನಿಂಗ್ ಲಕ್ಕುನಿ ಲೇಟ್ ರಜೆ ಅಂದ. ಹಾಂ ಅಂದೆ, ಓಕೆ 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 ಓಕೆ. ಅವು ಎಡ್ಡೆಗೆ ಉಪವಾಸ ಅಂತ ಮಂತಂಡ ಎಡ್ಡೆಗೆ ಅಂಡ ಎನ್ನರ್ದ ಆಪುಜಿ. ಎಂಕ್ ಲಕ್ಕಿ ಲಕ್ಕನೆ ಸಮ ತಿನ್ನೋಡೆ ಗಾಂಡೆ ಇಜಿನ ಆಪಿನ ಇಜ್ಜಿ ಇಜಿನ ಕೈಕಾರ್ ಕುಂಬಾರು ಬೊಕ್ಕ ಬೊಕ್ಕ ಮಧ್ಯಾಹ್ನ ಬರೋ ಚೂರು ಕಮ್ಮಿ ತಿನ್ನಲ್ಲ ನಡಪು ದಾಲ ಆಪುಜಿ. ಬೊಕ್ಕ 4 ಗಂಟೆ ಕುಡೋರ ಚಾ ಮೀನಿ ಪರ್ಲ ಸರಿ ಆಪುಂಡು. ಬಲೆ ಬಲೆ ಜನರೇ, ಬಲೆ ಬಲೆ. ಸಂಪತ್ತನ್ನು ಎಲ್ಲಿ ಹೋದ್ರು? ಶ್ರೀದುರ್ಗಕ್ಕ ಸೂಪರ್ ಸೂಪರ್ ಸಪೋರ್ಟ್ ಮಾಡ್ತದಲ್ಲೇರು. Thank you ಶ್ರೀದುರ್ಗಕ್ಕ. ಈರ್ ಪಾಪ ಏತ್ ಬ್ಯುಸಿ ತುಲೆ ಕಾಂಡೆ ಈರ್ ಲೈವ್ ಮಂತದ್ದು ಕೂಡ ಅಡೆ ಇಡೆ ಪೋಪಿನ ಅವು ಒಂದು ಬೊಕ್ಕಲ ಎಂಕ್ಲೆ ಸಪೋರ್ಟ್ ಮಂತೊಂದುಲ್ಲಾರ ಪಂಡ thank you so much ಇರ್ನ ಸಪೋರ್ಟ್ಗು. ದೇವರಿನ ಬೇಗ ಮೋನ ಮನ್ಪಡು, ಇರೇನು ಫ್ರೀ ಮನ್ಪಡು ಬೇಗ. ಅವೇ ಎಂಕ್ ಪತ್ತೊಂಜಿ ಐನೇ ಗಂಟೆದ ಮಾರ್ನಿಂಗ್ ಫ್ಲೈಟ್ ಇತ್ತು. ನಾವು ಬಯ್ಯಾಗ ಐನರೆಕ್ ಮುರಣಿ ಸಾಕಾಂಡು ನವೀನನ್ನ. ಓ ಅಂದೆ, ಅವು ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಅಕ್ಲ ಅಂಚೆನೆ. ಎನ್ನ ಫ್ರೆಂಡ್ ಅವರ ಪೋದಿತ್ತೇರು, ಅಕ್ಲು ಫ್ಯಾಮಿಲಿ ಬತ್ತಿತ್ತಿನ ಯಾರನ್ನ ಫ್ಯಾಮಿಲಿನ ವಿಸಿಟ್ಲು ತೋತಿತ್ತೇರು. ಪಾಪ ಅಕ್ಳು ಎನ್ಮ ಗಂಟೆ ಪೋತಿರ, ಅಕ್ಲು ಬಯ್ಯ 4 ಗಂಟೆ ಅದನ್ನ ಫ್ಲೈಟ್ ಪೋಯಿನಿ. ಊರು ಪೋನ ಏಳರ ಗಂಟೆನ ಅಂಚದನ್ನ ಏಳರನ ಎನ್ಮರೆನ ಮಸ್ತ್ ಪ್ರಾಬ್ಲಮ್ ಅಕಲ್ನ. ದುರ್ಗಸಿ ಸಾಯಿ ಪನೊಂದುಲ್ಲೇರು. ರಂಜಿತ ನವೀನ್ ಬ್ರದರ್ ಅಣ್ಣ ನಾ ಇಲ್ಲಗ ಬರ್ನಾಗ ಪಾಡೊಂದು ಬೈದಿನ ಗೂಗಲ್ ಎಡ್ಡೆ ಎತ್ತನು ಪಂಡೇರು. ನವೀನ್ ಬ್ರದರ್ ಈರು, ನವೀನ್ ಬ್ರದರ್ ಈರ್ ಅಣ್ಣನ ಇಲ್ಲಗ ಬನ್ನಾಗ ಪಾಡೊಂದು ಬೈದಿನ ಗೋಗಲ್ ಎಡ್ಡೆತ್ತನ ಅಂದಿ. ಅವು ಪಂಡ ಒಂಚೂರು ರೇಟ್ ಜಾಸ್ತಿ ಇದೆ. ಎಂಕ್ಲು ಥಾಯ್ಲ್ಯಾಂಡ್ಗೆ ಪೋಯತೆ, ಥಾಯ್ಲ್ಯಾಂಡ್ ಪೋನದೇ ತೊಂದಿನಿ. ಬೊಕ್ಕ ಎಂಕ್ ಒಂಚೂರು ಕಣ್ಣದ ಪ್ರಾಬ್ಲಮ್ ಉಂಡತೆ. ಯಾನ್ ದೊಂಬುಗು ಗ್ಲಾಸ್ ದೀವಂದೆ ಪೋಪುಜಿ. ಎಂಕ್ ಎಡ್ಡೆ ಆಪುಜಿ ವೀಡಿಯೋ ಅನ್ಪುನಾಗ. ಗ್ಲಾಸ್ ದೀಂಡ ಸ್ಟೈಲ್ ಮನ್ಪುಣಿಂದ ಆಪುಂಡು ಆಪುಂಡು, ಬಟ್ ಅವು ದೀವಂದೆ ಎಂಕ್ ಕಣ್ಣೆ ತೋಜುಜಿ, ಅಂಚ ಆಪುಂಡು. ಪಂಡ ದೊಂಬು ಪುಂಡತೆ, ದೊಂಬುಗು ಕಣ್ಣು ಮಸ್ತ್ ಪ್ರಾಬ್ಲಮ್ ಆಪುಂಡು. ಯಾನ್ ದುಂಬುಲ ದೊಂಬುಡು ಪೂರ ಬೇಲೆ ಮಂತಂತೆ ಅಂಚಾದ ಎಂಕ್ ಇತ್ತ ಕಣ್ಣದ ಪ್ರಾಬ್ಲಮ್ ಉಂಡು. ಸೊ ಯಾನ್ ಗೂಗಲೇ ದೀಪೆ ಏಪಲ ಗಾಡಿ ಬುಡ್ನಗಲ ಗೋಗಲ್ ದೀಪೆ. ಬೊಕ್ಕ ಅಂಚಾಲ ಪೋನಾಗ ಪೂರ ದೊಂಬುಡು ಪೋನ ದೀಪೇನಿ. ಏರ್ ಇಂಡಿಯಾ ಅವ್ವೇ ಪನೊಂದುಲ್ಲೆರ್. ಏರ್ ಇಂಡಿಯಾ ಬೊಕ್ಕ ದಾಯ ಟಿಕೆಟ್ ಮಂದಿನಿ ಮನ್ಪೆನೆ ಬಲ್ಲಿ. ಏರ್ ಇಂಡಿಯಾಡು ಸೀದಾ ಬ್ಯಾಂಗ್ಳೂರಿಗೆ ಪೋಡಿ, ಬ್ಯಾಂಗ್ಳೂರ್ಗು ಕಮ್ಮಿ ಇಪ್ಪುಂಡು ಟಿಕೆಟ್ ಎಮಿರೇಟ್ಸ್. ಬೊಕ್ಕ ಅಲ್ಪರ್ದು ನೈಟ್ ಬಸ್ಸಲ ಉಪ್ಪುಂಡು, ಆರಾಮಡು ಪೋಲಿ. ಎಂಕ್ಲ ವಿಮಾನಡ್ ಕುಲ್ಲರೇನೆ ಆಪುಜಿ ನವೀನ್ ಬ್ರದರ್, ಕಕ್ಕೆರೆ ಬರ್ಪುನು, ಲಿಂಬೆ ಬತ್ತೊಂದು ಪೋತೆ ಸರಿ ಆಪುನು ಅಂದೆ. ಓಕೆ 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 ಓಕೆ, ಅವಳು ಕಕ್ಕೆರ್ಲ ಬಂಗಾತೆ ತೊಟ್ಟೆಡ್ ಕಕ್ಕೊಡ ಆಪುನು ಪಿದಾಯ ಕಂಡಿದ ಬಾಗಿಲ್ದೆ ಪೆರ ಆಪುಜಿ. ಮನ್ಪೀಸ್ ಸೂಪರ್ ಪನೊಂದುಲ್ಲೆರ್. Thank you so much ಮನ್ನನ್ನ. Air ಇಂಡಿಯಾಡ್ ನನ್ನ ಜಾಸ್ತಿ ಟಿಕೆಟ್ ಮನ್ಪೆರ ಬಲ್ಲಿ, ಅಕ್ಕನ ದಾಲ ಸರಿಜ್ಜಿಗೆತ್ತೆ ಮಸ್ತ್ ಕಂಪ್ಲೇಂಟ್ ಉಂಡು. ಒಂಜಿ ಚೂರು ಜಾಸ್ತಿ ಅಂಡಲ್ಲ ಸೀದಾ ಬ್ಯಾಂಗ್ಳೂರಿಗೆ ಪೋಲೆ, ಅಲ್ಪಾರ್ದು ಬಸ್ ಇಟ್ಟು ಪೋಲೆ, ಅವು ಎಡ್ಡೆ. ಮನ್ ಫಿಶ್ ಸಪೋರ್ಟ್ ಮಂತೊಂದುಲ್ಲೆರ್. Thank you Mahesh ಅಣ್ಣ, thank you so much. Man fish I sorry, ಲೈವ್ಗೆ ಬರಲಿಲ್ಲ. ರಂಜು ದಾದೆ ಪನೊಂದುಲ್ಲೆರ್ ಸರಿತಕ್ಕ. ಅಂದ ಆರು ಅಲ್ತರ್ದು ಬಸ್ಸಿಟ್ಟು ಪೋನಾಗ ಲಿಂಬೆ ಪುಳಿ ಪತ್ತೊಂದು ಪೋಂತೇರ ಅಂಚ ಪನೊಂದುಲ್ಲೆರಿ. ಹಾಯ್ ಕಲ್ಲಲಾಂಬು ಮಲ್ಲಿಕಕ್ಕ ಪನೊಂದುಲ್ಲೆರ್. ಮನ್ಫಿಶ್ ಫಾರಂ ಸಮ ನಮಸ್ತೆ ಕೊರೊಂದುಲ್ಲೆರ್. ಬನ್ನಿ ಜನರೇ ಬನ್ನಿ. ಯಾರೆಲ್ಲ ಲೈಕ್ ಕೊಡ್ಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಅಂದೇ ಬಂಗ ಆತಂಡು ಬಾರಿ. ಬೊಕ್ಕ ಲಿಂಬು ದೆತ್ತದು ಮೂಂಕುಗು ಪತ್ತೆ ಅದಾಗ ಸರಿ ಆಂಡೊಂದು. ವಾ ಫ್ಲೈಟ್ ಹಿಡಿಯವು ರಂಜಿತ್ ಸಾಲಿಯನ್ ಸರಿತಾ ಅಂತ ಹೇಳ್ತೊಂದುಲ್ಲೆರ್. ಸೂಪರ್ ಲೈವ್ ಸಪೋರ್ಟ್ ಮಂತೊಂದುಲ್ಲೆರ್. Thank you so much. ಬನ್ನಿ ಬನ್ನಿ ಜನರೇ ಬನ್ನಿ. ಲೈಕ್ ಕೊಡದಿದ್ದವರು ಲೈಕ್ ಕೊಡಿ, ಹಾಗೇನೆ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಸಪೋರ್ಟ್ ಮಾಡಿ, ಒಳ್ಳೆ ರೀತಿಯಲ್ಲಿ ಸಪೋರ್ಟ್ ಮಾಡಿ. ಸಿಸಕ್ಕ ಪೋಯರ ಅಂದತೆ ಫ್ಲೈಟ್ ಹಿಡ್ದಾಲ ಆಪುಜಿ ಪನೊಂದುಲ್ಲೆರ್. ಅವ್ವೇ ಫ್ಲೈಟ್ ಹಿಡ್ದಾಲ ಆಪುಜಿ. ಆರು ಕುಸಲ್ ಮನ್ಪುಣಿಯೆ ಪೊಕ್ಕಡೆ. ಆರು ಆ್ಯಕ್ಚುಲಿ ಒಂದೆರ್ದು ನಮ್ಮ ಆರು ಓಲು ಕಾರ್ಕಳ ತಾರನ ರಂಜಿತನ ಕಾರ್ಕಳದ ಎಕ್ಸ್ಪ್ರೆಸ್ ಬನ್ನಾಗ ಎಲ್ಲ ತರೆ ತಿರುಗು ಅವಂಡ ಸರಿ ಐಟನ ಕಕ್ಕೆರ ಬರ್ಪುನ ಸ್ಪೀಡ್ ಪೋಪೆರ್ ಅವರು ಮಾಲ ಒಂದು ಅಂಚ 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 ಮಂತು. ಫ್ಲೈಟ್ ಕಕ್ಕೆರ ಆರ್ಪುಜಿ, ಗೊತ್ತೇ ಆಪುಜಿ ದಾಲ. ಅಡವಿ ದೇವಿಯ ಕಾಡು ಜನಗಳ ಈ ಹಾಡು ನಾಡಿನ ಪ್ರೀತಿ ತುಂಬಿದೆ. ಸರಿತಾ ನಾಯ್ಕ್ ನೇಜ ಅಣ್ಣ ಪನೊಂದುಲ್ಲೆರ್, ನಿಜ ಅಣ್ಣ ಅಂದ್ ಪನೊಂದುಲ್ಲೆರ್. ಕತಾರ್ ಏರ್ವೇಸ್ ನವೀನ್ ಅಣ್ಣ ಪನೊಂದು ಅಂದ ಪೋದಿತ್ತಾರೆ ಇರ್ ಕತಾರ್ಗ್. ಓಕೆ ಓಕೆ, ಸಾರಿ ಅವೇ ಹೆಂಗೆ ಗೊತ್ತಿಜ್ಜಾಂಡತೆ ಅಂಚಾನ ಅಂಚ ಪಂಡಿನಿ, ಬೇಜಾರು ಮನ್ಪೊಚ್ಚಿ. ಬೊಕ್ಕ ಮಲ್ಲಿಕಕ್ಕ ಫ್ಲೈಟ್ ಡಿಲೇ ಆಯ್ನಿಕ್ ಅಕ್ಲೆನ ಬರ್ಗರ್ ಇತ್ತುಂಡು ಬೊಕ್ಕ ಜ್ಯೂಸು. ಓ ಅಂದೆ ಇಜಿನ ಒಂಜಿ ನೀರ್ಲ ಕೊರ್ಪುಜೆರ್ ಸರಿ ಕಟ್ಟಡ್ ಆ ಒಂಜಿ ನಿಕ್ಲ ಲಕ್ಕಿ ಅಂಡ ಅವು ಆಡೆ ಮುಟ್ಟ ನಿಕ್ಲೆ ಬಡವಲ ಆದುಪ್ಪು ಅತೆ ಇಜಿನಲ ಕೊರೋಡೆ ಅಕುಲು. ಅಬುದಾಬಿಡ್ದು ಪೂರ ರೇಟ್ ಕಮ್ಮಿ ಪುಂಡಿ. ನಿಕುಲು ಅಬುದಾಬಿಗ್ ಟ್ರೈ ಮನ್ಪೊಡು. ಬೊಕ್ಕ ಬಸ್ಸುಲ ಬರ್ಪುಂಡು ಇರೆಗ್ ದುಬೈಗ್ ಆರಾಮುಡು. 25 ದಿರಮ್ಸ 35 ದಿರಮ್ಸ್ ಬಸ್ ಬರ್ಪುಂಡು. ರೇಟ್ಲ ಕಮ್ಮಿ ಇಪ್ಪುಂಡು, ಸೂಪರ್ ಆಪುಂಡು. ಯಾನ್ ಅಂಚನೆ ರಡ್ಡ್ ಸತಿ ಪೋಯೆ ಅಬುದಾಬಿಡ್ದು. ಬತ್ತಿಲ್ನ ಅಬುದಾಬಿಗೆ ಪೋಯಿಲ್ನ ಅಬುದಾಬಿಗೆ ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಕಮ್ಮಿ ಇಪ್ಪುಂಡು ರೇಟ್. ದುಬೈಡ್ ಕಾಸ್ಟ್ಲಿ ಅತ ಅಂಚ. ಅಂದ ನವೀನ್ ಬ್ರದರ್ ಪಣ್ಣಂದ್ರೆ ಓ ಅಂದೆ. Okay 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 okay. Suma H ಬತ್ತೆರ್. Good morning ಸುಮಕ್ಕ, ಎಂಚ ಉಲ್ಲರ್? ಸೌಖ್ಯನೆ? ಲೈಕ್ ಕೊರಿಯ ಪನೊಂದುಲ್ಲೆರ್. Thank you so much. Welcome to live ಸುಮಕ್ಕ. ಬಸ್ತದ ಸಪೋರ್ಟ್ ಮನ್ಪುನೆಗ್ thank you so much ಸುಮಕ್ಕ. Mallika hi ಪನೊಂದುಲ್ಲೆರ್. ರಂಜಿತನ ಇಜ್ಜಿ ಆತೆಕ್ ಬೇಜಾರ್ದಾಯಗ್ ಅಂದ್ ಪಂಡೆರ್. ಅತ್ತ ಅಂಚದಾಲ ಅಜ್ಜಿ ಪಂಡಿನಿ ಯಾನೊಂಜಿ ಎನ್ನ ಸೈಡ್ ಹಿಡ್ದು ಎಂಕೊಂಚೂರು ಅಂಚ ಫೀಲಿಂಗ್ ಅಂಡ ಐಕ್ ಪಂಡಿನಿ. ಸುಮಾ ಎಚ್ ರಂಜಿತ್ ಹಾಯ್ ಪನೊಂದುಲ್ಲೆರ್. ಮಲ್ಲಿಕಕ್ಕ ಹೆಲ್ತ್ ಇಶ್ಯೂ ಇತ್ತನತೆ ಅಂಚ ಅರ್ಜೆಂಟ್ ಟಿಕೆಟ್ ಮಲ್ತೀನಿ. ಓ ಅಂದೆ. Okay okay okay. Mallika Dubai ಸುಮಕ್ಕ ಹಾಯ್ ಪನೊಂದುಲ್ಲೆರ್. ರಂಜಿತ್ ಸಾಲಿಯನ್ ಸುಮಕ್ಕ ಇರೇನ ಸರಿತ ಕೇಂಡಿರಿ ಕಡೆ ಬಂಡೇರು. ನವೀಂದ್ರನ್ ವಿ ಬತ್ತೆರ್. ಹಾಯ್ ಬ್ರೋ ಪನೊಂದುಲ್ಲೆರ್. ಹಾಯ್ ನವೀಂದ್ರನ್ ವಿ, ಹೇಗಿದ್ದೀರಾ? ಕನ್ನಡವ ತುಳುವ ಸ್ವಲ್ಪ ಹೇಳಿ, ಮತ್ತೆ ನಾವು ಮುಂದೆ ಮಾತಾಡುವ. ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ, ಸಬ್ಸ್ಕ್ರೈಬ್ ಮಾಡದಿದ್ರೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ನರೇಂದ್ರ ನವೀಂದ್ರಣ್ಣ ಪ್ಲೀಸ್. ಅನ್ವಿತಕ್ಕ ಹಾಯ್, ಲೈಕ್ ಡನ್ ಪನೊಂದುಲ್ಲೆರ್. Thank you ಅನ್ವಿತಕ್ಕ, thank you so much. ಸುಮಕ್ಕ Saritha hi ಪನೊಂದುಲ್ಲೆರ್. ರಂಜಿತ್ ಅನ್ನೆ ಸುಮಕ್ಕ ಇಂಚ ಉಳ್ಳಾರ್ ಅಂದ್ ಕೇನೊಂದುಲ್ಲೆರ್. ನವೀಂದ್ರ ಅಣ್ಣೆ ಹಾಯ್ ಪನೊಂದುಲ್ಲೆರ್. ಸಂಜೆ ರಂಜಿತ್ ಅನ್ನೆ ಇನಿ ರಜೆ ಅಂಚನೆ ಮಾರ್ನಿಂಗ್ ಬತ್ತೆರ್ ಸುಮಕ್ಕ ಪನೊಂದುಲ್ಲೆರ್. ಸುಮಯಚ್ಚಿ ಯಾನ್ ಸೂಪರ್ ರಂಜಿತ್ ಪನೊಂದುಲ್ಲೆರ್. ನವೀಂದ್ರ ವಿ ಮಲೇಷಿಯನ್ ಬ್ರೋ ಪನೊಂದುಲ್ಲೆರ್. ಓ ಅಂದೆ ಮಲ್ oh, you are from Malaysia, right? Okay okay, thank you so much bro. Your name is Navindra, like I thought you are Indian, but there is many Indians in Malaysia, right? Okay okay okay. Sumaya Chand ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಯಾನ್ ಈರೆನ ನ್ಯೂ ವಿಡಿಯೋ ತೂಯೆ, ಸೂಪರ್ ಏ ಪನೊಂದುಲ್ಲೆರ್. Oh, thank you so much. Comment ಪಾಡ್ಲೆ ಸೂಪರ್ ಇತ್ತಂಡ. ಮಲ್ಲಿಕಾ ದುಬೈ ಹಾಯ್ ಪನೊಂದುಲ್ಲೆರ್. ಸುಮಯಚ್ಚಿ ಎಂಕ್ ರಜೆ ಇಲ್ಲಡ್ ಇಪ್ಪರೆ ಮಸ್ತ್ ಇಷ್ಟ ಪನೊಂದುಲ್ಲೆರ್. ಓ ಅಂದೆ. ಓಕೆ ಓಕೆ ಓಕೆ. ರಜೆಟ್ ಇಲ್ಲಡಿತ್ತಡೆ ಎನ್ನ ಲೈವ್ ಇಡ್ಬಲೆ ಅವೇ. ರಂಜಿತ್ ಸುಮಕ್ಕ ನಾ ಕೂಡ ಡ್ಯಾನ್ಸ್ ಪನೊಂದುಲ್ಲೆರ್. ಮಲ್ಲಿಕಕ್ಕ ಸುಮಕ್ಕ ಹಾಯ್ ಪನೊಂದುಲ್ಲೆರ್. Navindra S yes bro, welcome to Malaysia ಪನೊಂದುಲ್ಲೆರ್. Actually I work before Malaysian company, so I have many friends Malaysian people before, not now, like 10-15 years before. Okay, so that one Malaysian company in Dubai, so I work for them 2 years. Okay. ಸುಮಯ ಚಂದ ಪನೊಂದುಲ್ಲೆರ್. ರಂಜಿತ್ ಸಾಲಿಯನ್ ಅಂದ್ಯ ಸುಮಕ್ಕ ಪನೊಂದುಲ್ಲೆರ್. You know ತಿತಾರೆ? You know ತಿತಾರೆ in Malaysia? ತಿತಾರೆ ಸುಮಾ ಅಕ್ಕ ಮಲ್ಪುಜೇರ್ ಪನೊಂದುಲ್ಲೆರ್, ಮಣಿಪುಜೇರ್ ಪನೊಂದುಲ್ಲೆರ್. ರಂಜಿತ್ ಅಣ್ಣೆ ಅಂದೆ ಸುಮಕ್ಕ ಪನೊಂದುಲ್ಲೆರ್. ಬಂದರು ಹೋದರು ಪನೊಂದುಲ್ಲೆರ್ ಮಹೇಶ್ ಅಣ್ಣೆ. ತ್ರಿಷಾ ಕುಲಾಲ್ 9:33 ಪನೊಂದುಲ್ಲೆ. ಈ ಅವೆನ್ ಪಾಡೊಚ್ಚಿ, ಮಲ್ಲ ಜುಪ್ಪಡವ ಗಡಿ ಗಡಿ ಅವ ಆವೊಂದು ಪಡು ಒಂಜಿ ಅನಗ ಪಾಡ್ಲೆ ಅವ. ಶ್ರೀದುರ್ಗ ಕನ್ನಡ ವ್ಲಾಗ್ಸ್ ವೆಂಟಾಶ್ರೀ ಪನೊಂದುಲ್ಲೆರ್. ಫಿಶ್ ಹೋಗಿ ಬರುವರು ಪನೊಂದುಲ್ಲೆರ್. ಸುಮಾ ಅಕ್ಕ ಪಾತಿರ್ಲೆ ಮಲ್ಲಿಕಕ್ಕ ಯಾನು ಪಂಡೆ, ಪಾತಿರೆ ಮಲ್ಲಿಕ ಯಾನ್ ಪನೊಂದುಲ್ಲೆರ್. ತೇ ತಾರೀಕ್ ಬ್ರೋ, ತೇ ತಾರೀಕ್ ಅದ ಟಿ ವಿತ್ ಫೇಸ್, ರೈಟ್? ಸುಮಾ ಅಕ್ಕಗ್ ನನ್ನ ನೆಕ್ಸ್ಟ್ ರಾಜ್ಯ ಪ್ರಶಸ್ತಿ ತಿಕ್ಕುಂಡಿ ನವೀನ್ ಬ್ರೋ ಅನ್ನೊಂದು ಅನ್ನಂದಿ. ಅರ್ನ ಸಿಂಗ್ ಬಾರಿ ಶೋಕುಂಡಿ. ಬುಕ್ಕ ರೀವಾ मेहता ಮತ್ತೆ हाय हेलो जी, आपको याद हुआ क्या? ऑफ कोर्स, एक बार हमारा लाइव में जो भी आते हैं, याद आ जाता है। रीवा मेहता, आपको तो भूल ही नहीं सकते हम। Welcome to live. Like like करके सपोर्ट करो। ऐसे ही सब्सक्राइब नहीं किया होगा तो सब्सक्राइब करो। I think subscribe किया हुआ है आपने। ನವೀಂದ್ರ ನವೀಂದ್ರನ್ ತೇ ತಾರೀಕ್ ಬ್ರೋ ಪನೊಂದುಲ್ಲೆರ್. ತೇ ತಾರೀಕಾ? Okay okay okay, yes bro, yes, T with face, yeah, correct correct, yeah. Malik Dubai video ನೋಡಿ ಗಿಫ್ಟ್ ಕೊಡಿ ಪನೊಂದುಲ್ಲೆರ್. ಆಯ ಬೊಕ್ಕ ಗುರುಪ್ರದಿ ಸುಮಾ ಅಕ್ಕ ನಮಸ್ತೆ ಪನೊಂದುಲ್ಲೆರ್. ಸುಮಾ ಹೆಚ್ಚು ರಡ್ಡು ವರ್ಷ ಅಂಡಿ ಈರು ಬೇಲೆಗೆ ಪೋದು ನವೀನ್ ಪಂಡೇರು. ಇಜ್ಜಪ್ಪ, ಯಾನ 2 ವರ್ಷ ದುಂಬು ಮಲೇಷಿಯನ್ ಕಂಪನಿ ಇತ್ತೆ ಅಂದ್ ಪನ್ನಿ ಎರಡ. ಹಂಸ ಧ್ವನಿ ಬರ್ತೀರಾ? ಹಾಯ್ ಹಂಸ ಧ್ವನಿ, ಹೇಗಿದ್ದೀರಿ? ನಿಮ್ಮ ಹೆಸರೇನು ಕರೆಕ್ಟ್ ಹೇಳಿ ಸ್ವಲ್ಪ ನಮ್ಮ, ಮತ್ತೆ welcome ಮಾಡುವ ನಿಮಗೆ. ಲೈಕ್ ಡನ್ ಪಂಡೇರು. Thank you Hamsadhwani, welcome to live. Like ಮಾಡಿ, ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ. ನಿಮ್ಮ ಚಾನೆಲ್ ಇದ್ದರೆ ಈಗಲೇ ಮಾಡಿಬೇಡಿ, ಮತ್ತೆ ಮಾಡಿ, ಆಯಿತಾ? ವಿಡಿಯೋ ನೋಡಿ, ಇವತ್ತೊಂದು ವಿಡಿಯೋ ಹಾಕಿದ್ದೇನೆ. ಸೊ ನೋಡುವ. ನರೇಂದ್ರ V M, I am residing in Kuala Lumpur, capital state of Malaysia. Okay okay okay, we thought we have to come to Malaysia in future because we already done Thailand trip, so we will come Malaysia also, Malaysia and Singapore together, inshallah, if God grace. What say? If God grace. Okay. Hamsadhwani sub done bro ಬಂದಿದ್ದಾರೆ. Thank you ಹಂಸಕ್ಕ. ನಿಮ್ಮ ಹೆಸರೇನು ಅಕ್ಕ, ಅಣ್ಣ ಏನಂತ ಗೊತ್ತಾಗೋದಿಲ್ಲ, ಅದಕ್ಕೋಸ್ಕರ ನಿಮ್ಮ ಹೆಸರು ಹೇಳಿದರೆ ಗೊತ್ತಾಗ್ತದೆ. ಮತ್ತು ಕನ್ನಡವ ತುಳುವ ಅಂತ ಹೇಳಿ ಅಥವಾ ಬೇರೆ ಲ್ಯಾಂಗ್ವೇಜ್ ಅಂತ ಹೇಳಿ. ಮತ್ತು ತ್ರಿಷಾ ಕುಲಾಲ್ ಸರಿತಕ್ಕ ಅಂದ್ ಪನೊಂದುಲ್ಲೆರ್, ಇರೇನ ಮೆರೆಪ್ಪೆರೆ ಆಪುಜಿ ಪಂಡೇರು ಅಂದ್ ಅಂದ. ಸುಮಯಕ್ಕ ಮಲ್ಲಿಕ ಬಾರಿ ಅಪರೂಪದ ಹುಡುಗಿ ಪನೊಂದುಲ್ಲೆರ್. ಸಂಪತ್ ಆಯ್ ಪನೊಂದುಲ್ಲೆರ್. ಸಂಪತ್ ಮಲ್ಲಿಕ ಉಲ್ಲೆರ ಕೆನದುಲ್ಲೆರ್. ಅಂದಿ ಪಾಪ ಆರು ಊರಿಗೆ ಬೈದೇರು ಪಂಡ ಅರೆಗೆ ಒಂಚೂರು ಆರೋಗ್ಯದ ದಾನ ಪ್ರಾಬ್ಲಮ್ ಇತ್ತು ಗೈಕ್. ನವೀಂದ್ರನ್ ವಿ ಇನ್ಶಾ ಅಲ್ಲ ಬ್ರೋ ಪನೊಂದುಲ್ಲೆರ್. Okay okay, habit Dubai habit. Ranjit Salian Naveen brother, Suma ಅಕ್ಕನ ಲೈವ್ಗೆ ಪೋನಾಗ ಇರ್ನ ಫಸ್ಟ್ದ welcome ಎಂಚ ಗೊತ್ತುಂಡೆ? ಅಲ್ಲೇ ರಂಜಿತ್ ಬತ್ತೀರ ಲೈವ್ಗೆ ಬತ್ತಿನೇ ಧನ್ಯವಾದಲು ಪಂದ್ ಅವು ಕೇಂದ್ರನೇ ಖುಷಿ ಆಪುಂಡು ಅತ್ತೆ ನವೀನ್ ಬ್ರದರ್ ಪನೊಂದುಲ್ಲೆರ್. ನವೀನ್ ಬ್ರದರ್, ಸುಮಕ್ಕನ ಲೈವ್ಗೆ ಪೋನಾಗ ಅರ್ನ ಫಸ್ಟ್ದ welcome ಎಂಚ ಗೊತ್ತುಂಡೆ? ಅಲ್ಲೇ ರಂಜಿತ್ ಬತ್ತೇರು ಲೈವ್ಗೆ ಬತ್ತಿನಕ್ಕೆ ಧನ್ಯವಾದಲು ಪಂದ್ ಅವು ಕೇಂದ್ರ ಖುಷಿ ಆಪುಂಡು ಮಂಡೇರು. ಸಂಪತ್ತನ್ನ ಏರನ ಡಿಲೀಟ್ ಬಂತೀರಿ ಮಲ್ಲಜ್ಜಿ, ಏರ ಬ್ಯಾಡ್ ಕಮೆಂಟ್ ಮಾಡ್ಯಾರ? ಓಕೆ ಓಕೆ ಓಕೆ, ಸಂಪತ್ತನ್ನಿ ಮಲ್ಲಿಕ್ ದಾದಾಂಡ್ ಪನೊಂದುಲ್ಲೆರ್. ಸುಮ ಹೆಚ್ಚು ಎಂಕ್ ಸದ್ಯಕ್ಕೆ ಪ್ರಶಸ್ತಿ ತಿಕ್ಕೊಂಡು ಪನೊಂದುಲ್ಲೆರ್ ಅಂದೆಂದು. ಇರೇ ತಿಕ್ಕೊಡಿ, ಈರೆ ಒಂತ ಪ್ರಾಕ್ಟೀಸ್ ಮಂತಾಡ, ಇರೇಗ್ ತಿಕ್ಕೊಂಡು guarantee. Navindran, you are from Kerala or Tamil Nadu natively? I can understand habit of Telugu, Malayalam, Hindi and fluent in Tamil. Okay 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 okay, but I don't know actually Tamil, Telugu and Malayalam. I can speak little bit only, everything I cannot speak very well. So ಮಾಮು ಬೈದಿನಿ ಜತ she ಪನೊಂದುಲ್ಲೆ. ರಂಜಿತ ಹುಯ್ ಅವು ಹಂಸಧ್ವನಿ ಸಂಗೀತಕ್ಕ ಪನೊಂದುಲ್ಲೆ. ಅವಂದಿ ಅವು ಹಂಸಧ್ವನಿ ಏರ ಡಿಲೀಟ್ ಮಂತಾರೆ ದಾದಿಕ್ ಆರು ದಾಲ ಪಾಡಿಯರ ಬೊಡ್ಚನ್ನ. ಮಲ್ಲಿಕ ಏತ್ ಸೋಕು ಸಾಂಗ್ ಪಂಡ್ರೆ ಗೊತ್ತುಂಡ ನವೀನ್ ಅಂದ್ ಅಂದಿ ಹೆಂಗ್ ಗೊತ್ತುಂಡಿ? ಆ ಮಲ್ಲಿಕ ಏತ್ ಸೋಕು ಸಾಂಗ್ ಪನ್ಪೆರ್. ಆ ಮಲ್ಲಿಕಕ್ಕ ಪದ್ಯ ಪಂಡ ಕೇಂದ್ರ ಅಂದೆ ನಂದಂದ ಕೇಂದ್ರ ಕೇಂದ್ರ ಈರ್ಲ ಎಡ್ಡೆ ಪನ್ಪರಿಯೇ. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆರ್. ಸುಮ ಹೆಚ್ಚು ರಂಜಿತ್ ಪಂದ್ ತೆಲ್ತೊಂದುಲ್ಲೆರ್. ರಂಜಿತನ್ನೇ ಹಂಸಧ್ವನಿ ಸಂಗೀತಕ್ಕಯ್ಯವು ಅಂದ. Okay okay Naveendran, my great grandfather was from Thanjavur, Tamil Nadu, and my great grandmother was from Kerala. Okay okay, so you are born and brought up in Malaysia. Okay, you have the nationality of Malaysian, right? Okay okay. Suma H hi Sampath bro ಪನೊಂದುಲ್ಲೆರ್. ರಂಜಿತ್ ಸಾಲಿಯನ್ ಸುಮಾ ಅಕ್ಕ ಬೊಕ್ಕ ಪನೊಂದುಲ್ಲೆರ್. ಸಂಪತ್ ಪೂಜಾರಿ ಏಸ ಮಧ್ವನಿ ಸಾರಿ, ಹಂಸ ಮಧ್ವನಿ ಸಾರಿ ಪನೊಂದುಲ್ಲೆರ್. ಆ ಈರ ಅವ್ರೇನು ಡಿಲೀಟ್ ಮಂತಿನ? ಓಕೆ ಓಕೆ ಓಕೆ, ಯಾನೋಲ ಬ್ಯಾಡ್ ಕಾಮೆಂಟ್ ಪಾಡಿ ಡಿಲೀಟ್ ಮಂತಿನ ಕೇಂಡೆ. ಸಂಗೀತಕ್ಕ ನಾವು ಮಲ್ಲಜ್ಜಿ ಮಲ್ಲಜ್ಜಿ ಮಲ್ಲಜ್ಜಿ. Yes bro, fourth generation in Malaysian. Okay okay okay, no problem. Thank you so much bro. You come to my live and like the live and subscribe my channel also and support me. I coming every day evening 8:30 to in live, 8:30 to 11 o'clock Indian timing, and Sunday only morning 10 to 12 and evening 7 to 10, like that. Okay, if you have time, please support me. Okay, thank you so much. Shri Durga blogs super super ಪಣೊಂದುಲ್ಲೆರ್. Thank you. ಮಾಮೂಲ ಇಜ್ಜೆರು, ರಕ್ಷಣ ಬೈಜ್ಜೆಲ ಇಜ್ಜೆರು. ಓಕೆ ಓಕೆ, ಮಲ್ಲೆಜ್ಜಿ ಅಕುಲು ಬತ್ತೆಡ ಬರ ಡಿಜಿನ ಮಲ್ಲೆಜ್ಜಿ ದಾದ ಅನ್ಪುನು. ಓಕೆ, ಸೊ ರಂಜಿತ್ ಸಾಲಿಯನ್ ಚೂರು ಬತ್ತೆ ನವೀನ್ ಬ್ರದರ್ ಪಣ. ಓಕೆ ರಂಜಿತ್ ಅನ್ನ, ಕಡಲ ದಿಂಚಿ ಸಪೋರ್ಟ್ ಮಂತೊಂದುಲ್ಲಾರು. ಬಲೆ ಮಾತ್ರ ನಮ್ಮ ಬೊಕ್ಕ ಮನ್ಪುಗ ಅಂತಾಕ್ಷರಿ ಗೊಬ್ಬುಗ ಅಂತ ಲಾಸ್ಟ್ ಗಾನಗ ಅವೇ. ಹಾಯ್ ಪಣೊಂದುಲ್ಲೆರ್ ಸಂಪತ್ತನಿತ್ತೆ ಈರು ಪೋಯಡ ಸಂಪತ್ತನೆಲ್ಲ ಪೋಪೆರ ಅಂದ್. ಬೊಕ್ಕ ಸಮಯ ರಂಜಿತ್ ಪರಿಯಾರ ಏನೊಂದುಲ್ಲೆರ್. ಚಾ ಗಣೇಶ್ ಕುಮಾರ್ ಬತ್ತೀರಿ. Welcome to live Ganesh ಅಣ್ಣ, ಹೇಗಿದ್ದೀರಿ? ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲಿ, ಅಂಚನೆ ಸಬ್ಸ್ಕ್ರೈಬ್ ಅಂತ ಜಡ ಸಬ್ಸ್ಕ್ರೈಬ್ ಮನ್ಪುಲಿ. ಇರು ಬೈದಾರ ಅಂದತೆ ಮೊರನಿಯವರ. Thank you so much ಬತ್ತಿನೇಕ್. ನವೀಂದ್ರನ್, your Kannada is very fluent ಪಣೊಂದುಲ್ಲೆರು. Kannada actually there is Kannada is not fluent, sir. Tulu is fluent. Kannada little bit fumbling because we speak Tulu every time, that's why. Sampath ಪು ಸಂಪತ್ ಪೂಜಾರಿ ಶ್ರೀ ಸಾರಿ ಪಣೊಂದುಲ್ಲೆರ್. ರಂಜಿತ್ ಅನ್ನೆ ಇಜ್ಜಿ ಸುಮಕ್ಕ ಪರ್ಪೂಜಿ ಪಣೊಂದುಲ್ಲೆರ್. ಸುಮಯಚ್ ಸಂಗೀತ ಹಾಯ್ ಪಣೊಂದುಲ್ಲೆರ್. ಸಂಗೀತ ದುರ್ಗಕ್ಕ ದಾಯ ಸಾರಿ ಸಾರಿ ಸಂಪತ್. ಆ್ಯಕ್ಚುಲಿ ಈರು ಬೇತೆ ಐಡಿ ಬತ್ತರ್ಗೆತೆ, ಸೊ ಆರ್ ಅವೆನ್ ಡಿಲೀಟ್ ಮಂತೀರ್ ದಾದನ. ಐಕ್ ಹಂಸಧ್ವನಿಂದ ಇರ್ನಾನೆ ಐಡಿಯಾವು. ಸಾರಿ my bad bro ಬಂಡೇರು. Okay okay, sorry, it's okay bro, it's okay. There is no sorry in friendship. Today is the friendship day. Happy friendship day to you all. ಶಾಂತಕ್ಕ ದಾದಾಂಡ ಮೂಲು ಕೆನಂದಿರಿ ದಾಲಜ್ಜಿ ಮಾತೆಲ್ಲ ಪಾತೆರುನು ಯಾನ್ ನೀರು ಪರ್ದು ಪರ್ದು ಪಾತೆರೊಂದಲ್ಲೆ ಮಾತಾಡಲ್ಲ. ಮಸ್ತ್ ಜನ ಪಾತೆರೊಂದುಲ್ಲೆ ರಂಚ ಖುಷಿ ಆವೊಂದುಂಡು ಮಸ್ತ್. ಸಂಡೇ ಸ್ಪೆಷಲ್ ಹ್ಯಾಪಿ ಒಂದು ಇಂಡಿಪೆಂಡೆನ್ಸ್ ಡೇ ಅತ್ತಿ, ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ಯಾನ್ ಫೇಕ್ I D delete ಮಲ್ತೀನಿ ಬಂಡೆರು. ಓ ಅಂದ ಅಂಚ ಬುಡ್ಚಪ್ಪ ಅಕುಲು ನಮ್ಮ ಗುರ್ತದ ಅಕುಲಂಡ ಫೇಕ್ I D ದಾಲ ಆಪುಜಿ, ಅಕುಲು ಸಪೋರ್ಟ್ ಮನ್ಪುನತೆ. Naveen Ravi, happy friendship day bro ಪಣೊಂದುಲ್ಲೆರ್. Same to you, wish you the same bro. Shanta Praveen Mule hi ಸುಮಕ್ಕ ಪಣೊಂದುಲ್ಲೆರ್. What is the time right now bro in Malaysia? Did you finish your tea, coffee or lunch? What is the time now? Shri Durga ಹೋ ಅಂಚೆನೆ ಸಂಪತ್ತು ಯಾನು ನವೀನ್ ಬ್ರೋಕು ಸಬ್ ಕೊರಿಯರೆ ಬತ್ತೀನಿ ಮನೆ. ಓ ಅಂದೆ, ಓಕೆ ಓಕೆ. ಪ್ಲೀಸ್ ಇರಡೆ ಏತ್ ಐಡಿ ಉಂಡು ಐಟ್ ಪೂರ ಸಬ್ ಮನ್ಪ್ಲೆ. ಬೊಕ್ಕ ಐಟ್ ಒಂಜಿ ಇಲ್ಲಿಯ ಕ್ಲೂ ಕೊರ್ಲೆ ಯಾನು ಶ್ರೀ ದುರ್ಗಾ ಅಂದ ಅಪ್ಪ ಗೊತ್ತಾಪ ನಂಗೆ. ಸುಮಾಯಕ್ಕ ಎಂಕ್ ಇರ್ನ ಇಂಗ್ಲೀಷ್ ಅರ್ಥ ಆಪುಜಿ ಪನೊಂದುಲ್ಲೆರ್. ಅವು ಒಂಜಿ ಚೂರು ಅರೆಡ ಪಾತೆರ್ನಿ ಆರು ಮಲೇಷ್ಯಾದಾರು ಇಲ್ಲಿ ಫ್ರೆಂಡ್ ಬತ್ತಿರುತ್ತೆ. ಸೊ ಅರೇನ ಒಂಜಿ ಚೂರು ಇಂಗ್ಲೀಷ್ ಪಾತೆರ್ನ ಅರೆಗ್ ಆರು ಉಂತುವೆರ್ ಇಜಿನ ಪೋಪೆರತೆ. ಐಕ್ ಎಂಕ್ಲ ಜಾಸ್ತಿ ಬರ್ಪುಜಿ, ಚುಚೂರು ಬತ್ತಿನೇನು ಪಾತೆರ್ನ ಆತೆ. ದುರ್ಗಾ ಸಿಸ್ ಲೈವ್ ಇಜ್ಜಾಂಡ ಏನೊಂದುಲ್ಲೆರ್ ಇತ್ತುಂಡಿ ಕಾಂಡೆ ಅರ್ನ. ಆಯ್ ಶಾಂತಕ್ಕ, ಶಾಂತ ಸಿಸ್ನ ಇರೇನು ಪೂರ ಕೇನಂತೀರಿ. ಶಾಂತ ಸಿಸ್ ದಾನೆ ಬೈಜ್ಜೇರಂದು ಲೈವ್ ದಾದೆ. ಸುಮಕ್ಕ ಇರು ಪನೊಂದುಲ್ಲೆರ್. ಶಾಂತಕ್ಕ ದಾದೆ ತಿಂಡರು ದುರ್ಗಾ ಸಿಸ್. ಹಾಯ್ ಸುಮಾ ಸಿಸ್ ಪನೊಂದುಲ್ಲೆರ್. ದಾದೆ ತಿಂಡರು ಸುಮಕ್ಕ. ಸುಮಯ ಚಂದಿಯ ಶಾಂತಕ್ಕ ಪನೊಂದುಲ್ಲೆರ್. ಸಂಪತನ್ನೆ ಶಾಂತಕ್ಕ ಕಡೆವರ ಇಜ್ಜ ಕೇಂಡೇರು. ಸುಮಕ್ಕ ರೊಟ್ಟಿ ಪನೊಂದುಲ್ಲೆರ್. ಸೂಪರ್ ಲೈವ್ ಪನೊಂದುಲ್ಲೆರ್. Thank you so much for support yours. Please like my live and support, subscribe my channel. ಯಾನು ಬ್ಯುಸಿ ಇತ್ತೆ ಬೇಲೆಡ್. ಓ ಅಂದೆ, ಐತಾರ ಕಾಂಡೆ ಫುಲ್ ಬ್ಯುಸಿ ಆಯ್ತು. ಎಂಜಿನೆ ಸೇಮೆದಡ್ಡೆ ರೆಸನ ಅತಿ ಇಡ್ಲಿ ರೆಸನ್. ಹಾಂ, ಇಡ್ಲಿ ಕಡೆತಾರೆ ಇರ್ ಕೋಡೆ. ಓಕೆ ಓಕೆ, ಇಡ್ಲಿ ಅತೀನಿ ಇಡ್ಲಿ ಲಕ್ ವೆಜ್ ಸಾಂಬಾರ್ ಲಾದುಪ್ಪು. ಓಕೆ, ಇರ್ ನಾನ್ ವೆಜ್ ತಿನ್ಪುಜಾರ್ ಇಜಿನ ಕೋರಿದ ರಸ ಬಂತು ಏನು. ಓಕೆ, ಒಯ್ಕೆ ಸಂಪುಗೆ ಏನೊಂದುಲ್ಲೆರ್. ಲೈಕ್ ಡನ್ ಪಣೊಂದುಲ್ಲೆರ್. Thank you so much. Trisha Kulal ನಲ್ಪ like. Okay. Shanta Praveen idli chutney ಪಣೊಂದುಲ್ಲೆರ್. ಓ ಅಂದೆ, ಇಡ್ಲಿ ಚಟ್ನಿ ಸೂಪರ್ ಆಪುಂಡು. ಅಂಡ ಚಟ್ನಿ ಅಂತ ತೆಲ್ಪಾವಡು, ಗಟ್ಟಿ ಆಯಿರ ಗಟ್ಟಿ ಆಂಡ ಆತ್ ಮಜಾ ಆಪುಜಿ. ಚಟ್ನಿ ತೆಲ್ಪಾವಡು ಜಾಸ್ತಿ ಪೋಡು ಚಟ್ನಿ ಸಮ ಮೊರೆಕ ತಿಂದ್ರೆ ಸೋಕಾಪುಂಡು. ಶಾಂತಕ್ಕ ಹೆಲ್ಪ್ ಮಲ್ಪಡ ಯಾನು ಅಂದಕ್ಕೆ ರಾಧಕಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈವಲ್ಲಿದ್ದೀರಾ ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ಶಾಂತ ಈರು ದಾಯ ಕಜಿಪುಗ ಸಂಪು ಈರು ದಾಯ ಕಜಿಪುಗ ಸಂಪು ಅಂದಕೇನೊಂದುಲ್ಲೆರ್. ಹ್ಞೂ ಹ್ಞೂ ಸಂಪತ್ತನ್ನೇ ಮಸ್ತ್ ಉಪಯೋಗ ಆಪೇರಿ ಕಜಿಪುಗುಂದತ್ತು. ಆರ್ ಲೈವ್ ಬತ್ತು ಮಸ್ತ್ ಸಪೋರ್ಟ್ ಮನ್ಪೇರು. ಬೊಕ್ಕ ಮಸ್ತ್ ಪೊರ್ತು ಎಂಕ್ಲೆಗ್ ಎಂಟರ್ಟೈನ್ ಮನ್ಪೇರು ಎಂಕ್ಲೆನ್ ಅಂಚ. ಇತ್ತೆ ರಾತ್ರಿ ಪೂರ ನಿಕ್ಕುಲು ಪೂರ ಬತ್ತ ಪೋಯ್ ಬೊಕ್ಕ ಆರ್ ಮಸ್ತ್ ಪೊರ್ತು ಉಪ್ಪುವೆರ್. ರಾತ್ರಿ 12 ಗಂಟೆ ಮಟ್ಟ ಉಪ್ಪುವೆರ್. ಎಂತದ ಸಂಪು ನೀವೊಂದು ಸೋಮಕ್ಕ ಕೋಲಿ ಬಿಡೊಂದುಲ್ಲೆರ್. ದುರ್ಗಕ್ಕ ಎಂಕ್ ಬಜಿಲ್ ಕಾಂದ ಪೋಹ ಶಾಂತ ಸಿಸ್ ಪನೊಂದುಲ್ಲೆರ್. ಓ ಅಂದೆ, ಕಾಂದ ಪೋದ ಎನ್ನ ವಿಡಿಯೋ ಉಂಡವೆ ತೂಲೆವೆ ಬೋಡಂಡ ಎಂಚ ಮನ್ಪುನಿ ದಾದ ಅಂದ್ ನಿಕ್ಲೆ ಗೊತ್ತಿಪ್ಪು ಗೊತ್ತಿಜ್ಜಿಂಡವರ ತೂಲೆ ಎಂಕ ಸಪೋರ್ಟ್ ಆಪುಡು ಆತೆ. ಬೊಕ ಇನ್ನೊಂದು ವಿಡಿಯೋ ಪಾಡ್ದೆ ಅವೇನು ಮಾತೆಲ್ಲ ತೂಲೆ. Please watch my new video. Today I put new video, so please watch everyone and support me. Put a comment over there and like the video. I showed some Dubai place, so you can like it maybe. ಎಂಕ್ ಬೇಲೆ ಎಂಕ್ ಚಾಕ್ ಐಕ್ ಪನ್ನಿ ಶಾಂತ ಪಂಡೇರು. ಓ ಅಂದೆ ತ್ರಿಷಾ ಕುಲಾಲ್ ಸೂಪರ್ ಪನೊಂದುಲ್ಲೆರ್. ಓಕೆ ಬ್ರಾಯ್, ಓಕೆ ಬ್ರೋ, ಬಾಯ್. ನನ ಬೇಲೆ ಶೂರು ಜಾಸ್ತಿ ಉಂಡು. ಓಕೆ ದುರ್ಗಕ್ಕ, ಈರ್ ಏತ್ ಗಂಟೆ ಲೈವ್ ಮನ್ಪುವರ್ ಮಧ್ಯಾಹ್ನ ಪಲ್ಲೆ ಅವೇ? ಯಾನ್ 7 ಗಂಟೆ ಮಂತೊಂದುಲ್ಲೆ. ಬೊಕ್ಕ ಈರ್ ಮನ್ಪುನಗ ಯಾನ್ ಬರ್ಪೆ. ಬೊಕ್ಕ ಈರ್ 7 ಗಂಟೆ ಬಲೆ ಪಿರ. ದುರ್ಗಕ್ಕ ಟಾಟಾ ಮಂತೊಂದುಲ್ಲೆರ್. ಟಾಟಾ, ಬಾಯ್ ಬಾಯ್. ಶಾಂತಕ್ಕ, ಸಂಪತ್ತನ್ನ, ಶಾಂತಕ್ಕ ಯಾನ್ ನೈಟ್ ಪುಂಡಿ ಬೇಯ್ಪವ್ನಿ ಪನೊಂದುಲ್ಲೆರ್. ದುರ್ಗಕ್ಕ ಬಾಯ್ ಹಾಲ್ ಪಂಡೇರು. ಶಾಂತ ಪ್ರವೀಣ್ ಅರೆಗ್ ದಾದ ಬೇಲೆ ಉಂಡು ಅಣ್ಣ? ಬೊಕ್ಕ ಅರೆಗ್ ನೇಲರೆ ಬೇಲೆ ಅತ್ ಗೊತ್ತಾಪುಜ ಅಂದ್ ಪನೊಂದುಲ್ಲೆರ್. Super, super, super. Thank you. Supporting message ಪಾಡೊಂದುಲ್ಲೆರ್. ಅಂಚೆನೆ ಮಾತೆಲ್ಲ ಸಪೋರ್ಟ್ ಮಂತೊಂದು ಉಪ್ಪುನಗ ನಮ್ಮ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಆಚರಣೆ ಮಂತೊಂದುಲ್ಲ. ಮಾತೆರೆಗ್ಲ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಪನೊಂದು. ದುರ್ಗಕ್ಕ ಯಾನ್ ರಡ್ಡರೆಕ್ ಪನೊಂದುಲ್ಲೆರ್. ರಡ್ಡರೆ ಪಂಡ ಮೂಲು ಒಂಜಿ ಒಂಜಿ ಗಂಟೆ ಎಂಕ್ಲು ವನಸು ಪೋಯಂಡ ಡೌಟು ಬತ್ತಂಡ ಮನ್ಪು ಅವೇ ಇತ್ತಂಡ ತೂಯಂಡ ಓಲ ಮನಸ್ಸು ಪೋಂಡ ಪಿದೈ ಪೋಂಡ ಬರ್ನಾಗ ಓಲ ಲೇಟ್ ಅಂಡ ಆಪುಜಿ. ಸೊ ತೂಕ ಸಪೋರ್ಟ್ ಅಂತ ಮನ್ಪು ಯಾನ್ ಎಂಚಂಡಲ. ತ್ರಿಷಾ ಕುಲಾಲ್ ಆಟ್ ಕಡಪುರೊಂದುಲ್ಲೆರ್. ಸಿಂಗ್ ಪಲ್ನೆ ಪನೊಂದುಲ್ಲೆರ್. ಅಂದತ ಒಂಜಿ ಪದ್ಯ ಪನ್ಕನ ಅಂದತ. ಪಾಪ ಎಕಡೆ ಮೇರು. ಸಾರಿ ಸಾರಿ ಸಾರಿ. ಮದಿಮೆ ಆಯಿ ಬೊಕ್ಕ ಪುಂಡಿ ಬೇಯ್ಪಿನಿ ಬೊಕ್ಕ ಬೆಯ್ಯರೆ ಸಂಪತ್ತು ಪನೊಂದುಲ್ಲೆರ್. ಸರಿತ ಸಾಂಗ್ ಪನೊಂದುಲ್ಲೆರ್. ಬೊಕ್ಕ ಸಂಪತ್ತನೆ ಶಾಂತಕ್ಕ ದಾದಿ ಕಜ್ಪು ಮುಲ್ತಾರ್ ಯಾನ್ ಬರ್ಪೆ ವನಸು ಪನೊಂದುಲ್ಲೆರ್. ಸಂಪತ್ತನ್ನೆ ಮ್ಯೂಟ್ ಪನೊಂದುಲ್ಲೆರ್. ವೆಜ್ಜೆ ಸಾಂಬಾರ್ ಸಂಪು ಮ್ಯೂಟ್ ಅನ್ನ. ಓಕೆ ಓಕೆ, ದೆತ್ತೆ ದೆತ್ತೆ ಮರತು ಹೋಯ್ನಿ ಒಂಚೂರು. ಒಂಜಿ ಪದ್ಯ ಪನೊಡೊಂದು ಒಂಜಿ ಎನ್ನ ಬೊಡೆದಿನ ರಿಕ್ವೆಸ್ಟ್ ಆಂಡ್. ಬೊಡೆದಿನ ಮಗಲ್ನ ಏರ್ನ. ಸೊ ಒಂಜಿ ಪದ್ಯ ಪನ್ಪೆ ನಿಕುಲ ಒಂಚೂರು ಎಂಕ್ಲ ಪಾತೆರ್ದ ಬಚ್ಚಿನತ್ತ ಅಂತೆ ಮೆಸೇಜ್ ಪಾಡೊಂದುಪ್ಪುಲೆ. ಸೊ ಮ್ಯಾಚ್ ಪೋಪೆ ಪನೊಂದುಲ್ಲೆರ್. ಪೋಚೆ ಪದ್ಯ ಕೇಂದ್ ಪೋಲೆ ಉಂತುಲೆ. ಅನಿಸುತ್ತಿದೆ ಯಾಕೋ ಇಂದು ನೀನೇನೆ ನನ್ನವಳೆಂದು, ಮಾಯದ ಲೋಕದಿಂದ ನನಗಾಗಿ ಬಂದವಳೆಂದು. ಆಹಾ ಎಂತ ಮಧುರ ಯಾತನೆ, ಕೊಲ್ಲು ಹುಡುಗಿ ಒಮ್ಮೆ ನನ್ನ ಹಾಗೆ ಸುಮ್ಮನೆ. ಅನಿಸುತ್ತಿದೆ ಯಾಕೋ ಇಂದು. ಸುರಿಯುವ ಸೋನೆಯೂ ಸೂಸಿದೆ ನಿನ್ನದೇ ಪರಿಮಳ, ಇನ್ಯಾರ ಕನಸಲು ನೀನು ಹೋದರೆ ತಳಮಳ. ಪೂರ್ಣ ಚಂದಿರ ರಜಾ ಹಾಕಿದ ನಿನ್ನಯ ಮೊಗವನು ಕಂಡ ಕ್ಷಣ, ನಾ ಕೈದಿ ನೀನೇ ಸೆರೆಮನೆ. ತಬ್ಬಿ ನನ್ನ ಅಪ್ಪಿಕೊವೊಮ್ಮೆ ಹಾಗೆ ಸುಮ್ಮನೆ. ಅನಿಸುತ್ತಿದೆ ಯಾಕೋ ಇಂದು. ತುಟಿಗಳ ಹೂವಲಿ ಆಡದ ಮಾತಿನ ಸಿಹಿದೆ, ಮನಸ್ಸಿನ ಪುಟದಲ್ಲಿ ಕೇವಲ ನಿನ್ನದೇ ಸಹಿದೆ. ಹಣೆಯಲ್ಲಿ ಬರೆಯದ ನಿನ್ನ ಹೆಸರ ಹೃದಯದಿ ನಾನೇ ಕೊರೆದಿರುವೆ, ನಿನಗುಂಟೆ ಇದರ ಕಲ್ಪನೆ. ನನ್ನ ಹೆಸರ ಕೂಗೆ ಒಮ್ಮೆ ಹಾಗೆ ಸುಮ್ಮನೆ ಅನಿಸುತ್ತಿದೆ ಯಾಕೋ ಇಂದು, ನೀನೇನೆ ನನ್ನವಳೆಂದು, ಮಾಯದ ಲೋಕದಿಂದ ನನಗಾಗಿ ಬಂದವಳೆಂದು. ಆಹಾ, ಎಂತ ಮಧುರ ಯಾತನೆ, ಕೊಲ್ಲು ಹುಡುಗಿ ಒಮ್ಮೆ ನನ್ನ, ಹಾಗೆ ಸುಮ್ಮನೆ ಅನಿಸುತ್ತಿದೆ ಯಾಕೋ ಇಂದು. Thank you, supporting message ಮಾಡಿದ್ದಕ್ಕೆ thank you ಎಲ್ಲರಿಗೂ. ಯಾರಾದರೂ ಸೊ ಸಂಪತ್ತನ್ನೇ ಇದಾದ ಪಂಡೇರು ತೂಕ ಶಾಂತಕ ದಾದಿ ಕಜಿಪು ಮಲ್ತಾರೆ, ಯಾನು ಬರ್ಪೆ ಮನಸ್ಸಿಗೆ ಎಂದು ಪಂಡೇರು. ಐದು ಬೊಕ್ಕ ಶಾಂತಕನ್ನೇ ವೆಜ್ ಸಾಂಪು ಪಂಡೇರು. ಮ್ಯೂಟ್ ಅನ್ನ, ಓಕೆ ಅವಾರ್ಡ್. ಶಾಂತಕ ಬೊಕ್ಕ ಬರ್ಸ ಉಂಡೆ ಕೇನುಲ್ಲೆರ್ ಯಾನ್ ಪನ್ನಿ. ಸೂಪರ್, ಓಕೆ, ಸೂಪರ್, ಮಸ್ತ್ ಶೋಕನ್. ಓಕೆ, ಇನ್ನು ಬೊಡಿದಿ ಹಾರ್ಟ್ ಕಡಪುರದು ತೂಲಿ ನವೀನಿ ಪಂಡೇರು. ಸಂಪತ್ತನ್ನೇ ಸರಿತಗೋಸ್ಕರ ಸಾಂಗ್ ಮಸ್ತ್ ಮೋಕೆ ಮಲ್ಪೇರು ಅತೆ ಮನದಲ್ಲಿ. ಅಫ್ಕೋರ್ಸ್, ಈ ಮೋಕೆ ಮನ್ಪಂದ ಬೊಕ್ಕ ನಮ್ಮ ನಮ್ಮ ಬೊಡಿದಿ ಅತ ಎನ್ನ ಬೊಡಿದಿನಿ ಯಾನು ಮೋಕೆ ಮನ್ಪುಣಿ. ಶಾಂತಕ್ಕ ನಂಜಲೆ ಸಂಪು ಇಜ್ಜೆ ಪಾಪ ಆರ್ ಕುಶಲ ಬನ್ನಿ. ಬೊಕ್ಕ ಕೊಲ್ಲಬೇಡ ಹುಡುಗಿ ಮನದಲ್ಲೇರು. ಬೊಕ್ಕ ಸುಮ ಸೂಪರ್ ಬಣ್ಣ ಸಂಪತ್ತನಿ. ಶಾಂತಕ್ಕ ಈರು ಮೋಕೆ ಮಲ್ಪುಜಾರಗೆ ಏನಂದ್ರೆ, ಅಫ್ಕೋರ್ಸ್ ಮೋಕೆ ಮಲ್ಪೇರು. ಸುಮ ಹೆಚ್ಚು ಸೋಕ್ ಬಣ್ಣಂದ್ರೆ thank you. ಕೊಲ್ಲುವುದು ಬೇಡ ಬಣ್ಣಂದ್ರೆ, ಹೌದು, ಕೊಲ್ಲಿದ್ರೆ ಮತ್ತೆ ಯಾಕೆ ನಾವು ಲೈವ್ ಮಾಡೋದು ಹೇಗೆ ಅಲ್ವಾ? Thank you so much ನಿಮ್ಗೆಲ್ಲ ಪೂರ ಸಪೋರ್ಟಿಗೂ. ಎಡ್ಡೆ ಆ್ಯಡ್ ಮಾಡಿದ್ರೆ ನಿಕ್ಲು ಪನೊಂದುಲ್ಲರು. Super support, super support, thank you. ತುಟಿಗಳ ಹೂವನೆ ಐಟು ಒಂತೆ ಪದ್ಯ ಕಮ್ಮಿ ಇತ್ತು ನಾನು ಗೊತ್ತು ಜಿಂಕ್. ತ್ರಿಷಾ ಪಣಂದುಲೇರು ಸುಮ ಹೆಚ್ಚು ಸಂಪತನ್ನೇ ಶಾನು ಎನ್ನ ಕಮೆಂಟ್ ತೂದು ಬಲ್ತೇರು ಪಣಂದುಲೇರು. ಬಲೆ ಬಲೆ ದನ ಬಲೆ ಬಲೆ ಮಾತೆಲ್ಲ ಬಲೆ. ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಏನು ಮಾತಾ ಉಲ್ಲರ, ಪ್ಲೀಸ್ ಸಪೋರ್ಟ್ ಮಾಡಿ. ನಿಮ್ಮಲ್ಲ ನಮ್ಮ ಲೈವಿಗೆ ನಿಮ್ಮ ಸಪೋರ್ಟ್. ಮತ್ತು ಯಾರೆಲ್ಲ ಬರಲಿಲ್ಲ ಇವತ್ತು, ಬಂದು ಸಪೋರ್ಟ್ ಮಾಡಿ, ಲೈಕ್ ಕೊಟ್ಟು ಹೋಗಿ. ಹಾಗೆಯೇ ಯಾರೆಲ್ಲ ಇದ್ದೀರಾ, ಲೈಕ್ ಕೊಡಲು ಮರೆಯದಿರಿ. ಅದೇ ಯಾರೆಲ್ಲ ಮಾತಾಡಲಿಕ್ಕೆ ಇಷ್ಟ ಉಂಟು ಮಾತಾಡಿ. ಎರಡು ಲೈಕ್ ಕಮ್ಮಿ ಆಗಿದೆ ಅಲ್ಲ ಇವತ್ತು? ನಾರಾಯಣ ಬಾವ ಮತ್ತು ಶ್ರೀನಾಥ್ ಮೂರು, ಇವ ನಮ್ಮ ರಕ್ಷನ್ ನಾಲ್ಕು, ತ್ರಿಶ್, ಅರ್ಶು ಇವರೆಲ್ಲ ಒಂದು ಬಂದು ಲೈಕ್ ಕೊಟ್ಟು ಹೋದರೆ ಒಳ್ಳೇದಿತ್ತು, ನಮಗೆ ಲೈಕ್ ಜಾಸ್ತಿ ಆಗ್ತಿತ್ತು ಅಲ್ಲ? ಅವರಿಗೆಲ್ಲ ಸ್ವಲ್ಪ ಕಾಲ್ ಮಾಡಿ ಹೇಳಿ, ಒಂದು ಲೈಕ್ ಕೊಟ್ಟು ಹೋಗಿ ಅಂತ. ನಮ್ಮ ಕುಟುಂಬದಲ್ಲಿ ಕುಟುಂಬದವರಿಗೆಲ್ಲ ಹೇಳಿ ಮಾರಾಯರೆ, ಫೋನ್ ಮಾಡಿ ಒಂದು ಲೈಕ್ ಕೊಡ್ದು ಹೋಗಿ ಮಾರಾಯ ಅಂತ. ಆಕಾಶದಾಗೆ ದಾನೆ ಸಂಪು ಒಂದು ಶಾಂತ ಏನಂದ್ರೆ ದಾನೆ ಸಂಪು ಲೈಕ್ ಕೊಡಿ ಮಾತಿರಲ್ಲ. ಹೌದು, ನಾನು ಅದೇ ಹೇಳೋದು, ನಿಮಗೆ ಪುರ್ಸೊತ್ತಿಲ್ಲ ಅಂದರೆ ತೊಂದರೆ ಇಲ್ಲ, ಒಂದು ಬಂದು ಲೈಕ್ ಕೊಟ್ಟು ಜಾಯಿನ್ ಆಗಿ ಹೋಗಿ ಅಲ್ಲ. ಒಂದು ಮೆಸೇಜ್ ಹಾಕಿ, ನಾನು ಬಂದಿದ್ದೇನೆ ಮಾರ್ಯಾರೆ, ಲೈಕ್ ಕೊಟ್ಟಿದ್ದೇನೆ, ನನಗೆ ಸ್ವಲ್ಪ ಕೆಲಸ ಉಂಟು, ನಾನು ಹೋಗ್ತಾ ಇದ್ದೇನೆ. ನಮಗೆ ಲೈಕ್ ಜಾಸ್ತಿ ಆಗ್ತದೆ ಆಗ. ಇನ್ನ ಲೈವ್ ಏರ್ಲ ಪಾತಿರು ಜೇರಿ ಪನೊಂದು ಅಂದಿ ಅವು ದಾದ ಅನ್ಕೊಂಡು ಬನ್ನಿ. ಆರು ನಮ್ಮ ರಂಜಿತ್ ಅನ್ನೆ ಪಿದೆ ಪೋಯರು, ಗುರುಪ್ರದೇನೆಲ್ಲ ಪಿದೆ ಪೋಯರು, ದುರ್ಗಕ್ಕಲ ಇಜ್ಜೇರು, ಬೊಕ ಏರ್ ಪಾತಿರ್ನು, ಸುಮಕ್ಕ ಅಂತೆ ಪಾತಿರ್ವೇರು, ಬೊಕ ಮಲ್ಲಿಕಕ್ಕಲ ಪಾಪ ಲೈಕ್ ಕೊಡ್ದು ಪೋಯರ ಅಂದು ಪಿತ್ತೆ. ಬೊಕ್ಕ ಅನ್ನಗ ಮಧ್ಯಾಹ್ನ ದಾದ ಸ್ಪೆಷಲ್ ಕೇಂಡಿರು ಶಾಂತಕ್ಕ. ಎಂಕುಲು ಮಧ್ಯಾಹ್ನ ದಾಲ ಸ್ಪೆಷಲ್ ಇತ್ತೊರ್ದು ಮಂತುಜ. ಎಂಕುಲೊಂಜಿ ಪ್ಲ್ಯಾನ್ ಉಂಡು, ಒಂಜಿ ಆಟಿದ ವನಸುಂಡು, ಅಡೆ ಪೋಪಿನ ಮುರಣಿಯರ ಬಂದಿತ್ತೆ ತಾನು. ಇನಿ ಆಂಡ ಪೋಡು ಒಂಜಿ ವೀಡಿಯೋ ಮನ್ಪೆರುಂಡೆ ಇಂಕ ಅಂಚ ವೀಡಿಯೋ ಒಂಜಿ ಆಪುಣತ ಅಂದ್ ಪೋಡುಂದುಲ್ಲ. ಅವು ತೂವೊಡಿ ತೆನ್ನಂಜಿ ಬೊಕ್ಕೊಂಜಿ ಅನ್ನೆ ಬರ್ಪೆ ಅಂತೀರಿ. ಆರು ಬತ್ತೆಡ ಪಾತಿರದ ಒಟ್ಟಿಗೆ ಪೋಪಿ ನಿಂದ ಎಂಕುಲು ರಡ್ಡು ಮೂರು ಜನ ಆಪ. ಸೊ ಅಪಗ ಪೋಪ ಅಂಡ ಪೋಯಂಡ ವೀಡಿಯೋ ಮನ್ಪೆ, ವೀಡಿಯೋ ಪಾಡುವೆ ನಿಕ್ಲೆ ತೂಲೆ ವೀಡಿಯೋ ಅವೆ. ಬೊಕ್ಕ ಇನಿ ಕಾಂಡಂಜಿ ವೀಡಿಯೋ ಪಾಡ್ದೆ, ತೂದು ಸಪೋರ್ಟ್ ಮನ್ಪಲೆ ಅವೆ. ಶೋಕಾತನಂಜಿ ಕಾಮೆಂಟ್ ಪಾಡ್ಲೆ. ಜೈ ಕಿಚ್ಚ ಬಾಸ್ ಪಣಂದ್ರೆ ವಿಶ್ವ ಕಿಚ್ಚ ಬತ್ತಿ. ರಕ್ಷಣ್ ಕುಲಾಲ್ ಬತ್ತಿ, ರಾಯ್ ಗುಡ್ ಮಾರ್ನಿಂಗ್, ನಾನು ಬಂದಿದ್ದೇನೆ ಮಾರ್ರೆ, ಲೈಕ್ ಕೊಟ್ಟಿದ್ದೇನೆ, ಸ್ವಲ್ಪ ಬ್ಯುಸಿ ಇದ್ದೇನೆ, ಲೈವ್ ಚಾಲು ಉಂಟು. ಹೌದಾ? ಮಾತಾಡಿ, ನೀವು ಮಾತಾಡಿದರೆ ಮತ್ತೆ ನಮಗೆ ಯಾರು ಮಾತಾಡ್ತಾರೆ? ಮತ್ತು Vishwa Kichcha, welcome to live. First time ಬಂದಿದ್ದೀರಾ, ಒಳ್ಳೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ನಿಮ್ಮ ಚಾನೆಲ್ ಇದ್ದರೆ ಈಗಲೇ ಮಾಡಬೇಡಿ, ವಿಡಿಯೋ ನೋಡಿ ಮಾಡಿ. ಇವತ್ತೊಂದು ವಿಡಿಯೋ ಬಂದಿದೆ, ಅದನ್ನು ನೋಡಿ ಮಾಡಿ, ಕಾಮೆಂಟ್ ಮಾಡಿ, ಮತ್ತು ನಿಮಗೆ ರಿಟರ್ನ್ ಮಾಡ್ತೇವೆ ನಾವು ಚಾನೆಲ್ ಇದ್ದರೆ, ಆಯಿತಾ? Thank you so much ಬಂದಿದ್ದಕ್ಕೆ. ಮತ್ತು ನಿಮ್ಮ ಹೆಸರು ವಿಶ್ವ ಅಂತಲೇ ಅಲ್ಲ, ಬೇರೆ ಏನು ಉಂಟಾ ಅಂತ ಹೇಳಿ. ಈರು ಬೀಡಿ ಕಟ್ಟಲೆ ಸುಮಕ್ಕ ಬನೊಂದುಲ್ಲೇರು ಸಂಪತ್ತನ್ನೇ ಸಂಪತ್ತನ್ನ ಆರು ಬೀಡಿ ಕಟ್ಟೊಂದುಲ್ಲೇರು ಬೀಡಿ ಕಟ್ಟ ಮೆಸೇಜ್ ಏರ್ಪಾಡ್ನಿ. ರಕ್ಷನ್ ಇದ್ದಾರೆ ಪಾಪ, ಅವರು ಬಿಜ್ಜಿ ಬನೊಂದುಲ್ಲೇರು. ಹೌದಾ? ಎಂತ ಕೋಳಿ ಮೂಡ್ತಾ ಇದೆಯಾ ರಕ್ಷನ್? ಇವತ್ತೆಂತ ಕಜಿಪ್ ಕೋಳಿ ಉಂಟಾ? ಬಿನ್ನೇರು ಬಂದಿದ್ದಾರೆ ನಿಮಗೆ ಮನೆಯಲ್ಲಿ? ಬಿನ್ನೇರು ಇದ್ದಾರೆ? ಹೌದಾ? ಓಕೆ. ಮಾಮು ಇಜ್ಜೇರ ರಕ್ಷನ್ ಅನ್ನ ಏನಂದ್ರೆ ಸಂಪತ್ತನ್ನೇ ರಕ್ಷನ್ ಡೋಂಗಿ ಮಲ್ಪುಣಿ ಬನೊಂದುಲ್ಲೇರು. ವಿಶ್ವ ಕಿ ವಿಶ್ವ ಕಿಚ್ಚ ಇಲ್ಲ, ವಿಶ್ವ ಅಂತ ನನ್ನ ನೇ ನನ್ನ ನೇಮ್. ಹೌದಾ? ಓಕೆ ಓಕೆ, thank you ವಿಶ್ವರವರೇ. ನೀವು ಬಂದು ನಮಗೆ ಸಪೋರ್ಟ್ ಮಾಡ್ತಾ ಇದ್ದೀರಿ. ಲೈಕ್ ಕೊಡದಿದ್ದರೆ ಒಂದು ಲೈಕ್ ಕೊಡಿ, ಹಾಗೆಯೇ ಒಂದು ಸಬ್ಸ್ಕ್ರೈಬ್ ಸಹ ಮಾಡಿ. ನಿಮ್ಮ ಚಾನೆಲ್ ಇದ್ದರೆ ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ, ಒಂದು ಕಾಮೆಂಟ್ ಹಾಕಿ, ಆಯಿತಾ? ಇದು ಎರಡು ಸಲ ಹೇಳಿದ್ದು ನಾನು. ಕೆಲವರಿಗೆ ಎಷ್ಟು ಸಲ ಹೇಳಿದರೂ ಅರ್ಥ ಆಗೋಲ್ಲ. ಅವರು ಆಗಲೇ ಸಬ್ಸ್ಕ್ರೈಬ್ ಮಾಡ್ತಾರೆ, ಮತ್ತು ಅದು ಒಂದು ಅರ್ಧ ಒಂದು ಗಂಟೆಯಲ್ಲಿ ಅದು ಹೋಗ್ತದೆ ಮತ್ತೆ. ಅದಕ್ಕೆ ಚಾನೆಲ್ ಇಲ್ಲದವರು ಈಗಲೇ ಮಾಡ್ಬೋದು, ಚಾನೆಲ್ ಇದ್ದವರು ಈಗ ಮಾಡಬೇಡಿ ಅಷ್ಟೇ. ಎದುರಿನ ಮನೆಯಲ್ಲಿ ಕೋಳಿ ಒಣಗಿದ್ರೆ. ಹೌದಾ? ಓಕೆ ಓಕೆ ಓಕೆ. ಸುಮಯಚ್ ಬೇ ಬೀಡು ಬೇತಕ್ಲಿಗೆ ಒಂಜಿ ತಿಂಗಳಿಗೆ ಬುರ್ದು ಕೊರ್ತೆ ಸಂಪತ್ತು. ಓ ಅಂದ ಗೋಪಾಲ್ ಹೆಚ್ಚು ಬತ್ತೀರು. ಹಾಯ್ ಗೋಪಾಲ್ ಬ್ರೋ, ಎಂಚೊಲ್ಲರು? ಸೌಖ್ಯನೆ? ಮನಸಾಂಡೆ ಫಿಶ್ದ ಒಂದು ಪಾಡೊಂದುಲ್ಲೆರ್. Thank you Gopal H. ಇರ್ನ ಇರ್ ಒರಿಜಿನಲ್ ಒಂದು ಗೊತ್ತಾವೊಂದುಂಡು. ಸಂಪತ್ತನ್ನೇ ರಕ್ಷಣೆ ಏರು ಬೈದೇರು ಏನೋ ಲೆಪ್ಪು ಲೆಪ್ಪು ಜೇರು ಪನೊಂದುಲ್ಲೆರ್. ಅಲ್ಲಿ ಗೋಪಾಲ್ ಬ್ರೋ ಬತ್ತೀರಿ. ಇರ್ ಗೋಪಾಲ್ ಬ್ರೋಡ ಪಾತೆರ್. ಆರು ಮಸ್ತ್ ಬೇಜಾರುಡುಲ್ಲೆರ್ ಪಾಪ. ಯಾರೆಲ್ಲ ಇದ್ದೀರಾ, ಪ್ಲೀಸ್ ಸಪೋರ್ಟ್ ಮಾಡಿ, ಲೈಕ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ. ವಿಶ್ವಣ್ಣ, ಅಯ್ಯೋ ದೇವರೇ ಬೇಡ, ಚಾನೆಲ್ ಸಹವಾಸನೇ ಬೇಡ ಅಣ್ಣ. ದೇವರು ಕೈ ತುಂಬ ಕೆಲಸ, ಹೊಟ್ಟೆ ತುಂಬ ಊಟ ಕೊಟ್ಟಿದ್ದಾನೆ, ಸಾಕು, ಅವೆಲ್ಲ ಏನು ಬೇಡ ಅಣ್ಣ ಅಂತ ಹೇಳ್ತಿದ್ರು. ಹೌದಾ? ಓಕೆ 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 ಓಕೆ. ಹಾಗಾದರೆ ನೀವು ಸಪೋರ್ಟ್ ಮಾಡಲಿಕ್ಕೆ ಅಂತ ಬಂದಿದ್ದೀರಿ. Thank you so much support ಮಾಡಿದ್ದಕ್ಕೆ. ತ್ರಿಶಾಕುಲ ಲೈವ್ ಸೂಪರ್ ಪನೊಂದುಲ್ಲೆರ್. ಬೊಕ್ಕ ಸಂಪತ ಗೋಪಾಲ ಛಾಯ್ ಪನೊಂದುಲ್ಲೆರ್. ಸಂಪತನ್ನೇ ಗೋಪಾಲ ಗೋವಿಂದನ ಪನೊಂದುಲ್ಲೆರ್. ಶಾಂತಿ ಪ್ರವೀಣಕ್ಕ, ಶಾಂತ ಪ್ರವೀಣಕ್ಕ ಹಾಯ್ ಗೋಪಾಲ್ ಬ್ರೋ ಪನೊಂದುಲ್ಲೆರ್. ತ್ರಿಶಾಕುಲಾಲ್ ಸೂಪರ್. ಶಾಂತಕ್ಕ ಪ್ರವೀಣನ್ನಗಲ ನಮಸ್ತೆ ಬಲ್ಲೆ ಎನ್ನಲೆ ಕೊಡೊಂಜಿ. ಗೋಪಾಲ ಹೆಚ್ಚು ಶಾಂತಕ್ಕ ಪನೊಂದುಲ್ಲೆರ್. ಶಾ ಪಾಪ ಆರು ಮಾತೆಕ್ಲ ಮೀನು ಚಿತ್ರ ಮಾಡೋದಿಲ್ಲ, ಅಕ್ಲೆ ಗೊತ್ತಾಯಿರೋದೆಂದು. ಈರ್ ಮೂಲು ಬ್ಲೂ ಉಳ್ಳರಿ ಪೋಡಿಚ್ಚಿ. ಸುಮಯಚ್ಚ ಗೋಪಾಲ ನಮಸ್ತೆ ಪನೊಂದುಲ್ಲೆರ್. ಸಂಪತನಿ ಗೋಪಾಲ ಒಲ್ಪ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ. ಲೈಕಲ್ಲಿ ನೀನು ಹಾಕಬೇಡವಾ ಅದನ್ನೆಲ್ಲ. ಮತ್ತೆ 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 ಒಟ್ಟಿಗೆ ನೋಡೋಣ ಎಷ್ಟಾಗ್ತದೆ ಅಂತ. ಇರಲಿ, ಆಯಿತಾ? ಗೋಪಾಲ್ ಹೆಚ್ಚು ಸುಮಾರು ಅಕ್ಕ, ಸುಮಾ ಅಕ್ಕ ಪನೊಂದುಲ್ಲೆರ್. ಅಲ್ಲೇ ಗೋಪಾಲ್ ಹೆಚ್ಚು ಟೊಪ್ಪಿ ರಡ್ನೆ ದಿಕ್ಕದು ನಾವು ಎಂಚ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ. ಹಾಗೇನೆ ಯಾರೆಲ್ಲ ಇದ್ದೀರಾ? ಸುಮಕ್ಕ ದಾದೆ ಕಜ್ಜಿಪುಕ್ಕೇನೊಂದುಲ್ಲೆರ್. ಬೊಕ್ಕ ಎನ್ನ ಕಂಡನಿಗೆ ಪನ್ಪುಜಾರ ನವೀನ್ ಬ್ರೋ. ಇರ್ನ ಕಂಡನೆ ಪುದರ್ ಇಂಚ ನನ್ಗೆ ಗೊತ್ತು ಜೊತೆ. ಈರ್ ಪುದರ್ ಪಂತೊಡೆ ಪಂತು ಅರ್ನೆಟನ ಪ್ರವೀಣ್ ಒಂದು ಉಂಡತೆ ಐಕು ಪಂಡಿನಿ ನಾನು. ಸುಮ ಹೆಚ್ಚು ಹೆಚ್ಚುಡು ಎಂಚಿನ ಪುದರ್ ಉಂಡು. ಹರಿಕೃಷ್ಣ ಅಂದೆ. ಓಕೆ ಓಕೆ ಹರಿಕೃಷ್ಣ ಬ್ರದರ್, ಇರೆಗ್ಲ welcome to live. ಬೊಕ್ಕ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ಸಪೋರ್ಟ್ ನಿಕ್ ಲವ್ ಪಡಂಚೆನೆ ಪಣೊಂದುಲ್ಲೆರ್. ಬೊಕ್ಕ ಸುಮಯಚ್ ಕೋರಿ ಪಣೊಂದುಲ್ಲೆರ್. ಪುಟ್ಟು ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಆಲ್ ಪಣೊಂದುಲ್ಲೆರ್. Thank you Puttu bro. Happy friendship day. ಒಲ್ಪದಾರೀರ್ ತುಳುವೆ ಕನ್ನಡನ ಒಂಚೂರು ಪಲ್ನೆ, ಬೊಕ್ಕ ನಮ್ಮ welcome ಅನ್ಪುಗೆರೆಗ್. ಪುಟ್ಟು ಬಂದಿದ್ದಾರೆ, ಫಸ್ಟ್ ಟೈಮ್ ನಮ್ಮ ಲೈವಿಗೆ ಬಂದಿದ್ದೀರಾ. ಪ್ಲೀಸ್ ಒಂದು ಲೈಕ್ ಕೊಡಿ, ಹಾಗೆಯೇ ನಮಗೆಲ್ಲರಿಗೂ ಸಪೋರ್ಟ್ ಮಾಡಿ. ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ ಅನ್ನ. ನಾವು ಒಂದಕ್ಕೆ ಹತ್ತಿರ ಹತ್ತಿರ ಇದ್ದೇವೆ, ಸ್ವಲ್ಪ ಬೇಕು. ಸೊ ನೀವು ಸಪೋರ್ಟ್ ಮಾಡಿದರೆ ಅದು ಆಗಲಿಕ್ಕೆ ಚಾನ್ಸ್ ಉಂಟು. ಸೊ ಮಾಡಿ. ಇವತ್ತು ಸಂಡೇ ಅಲ್ವಾ, ಎಲ್ಲರೂ ಕೊಟ್ಟು ಕೊಟ್ಟು ಸಪೋರ್ಟ್ ಮಾಡಿ. ಗೋಪಾಲ ಹೆಚ್ಚು ಮೀನು ಕಡಪುಂದುಲ್ಲೆರ್. ಸುಮ ಹೆಚ್ಚು thank you ಪಂದ್ ತೆಲ್ತೊಂದುಲ್ಲೆರ್. Thanks Harikrishna brother. Suma ಹೆಚ್ಚು ಮೀನು ಬೋಡು ಗೋಪಾಲ ಪಣೊಂದುಲ್ಲೆರ್. ಸಂಪತ್ ಪೂಜಾರಿ ಎಂಕ್ ಇಜ್ಜಾವು ಇತ್ತ ಪನ್ಯ ಪಣೊಂದುಲ್ಲೆರ್. ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಸಂಪತ್ತನ್ನ. ಇರೆಗ್ ಕಾಂಡೆ ಸುರುಕೆ ಪಂತೆ ಈರ್ ಬನ್ನಗನೆ. ಬೊಕ್ಕ ಐಟ್ಲ ಬರತೆ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಮಾತಿರ್ಲಿ. ಅವೇನು ಓದುದು ಬತ್ತಟಾಂಡ ಅವು ಎಂಕ್ ಪಂಡಿಲಕ್ಕನೆ ಎಂಚ ಗಡಿ ಗಡಿ ಪನೊಂದೇ ಅಲ್ಲ. ಕೆಲವು ಪುದರ್ ಬಂತಿಜಿ ಪನೊಂದಿಲ್ಲ. ಅಕ್ಕಲು ಪೂರ ಪೊಸತ್ತು ದಕ್ಕಲತ್ತೆ ಎಂಚ ಏನು ಪುದರ್ ಪಣದು ಒಂಜಿ ಚೂರು ಬನ್ನಿ ಅವೇ ಬೇಜಾರು ಮನ್ಪೊಚ್ಚಿ ಅವೇ. ಸಂಪತ್ತನ್ನ ಇರೆಗ್ many many returns of the day. Happy friendship day. ಬನ್ನಿ ಬನ್ನಿ ಜನರೇ, ಬಂದು ಲೈಕಲ್ಲಿ ಸಪೋರ್ಟ್ ಮಾಡಿ. ಹಾಗೇನೆ ಯಾರೆಲ್ಲ ಮೆಸೇಜ್ ಹಾಕ್ತಿಲ್ಲ ಮೆಸೇಜ್ ಹಾಕಿ, ಮತ್ತು ನಿಮ್ಮ ಹೆಸರು ಹೇಳಿ, ನಿಮಗೆ ವಿಶ್ ಮಾಡ್ತೇವೆ ನಾವು. ಯಾರ್ದಾದ್ರೂ ಬರ್ಡೇ ಇದ್ರೆ ಹೇಳಿ, ನಾವು ಬಡ್ಡೆ ಪದ್ಯ ಹೇಳ್ತೇವೆ. ಪುಟ್ಟು ಹಾಯ್ ಸುಮಕ್ಕ ಪಣೊಂದುಲ್ಲೆರ್. ಹಾಯ್ ಸುಮಕ್ಕ ಪಣೊಂದುಲ್ಲೆರ್. ಪುಟ್ಟುಲ ಸಂಪತ್ತನ್ನೇ ಕುಶಾಲ್ ಪಣೊಂದುಲ್ಲೆರ್. ಓಕೆ ಗೊತ್ತಾಂಡಿ ಕುಶಾಲ್ ಅಂದ್ ಯಾನ್ ಆಯ್ಕೆ ಒಂಜಿ ಪನ್ಪಿನ ಅಪಗ ಈರೆಂಕ್ ಪಿರ ಪನ್ಪಾರ್ ಮೆಸೇಜ್ ಅಂಚ. ವಿಶ್ವ ಕಿಚ್ಚ ಕರುನಾಡ ಹೆಬ್ಬುಳಿ ಸ್ಯಾಂಡಲ್ವುಡ್ ವೀರ ಮದಕರಿ ಅಭಿಮಾನಿಗಳ ಮಹಾರಾಜ ಕನ್ನಡದ ಮಾಣಿಕ್ಯ ಆಲ್ ಇಂಡಿಯಾ ಕಟ್ಔಟ್ ಅಭಿಮಾನಿ ಚಕ್ರವರ್ತಿ ಕೆಚ್ಚದೆಯ ಕಿಚ್ಚ ಸುದೀಪ್ನವರಿಗೆ ಒಂದು ತಿಂಗಳ ಮುಂಚಿತವಾಗಿ ಹುಟ್ಟುಹಬ್ಬದ ಶುಭಾಶಯಗಳು. ಜೈ ಕಿಚ್ಚ ಬಾಸ್ ಪಣೊಂದುಲ್ಲೆರ್. ಹೌದಾ? ಒಂದು ತಿಂಗಳಲ್ಲಿ ಬರ್ತ್ಡೇ ಉಂಟಾ? ನಾವು ಆ ದಿವಸ ವಿಶ್ ಮಾಡುವ, ಆಯಿತಾ? ಈಗಲೂ ಮಾಡ್ತೇವೆ. Happy birthday Kiccha boss. Suma H hi ಪುಟ್ಟು ಪಣೊಂದುಲ್ಲೆರ್. ಕನ್ನಡವೇ ಸತ್ಯ, ಕನ್ನಡವೇ ನಿತ್ಯ ಪಣೊಂದುಲ್ಲೆರ್. ಹೌದಾ? ನೀವು ಕನ್ನಡದವರಾ? Okay okay okay, no problem. ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ಸಿರಿಗನ್ನಡ ನುಡಿ. ನಾವಿರುವ ತಾನವೇ ಅಂದದ ಗುಡಿ, ಚಂದದ ಗುಡಿ, ಶ್ರೀಗಂಧದ ಗುಡಿ. ಆಹಾ ಓಹೋ. ಪುಟ್ಟು ಸುಮಾಕ್ಕ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಪಣೊಂದುಲ್ಲೆರ್. Thank you. ಯಾರೆಲ್ಲ ಇದ್ದೀರಾ? ಲೈಕ್ ಲೈ ಲೈಕಿಗೆ ಲೈವ್ ಕೊಡಿ, ಸಾರಿ, ಲೈವಿಗೆ ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ನಿಮ್ಮ ಫೇವರೇಟ್ ಹೀರೋ ಯಾರು ಅಣ್ಣ ಅಂತ ಹೇಳ್ತಿದ್ದಾರೆ. ನಾವು ಎಲ್ಲರನ್ನು ಫೇವರೇಟ್ ಅಂತಲೇ ನೋಡೋದು ಸರ್. ನಮಗೆ ಅಂತ ಅಷ್ಟೊಂದು ಫೇವರೇಟ್ ಅಂತ ಯಾರು ಇಲ್ಲ. ಅಂದರೆ ನಾವು ಮೂವಿ ನೋಡಲ್ಲ ಜಾಸ್ತಿ. ನಮಗೆ ಇಲ್ಲಿ ಇದು ಕೆಲಸವೇ ಜಾಸ್ತಿ ಉಂಟು, ಮೂವಿ ನೋಡಲಿಕ್ಕೆ ಪುರ್ಸೋತಿಲ್ಲ. ಸೊ ಈಗ ಒಂದು ಸೂ ಸೂ ಅಂತ ಬಂದಿದೆ ಅಲ್ಲ, ಅದನ್ನೊಂದು ನೋಡಲಿಕ್ಕೆ ಉಂಟಂತೆ. ಸೊ ಅದನ್ನು ನೋಡಬೇಕು, ಟೈಮ್ ಇಲ್ಲ. ಅದಕ್ಕೂ ಸಹ ನೋಡಬೇಕು, ಚಾನ್ಸ್ ಸಿಕ್ಕಿದ್ರೆ ಹೋಗ್ಬೇಕು, ಇಲ್ಲಾಂದರೆ ಇಲ್ಲ ಹಾಗೆ. ಓಹೋ ಹೋ ಪನೊಂದುಲ್ಲೆರ್. ತ್ರಿಶಾಕುಲ ಲೈಕ್ಗೆ ಲೈವ್ ಕೊಡಿ ಗೈಸ್ ಪನೊಂದುಲ್ಲೆರ್. ಅವರ ಕನ್ಫ್ಯೂಸ್ ಆಪುಂಡು ಅಂಚ. ಬನ್ನಿ ಬನ್ನಿ ಜನರೇ, ಬನ್ನಿ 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 ಜನರೇ, ಬನ್ನಿ ಬನ್ನಿ, ಸಪೋರ್ಟ್ ಮಾಡಿ ನಮಗೆ. ಸೋ ಬ್ಯೂಟಿಫುಲ್ ಅಂತ ಸಪೋರ್ಟ್ ಮೆಸೇಜ್ ಹಾಕಿದ್ದಾರೆ. Thank you so much ಪುಟ್ಟು ಅವರೇ. ನಿಮ್ಮ ಹೆಸರು ಪುಟ್ಟು ಅಂತಲೇನಾ, ಅಲ್ಲ ಬೇರೆ ಏನು ಉಂಟಾ? ಏಪ ಇನಿ ತೂಯರಣ ಕೇನೊಂದುಲ್ಲೆರ್. ಗೊತ್ತುಜ್ಜಿಯಾ ಯಾನು, ಟೈಮ್ ಇಜ್ಜಿ. ತೆಂಚ 7 ಗಂಟೆಗೆ ಉಂಡತ ಲೈವ್ ಉಂಡು. ಲೈವ್ ಮಿಸ್ ಮನ್ಪೆರೆ ಆಪುಜತ ಪಿಕ್ಚರ್ ತೂದು. ಸೊ ಐದು ದುಂಬು ಶೋ ಉಂಡ ಇಜ್ಜ ಅಂದಲ ಗೊತ್ತುಜ್ಜಿ. ಬೊಕ್ಕ ಪೋಂಡ ಬರ್ರೆ ಆಯ್ಜಿಂದ ಟ್ರಾಫಿಕ್ ಪ್ರಾಬ್ಲಮ್ ಆಪುಂಡು. ಮಧ್ಯಾಹ್ನ ಒಂಜಿ ವನಸಕ್ಕೆ ಪೋಯೆಲ್ಲ ಉಂಡು. ಸೊ ಗೊತ್ತುಜ್ಜಿ ಎಂಚಿನ ತೂವೊಡು. ಪೋಯಿಜಿಂಡ ನಾನು ಪಂಡಲ್ ತೂಪಿನಿ. ನನ್ನ ಅಣ್ಣನೊಕ್ಲು ಬತ್ತೆಡ ಫ್ರೀ ಇತ್ತನೆ ಪಲ ಪೋಪಿನ ಅಂಚ. ಸಂಪತ್ ತ್ರಿಷಾ ಹಾಯ್ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಎಂಕಲ ಆಸೆ ಆಪುಂಡಿ ಅವು ಫ್ರಮ್ ಟು ಸೋ ತೂಯರೆ ಅಂದ್ ಅಂದ. ಓಕೆ ಓಕೆ ಸಂಪತ್ತನ್ನೇ ರಕ್ಷಣೆ ದಾದ ಕಜಿಪು ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಹಾಯ್ ಸಂಪತ್ ಅಂಕಲ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ, ಮೆಸೇಜ್ ಆಗ್ತಾ ಇರಿ. ನಿಮ್ಮ ಮೆಸೇಜ್ ಇವತ್ತು ಟಪ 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 ಅಂತ ಬರಲಿ. ಜಾಸ್ತಿ ಮೆಸೇಜ್ ಬಂದರೆ ಎಷ್ಟು ಡಬ್ಲ್ಯೂ ಎಚ್ ಬರ್ತದೆ ಅಂತ ನೋಡುವ ಇವತ್ತೊಂದು 2-3 ಗಂಟೆಯಲ್ಲಿ. 2 ಗಂಟೆ ಆಯಿತು ಈಗ. ಬ್ಲೂ ಕೊಡಿ ಬ್ರೋ ಪನೊಂದುಲ್ಲೆರ್. ನಿಮ್ಮದು ಚಾನೆಲ್ ಉಂಟಾ ಪುಟ್ಟು? ಚಾನೆಲ್ ಇಲ್ಲದ್ರೆ ಬ್ಲೂ ಇದು ಅಗತ್ಯ ಇಲ್ಲ. ನಮ್ಮ ಸ್ವಲ್ಪ ಪೇಂಟ್ ಉಳಿತದೆ, ಅದಕ್ಕೋಸ್ಕರ. ಬೇಕಾದರೆ ಕೊಡುವ, ತೊಂದರೆ ಇಲ್ಲ. ಚಾನೆಲ್ ಉಂಟಾ ನಿಮ್ಮ ಹತ್ರ? ಹಾಂ, ಚಾನೆಲ್ ಬೇಡ ಅಂತ ಹೇಳಿದಲ್ಲ ನೀವು. ಚಾನೆಲ್ ಇಲ್ಲ ಅಂತ ಹೇಳಿದ್ರಲ್ಲ. ಚಾನೆಲ್ ಸಾಹಸವೇ ಬೇಡ ಅಂತ ಹೇಳಿದ್ರಲ್ಲ. ಹಾಂ, ಓಕೆ ಓಕೆ, ನಾವು ಬ್ಲೂ ಕೊಡ್ತೇನೆ, ನೋಡುವ. ಸಂಪತ್ತನ್ನ ತ್ರಿಷಾ ಇನಿಯೇ ಪಾತೆರಿನ ಅಂದ್ ಎನಡ ಅಂದರೆ ಪುಟ್ಟು ಪುಟ್ಟುನೇ ಬ್ರದರ್ ಪಣದಲ್ಲಿ. Okay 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 ಅಣ್ಣ, okay okay, thank you so much ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಇವತ್ತು ನಮ್ಮದೊಂದು ವಿಡಿಯೋ ಬಂದಿದೆ, ಅದನ್ನು ನೋಡಿ ಸಪೋರ್ಟ್ ಮಾಡಿ. ಕೆಲವು ದುಬೈದ್ದು ವಿಡಿಯೋ ನೋಡಲಿಕ್ಕೆ ಸಿಗ್ತದೆ ನಿಮಗೆ. ಸೊ ಅದನ್ನೆಲ್ಲ ನೋಡಿ ಸಪೋರ್ಟ್ ಮಾಡಿ, ಕಾಮೆಂಟ್ ಹಾಕಿ. ಒಳ್ಳೇದಿದ್ದರೆ ಒಳ್ಳೇದಂತ ಹೇಳಿ, ಇಲ್ಲಾಂದರೆ ಬೇಡ, ತೊಂದರೆ ಇಲ್ಲ. ಪುಟ್ಟುನೇ ಬ್ರದರ್, thank you ಅನ್ನೋದಿಲ್ಲ. ಓಕೆ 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 ಇಜ್ಜಿ ಮುರಣಿ ಹಾಯ್ ಪಂತೆ ಪನೊಂದುಲ್ಲೆರ್. ಹಾಲು ಪಂಡ ಇತ್ತೆ ಎಲ್ಲಿ ಅಲ್ಲಲ್ಲ ಅಂಚ ಮಲ್ಲಕ್ಲು ಪಾತೆರೆ ಸರಿ ಆಪುಜಿ. ಅಂಚ ಮಲ್ಲಕ್ಲು ದಾದ ಎನ್ನುವೆರ ಅಂದ್ ಅಲೆಗ್ ಪೊಡಿ ಆಪುಂಡು. ಸೂಪರ್ ಪನೊಂದುಲ್ಲೆರ್, thank you. ಸಂಪತನೆ ತ್ರಿಷಾ ಉಂಡರೆ ಬಾಬಾ ದಾದೆ ಕಜಿಪು ಬಂಗಾರು ಪನೊಂದುಲ್ಲೆರ್. ಪುಟ್ಟು ಅಹಹ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಸಪೋರ್ಟ್ ಮಾಡಿ. ಸಂಪು ಬರ್ಸಂಡೆ ಎಂದು ಶಾಂತಕ್ಕ ಕೇನೊಂದುಲ್ಲ ಅಂದು ಯಾಲ ಕೇನೊಡ್ದಿತ್ತೆ. ಮುಲ್ಪ ಸುರುವಾಂಡು ದೊಂಬು ಕಂಡವಟೆ ದೊಂಬುಂಡು. ವನಸ ಆತಿಜಿ ಪನ್ನೊಂದುಲ್ಲೆರ್. ವನಸ ಈತ್ ಬೇಗ ಇಂಚ ಆಪಿನಿ? ಇತ್ತೆ ಏತನ್ ಗಂಟೆ? ಓ, ಪತ್ತರ ಅಣ್ಣ 12 ಅಣ್ಣದ. ಓಕೆ ಓಕೆ, ದಾದ ಕಜ್ಜಿ ಪುನಿಕ್ಲೇಗಿನಿ ಸ್ಪೆಷಲಾ? ಸಂಪತ್ತನೆ ತ್ರಿಷಾ ಬಾಲೆನ ಪುರ್ಕಟ್ ಪನೊಂದುಲ್ಲೆರ್. ಎಲ್ಲೇ ಬಾಲೆ ಅತ್ತು ಒಂಜಿ ಒಂದೆಟ್ ಉಳ್ಳಲ್ಲ. ಯಾರು ಹೇಳಿದ್ದು ಬ್ರೋ ಚಾನೆಲ್ ಬೇಡ ಅಂತ? ಓ, ನಿಮ್ಮದು ಚಾನೆಲ್ ಉಂಟಾ? ಮತ್ತೆ ಯಾರು ಹೇಳಿದ್ದು ಅದು ಚಾನೆಲ್ ಬೇಡ ಅಂತ? ಅದು ಅವರು ಮತ್ತೊಬ್ಬರ ಅಂತ. ಓಕೆ ಓಕೆ, ಯಾರವರು? ವಿಶ್ವ. ಓಕೆ, ವಿಶ್ವನವರು ಹೇಳಿದ್ದು. Okay okay okay, sorry sorry, ಆಯಿತಾ. ನಿಮ್ಮದು ಚಾನೆಲ್ ಇದ್ದರೆ ಈಗಲೇ ಸಬ್ಸ್ಕ್ರೈಬ್ ಮಾಡಬೇಡಿ, ಆಯಿತಾ. ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ, ಕಾಮೆಂಟ್ ಹಾಕಿ, ಮತ್ತು ನಾವು ರೀ ಸಬ್ಸ್ಕ್ರೈಬ್ ಮಾಡ್ತೇವೆ. ಸಂಪತ್ತನ್ನ ಬರ್ಸೆ ಇಜ್ಜಿ, ನೀರು ಉಂಡು ಶಾನು. ಸಂಪತ್ತನ್ನೇ ಒಂಜೊಂಜಿ ದಕ್ಕುವೆರ್ ಮೇರೆ ತೆಲಿಕೆ ಆರ್ಪುಂಡು ನಿಜನಲ್ಲ. ಆಕಾಶದಾಗೆ ಯಾರು ಮಾಯಗಾರನು, ಚಿತ್ತಾರ ಮಾಡಿ ಹೋಗೋನೆ. ಈ ಭೂಮಿ ಮ್ಯಾಗೆ ಯಾರು ತೋಟಗಾರನು, ಮಲೆನಾಡ ಮಾಡಿ ಹೋಗೋನೆ. ಬೆಳ್ಳಿ ಹಕ್ಕಿಯಾಗಿ ಹಾರಿ ಹೋಗಿ ನಾವು ಸಂಚಾರವ ಮಾಡುವ ಬಾರ. ಆಕಾಶದಾಗೆ ಯಾರು ಮಾಯಗಾರನು, ಚಿತ್ತಾರ ಮಾಡಿ ಹೋಗೋನೆ. ಬನ್ನಿ ಬನ್ನಿ ಜನರೇ. ಸಂಪತ್ತನ್ನ ಸಂತಕ್ಕ ಅಲ್ಪ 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 ನೇಲು ನೆರ್ದು ಬಲ್ಪುನ ಬಲ್ಲು ಕಡಿನ ಮುಟ್ಟ ಅವು ಬೊಕ್ಕ ಇಂಚಿ ಪಾಸ್ ಆಪುನು ಪನೊಂದುಲ್ಲೆರ್. ಪುಟ್ಟು 41 ಲೈಕ್ ಡನ್ ಪಂಡೆರ್. ಓಕೆ, thank you ಪುಟ್ಟು ಬ್ರೋ. ಶಾಂತಕ್ಕ ಅಲ್ಪ ಅಲ್ಪ ನೇಲು ನೆರ್ದು ನೇಲುದು ಬರ್ಪುನು ಬಳ್ಳು ಕಡಿಂಡ ಮುಟ್ಟ ಅವು ಬೊಕ್ಕ ಇಂಚಿ ಪಾಸ್ ಆಪುನು. ತ್ರಿಷಾ 42 ಪನೊಂದು. Thank you. ಶಾಂತಿ ಅಕ್ಕ ಇಜ್ಜಿ, ಬೇಳೆ ಇತ್ತುಂಡು. ಇನಿ ನನ ಚೌತಿಗ್ ಚೂರು ಕ್ಲೀನಿಂಗ್ ಆವಡು ಅಂಚ. ಚೌತಿ ದೂರ ಉಂಡತೆ ಶಾಂತಕ್ಕ, ಐಟ್ ದುಂಬು ಅಷ್ಟಮಿ ಬರ್ಪುಂಡತೆ. ಇರ್ ಅಷ್ಟಮಿನಿ ಚೌತಿ ಪನ್ಪಿನ ಎಂಚ? ಶಾಂತಕ್ಕ ಲೈಕ್ ಕೊಡಿ ಬಂದಿಲ್ಲ. ಹೌದೌದು, ಯಾರೆಲ್ಲ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತು ಯಾರೆಲ್ಲ ಇಲ್ಲವೋ ಬಂದು ಸಪೋರ್ಟ್ ಮಾಡಿ. ಇಜ್ಜಿ, ಓಕೆ ಓಕೆ, ಲೈಕ್ ಕೊಡಿ. ಸಂಪತ್ತನ್ನೇ ಶಾಂತಕ್ಕ ಕನ್ಫ್ಯೂಸ್ ಆತೀರು ಪನೊಂದುಲ್ಲೆರ್ ಅತ್ತ. ಆರ್ ಕೋಡೆಲ ಚೌತಿಂದೆ ಪಂಡೇರು. ಸೊ ಎಂಕೊಂಜಿ ಡೌಟು, ಚೌತಿ ಅಷ್ಟಮಿ ಮುಟ್ಟಾಕ್ಲ ಉಪವಾಸ ಉಪ್ಪುಂಡು ಬೊಂಬೈಡ್. ಎಂಕ್ಲ ಚೌತಿ ಮೂಲು ವಿಶೇಷ, ಅಷ್ಟಮಿದ ಗೌಜಿಜ್ಜಿ ಅನ್ನ. ಓ ಅಂದೆ, okay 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 okay. Govinda Ashtami Govinda ಗೌಜಿಜ್ಜೆ ನಿಕ್ಲಲ್ಪ. ಗೋವಿಂದ ಬಾಂಬೆಡ್ ಬಾರಿ ಗೌಜತೆ. ಆಲರೆ ಗೋವಿಂದ ಆಲ ಅಂಚೆ ಪದ್ಯಲ ಉಂಡತೆ ಗೋವಿಂದನಂಚಿ. ಶಾಂತಕ್ಕ ಮೂಲು ಇಜ್ಜಿ ಅನ್ನ ಪಂದ್ರೆ. ಓ ಅಂದೆ, ಓಕೆ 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 ಓಕೆ. ಹಾಂ, ಇರ್ನ ಬದಲಾಪುರ ಅತೆ. ಓಕೆ, ಬಾಂಬೆಡ್ ಒಂಜಿ ವಾರ ಅತೆ ಚೌತಿ ಇಂದು ಪನೊಂದುಲ್ಲೆರ್. ಅವು ಚೌತಿ ಒಂಜಿ ವಾರ ಅತ್ತೆ, 11 ದಿನ. ಸೇಮ್ ಗಣಪತಿ ಕುಳ್ಳಾರ ಪನ್ಪೆರತೆ, 11 ದಿನ ಉಂಡು. ಬಟ್ ಅಕುಲು ಉಂದು ಮನ್ಪೇರು ಏಪ ಒಂಜಿ ದಿನ ತಲ ಒಂಜಿ ದಿನೊಟ್ಲ ಗಣಪತಿ ದೆಪ್ಪುವೆರ್, 3 ದಿನೊಡು ದೆಪ್ಪುವೆರ್, 5 ದಿನೊಡು ದೆಪ್ಪುವೆರ್, 7 ದಿನೊಡು ದೆಪ್ಪುವೆರ್ ಅಂಚ. ಕೆಲವು 11 ದಿನ ಮುಟ್ಟ. 11 ದಿನ ತಾನೇ ಫುಲ್ ರಾತ್ರಿ ಇಡೀ ಕಾಂಡೆ ಮುಟ್ಟ ಹೋಟೆಲ್ ಬಂದು ಮನ್ಪೇರು ನೆಚ್ಚಿ. ಶಾಂತಕ್ಕ ಗಣಪತಿ ದಲ್ಪ ಅಂಚ ಚೂರು ಚೂರು ಕ್ಲೀನಿಂಗ್ ಉಂಡು ಅನ್ನ ಅಂದೆ. ಓಕೆ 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 ಓಕೆ. ಗಣಪತಿ ದೀಪ ಅಂದಂದೆ. ಅವೊಂದು ಚೌತಿಗೆ ಪುರವರ ಕ್ಲೀನ್ ಇಲ್ಲು ಕ್ಲೀನ್ ಆವಡು ಆಟಿಡ್ಲ ಪನ್ಪೆರತ್ತವರ ಇಲ್ಲು ಕ್ಲೀನ್ ಮನ್ಪೊಡೊಂದು ಆಟಿ ಪಿದೆ ಪಾಡ್ನು ಪುರ ಪನ್ಪೆರ್ ಅಂಚ. ದುಂಬು ಎಂಕುಲು ಬಲೆಗಜ ಪುರ ಅಡ್ತು ಅಂತ ಅಮ್ಮ ಪನೊಂತೇರು. ಅಟ್ಟಗು ಪುರ ಪೋದು ಅಡಿಪುನು ಅಂಚ ಪುರ ಎತ್ತನ. ಸಂಪತ್ತನೆ ಡಿ ಜೆ ನಲ್ಪರೆ ಉಂಡ ಆಕೆನೊಂದುಲ್ಲ. ಹಾಂ, ಉಳುಪ್ಪುಂಡಿ ಫುಲ್ಲು. ಈರು ಈರು ಬಾಂಬೆಗೆ ಪೋಡಿ ಈರು ಚೌತಿದಪ್ಪಗ ಫುಲ್ಲು ಖುಷಿ ಆಪುಂಡು. ಡಿ ಜೆ ದಾದ ಬ್ಯಾಂಡ್ ನಾಸಿಕ್ ಡೋಲು, ನಾಸಿಕ್ ಡೋಲು ಸೂಪರ್ ಆಪುಂಡು. ಸಂಪತ್ತನ್ನೇ ಬಲೆ ಬಲೆ ಜನರೇ ಬನ್ನಿ. ಹೊಸಬರು ಇದ್ದಿದ್ರೆ ಯಾರಾದರೂ ಬಂದು ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಹೊಸಬರು ಇದ್ದಾರೆ ಬಂದು ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ನಮಗೆ ಸೂಪರ್ ಉಂಟು ಲಾಲ್ಬಾಗ್, ಸೂಪರ್ ಅಂದಿಯ ಲಾಲ್ಬಾಗ್ GSB ಬೊಕ್ಕ ರಾಜ್ಕುಮಾರ್ ಸರ್ನ ಮಾತೇನಲ್ಲ. ಎಂಕುಲು ಯಾನ್ ಹೋಟೆಲ್ ಇತ್ತೆ ದುಂಬವ್ಲು ದಾದರ್ಡ್ ಅಲ್ಪ ಒಂಜಿ ಏತ್ ಗಣಪತಿ ಓಪಿನ ವಂಡ್ರಲ್ಲಿ ಮರ ಓ ಖುಷಿ ವಂಡ್ರಲ್ಲಿ ಅಬ್ಬ ನಲಿ ನಲಿಪುವ ಸಂಪು ಬೇಲೆ ಚೌತಿಗೆ ಪೂರ ಒಂದೊಂದು ಬಲೆ ಚೌತಿಗೆ ಪೂರ ಅಂದಂದು ಏತ್ ಫಂಡಲ್ ಉಪ್ಪುಂಡು. ಅಲ್ಪ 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 ಚೌತಿಗೆ ದೀಪೇರು ಗಣಪತಿ ಸೂಪರ್ ಆಪುಂಡು. ಒಂಜಿ ವಾರ 11 ದಿನ ಎಂಚ ಪೋಪುಂಡು ಗೊತ್ತಾಪುಜಿ. ಎಂಕುಲು ಅಪಗ ಹೋಟೆಲ್ ಪುನಃ ಫುಲ್ ಬ್ಯುಸಿ ಇತ್ತು. ಸೂಪರ್ ಉಂಡು ಮನದಲ್ಲಿ ಅಂದ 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 ಹೊರ ಪೋಡಿ ಎಲ್ಲ ಊರುಡಿ ತಿನ್ನಕ್ಲವರ ಬಾಂಬೆಗಳ ಪೋದು ತೂವೋಡು ಚೌತಿಗೆ ಎಂಚ ಒಪ್ಪುಂಡು. ನಮ್ಮ ಇಲ್ಲಲ್ಲಿ ಚೌತಿ ಮನ್ಪೊಡು ಕಡೆ ಪೋಡು ಸೀದಾ. ನಮ್ಮಂತೂ ಇಲ್ಲಲ್ಲಿ ಪೂರ ದೀಪು ಜತೆ ಅವಳು ಪ್ರತಿಯೊರನು ಇಲ್ಲಲ್ಲ ದೀಪೇರು. ಎಲ್ಲೆಲ್ಲಾರು ಒಂಜಿ ಬೆಡ್ರೂಮು 2 ಬೆಡ್ರೂಮು ಪೂರ ದೀಪೇರು. ಯಾನು ಮಹಾರಾಷ್ಟ್ರ ಇತ್ತೆ ಒಂತೆ ಟೈಮು ಅಂದೆ ಒಲ್ಪ ಇತ್ತಾರೆ. ಪಾರಿವಾಳ ಬತ್ತೀರು. ಹಾಯ್ ಪಾರಿವಾಳ, good morning, welcome to live, please like ಕರೋ. ಶಾಂತಕ್ಕ ಅಂದ ಸಂಪು ಬಣಂದುಲ್ಲೇರು. ಶಾಂತಕ್ಕ ಇಜ್ಜಿ ಬಣಂದುಲ್ಲೇರು. ಪಾರಿವಾಳ ಲೈಕ್ ಡನ್ ಬಣಂದುಲ್ಲೇರು. Thank you ಶಾಂತಕ್ಕ. So ಪಾರಿವಾಳ thank you so much, welcome to live. Shubha happy friendship day Shanta, sorry ಪಾರಿವಾಳ. ಶಾಂತ ಕಾಯಿ ಪಾರಿವಾಳ ಬಣಂದುಲ್ಲೇರು. ಸಂಪತ್ತನ್ನೇ ನಾಸಿಕ್ ಬಣಂದುಲ್ಲ. ಓ ನಾಸಿಕ್ ಇತ್ತಾರೆ. ಓಕೆ ಓಕೆ. ಶಾಂತಿ ಸಿ ಸಾಯಿ ಬಣಂದುಲ್ಲೇರು. ಶಾಂತ ತಿಂಡಿ ಆಯ್ತಾ ಪಾರಿವಾಳ ಏನಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಲ್ಲಿ ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಟ್ಟು ನಮ್ಮ ಮಾತಾಡ್ತಾ ಇರುವ ಬನ್ನಿ. ನವೀನ್ ಬ್ರದರ್ ತಿಂಡಿ ಆಯ್ತಾ ಕೇಳ್ತಾ ಇದ್ದಾರೆ. ಹೌದು, ನಮ್ಮ ತಿಂಡಿ ಆಗೀಗ ಕರಗಲಿಕ್ಕೆ ಶುರು ಆಯಿತು. ಸ್ವಲ್ಪ ಇನ್ನು ಸ್ವಲ್ಪ ಏನು ಬೇಕಂತ ಆಗ್ತಾ ಉಂಟು. ನಾವು ಸಜ್ಜಿಗೆ ತಿಂದಿದ್ದೇವೆ. ದಲಿಯ ದಲಿಯ ಅಂತ ಗೊತ್ತುಂಟಾ? ಸಂಜಿಗೆ ಅಂದ ಮುರಣಿ ಪೋದು ಬತ್ತೀನಿ ನಾಸಿಕ್ಗೆ ಬಂಡೆರು. ಓ ಅಂದೆ, okay okay. Happy friend day ಎಲ್ರಿಗೂ, ನಿಮಗೂ ಅಷ್ಟೇ ಹ್ಯಾಪಿ ಫ್ರೆಂಡು. ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ನಾಸಿಕ್ಗೆ ಎಲ್ಲ ಹೊರ ಪೋತೆ. ಶಿರಡಿ ಶಿರಡಿ ಹೋಲ್ ನಾಸಿಕಡ ಆಗ್ತದೆ ಅವಳೇನಾ? ಶಿರಡಿ ಸಾಯಿಬಾಬಾ ನಡೆಯವರ ಪೋದಿತ್ತೆ ಅಲ್ಲ. ಬೊಕ್ಕ ಗುರು ರಾಘವೇಂದ್ರನ ಅಂಜಿ ಉಂಡತೆ ಅಡೆಲ ಪೋತೆ. ಲೈಕ್ ಕೊಡಿ ಮನದಲ್ಲಿ. ಬೊಕ್ಕ ಇಂದೇ ಗುಜರಾತ್ಗಳವರ ಪೋತೆ ಒಂಜಿ ಫ್ರೆಂಡ್ನೊಟ್ಟಿಗೆ. ಮರಾಠಿ ಅವು ಜಾಸ್ತಿ ಪಾತೆರುನು, ಎಂಕ್ ಹಿಂದಿ ಪಾತೆರುನು, ಮರಾಠಿ ಬರ್ಪುಜಿ. ಶಾ ಸಂಪತನೆ मराठी ಅವಳು ಜಾಸ್ತಿ पाते. काय म्हणतोस तुम्ही? तुम्हाला मराठी येत नाही काय? हो बापरे, काय म्हणतोस तुम्ही ಸಂಪತನ್ನ? ಸೂಪರ್ ಬನೊಂದುಲ್ಲೆರ್. ಅವು ನಾಸಿಕಡೆ ಶಿರ್ಡಿ ಬನ ಅಂದಂದು ಅಡೆಲ ಪೋತೆ ಅನ್ನೋರ ಅಂದ್. ಶಿರ್ಡಿಗೆ ಪೋತೆ, ಬೊಕ್ಕ ರಾಘವೇಂದ್ರ ಸ್ವಾಮಿ ನಡೆ ಪೋತೆ. ಸೂಪರ್ ಬನೊಂದುಲ್ಲೆರ್. Thank you so much ಅಕ್ಕ, ಸಾರಿ ನವೀನ್ ಪಾರಿವಾಳ. ನಾನು ಮೊದಲು ನೀವು ಹೆಣ್ಣಂತ ಎಣಿಸಿದ್ದು, ಪಾರಿವಾಳ ಅಂತ ಹೆಸರು ಇಟ್ಟಿದ್ರಲ್ಲ ಅದಕ್ಕೂ. ಅದು ಗೊತ್ತಿಲ್ಲ ಬ್ರದರ್, ಅದು ಏನು ಅಂತ ಬನೊಂದುಲ್ಲೆರ್. ಯಾವುದು ಯಾವುದು ಗೊತ್ತಿಲ್ಲ. ಮರಾಠಿಯಾ? ನಾನು ಮಾತಾಡಿದ್ದು ಗೊತ್ತಿಲ್ವಾ? ದಲಿಯಾ ಗೊತ್ತಿಲ್ವಾ? ಓಕೆ ಓಕೆ, ದಲಿಯಾ ಅಂದರೆ ಸಜ್ಜಿಗೆ ಥರನೇ ಇರ್ತದೆ, ಸ್ವಲ್ಪ ದೊಡ್ಡ ಸೈಜ್ ಇರ್ತದೆ. ಉತ್ತರ ಬಾಂಬೆ ಅವರೆಲ್ಲ ಜಾಸ್ತಿ ತಿಂತಾರೆ ಅದನ್ನು, ದಿಲ್ಲಿಯವರು, ಬಾಂಬೆ ಅವರೆಲ್ಲ. ನಾವು ತಿಂತೇವೆ. ಮತ್ತು ಅದು ಒಳ್ಳೆಯದು ಆರೋಗ್ಯಕ್ಕೆ. ಶುಗರ್, ಡಯಾಬಿಟಿಸ್ ಇದ್ದವರಿಗೆಲ್ಲ ಒಳ್ಳೆಯದು. ನಾರ್ಮಲ್ ಸಜ್ಜಿಗೆಗಿಂತ ಅದು ಒಳ್ಳೆಯದು. ಇರ್ನ ಮಿಂಟೋಸ್ ಮೂಲು ಇಜ್ಜಿ ಒಂದೊಂದು ಮಂಟೋಸ್ ಕಾಯ್ ಮಂಟೋಸ್ ಮಿಂಟೋಸ್ ಅತ್ತೆ ಕಾಯ್ ಮಂತೋಸ್ ಕಾಯ್ ಮಂತೋಸ್ ಸಂಪತ್ ಬ್ರೋ ಅನ್ನೊಂದು ಪಂಚ. ಮೈಲಾರಿ ಬರ್ತೀರಾ? ಆಯನ್ನ ಚಾ ಆಯ್ತಾ ಬಂಡೇರಿ? ಮೈಲಾರಿ ಅವರೇ, welcome to live. Happy Friendship Day. ಚಾ ಆಯಿತು, ನಿಮ್ದಾಯ್ತಾ? ನಿಮಗೆ ನಾನು ಆಲ್ರೆಡಿ ಸಬ್ ಆಗಿದ್ದೇನೆ, ಆಯಿತಾ? ನಾನು ನಿನ್ನೆ ನೋಡಿದೆ ನಿಮ್ಮ ಕಾಮೆಂಟ್. ಆಲ್ರೆಡಿ ಸಬ್ಸ್ಕ್ರೈಬ್ ಆಗಿದ್ದೇನೆ ನಾನು, ಆಯಿತಾ? ಸೊ ನಮ್ಮ ಕೈ ಸಡಿಯಿಂದ ಆಗಿದೆ ನಿಮಗೆಲ್ಲ. 57 ಮಂದಿ ಇದ್ದೀರಿ, ಇದ್ದಾರಲ್ಲ ಸಬ್ಸ್ಕ್ರೈಬರ್ಸ್. ಅದೇ ಯಾವುದು ತಿಂಡಿ ಅದರಿ ಅಲ್ವೋ ಅದು ಅದಿರಿ ಅಲ್ವಾ? ಅದೇ, ಹಾಂ, ಅದೇ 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 ಅದೇ. ದಲಿಯಾ ಅಂದರೆ ಅದು ಸಜ್ಜಿಗೆ ಥರ, ದೊಡ್ಡ ಸಜ್ಜಿಗೆ ಸ್ವಲ್ಪ. ಅದಕ್ಕೆ ಬ್ರೋಕನ್ ವೀಟ್ ಅಂತಾರೆ, ಎಂತ ಹೇಳ್ತಾರೆ, ಬ್ರೋಕನ್ ವೀಟೋ ಏನು ಹೇಳ್ತಾರೆ. ಆದರೆ ಹಿಂದಿಯಲ್ಲಿ ದಲಿಯಾ ಅಂತಾರೆ. बरा बरा आसा, तुमी जेवण जालें काय? नाही संपत ब्रो, आमची जेवण नाही झाले. आम्ही बाहेर जाणार आहे, हॉटेलमध्ये जाणार आहे. आटीच्या आटी आटीच्या वनसोनल्या केली. ಮರಾಠಿ ಬಾತೆರಂತೆ ಇತ್ತೆ ಒಂಚೂರು ಕಮ್ಮಿ ಆತನ ಪಂಡ ಏರ್ ಲಜ್ಜೆರತ್ತ ಮರಾಠಿ ದಕ್ಕುಲು ತಿಕ್ಕೊಂದಿಜ್ಜೆರ್. ಯಾನ್ ದುಂಬೊಂಜಿ ಆಫೀಸ್ ಉಪ್ಪುನವುಲೊಂಜಿ ಇತ್ತೇವ್ರಿ ಮರಾಠಿದೆ ಆಯ್ಡ್ ಅಂತೆ ಪಾತೆರಂತೆ ಇತ್ತೆ ಇಜ್ಜೆರ್ ಇಜ್ಜೆರ್ ಎಲ್ಲ ನಾಲೈದು ವರ್ಷಡು. ಕೊಕ್ಕ ಅಸ ಜವಲ್ನ ಅಂದ್ ಬಂದಿದ್ದಾರೆ. ಓ ಓಕೆ ಓಕೆ ಓಕೆ, ಇಂದು ಪರ್ಬಲ ಭಾಷೆ ಲಾಂಡ ಅಂದಂತೆ. अच्छा, जेवण झाले काय? ओके ओके. तुम्ही कुठे होता मुंबईमध्ये? ಮೈಲಾರಿ ಸಬ್ಸ್ಕ್ರೈಬ್ ಮಾಡಿದ್ದಕ್ಕೆ thank you ಅಣ್ಣ. ಇವತ್ತೇನು ರಜಾನಾ? ಹೌದು, ಇವತ್ತು ಸಂಡೇ ಅಲ್ವಾ? Sunday funday, happy Friendship Day. ಇವತ್ತು ರಜೆ. ಇವತ್ತು ಗಮ್ಮತ್ತು ಲೈವ್, ಎರಡು ಸಲ ಲೈವ್ ಮಾಡಲಿಕ್ಕೆ ಉಂಟು. ಬೆಳಿಗ್ಗೆ 8-10 ಗಂಟೆಗೆ ಬಂದಿದ್ದೇನೆ ಊರಿದ್ದು, ಈಗ ಸಂಜೆ 7 ಗಂಟೆಗೆ ಬರ್ತೇನೆ. ಸೊ ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ, ನಿಮ್ಮಿಂದಾಗಿ ನಾವು, ಆಯಿತಾ? मी मालेगावला आत्ता गाव आहे. मी मालेगावाला आत्ता गाव आहे. हां, okay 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 okay. Malegaon, Malegaon, Malegaon. हां, ओके ओके. मालेगावला होतं काय? Okay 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 okay, no problem. Okay okay. Malegaon मुंबईमधून कुठं कुठे? मुंबईमध्ये मालेगाव, मालेगाव. ओके. मी नाही गेला तिकडे, मी नाही गेला तिकडे, मला माहीत नाही. मालेगाव सुनलेलं आहे, ऐकलेलं आहे, बट मला माहीत नाही. ಶಾಂತಕ್ಕ ನಮ್ಮ ಮರಾಠಿ ತೂದೆ ಪೋಯೇರ ಅಂದಿ. ಅಯ್ಯೋ ದೇವರೇ, ಮಕ್ಕಳು ಎಂಚಿನ ಪಾತೆರು ಮರಾಠಿ ಅಂತ ಪೋಯೇರು ಮಕ್ಕಳು ದಾಲ ಗೊತ್ತಿಚ್ಚಿ ಮಕ್ಕಳಿಗೆ. ಕುಡ್ಲದಕ್ಕಲು ಜಾಸ್ತಿ ಇಲ್ಲ ಅಲಹ, ಕಡೆದಕ್ಕಲು ಜಾಸ್ತಿ ಅಲಹ ಅಲೆವಾ ಅವನು. ಹೌದೌದು, ಕುಡ್ಲದಕ್ಕಲು ಜಾಸ್ತಿ ಇಲ್ಲ ಅವನು. ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಪಣೊಂದುಲ್ಲೆರ್ ಮೈಲಾರಿ ಮಾತೆರೆಗ್ಲ. ಮೈಲಾರಿ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಪಣೊಂದುಲ್ಲೆರ್. ಸಪೋರ್ಟ್ ಮನ್ಪುಲೆ. ಏರ್ ಮತ್ತ ಲೈಕ್ ಡಿಜ್ಜರ ಲೈಕ್ ಕೊರ್ಲೆ. ಅಂಚಿನಿ ರಂಜಿತನೆ ಪಿರ ಬತ್ತೆರ್. कशा आहात नवीन ब्रदर पणೊಂದುಲ್ಲೆ. आम्ही बरो आहे, तुम्ही कशा आहात? तुम्ही कुठे गेलो होता? ಮರಾಠಿ ಮರಾಠಿ ಪೊನ್ನು ಪೊರ್ಲು ಮಾರ್ರೆ ಅವನದಿಲ್ಲೆರ್ ಅಂದ. ಯಾನ್ ಅವು ಪೂರ ತೂಯೆರೆ ಪೋತುಜಿ ಇತ್ತೆರ್ ಎಂಕ್ಲ ಅಲ್ಪಲ. ಬಟ್ ರಂಜಿತ್ ब्रो, कुठून जाऊन आला तुम्ही? कुठल्या लाईव्ह लाईव्हमध्ये गेला होता? तिकडे कसं आहे सगळं, बरं आहेस काय? ಹೂ, ಯಾರು ಮೆಸೇಜ್ ಆಗ್ತಿಲ್ಲ, ಏನಾಯಿತು ಏನಾಯಿತು ನಿಮಗೆ? ಎಲ್ಲರೂ ಒಂದೇ ಸಲ ಮೆಸೇಜನ್ನು ಬಂದ್ ಮಾಡಿದ್ದಾರೆ. ಸೊ ಹಾಗೆ ಆದರೆ ನಮಗೆ ಕಷ್ಟ ಆಗ್ತದೆ, ನಾವೇ ಒಂದು ಪದ್ಯ ಹೇಳ್ಬೇಕಾಗ್ತದೆ ಮತ್ತೆ. ಸಂಪತ್ತನ್ನೇ ಮರಾಠ ದರ್ಬಾರ್ ಮಲ್ಲ ಹೋಟೆಲ್ ಅಲ್ಪ ಎನ್ನ ಎನ್ನ ಎನ್ನೆ ಎನ್ಕೆಲ್ನ ಸೌತ್ ಇಂಡಿಯನ್ ದೋಸೆದ ಗಾಡಿ ಪನೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ. ಮರಾಠ ದರ್ಬಾರ್ ಮಲ್ಲ ಹೋಟೆಲ್ ಅಲ್ಪ ಎಂಕಲ್ನ ಸೌತ್ ಇಂಡಿಯನ್ ದೋಸೆದ ಗಾಡಿ ಅಂದೆ. Okay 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 okay. ಅಂಚ ಮರಾಠ ದರ್ಬಾರ್ ಯಾನು ಕೇಂದ್ರ ಜನ ಅಂದ್ ಪುದರ್ ಒಲ್ಪಪ್ಪು. ಶಿವಾಜಿ ಪಾರ್ಕ್ ಗೊತ್ತುಂಡ? ಶಿವಾಜಿ ಪಾರ್ಕ್ ಎಂಗ್ಲು ಗೊಬ್ಬರ ಪೋಂತ ದಿನೋಲ ಕ್ರಿಕೆಟ್ ಕಾಂಡೆ ದಾದರ್ಡ್. ಓ ಎನ್ನ ಪೂರ ಖಾಲಿ ಒಂದು ಬತ್ತು ಮಾರ ನೀರು. ನಿಕ್ಲೆ ಬಚ್ಚು ಜಾತೆ ಒಡೆನ ಪೋಯರ ಜಾತೆ ನಿಕ್ಲೆಗ್ ಕುಲ್ಲುಗಾತ ಒಂತೆ. ಇನಿ ಮಸ್ತ್ ಜನ ಇತ್ತೆರ್ ಅಂಚಾದ್ ಟೈಮ್ ಪಾಸ್ ಅನ್ ಪಕ್ಕ. ಒಡೆಲ ಪೋಯರತನ ಪಲ್ನಿ ಎಂಕ್ ಬೋಡಾದ್ರ ನಿಕ್ಲು ಟೈಮ್ ವೇಸ್ಟ್ ಮನ್ಪೊಚಿ. ಒಂಜಿ ವೇಳೆ ಪೋಯರತನ ಯಾನ್ ಒಂಚೂರು ಪಿದೆ ಲೈವ್ ದಿದು ಕುಲ್ಲುವೆ, ಬೊಕ್ಕ ಬಂದ್ ಮನ್ಪುವೆ, ಓಕೆನಾ? ದಾಂಡ 2 ಗಂಟೆ 20 ನಿಮಿಷ ಆತನ ಆಲ್ರೆಡಿ. 1:20, 1:40, 2 ಗಂಟೆ 20 ನಿಮಿಷ ಆಂಡ್. 3 ಗಂಟೆ ಮನ್ಪುನಂಡ ಕುಲ್ಲುಗ. ಅವೇ ಸೈಬರ್ ಜಾಸ್ತಿ ಅವಳು ಮನೋದು ಅಂದೆ. ಓಕೆ ಓಕೆ ಓಕೆ. ರಂಜಿತನೆ ಮೀ ಸುಮತಿ सुमच्या लाईव्हला सुमाचिया सुमातिया लाईव्हला गेलो होतो. नवीन ब्रो सुमा यच्चा सुमा H live start केलं काय? Okay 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 okay. आम्हाला सपोर्ट करायला होत नाही आत्ता, आम्ही नंतर बघूया. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಾವು ಮರಾಠಿ ಮಾತಾಡ್ತಿದ್ದೇವೆ. ಯಾರಿಗಾದರೂ ಮರಾಠಿ ಬರ್ತಾ ಇದ್ರೆ ಮರಾಠಿಯಲ್ಲಿ ಮಾತಾಡಿ, ಇಲ್ಲಾಂದರೆ ಕನ್ನಡದಲ್ಲಿ, ತುಳುವಲ್ಲಿ, ಹಿಂದಿಯಲ್ಲಿ, ಇಂಗ್ಲೀಷಲ್ಲಿ, ತೆಲುಗಲ್ಲಿ, ತಮಿಳಲ್ಲಿ, ಮಲಯಾಳದಲ್ಲಿ, ಯಾವ ಭಾಷೆಯಲ್ಲಿ ಮಾತಾಡ್ತೀರೋ ಅದೇ ಭಾಷೆಯಲ್ಲಿ ನಾವು ಸ್ವಲ್ಪ ಮಾತಾಡಿ ನಿಮಗೆ ಉತ್ತರ ಕೊಡ್ತೇವೆ. ಸೊ ಯಾರಾದರೂ ಇದ್ದರೆ ಬೇಗ ಬನ್ನಿ. ಎಂಕ್ ಮರಾಠಿ ಬರ್ಪುಜಿ, ಐಕ್ ಗೂಗಲ್ಡ್ ಪೋದು ಕನ್ನಡ ಟು ಮರಾಠಿ ತೂದು ಬರ್ತೀನಿ. ಓ ಅಂದೆ, okay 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 okay. ಅವಿಟ್ಟು ಹೊರ ಒಟ್ರಾಸಿಲ್ಲ ಬರ್ಪುಂಡಿ ದಾದಂದಿಚ್ಚಿ. मी सुमायच लाईव्हला गेलो होता. ओके. ಬನ್ನಿ ಜನರೇ. ಸಂಪತ್ತನ್ನೇ ರಂಜಿತ್ ಹೈ ರಂಜಿತ್ खै बात करतो, तुम्ही कुठे अरंटूला गेले? ರಂಜಿತ್ काय बात करतोय, तुम्ही कुठे अरंट्याला गेलो म्हणून. ಅಯ್ಯೋ ದೇವರೇ. ಬಲ್ಲೆ ಬಲ್ಲೆ ಫ್ರೆಂಡ್ಸ್ ಬಲ್ಲೆ. ಸಂಪತ್ ಅಂತ ಹೇಳ್ತಾನಲ್ಲೇರು. ಯಾಕೆ ಹೀಗಾಯ್ತು ನಾನು ಕಾಣೇನು, ಪ್ರೀತಿ ಮನದಲ್ಲಿ ಅದೇನು ಮೂಡಿತು. ಬನ್ನಿ ಬನ್ನಿ. ಓಲ್ಲೇರು ಏರುಲ್ಲೇರು ನಮಕ ಒಂದು ಮನ್ಪೆರ ಏರ್ಲೆಜ್ಜರತ್ತ. ಶ್ರೀನಾಥ್ ಇತ್ತೆ ಡೆಡ್ ಎತ್ತು ನಾಂದತೆ. ಕಾಮಿಡಿ ಆಪುಂಡತೆ ಲೈವ್ ಬಣದಲ್ಲಿ ಅಂದಿ. ಕಾಮಿಡಿ ಜನಕ್ಕಳು ಕಾಮಿಡಿ ಮಂತೆ ಎಡ್ಡಂಡತೆ. ಕಾಮಿಡಿ ಆಪುಂಡು, ಶೋಕ್ ಆಪುಂಡು. ನಮ್ಮ ಎಡ್ಡೆ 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 ಪಾತೆರ ಪೋಂಡ ಎಡ್ಡೆ ಆಪುಂಡು. ಬೊಕ್ಕ ಇತ್ತೆ ನನ್ನ ಶ್ರೀನಾಥ್ ಇದ್ದು ದೊಡ್ಡ ನಂಗೆ ಒಂಜಿ ಪದ್ಯ ಇನಿ ಮಂತೊಲೆ ಅತ್ತೆ. ಕಾಂಡೆ ಬರ್ಪೆ ಬಂದಿತ್ತೀರಿ ಪಾಪ, ಡಾಟಾ ಖಾಲಿ ಅಂಡ ದಾದನ್ ಗೊತ್ತುಜ್ಜಿ. ಯಾನ್ ಕೇಂಡೆ ಇರೆಗ್ ಬಿಸಿ ಇತ್ತಾಟ ಬರ್ಚೀರ್ ಬೈಯಾಗ ಬಲ್ಲೆ ಅಂದ್. ಇಜ್ಜಿಜ್ಜಿ, ಯಾನ್ ಕಾಂಡೆ ಬರ್ಪೆ ಅಂತೀರ, ಲೈವ್ ಮನ್ಪ್ಲೆ ಅಂತೀರ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಿ? ರಕ್ಷಣಾ, ಓ ರಕ್ಷಣಾ, ನಿಖಿಲ್ ಕುಮಾರ್ ಬತ್ತೀರು. ಸು ಫ್ರಮ್ ಸೊ ತುಯ್ಯರ ಕೆಂಡೇರಿ. ಇಜ್ಜೆ ನಿಖಿಲ್ ಅಣ್ಣ ತೂತುಜೆ ಅನ್ನ. ಎಂಕ ಟೈಮ್ ತುಲೆ, ಇತ್ತೆ ಕಾಂಡೆ ಲೈವ್ ಆಂಡತೆ. ನನ್ನ ಮನಸ್ಸಿಗೆ ಪೋದು ಬತ್ತದ ಬೊಕ್ಕ ಟೈಮ್ ತಿಕ್ಕೊಂಡು ಇಜ್ಜದ ಅನ್ನ. ಬೈಯಡ್ ಕೂಡ 7 ಗಂಟೆ ಲೈವ್ ಅನ್ಪಡು. ಎಂಕುಲೊಂಜಿ ಡಬ್ಲ್ಯೂ ಎಚ್ ಕಂಪ್ಲೀಟ್ ಆಯ್ನೆ ಮುಟ್ಟ ಲೈವ್ ಮಂತೊಂದು ಉಪ್ಪುಡು ಆಪುಂಡು. ಸೊ ಸ್ಕಿಪ್ ಮಂತಂಡ ಬೊಕ್ಕ ಲಾಸ್ ಆಪುಂಡು ಜನಕ್ಲು. ಅಂಚ ಡೈಲಿ ಬರ್ಪೇರಂತ ತೂಪೇರತ್ತೆ. ಅಂಚ ಸಪೋರ್ಟ್ ಮನ್ಪುಲೆ ಅವೇ. ನಿಖಿಲ್ ಕುಮಾರ್ ಲೈಕ್ ಕೊಡ್ತಾರಂತ ತೋಜುಂಡು. ಇತ್ತೆ ಬತ್ತಿನತೆ ಈ ಕಡೆ ಬೈತಾರೆ ಅವರ ಬೈಜಾರತೆ. ಇನ್ನು ಸೇಮ್ ತೂಯಿಲ ಕಾಣ್ ಮಾರೆ ಬೇತೆ ಬುಧಾರಡ್ಲ ಡಿ ಪಿ. ನಿಖಿಲ್ ಕುಮಾರ್ ಲೈಕ್ ಕೊಡದಿದ್ರೆ ಲೈಕ್ ಕೊರ್ಲಿ. ಅಂಚೆನೆ ಸಬ್ಸ್ಕ್ರೈಬ್ ಅಂತ ಜಡ ಸಬ್ಸ್ಕ್ರೈಬ್ ಅಂತ ಒಂಜಿ ಕಾಮೆಂಟ್ ಪಾಡ್ಲೆ. ಇನ್ನೊಂದು ವಿಡಿಯೋ ಬಾರ್ದೆ ನೈಟ್ ಕಾಮೆಂಟ್ ಪಾಡ್ಲೆ ಅವೇ. Thank you so much. ಸಂಪತ್ತನೆ ಶ್ರೀನಾಥ್ ಮರಾಠಿ ಬರ್ಪುಂಡು ಮನದುಲ್ಲೇರು. ರಕ್ಷನ್ ಪೂಜಾರಿ, ರಕ್ಷಿತ್ ಪೂಜಾರಿ ಬರ್ತೀರಾ. ಹಾಯ್ ರಕ್ಷಿತ್ ಅಣ್ಣ, ಎಂಚೊಳ್ಳರು? Welcome to live. ಒಂಜಿ ಲೈಕ್ ಕೊರ್ದು ಉಲಾಯ್ ಬಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. Happy friendship day Nikhil Kumar ಬೊಕ್ಕ ರಕ್ಷಿತ್ ಬ್ರೋಗು. ರಂಜಿತನ್ನೇ ದಾದೆ ಅಡುಗೆ ಇನಿ ನವೀನ್ ಬ್ರೋ ಪನೊಂದುಲ್ಲೆರ್. ಆ್ಯಕ್ಚುಲಿ ಎಂಕ್ ಅಡುಗೆ ಇಜ್ಜಿ. ಎಂಕ್ಲು ಹೋಟೆಲ್ ಪೋಪಿನ ಪ್ಲ್ಯಾನ್ ಉಂಡು. ಎಂಕ್ ಒಂಜಿ ವೀಡಿಯೋ ಮಲ್ಪೆರೆ ಉಂಡು. ಆಟಿದ ವನಸದ ಫುಲ್ಲು. ಸೊ ಒಂಜಿ 5 ನಿಮಿಷದ ವೀಡಿಯೋ ಆಂಡ ಎಡ್ಡೆ ಅತ್ತ ಪಂದ್ ವನಸು ಪೋಪಿನೆಟ್ ಉಲ್ಲ. ಅಡಿಗೆದೆಲ್ಲ ಮಂತಿಜ್ಜೆ ಇತ್ತೆ. ಸೊ ಏನು ಕುಡೊಂಜಿ ಅನ್ನೆ ಬರ್ಪೆರೆನ್ನ ಅರೇನು ಕಾತೊಂದುಲ್ಲ. ಯಾರು ಬತ್ತೆಡ ಒಟ್ಟೆ ಪೋಪಿನಿ ಇಂದು ಅರಡ ಕೇಂದು ತೂವೊಡು ತೆಂಚಿನಂದು. ಯಾನ್ ಪೋಯಂದನ್ನ ವೀಡಿಯೋ ಬರ್ಪುಂಡು ಅವೇ ತೂಕ. ಸಂಪತನ್ನೆ ಈರು ಕಲ್ಪಲೆ ಒಂತೆ ಮರಾಠಿ ಪನೊಂದುಲ್ಲೆರ್. काय काय तुम्हाला काय शिकायचं आहे? मजावरून बोला, तुम्ही बोला. ರಂಜಿತ್ ಸಾಲಿಯನ್ ರೋಮಿನ ನಿದ್ರೆ ಆಂಡೆ ಬ್ರೋ. ಇಜ್ಜಿ ಅವು ಇತ್ತಲೆ ಕಂಡವಟ್ಟೆ ಕಾರ್ ಕುತ್ತಾತನು. ಕಂಡವಟ್ಟೆ ನಿದ್ರೆಡು ಉಂಡವು. ಶೋಕ್ ಎ ಸಿ ಪೂರ ಪಾಡ್ದುಂಡತ್ತೆ, ಐಕ್ ಸೋಕ್ ಆಪುಂಡು. ಇತ್ತೆ ಬಂದಂತು ನಂತ ಎ ಸಿ. ಬೊಕ್ಕ ಈರು ಕುಳ್ಳೆ ಒಂತೆ ಮರಾಠಿ ಕಲ್ಪಲೆ ಒಂತೆ ಮರಾಠಿ. ಓಕೆ, ಓದಿ. ರೋಮಿನ ನಿದ್ರೆ ಆಂಡೆ ಬ್ರೋ ಪಂಡೆ. ಕಾರ್ತಿಕ್ ಪುತ್ತೂರು, happy friendship day bro. ಆಂಡೆ ವನಸ್ಮಿನಿ ಅತ ನನ್ನ ಆವಡೆ ಪದ್ರಾಡ ಹತ್ರ ಇತ್ತೆ. Okay okay. So ಒಂತೆ ಕುಲ್ಲುಗತ್ತೆ ಸಂಪತ್ತನ್ನ. ಬಾಯ್ ನವೀನಣ್ಣ, 7 ಗಂಟೆ ತಿಕ್ಕುವೆ ಪನೊಂದುಲ್ಲೆರ್. ಓಕೆ, ಬಾಯ್ ಬಾಯ್ ಸಂಪತ್ತನ್ನ. Thank you so much ಬತ್ತಿನೆಕ್, ಈತ್ ಪೊರ್ತು ಸಪೋರ್ಟ್ ಮಂತಿನೆಕ್. ಸೊ ಯಾನ್ ತೂಪೆ ಒಂತೆ ಪೊರ್ತು ಏರ್ಲ ಇತ್ತೆಡ ಕುಲ್ಲುವೆ. ಇಜ್ಜಿನ ಯಾನ್ಲ ಬೊಕ್ಕ ಬಂದ್ ಮನ್ಪೆ ಅವೇ. ಇತ್ತೆ 2 ಗಂಟೆ ಕರೀಂಡತ್ತ, ಸೊ ತೊಂದರೆ ಇಜ್ಜಿ. ಏರ್ ಮತ್ತೆ ಉಳ್ಳೇರ್ ಹತ್ನೆಟ ಕುಲ್ಲುವೆ. ಯಾನು ಒಂಜಿ 10 ಜನ ಉಪ್ಪುನಡೆ ಮಟ್ಟ ಬೊಕ್ಕ ಪೋಪೆ. ಹೊಸ ಜನ ತಿಕ್ಕಂಡು ಎಡ್ಡೆ ಆಪುನತೆ. ಎಂಕ್ ಸಬ್ಸ್ಕ್ರೈಬರ್ ಆವಡೊಂದುಂಡು. ಐಕ್ ಬೋಡಾದ್ರೆ ನಾನು ಟ್ರೈ ಮನ್ಪುನಂತೆ. ಅವು 7 ಗಂಟೆ ತಿಕ್ಕ ಅವೇ. Okay okay okay, thank you so much. 7 ಗಂಟೆ ಪೂರ ಸೈನ್ ಪಾಡ್ದೆ ಬಲೆ ಓಡೆಲ್ಲ ಬರ್ಪುಜಿಂದ್. ಸಂಪತನ್ನಿ ಆಟಿಗೆ ಪೋಲೆ ಈರು ಬುಡಪೂಜೆ ಪಾತಿರ್ದು ಪನೊಂದುಲ್ಲೆರ್. ಆ ಪೋಪ ಇತ್ತೆ. ಇತ್ತೆ ಗಂಟೆ ಪತ್ತೊಂಜಿ ಆಯ್ನಾತ್ರಿ. ನನ್ನ ಒಂಜಿ ಕಾಫಿ ಬರ್ರೆ ಉಂಡು ಬ್ಲ್ಯಾಕ್. ಬೊಕ್ಕ ಲೈಟ್ ಬಿಸ್ಕೆಟ್ ಮೀನು ಒಂಜಿ ತಿನ್ರೆ ಉಂಡು. ಬೊಕ್ಕ ಪೋಪಿನಿ ಯಾನ್. 1 ಗಂಟೆ ಮನಸ್ಸು 1 ಗಂಟೆ ಆಯ್ತು. ಒಂತೆ ಬೇಗ ಪೋಪ. ಒಂಚೂರು ವೀಡಿಯೋ ಮನ್ಪುನಂಡ ಚೂರು ಬೇಗ ಪೋಡ. ಬೊಕ್ಕ ಅವ್ಲು ರಶ್ ಆಪುಂಡು. ಪದ್ರಾಡರೆಗ್ ಪೋಡ ತೂವೊಡು. ಆರು ಬೈಜೆ ನನ್ನ ಪಾತೆರ್ದು ಬಚ್ಚುಜಿ ಅಂಚದಾಲಜ್ಜಿ. ಬಾಕಿ ದಿನ ಪುರ ಪಾತೆರು ಜೊತೆ ಒರಿಯೇ ಕುಲೊಂದು ಬೇಲೆ ಮಂತೊಂದು ಉಪ್ಪು ಎನ್ನ. ಸೊ ಪಾತೆರಜ್ಜಿ ಎರಡಲ ಇಡೀ ದಿನ ಎರಡಲ ಪಾತೆರ್ಜಿ. ಖಾಲಿ ಲೈವ್ ಪಾತೆರ್ನ. ಬೊಕ್ಕ ಫೋನ್ ಬತ್ತನ ಮಾತ್ರ ಪಾತೆರ್. ನಿಜಿಂಡಜ್ಜಿ ಒರಿಯೇ ಒಪ್ಪುಡಿ ಯಾನ್ ಆಫೀಸಿಡ್. ಎನ್ನ ಆಶೀರ್ವಾದ ಇರಿಗೆ ಏಪಲ ಒಪ್ಪುಂಡು. Thank you so much, thank you. ಮೂಲು 12:25 ಆಂಡ. ಅಂದಂದು ಪದ್ರಾಡರೆ ಪತ್ತೊಂಜಿ ಆಂಡ ಪದ್ರಾಡರೆ ಆಪುಂಡು. Okay okay, no problem. Bye bye Ranjith ಅಣ್ಣಗಳ. ಪೋಯರತ್ನ ಪೋಲೆವೆ. ಶ್ರೀನಾಥ್ ಜಪಕ ಕುಲ್ಲೆರೆ ಕುಲ್ದೆರ ಅಂದು. ಅಯ್ಯೋ ದೇವರೇ, ಆರು ಜಪಕು ಕುಲ್ದಿರ ಅಂದ್ ಪಂಡ್ರೆ ಅಪ್ಪುಜಿ ಕೋಡೆ ಪಂತರ ತೀರಿ ಬೇಲೆ ಉಂಡ್ಲೊಂದು. ಇನಿ ಉಂಡ ಪೂಜೆ ವಲ್ಲ. ಸಂಪತನ್ನೇ ಓಕೆ. ಎನ್ನ ಟೈಮ್ ಪನ್ನಿ ಪನ್ನೊಂದುಲ್ಲೆ. ಓ ಅಂದೆ ಇರ್ನ ಟೈಮ್ ಪನ್ನಿ. Okay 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 okay, no problem, no problem. ಬಲೆ ಬಲೆ ಜನಕ್ಲೆ, ಬಲೆ ಬಲೆ. ಏರ್ ಮಾತ ಉಳ್ಳಾರು ಲೈವ್ ಲೈಕ್ ಕೊರ್ಲಿ. ಅಂಚನೆ ಸಬ್ಸ್ಕ್ರೈಬ್ ಅನ್ಪಂದಕ್ಲು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಏರೆ ಗಂಡಲ ಪದ್ಯ ಬೋಡಂಡ ಪದ್ಯ ಕೇಳಿ. ನಮ್ಮ ಪದ್ಯ ಬನ್ಕ ಬೆಚ್ಚ ನೀರು ಬೋಡಂಡ ಬೆಚ್ಚ ನೀರು ಕೇಳಿ. ವಿಶ್ವನಾಥ್ ನಾಯ್ಕ್ ಬತ್ತೀರಿ, ನಮಸ್ಕಾರ ಪನೊಂದುಲ್ಲೆರ್. Hi Vishwanath Naik, welcome to live. Please give one like and subscribe my channel. Where are you from? ನಮಸ್ಕಾರಂ. ನಮಸ್ಕಾರಂ ಪಂಡ ಮಲಯಾಳಂ, right? Are you from Malayalam or what? Mobile charge ಇಜ್ಜಿ ಬಾಯ್. ಬೇಜಾರು ಮಲ್ಪೊಡ್ಚಿ. ಇಜ್ಜಪ್ಪ, ಇರೇಟ ಬೇಜಾರು ಮಂತಂಡ ದಾದ ಪನೋಡು ಎಂಕ್. ಈತ್ ಪೊರ್ತು ಸಪೋರ್ಟ್ ಮನ್ಪುಣನೆ ಮಲ್ಲಯೆ. ಬಾಲ್ವಿದ ಬತ್ತೀರಿ. ನಮಸ್ತೆ ಬಾಲ್ವಿದ, ಹೇಗಿದ್ದೀರಿ? ಎಪ್ಪಡುನ್ನವರು? Please గి ప్లీజ్ లైక్ చేయండి. ఛానల్ సబ్స్క్రైబ్ చేయండి, సపోర్ట్ చేయండి. సంపత్ హార్ట్ కడపడుంది. Thank you so much Sampath అన్న. Bye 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 Sampath అన్న, బాయ్ బాయ్. బలివిద బాల్ బలివిద బలివడ బాలివడ. ఏంటి పేరు బాలివిడ? ఓ యా నేను ఫేస్బుక్ షేర్ మంత్ ಬರ್ಸ ಉಂಡಾಕೆ ಊರು ಊರ್ದಾರ ಮಾರೆ. ಓಕೆ ಓಕೆ, ಬರ್ಸ ಮುಲ್ಪಜ್ಜೆ. ಯಾನ್ ದುಬೈಡ್ ಉಲ್ಲೆ. ಮೂಲು ದೊಂಬು, ಕುಲ್ಲು ದೊಂಬು. ಬೊಕ್ಕ ನಿಕ್ಲಾಲ್ ಪಂಡೆ ಬರ್ಸ. Thank you so much ವಿಶ್ವನಾಥ್ನ. Like ಬತ್ ಲೈವ್ ಬತ್ತಿನೆಕ್ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಚಾನೆಲ್ ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ. ವೀಡಿಯೋ ತೂಲೆ. ಇನಿ ಒಂಜಿ ವೀಡಿಯೋ ಬಾರ್ದೆ ದುಬೈದ, ಅವೇನು ತೂಲೆ. ಶೋಕ್ ಇತ್ತಿನ ಒಂಜಿ ಲೈಕ್ ಕೊರ್ಲೆ, ಕಾಮೆಂಟ್ ಮನ್ಪುಲೆ ಅವೇ. ಬೊಕ್ಕ ಇರ್ನ ಚಾನೆಲ್ ಇತ್ತಂಡ ಇತ್ತೇನೆ ಸಬ್ಸ್ಕ್ರೈಬ್ ಮಲ್ಪೊಚ್ಚಿ. ಬೊಕ್ಕ ಮನ್ಪುಲೆ. ಚಾನೆಲ್ ಇಜ್ಜಿಂದನ್ನ ಮನ್ಪುಲೆ. ಅವೇ ಚಾನೆಲ್ ಇತ್ತನ ವೀಡಿಯೋ ತೂದು ಮನ್ಪೊಡು, ಇಂಜಿನ ಪೋಪುಂಡು. ವಿಶ್ವನಾಥನ್ನ ಲೈಕ್ ಕೊರಿಯೆ, thank you heart, thank you so much Vishwanath bro. Live ಬತ್ತಿನೆಕ್ thank you so much. Support ಮಲ್ಪುವರು ಮಾತೇನಲ್ಲ, support ಅಗತ್ಯ ಉಂಟು. ಊರ್ದಕ್ಲ ಪೂರ ಜಾಸ್ತಿ. ಬನ್ನಿ ಬನ್ನಿ ಜನರು. ಎಂಕ್ಲತ್ತೆ ಬತ್ತದ 2 ಗಂಟೆ ಅವನು ಬತ್ತಡಿ ಪಂಡ 2 ಗಂಟೆ 30 ನಿಮಿಷ ಅಂಡು, 2.5 ಗಂಟೆ ಅಂಡು. ಓಕೆ, 2.5 ಗಂಟೆ ಅಂಡು. ಸೊ ಏರ್ಲ ಇತ್ತಂಡ ಪಾತೆರ ಕುಲ್ಲು ನಿಜಿನಂಡ ಬಂದು ಅನ್ಪುನು ಅಂಚ. ಇಜಿನ ಅರ್ಧ ಗಂಟೆ ಕುಲ್ಲುವೇನು, ಇಜಿನ ಕಾಣಿ ಪಿದ ಇದ್ದು ಬುಡುಪೆ ಅಂತೆ ವ್ಯೂ ತೂಯರಾತೆ. ಬೊಕ್ಕ ಮನಸಾಂಡೆ ದಾದ ಸ್ಪೆಷಲಿ ನೀರೆಗ್. Happy friendship day Vishwanath bro. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಜೈ ತುಳುನಾಡು ಪಣ ನಂದಂದೆ. ಜೈ ತುಳುನಾಡು. ತುಳುವು ತುಳುವ ನಾಡದ ಮನದು ಪುಟ್ಟಿನ ತುಳುನಾಡು. ಪರಶುರಾಮನ ಸೃಷ್ಟಿ, ಸಾರಿ ಸಾರಿ, ಪರಶುರಾಮನ ಸೃಷ್ಟಿಗೆ ಪುಟ್ಟಿನ ತುಳುನಾಡು. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಪೊನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಲೈವ್ಗೆ ಬಂದು ಲೈಕ್ ಕೊಡಿ. ಯಾರೆಲ್ಲ ಮೇಲೆ ಕೂತಿದ್ದೀರಿ, ಒಂದೆರಡು ಮೆಸೇಜ್ ಹಾಕಿ. ಬಲಿವಾದ ಓಡಿ ಬೋಯರ್ ಮಾರೆ ಪೋಯಿರ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಇರೇಗ್ happy friendship day bro ಪಣಂದ್ರೆ ಇರೇಗ್ಲ ವಿಶ್ವನಾಥನ್ನ happy friendship day. Thank you so much ಇರ್ನ ವಿಶ್ಗೆ. ಓಹೋ, ಸ್ವಲ್ಪ ಊರು ಇರ್ನ ವಿಶ್ವನಾಥನ್ನ. ಯಾರೆಲ್ಲ ಇದ್ದೀರಾ, ಪ್ಲೀಸ್ ಲೈಕ್ ಕೊಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಡಿ, ಕೊಟ್ಟವರು ಕೊಡಬೇಡಿ, ಅದು ಮತ್ತೆ ಹೋಗ್ತದೆ. ಮತ್ತು ಯಾರೆಲ್ಲ ಸಪೋರ್ಟ್ ಮಾಡಲಿಲ್ಲ, ಸಪೋರ್ಟ್ ಮಾಡಿ, ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ತುಂಬ ವೀಡಿಯೋಸ್ ಉಂಟು, ಅದನ್ನೆಲ್ಲ ನೋಡಿ. ಮತ್ತು ನಾವು ಡೈಲಿ ಲೈವಿಗೆ ಬರ್ತೇವೆ, Monday to Saturday, every 8:30 to 10 o'clock, 11 o'clock ಹಾಗೆ ಇರ್ತೇವೆ. ಮತ್ತು ಸಂಡೇ ದಿವಸ ಬೆಳಿಗ್ಗೆ 10 ಓ ಕ್ಲಾಕಿಂದ 10, 11, 12, 1, 10, 11, 12, 1, ಇಲ್ಲಾಂದರೆ 12:30. ಮತ್ತು ಈವ್ನಿಂಗ್ ಮತ್ತು 7 ಓ ಕ್ಲಾಕಿಂದ 7, 8, ಸಾರಿ, 7 ಅಂದರೆ 8, 9, 10, 3 ಗಂಟೆ. ಸೊ ಮೂರು ಮೂರು ಗಂಟೆ ನಾವು ವೀಡಿಯೋ ಲೈವ್ ಮಾಡ್ತಾ ಇರ್ತೇವೆ. ಬಂದು ಸಪೋರ್ಟ್ ಮಾಡಿ. ನೀವು ಫ್ರೀ ಇದ್ದರೆ, ಎಲ್ಲರಿಗೂ ಒಳ್ಳೆ ರೀತಿಯಲ್ಲಿ ಸಪೋರ್ಟ್ ಮಾಡಲಿಕ್ಕೆ ಮನಸ್ಸಿದ್ದರೆ ಬಂದು ಸಪೋರ್ಟ್ ಮಾಡಿ. ಎಲ್ಲ ಒಳ್ಳೆಯವರು ಬರ್ತಾರೆ, ಅವರಿಗೂ ಒಂದು ಫ್ರೆಂಡ್ಶಿಪ್ ಆಗ್ತದೆ. ಹಾಗೆ ನಮಗೆ ಸಪೋರ್ಟ್ ಆಗ್ತದೆ, ನಿಮಗೆ ಫ್ರೆಂಡ್ಶಿಪ್ ಆಗ್ತದೆ. ಚಾನಲ್ ಇದ್ದವರಿಗೂ ಸ್ವಲ್ಪ ಸಪೋರ್ಟ್ ಸಿಗ್ತದೆ. ಹರಿಜೋನ್ ನಮಸ್ತೆ ಬಂದಿದ್ದಾರೆ. Hi Harizon, good morning, welcome to live. ಇತ್ತೆ ಲಕ್ಕಿನ ಅಂದಾತ. ಓ ಮೈ ಗಾಡ್. ಹಾಯ್ ಪಣಂದಿಲ್ಲ, thank you so much for support. Like ಕೊರ್ಲೆ. ವಿಶ್ವನಾಥ್ ಬೆಳ್ತಂಗಡಿ ಬೊಲ್ತೇರೆ ಎಂದ್, ಬೊಲ್ತೇರೆ ಎಂದು ಪುದಾರ ಬೆಳ್ತಂಗಡಿ. Okay okay okay. ಎಂಕಲ್ನ proper Mangalore Parangipete. ಅವೇ ಪರಂಗಿಪೇಟೆ. ಬೆಳ್ತಂಗಡಿಡು ಉಳ್ಳೇರೆನ್ನ ಚಿಕ್ಕಮ್ಮನ ಮಲ್ಲಮ್ಮನ ಜೋಕುಲು ಅಲ್ಪ ಉಳ್ಳೇರು. ಗೊತ್ತುಜಿ ಕರೆಕ್ಟ್ ಅಕಲ ಊರ್ದ. ಗುರುವಾಯನ ಕೆರೆನ ಇಂಚಿನ ಪುದರ್ ಉಂಡಾಟಿ, ಇಂಚಿನ ಪುದರಂದು ಇಂದು ಪನಕಜೆ, ಪನಕಜೆ, ಪನಕಜೆಡ್ ಉಳ್ಳೇರು ಫ್ರೆಂಡ್ ಅಕುಲು ಉಳ್ಳೇರು, ಸಂಬಂಧದ ಅಕುಲು. What is the objective of this stream ಒಂದು ಪನೊಂದುಲ್ಲೆರ್. What is the object of this stream? Objective ದಾಲ ಇಜ್ಜಿ. ಪಂಡ ಇಂಕ ಡಬ್ಲ್ಯೂ ಎಚ್ ಬರ್ಪುಣು ಬರ್ಪುಂಡತ, ಐಕ್ ಬೋಡಾದ್ರೆ ಮನ್ಪುಣು stream. So live stream ಅಂತಂದಂಡ W H ಬೇಗ ಆಪುಂಡು. ವೀಡಿಯೋ ಆತ ಆಪುಜಿ, ನಮ್ಮ ವೀಡಿಯೋ ಕಮ್ಮಿ ಪಾಡುವತ ಅಂಚ. If you come daily and support me, it will be help for me, bro. Come in all IDs, whatever ID you have with you. If there is 15 people, you can support by 15 people mobile. ಅತ್ತಿ ಲೈವ್ಡ್ ದಾದ ಮಂತೊಂದುಳ್ಳರು ಅಂದು, ಅತ್ತಿ ಲೈವ್ಡ್ ದಾದ ಮಲ್ತೊಂದುಳ್ಳರು ಅಂದು. ಲೈವ್ಡ್ ಪಾತೆರುಡು ಮಾತೆರಡ ಅಕುಲ ಪಾತೆರುವೆರಿ ಅಲ್ಲ ಪಾತೆರುನು. ಬೊಕ್ಕ ಪದ್ಯ ಪನ್ಪಿನಿ, ಬೊಕ್ಕ ರೋಮಿನ್ ತೋಜ್ಪವನು ಅಂತೆ. ಶನಿವಾರ ಆಯ್ತಾರ ರೋಮಿನ್ ತೋಜ್ಪವನು, ನಿಕುಲು ಇಜ್ಜರ ತಂಚ. ಬೊಕ್ಕ ಅಕುಲು ಪೂರ ಅಕ್ಲೆ ಪೂರ ಇಷ್ಟ ಆಪುಂಡು ರೋಮಿನ್ ತೂದು, ಮಾತೆರ್ಲ ಲವ್ ಮನ್ಪುರ ಅವೇನು. ಬೊಕ್ಕ ಪಾತೆರುನು ಇಂಚೇನೆ ಪಾತೆರುನು ಲೈವ್ಡ್. ಏರು ಬೇಲೆ ಪೂರ ಒರ ಉಪ್ಪುಜತ ಅಕುಲು ಕುಲು ಒಂದೆರಡ ಪಾತೆರುನು ಪೆರಿಯ ಅಕಡ ಪಾತೆರುನು. ಅರಿಜನ್ ಕ್ವಿಜ್ ಇಜ್ಜೈನಿ ಇಜ್ಜಿ. ಕ್ವಿಜ್ ಬಂದ್ ಬಂತ ಪ್ರಶ್ನೆ ಪೂರ ಚಾಟ್ ಜಿಪಿಟಿ ಬತ್ತಿನೇ ಬರ್ಪುಂಡು. ನಿಕುಲು ಏಪ ಬರ್ಪಿನಿ? ಎಂಕ್ ಬುಕ್ ಕನಪಾಯರುಂಡು ಪಲ್ಲೆ ಅವ ಏಪ ಬರ್ಪಿನಿಂದು. I will ಇಂತ ಬುಕ್ ಕಡಪುರುವೆ, ಪ್ರಶ್ನೋತ್ತರದ ಪೂರ ಕ್ವಿಜ್ ಬುಕ್ ಕಡಪುರುವೆ ಊರುಡ್ದು. ಮೂಲು ಕಾಸ್ಟ್ಲಿ ಅದ ಐಕ್. ಬೊಕ್ಕೊಂಜಿ ಬೊಟ್ಟು ಕನೆರಂಡು ಮ್ಯೂಸಿಕ್. ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಓಕೆ ಓಕೆ, ಡನ್ ಪಣಂದುಲ್ಲೆರ್. ಎನಿ ಪ್ಲ್ಯಾನ್ ಆತನ ಪಂದ್ ಅಮ್ಮ ಎಂಚೊಲ್ಲೆರ್? ಸ್ಟಿಚ್ ಬುಡ್ಪದಾಂಡ ಟೋಟಲಿ ಪ್ರಾಫಿಟ್ ಪಣಂದುಲ್ಲೆರ್ ರಕ್ಷಣ್ ಗುಲಾಲ್. ಬೊಕ ಟೋಟಲಿ ಪ್ರಾಫಿಟ್, ಅಫ್ಕೋರ್ಸ್ ಯಾರ್. If there is no profit, who will come on live, bro? Of course no one will waste their time, no. There is If there is entertainment, people will come to see, otherwise they will not come. That is why we are singing, quiz, speaking like this. Please support ಅರಿಜೋನ್. ಒಂಜಿ ವಿಡಿಯೋ ಬೈದಂಡ ತೂದು ಸಪೋರ್ಟ್ ಮನ್ಪ್ಲೇವೆ. ಮಾತಾಡಲ್ಲ ಪಲ್ಲೆ ತೂಯರೆ. ನಿಕಲ ಸ್ವೀಟ್ ಫ್ಯಾಮಿಲಿ ಗ್ರೂಪ್ ಗೊರ ಪಾಡು ತೂಕ, ವ್ಯೂಸ್ ಜಾಸ್ತಿ ಆಪುಂಡು ತೂಕ. ಸ್ವೀಟ್ ಫ್ಯಾಮಿಲಿ ಗ್ರೂಪ್ ಪಾಡ್ಲೇವ. ಬೊಕ್ಕ ರಕ್ಷಣ್ ನಮ್ಮ ಗ್ರೂಪ್ಗಳ ಪಾಡು ಮಾರೆ. ಅವರ ಎಂಕ್ ಪಾಡ್ರೆ ನೆನಪಿಜ್ಜಿ, ಇಂತ ಲೈವ್ ಇಡಲ್ಲ ಅಂಚ. ವಿಡಿಯೋನ ಶೇರ್ ಮನ್ಪ ನಮ್ಮ ಗ್ರೂಪು ಪೆರ್ಮೈ ಕುಟುಂಬಗು. ಎಂಚ ಬೈದಿನ ರಕ್ಷಣ್ ವಿಡಿಯೋ ಕೊಡೆ ಈ ಪಂಡಿ ಬೊಕ್ಕ ಎಂಚ ಆತಂಡು? ಗ್ಯಾಪ್ ಎಂಚ ಫಿಲ್ ಆತಂಡು ಒಂಜಿ ಪನ್ಗೆ. ಚಳಿ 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 ಆಪುಂಡ. ಪದ್ಮನೆ ಓಲೇರು ಮಾರ ಬರ್. ಸಾರಿ ಸಾರಿ. ಸಂಕು ಸಂಸು ಕಬಕ, welcome to. Hi ಪನೊಂದುಲ್ಲೆರ್. Happy friendship day ಸಂಸನ್ನ, welcome to live. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ಎಂಚ ಉಳ್ಳಾರ್? ಸೌಖ್ಯನೆ? ವನಸಾಂಡೆ ಅವೆ ಯಾನ್ ಫೋನ್ ಪಾತೆರ್ನಗ ಮ್ಯೂಟ್ ಮಂತಿತ್ತೆ, ಸಾರಿ ಅವೆ. ಬೊಕ್ಕ ದಾದೆ ಕಜಿಪು ಸ್ಪೆಷಲ್ ಎಂಚಿನ? ಬಿರಿಯಾನಿ ಏನಿ? ನಿಖಿಲ್ ಬತ್ತೀರ್. Hi Nikhil Salian, welcome to live. ಒಂಜಿ ಲೈಕ್ ಕೊರ್ಲೆ. ಇನಿ 50 ಲೈಕ್ ಆವಡೆ ಎಂಕ್. 50 ಲೈಕ್ ಆಂಡ ಬೊಕ್ಕ ಬಂದು ಅನ್ಪುಗ ಅಂಚ. ಬೊಕ್ಕ ಏರ್ ಮಾತ ಉಲ್ಲಾರು? ಪ್ಲೀಸ್ ಸಪೋರ್ಟ್ ಮನ್ಪುಲೆ. Thank you ಪನೊಂದುಲ್ಲೆರ್. Happy friendship day Nikhil Salian. Like ಕೊಡ್ತಿಜಾಡ like ಕೊರ್ಲೆ. ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜಾಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ ಎಂಕ್ಲೆಗ್. ಬೊಕ್ಕ ಲೈವ್ಗೆ ಬೈದಿನಕ್ಕೆ thank you ಮಸ್ತ್ ನಿಕ್ಲೆಗ್. Thank you so much. 49 ಆತುಂಡು. ನನ್ನ ರಡ್ಡ್ ಲೈಕ್ ಆವಡೆ ಎಂಕ್. ರಡ್ಡ್ ಲೈಕ್ ಆಂಡ सपोर्ट आप. गंगा, लाइक दिया क्या मेरे को? Okay, thank you. ಗಂಗಾಡಲ ಕೇಂದ್ರ ಲೈಕ್ ಕೊರಿಯನ ಅಂತ. ಬನ್ನಿ ಬನ್ನಿ ಜನರೇ. ಓಕೆ, ಸೆಂಡ್ ಟು ಯೋ ಯೋ ಪನೊಂದುಲ್ಲೆರ್. ಓಕೆ, ಸೆಂಡ್ ಟು ಯೋ ಅವೆಂಜಿನ ಯೋಯ್ ಯೋಯ್ you send. Okay, send to you ಪಂಡೆರ್. ಅದೇ ರಕ್ಷಣ್ ಕುಲಾಲ್ ಮನು ಭಾಯ್ ಪನೊಂದುಲ್ಲೆರ್. ಏರ್ ಮನು ಭಾಯ್? वो डोर ओपन करो, पद्मा नया लगता है. ಮಾಮು ವೈದ್ಯರು ಪನೊಂದುಲ್ಲೆರ್ ರಕ್ಷಣೆ. ಏರ್ ಮಾಮು ಅಂದೆ? ಅಕಲ್ ದಾಯ ಫೋನ್ ತೂವೊಂದುಜೆರ್ ಅಂದತ? ಓಕೆ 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 ಓಕೆ. ಬೊಕ್ಕ ನಿಖಿಲ್ ಅಣ್ಣ ಈರ್ ದಾದ ಪಣ್ಯ ಗೊತ್ತಾಜಿ. ಆ ಸೇಮ್ ಟು you ಒಂದು ಪಣ್ಣ. ಓಕೆ ಓಕೆ, ಸಾರಿ ಸಾರಿ ಅವೇ. Thank you, thank you, thank you Nikhil brother. Okay, ಎಂಚ ಉಲ್ಲರ್? ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು? ಶಂಶು ಅಣ್ಣ, हम लोग लाइक दिया है बनंदर। Thank you so much शमसन्ना। आप लोग लाइक दिया है, इसीलिए मुझे 48 लाइक हो गया। Okay, thank you so much. ಬನ್ನಿ ಬನ್ನಿ ಜನರೇ, ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಯಾರೆಲ್ಲ ಇದ್ದೀರಿ ಈಗ, ಮೆಸೇಜ್ ಹಾಕಿ. 16 ಮಂದಿ ಇದ್ದೀರಿ. Happy friendship day Rakshan ಪಣಂದುಲ್ಲೇರು. ದುಬೈಯಲ್ಲಿ ದೋಣಿ ಸವಾರಿ ಹೇಗಿದೆ ಅಂತ ಚೇಂಜ್ ಇದು ಮಾಡಿ. ತುಳುನಾಡ ಡಾಕ್ಟರ್ ಬ್ರೋ ಪಣಂದುಲ್ಲೇರು. ಪಾಪ ಡಾಕ್ಟರ್ ಬ್ರೋ ಮಲ್ಲ ಆ ಜನ ಮಸ್ತ್ ದಿನ ವಿಡಿಯೋ ಪಾಡ್ದಿಜ. ಇನ್ನೊಂಜಿ ಒಂದು ತುಯ್ಯನ್ ಅರ್ನ ಯೂಟ್ಯೂಬ್ ಪೋಸ್ಟ್ ತುಯ್ಯ ಬರೊಂದಿಲ್ಲ. ಏನು ಕುಡೊಂಜಿ ವಿಡಿಯೋ ಪಾಡುವೆ ಬಂದು ಏ ರೈಟ್ ಬರೆದಿತ್ತೆ. ನಾಲ್ಕು ತಿಂಗಳು ವಿಡಿಯೋ ದಾನೆ ಪಾಡ್ದಿಜಾರಂದು ಬರೊಂದಿತ್ತು. ಯಾರೋ ಬ್ಲಾ ಸ್ಟ್ರೈಕ್ ಬತ್ತಿತ್ತು ನಾನು ಗೊಲ್ಲ. हाँ, वो ओके, मैं देखता, नहीं तो करामा में बुलाएगा, लेट होएगा। एक बता करामा मेरे। ಬಟ್ಟನ ಮಂತ್ರಕ್ಕೇನೊಂದಿಲ್ಲ. Happy friendship day ಪೋಪ. नहीं। ಏರಿಯ ಕರಮ. चलेगा, ओके। ಬಾಬಾ ಒಂದು ಮೆಸೇಜ್ ಬರ್ತದೆ ಬಾಯ್. Okay okay okay. हाँ, हाँ, नहीं नहीं, हम लोग को तो साथ में है करामा। डी 2 का, डी 1 का। ओके, चेक करो। ओके, चार तीन। Happy friendship day ಪಣೊಂದುಲ್ಲ ತ್ರಿಷಾ ರಕ್ಷನ್ ಬಾಯ್ಗ್. ಭಟ್ರನ ಮಂತ್ರ ಕೇನೊಂದುಂಡು ಒಂದು ಪಣೊಂದುಲ್ಲ. ಭಟ್ರನ ಮಂತ್ರ ಏರ್ನ ಕೇನು ಆ ಫೋನ್ ಬಾತೇನು. ತ್ರಿಷಾ ಕುಲಾಲ happy friendship day ಪಣೊಂದುಲ್ಲ. ವಿಶ್ವನಾಥನ್ನೇ ಮನಸಾಂಡೆ ಕೇನೊಂದುಲ್ಲ. ರಿಜ್ಜಿ ವಿಶ್ವನಾಥನ್ನ. ಆ್ಯಕ್ಚುಲಿ ಮುಲ್ಪತ್ತೆ 11 ಗಂಟೆ ಆಯ್ನಾತ್ರೆ, 11:10 ಆಂಡ್. ಸೊ 1 ಗಂಟೆಗೆ ಮನಸ್ಸು ಎಂಕ್ಲು ಪಿದಾಯ್ ಪೋಪಿನ ಪ್ಲ್ಯಾನ್ ಉಂಟು. ತೂವೊಡು ಎಂಚಿನ ಅಂತಿದೆ. ಇನಿಲ ವ್ಲಾಗ್ ಮಲ್ಪುಡು ಎಂಚಿನಿ ಪಾತೆರೊಂದು. ಹಾಂ, ಇನಿ ವನಸು ಪೋಯಂಡ ಮನ್ಪೆ ಮನ್ಪೆ. ತ್ರಿಷಾ ಕುಲಾಲ್ ಸೂಪರ್ ಲೈವ್ ಬಂದ್ರೆ. Thank you so much. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಅವು ಇವತ್ತು ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ. ಪದ್ಮನ ಮೊಬೈಲ್ ಒಂದು ಲೈಕ್ ಕೊಡಲಿ ನಲ್ಪ ತೊಂಬ ಹಾಕು. ಗಂಗಾ, ಪದ್ಮನಕ್ಕೆ ಮೊಬೈಲ್ ಸಿಗ್ ಲೈಕ್ ದೇದು. ಉದರ್ ಪದ್ಮನಕ್ಕೆ ಮೊಬೈಲ್ ಸಿಗ್ ಲೈಕ್ ದೇದು. ಐನಾತ್ ಪಾತೆರ್ಲೆ ಪನೊಂದುಲ್ಲೆರ್. ಹಾಂ, ಓಕೆ. ಐನಾತ್ ಪಾತೆರ್ಲೆ ಪಂಡ ಇತ್ತೆ ಇನಿ ಗಾಡಿ ಪೋಪಿನತ ಗಾಡಿ ಬುಡೊಂದು ಯಾನ್ ಆಂಡ ಪಾತೆರುವೆ. ಬೊಕ್ಕ ದೊಂಬುಡು ಪಾತೆರ ಮನಸ್ಸರ್ಪುಂಜಿ ಮಾರೆ. ಮುರಣಿ ಯಾನ್ ಕಂಚಿದ್ ಪೋತೆ ಓಡುಡು ಬನ್ನಾಗ. ಅಬ್ಬಾ, ಒಂಚಿನ ಅವಸ್ಥೆ ಪಂಡ್ರೆ ಅಲ್ಲಿ. ಓಕೆ, 49 ಲೈಕ್ ಆಯಿತು. ಇನ್ನು ಒಂದು ಲೈಕ್ ಬೇಕಾಗಿದೆ ನನಗೆ 50 ಲೈಕಿಗೆ. ಇವತ್ತು ಹಾಫ್ ಸೆಂಚುರಿ ಮಾಡ್ತಾ ಇದ್ದೇವೆ ನಾವು ಲೈಕಲ್ಲಿ. ಯಾರು ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೇನೆ ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಸಪೋರ್ಟ್ ಮಾಡಿ. ಲೈವ್ನ ಶೇರ್ ಮನ್ಪು ರಕ್ಷನ್, ಲೈವ್ನ ಶೇರ್ ಮನ್ಪು. ಅಪಗ ಅಕುಲು ಬರ್ಪೇರು. ಎರಡಲ್ಲ ಒಂದು ತೂಪಿರು ಬತ್ತದ. ಯಾನ್ ಶೇರ್ ಮನ್ಪು ಆಪಣ ಬಂತು ನಮ್ಮ ಮೆಸೇಜ್ ಇತ್ತೆ. ಕಾರ್ತಿಕ್ ಬತ್ತೀರ. ಹಾಯ್ ಕಾರ್ತಿಕ್. ಮಣ್ಣಸಾಂಡೆ ದಾದೆ ಗಜಿಪು ಕಂಚಿನ ಸ್ಪೆಷಲ್ ದಿನೇನಿ. ಲೈಕ್ ಕೊಡ್ತಿದ್ದೀರ, ಒಂಜಿ ಲೈಕ್ ಕೊರ್ಲಿ. ಇರ್ನ ಲೈಕ್ 50 ಆಪುಣೆ ಎನ್ನ ಲೆಕ್ಕೊಡು. ಇರ್ ಲೈಕ್ ಕೊರಿ 50 ಲೈಕ್ ಆಪುಣೆ ಎಂಕಿನಿ. So please like ಕೊರ್ಲೆ. ಕಾರ್ತಿಕ್ bro, happy friendship day ಇರೆಗ್ಲ. ಪೇರ್ದ ಪೊಡಿ ಉಂಡು ಚಾ ದೀಪುಂಡ ಬೋಡ ಪೇರಿಜ್ಜಿ. ಹೋ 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 ಹೋ. ಬನ್ನಿ ಬನ್ನಿ ಜನರೇ. ಇನ್ನು ಸ್ವಲ್ಪ ಹೊತ್ತು ನಾವಿರೋದು, ಒಂದು 17 ನಿಮಿಷ ಅಷ್ಟೇ. ಮತ್ತೆ ಹೋಗ್ತೇವೆ ನಾವು, ಬಂದ್ ಮಾಡ್ತೇವೆ. ಮತ್ತೆ ಸಂಜೆ 5 ಗಂಟೆಗೆ. ಸೊ ಯಾರೆಲ್ಲ ಇದ್ದೀರಾ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತೆ ಖರಾಬ್ ಹೋಗಿ ಖರಾಬನ್ನ ಫೇಕ್ ದೋ. और अच्छे खराब। 49 ತ್ರಿಷಾ ಕುಲಾಲ್ ಪಣೊಂದುಲ್ಲೆರ್ ಅಂದು 49. ಕಾರ್ತಿಕ್ ಒಂಜಿ ಲೈಕ್ ಕೊರೆಡ್ 50 ಆಪುಣ ಅಂತ ತೋಜುಂಡು ಎಂಕ್. ಕಾರ್ತಿಕ್ ಕೊರ್ತುಜೆರ ಅಂದ್ ಲೈಕ್. ಅತ್ ಇರ್ನಾಡ್ ಇರ್ನ ಕೊರಿಯರ್ ಪದ್ಮನ್ನ ಲೈಕ್ ಕೊರಿಯರು. ಸೊ ನಲ್ಪ ತೊರ್ಮಾಂಡ್. ಸೊ 50ನೇ ಲೈಕ್ ಏರ್ನ ಉಂಡು. ಬನ್ನಿ ಬನ್ನಿ, ಒಂದು ಲೈಕ್ ಕೊಡಿ. ರಂಜಿತನ್ನೇ ಬತ್ತೆರು. ನನ ಒಂಜಿ ಲೈಕ್ ಏರಂಡಲ ಕೊರ್ಲಿ ಬೇಗ ಪಣೊಂದುಲ್ಲೆ ರಂಜಿತ ನಂದಿ. ಯಾನ್ ಕಾರ್ತಿಕ ನಡ ಪಣೊಂದುಲ್ಲೆ. ಅರೆ ಕೇನೊಂದಿಜ್ಜೆ ಗೊತ್ತುಜ್ಜಿ. ತೂಕ ಕೊರುವೆರ್ ತೋರುವೆರ್ ತೂಕ. ಒಂಜಿ ಲೈಕ್ ಆವಂದೆ ಪೋಪುಜಿ ಅನ್ ಸತ್ಯ. ವನಸಲ ಅನ್ಪುಜಿ ಬೋಡಂಡ. ಒಂಜಿ ಲೈಕ್ ಕೊರಂದೆ ಮನಸಲ ಅನ್ಪುಜಿ. ಅವೇ ಸರ್ವಾಧಿಕ ದಾಖಲೆ ಮಲ್ಪ ಕಾಣು. ಸರ್ವಾಧಿಕ ಮುರಣಿ ಆತನಿ 65 ಅದನ್ನ. ಇನಿ ಪ್ರತಿಯನ್ನೇ ಬಂದಿತ್ತೀರಿ. ಇನಿ 100 ಲೈಕ್ ಆಪುನಿರೇ ಗಂದು ಸೆವೆಂಡ ಇರ್ನ ಆಶೀರ್ವಾದ ಬಂಡೆ. ಸೊ ಇತ್ತ 50 ಅಂಡ ಬೈಯಡ್ ಲೈವ್ ಅಂಡ. ಓಕೆ, ಅವಲ ಯಾವ ತೊಂದರೆ ಹೆಚ್ಚಿ. ವಿಡಿಯೋ ತೂವನ್ನಕ್ಲು ವಿಡಿಯೋ ತೂಲೆ, ಸಪೋರ್ಟ್ ಮನ್ಪ್ಲೆ. ಇನ್ನೊಂಜಿ ದುಬೈದ ಒಂಜಿ ಎಲ್ಲಿಯ ವಿಡಿಯೋ ಬೈದನ ಓಡದ. ಸೊ ಸೊ ಅವೇನು ತೂದು ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪ್ಲೆ ಮಾತೆರ್ಲ. ಕಾಮೆಂಟ್ಲಾ ಪಾಡ್ಲೆ ಒಂಚೂರು ನಿಕುಲು. ದಾದಂಡ ಎಡ್ಡೆ ಆತಂಡ ಇಜ್ಜ, ದಾಲ ಇಂಪ್ರೂವ್ಮೆಂಟ್ ಬೋಡ, ಕ್ಲಾರಿಟಿ ಎಂಚ ಎತ್ತಂಡು, ಬೊಕ್ಕ ಸೌಂಡ್ ಬರೋಂದಿಜ್ಜ. ಸೌಂಡ್ ಒಂಚೂರು ಕಮ್ಮಿ ಇತ್ತಂಡು, ದಾಯಪಂಡಲ ಬೋಟ್ ಗುರ್ರ ಅಂದ್ ಸೌಂಡ್ ಬರೋಂತು. ಬಟ್ ಕ್ಲಾರಿಟಿ ಎಡ್ಡೆ ಬೈದನಂದು ತೋಜಿನ ಎಂಕ್. ರಕ್ಷಣೆ ಎಂಚ ಕ್ಲಾರಿಟಿ ತುಯನ ವಿಡಿಯೋ? ತ್ರಿಷಾ, ಕ್ಲಾರಿಟಿ ಎಂಚತ್ತಂದೆ? ಯಾನ್ ಟಿ ವಿ ಹೆಂಗೆ ಸೂಪರ್ ತೋಜಿನ ಮಾರ್ರೆ. ಎಲ್ಲರೂ ವಿಡಿಯೋ ನೋಡಿ ಕಾಮೆಂಟ್ ಹಾಕಿ, ಸೂಪರ್ ಅಂತ ಹೇಗೆ ಇದ್ರು ಒಳ್ಳೇದು ಕಾಮೆಂಟ್ ಹಾಕಿ. ಹಾಂ, ಹೌದೌದು, ಒಳ್ಳೇದು ಕಾಮೆಂಟ್ ಹಾಕಿ. ಹೌದು, ಒಳ್ಳೇದು ಕಾಮೆಂಟ್. ಆಯ್ತು ಆಯ್ತು. ಸರ್ವಾಧಿಕ ದಾಖಲೆ ಮಲ್ಪುಗ ಅವನೊಂದು ಆತ ಆಪುಜಿ ಪಂಡವು ಅಲ್ಲ. 55 and okay okay, thank you so much. 52 and ಸರ್ವಾಧಿಕ ದಾಖಲೆ ಎಂಚ ಗೊತ್ತುಂಡಿ? ಎಂಚಿನ ಅನ್ಪುಡು ಮಾತಲ್ಲ, ನಮ್ಮ ಯೂಟ್ಯೂಬ್ ಲೈವ್ ಅನ್ಪಿರುತ್ತೆ. ಅಕ್ಕಳು ಒಂಜೊಂಜಿ ಟೈಮ್ ಫಿಕ್ಸ್ ಮನ್ಪುಡು. ಅಪ್ಪಗ ಮಾತಿರಗಲ ಬರ್ರೆ ಆಪುಣ ಅಪ್ಪ ದಾಖಲೆ ಮನ್ಪರ ಆಪುಂಡು. ಒಂಜೇ ಟೈಮ್ ಕುಡೋರಿ ಇಲ್ಲ ಬತ್ತನ ಅಂತೆ ಬಂಗ ಆಪುಂಡು. 53 ಹಣ್ಣು ಈರೆ ಮಂತಿನ ಅಂದತೆ. ಬೇತೆ ಬೇತೆ ಐಡಿ ಮಂತಾರೆ ಇಂಚ. ಬನ್ನಿ ಜನರೇ, ಬನ್ನಿ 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 ಬನ್ನಿ, ಸಪೋರ್ಟ್ ಮಾಡಿ. ನಮ್ಮ ಅರ್ಧ ಸೆಂಚುರಿ ಆಗಿದೆ ಇವತ್ತು. 53 not out ಆಗಿದ್ದೇವೆ. ಸೊ ಇನ್ನೊಂದು 12 14 ನಿಮಿಷ ಉಂಟು, ಮತ್ತೆ ನಾವು ಬಂದ್ ಮಾಡ್ತೇವೆ, ಆಯಿತಾ? 14 ಮಂದಿ ನಾವು ಮಾತಾಡ್ತೇವೆ. ಹಾಂ, ನವೀನ್ ಬ್ರೋ ಅದರ ಮನದಲ್ಲಿ ಓ ಅಂದೆ. ಈ ಐಟ್ಲ ಪುರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅವೇ. ಬೇತೆ ಐಡಿ ಏತ ಐಡಿ ಇತ್ತನಲ್ಲ ಮನ್ಪ್ಲೆ, ತೊಂದರೆ ಇಜ್ಜಿ ದಾಲಾಪುಜಿ. ಓಕೆ, ಇಲ್ಲಲ್ಲ ಬೇತೆ ಇರ್ನ ಇಲ್ಲದಕ್ಕಲ್ಲ ಫೋನ್ ಇಡೋಲ್ಲ ಇತ್ತು ಐಟ್ಲ ಮನ್ಪ್ಲೆ ಎಲ್ಲ ಮಾಡಿ, ತೊಂದರೆ ಇಲ್ಲ. Okay okay, thank you so much ನಿಕಲ್ ಒಂಜಿ ಸಪೋರ್ಟ್ಗು. ಆವು ನವೀನ್ ಬ್ರದರ್ ಪಣೊಂದುಲ್ಲೆರ್, thank you. ಬೊಕ್ಕ ಮಾತೆಲ್ಲ ಮನಸ್ ಮನ್ಪುಲೆ. ನನ ಯಾನೊಂಜಿ 14 ನಿಮಿಷ ಉಂಡು. ಬೊಕ್ಕ 14 ನಿಮಿಷ ಚೂರು ಪಾತೆರ್ವೆ, ಬೊಕ್ಕ ಪೋಪೆ. ಪದ್ಯ ಮೀನು ಪನ್ಪುನಂಡ ಪನ್ಕ ಜಿನ ಬೊಡ್ಚಿನ ಬೈ ಆಗದಿಕ್ಕ ಅಂತೆ. ಪದ್ಯ ಬಯ್ಯಾಡ ಶ್ರೀನಾಥ್ ಬರ್ಪೇರು. ಸೊ ನಮ್ಮ ಅಂತಾಕ್ಷರಿ ಮನ್ಪೊಲಿ ಬಯ್ಯಾಡ ಅವೇ. ಮಾತೆಲ್ಲ ಬಯ್ಯಾಡ ಟೈಮ್ ಬಲೆ, ಲೇಟ್ ಮನ್ಪೊಚ್ಚಿ. ವಿಶ್ವ ದಾಖಲೆ ಮನ್ಪೆರ ಆಪುಜಿ ನವೀನ್ ಬ್ರೋ. ಆವೇ ನನ್ಪ ಆವೇ ಎಂದು ವಿಶ್ವ ದಾಖಲೆ ಪುರ ಆಪುಜಪ್ಪ. ಅವು ಕೆಲವು ಪೊನ್ನುಲು ಪುರ ಬರ್ಪಾತ ಲೈವ್ ಪೊರ್ಲು ಪೊರ್ಲುದ ಪೊನ್ನುಲು ಬತ್ತಂಡ ಅಕ್ಲೆಗ್ ಲೈಕ್ ಪುರ ಮಸ್ತ್ ಉಪ್ಪುಂಡು. ಬೊಕ್ಕ ಕೆಲವೇರು ಈ ಹಿಂದಿದಕ್ಲು ಪುರ ಒಂಜಿ ಕೇಕ್ ಮುರಡಿ ತೂಯನ ಆಗ ಒಂಜಿ ಏತ್ ವ್ಯೂಸ್ ಇತ್ತನು, ಏತ್ ಲೈಕ್ಸ್ ಇತ್ತನು ಮಂಡ ಆ ಕೇಕ್ ಮನ್ಪುನ ತೊಜ್ಪೊಂದಿತ್ತೆ ಲೈವ್ ಕೇಕ್. ಅಕ್ಲ ಕೇಕ್ದ ಅಂಗಡಿ ಉಂಡು. ಅಲ್ಪರ್ದೆ ಚಾನೆಲ್ ಮಂತದ್ದು ಅಲ್ಪರ್ದ ಕೇಕ್ ಮನ್ಪುನ ಪೂರ ತೊಜ್ಪೊಂತೆ ಲೈವ್. ಸೊ ಐಕ್ ಪುರ ಜನಗಳು ಬರ್ಪೇರು ತೂಯರ ಮಸ್ತ್. ನಮ್ಮ ಖಾಲಿ ಪಾತೆರ್ನತೆ ಅಂಚ ಅದು ಬರ್ಪುಜಿರಾತು. ವಿಶ್ವ ದಾಖಲೆ ಮಲ್ಪೆರ ಆವೆ ನವೀನ್ ಬ್ರೋ. ಒಂದು ರಂಜಿತನ್ನೇ ಕುಂಟುಪುರ ದೆತ್ತುಂಡ ಆಪುಡು ನವೀನ್ ಬ್ರದರ್ ಅಂದ್. ಕುಂಟು ಪೂರ ದೆತ್ತು ಬೊಡ್ಚಪ್ಪ ಅಂಚಿನ ಲೈಕ್ ಪುರ ನಂಗೆ ಬೊಡ್ಚಪ್ಪ. ಅವು ತೂತೆ ಕೆಲವರು ಒಟ್ರಾಸಿ ಪುರ ಕುಲೊಂದು ಬತ್ತೊಂದು ಪುರ ಮನ್ಪುವೆರ್. ಅವು ಪುರ ನಂಗೆ ದಾಯಕ್ ಪೊಕ್ಕಡೆ ಅಂಚಿನ ಲೈಕ್ ದಾದ. ಅವು ಪೊನ್ನೂರು ಕೆಲವು ಮನ್ಪುವೆರ್. ಬಾಂಬೆದಕುಲು ಪುರ ಉಲ್ಲ, ಕೆಲವು ಉತ್ತರದಕುಲು ಪುರ ಬೊಕ್ಕೊರ್ತಿ ಮಂತೊಂದಲ್ಲ ಅಟೀಲ್ ಮನ್ಪುನು ಪೂರ ಮಾತ್ರ ಎಡ್ಡೆ ಸೀರೆ ಪೂರ ತೂತೊಂದು ಮಂಡೆಗಿಂಚ ಕೊಟ್ಟುಕೊಬ್ಬರ ಪಾಡ್ದು ಅಲೆಗಲ ಅಂಚನೆ 200 300 ಲೈಕ್ ಬೊಕ್ಕ ತೂವಂತೀರ ಅತೇ ಜನಲ. ಸೊ ಅಕ್ಲೇನ್ ಪೂರ ತೂಪೆರ್. ಬಂಡ ಅಕ್ಲು ಒಂಜಿ ಗೇಟ್ ದಾಲ್ ಮಂತೊಂತಲ್ಲ, ಬೊಕ್ಕ ಒಂಜಿ ಮೇಟ್ ಚಪಾತಿ ಮಂತೊಂತಲ್ಲ ಅಂಡಲ ಒಂತೆ ಸೇಲೆ ಪೂರ ಕಟ್ಟೊಂತೀರ. ಅಂಚ ಅದು ಅಕ್ಲೇನ್ ತೂಪೇರು ಪೊಂಜೋಕ್ಲೇನು ತೂತೆ. ನವೀನ್ ಬ್ರದರ್ ಕೇಕ್ ದಯನ ಅಂದ. ಓಕೆ ಓಕೆ ಓಕೆ. ರಂಜಿತ್ ತೆಲ್ತೊಂದುಲ್ಲೆರ್. ರಂಜಿತ್ ನರಕ್ಕ ಬ್ರದರ್ ಅವರೊಂದುಲ್ಲೆರ್. ನರಕ್ಕ ಇಜ್ಜಿಡ ಲೈವ್ ಮೀನು ಎಕ್ಕಲೆ ತಲ ಪೂರ್ಣ ಕೇಕ್ ಗೊತ್ತಾಪು ಮಾತೆರೆಗ್ಲ. ದಾದಂಡ ಎಲ್ಲ ಮೂಂಕು ಕೈ ವಾಡಿಡ ಮೀನು ಕೇಕ್ ಮನ್ಪುನಾಗ ಕಿರ್ಂಬಿ ಎಡ್ಡ ಪೂರ ಗೊತ್ತಾಪು. ಅಯ್ಯೋ ದೇವ್ರೆ, ರಂಜಿತನ ಏತ್ ಸೀರೆ ತುತ್ತೊಂದು ಇತ್ತುಂಡಲ್ಲ ಬ್ರಾ ಮಾತ್ರ ಡೀಪ್ ಅಲೆ ಕೂಡ ಇರ್ಲ ಅವೇ ಪೊನ್ನಂದು ತೂತಾರ ಅಂದಿಜಿರಲ್ಲ ಎಲ್ಲ ತೂತೆ ಅಂದಂದು. ಅಕುಲು ಬೊಕ್ಕ ಕುಲ್ಲು ನಂಚಿ ನಿಂಚ ಕುಲ್ಲೋನು ಇರಿ ಐಕಂದೇ ಜನಕುಲು ಉಲ್ಲೇರು ತೂಯರು. ಬೊಕ್ಕ ದಾದ ಅನ್ಪುನು ಅತು ಹೊರ ಪೋಯಿನಕುಲು ತೂಪೇರು ಅನ್ಕ ಎಡ್ ದಾದ ಎರಡು ಒಂದು ತೂದು ಬರ್ಪೇರು ಬೊಕ್ಕ ಅಂಚಿನ. ಅಯ್ಯೋ ದೇವರೇ, ತೆಲಿಕೆ ಅರ್ಪಣೆ. ಬಾವಾಗ ಮೆಸೇಜ್ ಮಂತೆ ಸುದ್ದಿಚ್ಚಿ. ಬ್ಯಾಂಕ್ದ ಕಾರ್ಡ್ ಕಾಸು ತೆಪ್ಪೆರ ನೋರಕ. ರಂಜಿತ ನೆಜ್ಜಿ ಬ್ರದರ್, ವೈಟ್ ವೈಟ್ ತೂನಗ ಬರ್ಪುಂಡು ಬನೊಂದಿಲ್ಲ ಅಂದ ಅಂದ ಅಂತ. ಕಾರ್ತಿಕ್ ಪುತ್ತರ್ ಬಾಯ್ ಬನೊಂದಿಲ್ಲ. Karthik thank you so much, bye bye. ಇರೆಗ್ಲ ಅವೇ ಬೊಕ್ಕ ಬಲೆ 7 ಗಂಟೆ ಬಲೆ ಅವೇ ಫ್ರೀ ತಡ್ಡ. Thank you so much. ಚೂರು ತೂಪಿನೆಕ್ ದಾದ ಅವಡತೆ. ಅವು ನಮ್ಮ ತೂಪಿನತ್ತು ನಮ್ಮ ತೂದು ಪೋಪಿನಿ ಪಂಡ ನಾರ್ಮಲ್ ಇತ್ತ ಒಂಜಿ ನಡತೊಂದು ಪೋನಗ ಏರ್ಲ ಎದುರುಡು ಪೋಯಡ ನಮ್ಮ ತೂಪು ಜನ ಅಂಚೆನೆ. ಕೋಡೆ ಒರ್ತಿ ಯಾನ್ ಪಾರ್ಕಿಂಗ್ ಮಂತದ್ದು ಪೋಂದಿತ್ತೆ ಮುಲ್ಪ. ಒರ್ತಿ 11 ಗಂಟೆ ಪಗೆಲಿಡು ಟೈಟ್ ಟೈಟ್ ಆದ್ ಸಿಗ್ನಲ್ ಬತ್ತದು ಎನ್ನ ಪುಗೆಲ ಕೈ ಕೊರ್ದು ಪತ್ತದು ಸಾರಿ ಸಾರಿ ಪನೊಂದುಲ್ಲ. ಆಫ್ರಿಕಾದಲ್ಲಿ ಪರ್ದು ಟೈಟ್ ವಾಸನೆ ಬರೊಂದುಂಡು ಮಾರ್ರೆ. ಕೆಲವು ದಿನ ದಿಕ್ಕೇಲ್ದ ಎದುರು ಏನ್ ನವೀನ್ ಬ್ರದರ್ ಅಗಲ್ ಅಂದಿ. ಅಕುಲು ಬೆಚ್ಚ ಒಬ್ರು ಎಂಚ ಕುಳ್ಳುವೆರ ಗೊತ್ತುಜಿ ಮಾರೆ. ಎಂಕ್ ನಂಗೆ ಅವು ಬೊರ್ಚ ಅಂದ ಆಪುಂಡು ಮಾರೆ. ಮಾರ್ಯಾರೆ ರಂಜಿತ್ ಅಣ್ಣ, ಅವು ಪೂರ ಬೊರ್ಚಿ ಉಪ್ಪಡ್ ಅವೇ. ಅಕುಲು ಸೈ ದಾಲ ಈರ್ ಪದ್ಯ ಒಂದು ಬನ್ನಿ ಅಂತಾಕ್ಷರಿ ಮನ್ಪುಲೆ. ಚಲೋ, ನಮ್ಮ ಟಾಪಿಕ್ ಚೇಂಜ್ ಮನ್ಪುಗ. ರಂಜಿತ್ ಅಣ್ಣ ತಿಳ್ತೊಂದುಲ್ಲೆರ್ ಮಾರ್ರೆ. ಅವ್ವೇ ಬ್ರದರ್ ಪನೊಂದುಲ್ಲೆರ್. ಒಬ್ಬೋ ನಾರಾಯಣ್ ಬ್ರದರ್ ಇತ್ತೆ ಬತ್ತೀನಿ ಹಾಯ್ ಪನೊಂದುಲ್ಲೆರ್. ದಾದ ಬ್ರೋ, ನೆನ್ಪು ಜೈನಿ ಸಂಡೆ ಅಂದಿರೇಗ್? ನಾರಾಯಣ್ ಬಾಬಾ ಓಲ್ಲರ್ ಈರ್? ಲೈಕ್ ಕೊರ್ಲೆ. ಚಲೋ, 54ನೇ ಲೈಕ್ ಇರ್ನ. ರಂಜಿತನೆ ನಾರಾಯಣ್ ಬ್ರದರ್ ಬತ್ತೀರ್ ಪನೊಂದು ಅಂದಿ. ಬಂದ್ ಮನ್ಪೆರ ನನಗೆ ಬತ್ತೀನಿ. ನನ್ನ 10 ನಿಮಿಷ ಒಪ್ಪುನು ಮಲ್ಲೇಜಿ. ಪಟ ಪಟ ಮೆಸೇಜ್ ಮಾಡಲೆ. 10 ನಿಮಿಷ ಬಂದು ಅನ್ಬುಗ. ಬೊಕ್ಕ ಬೊಕ್ಕ ಎಂಕ್ ಕಾಫಿ ಬರಂಡು. ಎನ್ನ ನೀರ್ಲ ಖಾಲಿ ಮರ. 750 ಗ್ರಾಮ್ ನೀರು ಖಾಲಿ. 750 ಲೀಟರ್ ಹಿಂಗಿನ ಗ್ರಾಮ ಎಮ್ ಎಲ್. ನಾರಾಯಣ್ ಬ್ರದರ್ ಎಕಡು ಇರೇನು ಕೇಂಡೆ ಅಂಡ್ ಅಂದೆ ಮಾತೆಲ್ಲ ಕೇಂಡೆ. ಯಾರು ಓಡೆ ಪೋತೇರಿ ನೀಂದು ಎಂಕ್ಲ ಅರ್ಥ ಆಯ್ಜಿ ಮಾರೆ. ಯಾರು ಅಂಚೆ ಅಂಚ ಮಿಸ್ ಆಯರಿಂದು. ಬಲೆ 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 ಬಾವ, ಮೆಸೇಜ್ ಪಾಡ್ಲೆ ಅಂತೆ. ಓಲಾರಿ ಇರು ದಾನೆ ಬೈಜಾರ? ಕಾಂಡೆ 8 ಗಂಟೆ ಶುರುವಾತಂಡು ಎಂಕಲ. ಒರ್ಂಬ 10 ಗಂಟೆ ಶುರುವಾತಂಡು ಇಂಡಿಯಾಡ್ ಲೈವ್. 3 ಗಂಟೆ ಆನ್ ಬತ್ತಂಡು. ನಿಕುಲು ದಾಲ 53 ಜನ ಲೈಕ್ ಕೊರಿಯರಿ ನೀ. So thank you so much. ಐಟ್ ನಾಲೈದು ಜನ ಎಂಕುಲೆ. ಜಯತಿಗೆ ಬೈಜೇರಿ ನಿದಾನೆ. ನಾರಾಯಣ್ ಹಾಯ್ ರಂಜಿತ್ ಪನೊಂದುಲ್ಲೆರ್. ರಂಜಿತ್ ಸಾಲಿಯನ್ ನಾರಾಯಣ್ ಬ್ರದರ್ ಓಲಂಡಲ ಕುಲ್ದುವರ ಕುಳ್ಳುದರ ಅಂತ ಕೇಳೊಂದುಲ್ಲೆರ್. ಇಜ್ಜಿ, ಆ ರೈಟ್ ಪೂರ ಇಜ್ಜೇರ್ ಅಂಚ ಅವು. ರಂಜಿತನ್ನ ಎಮ್ ಸಿ ಪಾಡೊಂದುಲ್ಲರ ಅಂತ ಕೇಳೊಂದುಲ್ಲೆರ್. ಅರೆಗೆ ಆ್ಯಕ್ಚುಲಿ ಇಂಜಿ ಇಲ್ಲಿ ಆಪರೇಷನ್ ಆತನಿ, ಅಂಚ ರೆಸ್ಟ್ ಉಲ್ಲೆರ್ ಆರು. ಬನ್ನಿ ಬನ್ನಿ ಜನರೇ, ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿ. ಇನ್ನು 9 ನಿಮಿಷಗಳಿದೆ, 8 ನಿಮಿಷಗಳಿದೆ. ಅಷ್ಟೇ ಹೊತ್ತು ನಾವು ಮತ್ತೆ ನಾವು ಬಂದ್ ಮಾಡ್ತೇವೆ ಮತ್ತೆ. ಅಂದೆ ಎಡ್ಡೆ ಜನ ಪಂಡ ನಾರಾಯಣ ಬ್ರದರ್ ಅಂದಂದು. ಯಾರು ಬಾರಿ ಎಡ್ಡೆ ಜನ ಎನ್ನ ಬಾವೆ. ನಾರಾಯಣ್ ಮಾಮೀಸ್ ಬ್ಯಾಕ್ ಪನೊಂದುಲ್ಲೆರ್. ಬಲೆ ಬಲೆ. ಓಲ್ಡರ್ ಪೂರ ನಾರಾಯಣ ಓರ್ವ ನಂಬಿಕಸ್ಥ ಆಟಗಾರ ಪಂಡ ನವೀನ್ ಬ್ರದರ್ ಅಂದಂದು. ಯಾರು ನಮ್ಮ ಲೈವ್ ಸ್ಟಾರ್ಟ್ ಆಯ್ನಿರ್ದಿಂಚ ಬತ್ತದ ಕುಲೊಂದು ನಂಗೆ ಸಪೋರ್ಟ್ ಮಂತೊಂದುಲ್ಲೆರತೆ. ಅಂಚಾದ ಒಂಜಿ ಎರಡು ಮೂಜಿ ಜನ ಅಂಡಲ ನಂಗೆ ಫಿಕ್ಸ್ ಇತ್ತೆ ಅಡ್ಡ. ಒಂಜಿ ಬೊಕ್ಕ ಒಂಜಿ ನಿಕುಲು ನಾಲೈದು ಜನ ಉಲ್ಲರು. ಸೊ 10 ಜನ ಅಂಚ ಫಿಕ್ಸ್ ಇತ್ತೆಡ ಒಂಚೂರು ಆಚೆ ಅವ್ರು ಬರ್ಪುಂಡು, ಎಡ್ಡೆ ಆಪುಂಡು. ಇಜ್ಜಿಂಡ ಕೆಲವರು ಬರ್ಪೇರು ಪೋಪೇರು ಬರ್ಪೇರು ಪೋಪೇರತೆ. ಫುಲ್ಲು ಕುಲ್ಲೋಡು ಅಂಡ ಒಂತೆ ಎರಡಲ್ಲ ನಮ್ಮ ಮಕ್ಕಳು ಯಾವಡು ಅಂತ ಅಂಚ. ನಾರಾಯಣ ಕುಲಾಲ್ ಒಂತೆ ಬೇಲೆ ಎತ್ತಂಡು ಅಂದ್ ಬಂಡಾರೆ. ಓ ಅಂದ, ಓಕೆ ಓಕೆ ಓಕೆ. ಹೂ ಹೂ, ರಂಜಿತನ್ 27 ಬಾಲ್ 79 ಬೋರ್ಡ್ ಹತ್ತು ರನ್ ಹಾಕಿರ ನಾರಾಯಣ್ ಬ್ರದರ್ ಬಣದ್ರೆ ಅಂದ್. ಇತ್ತೆ ನಾರಾಯಣ್ ಬ್ರದರ್ ಮೆಸೇಜ್ ಒಂಜೆ ಕೊಂಚ ಕಾಮೆಂಟ್ ಮಾಡೋದು ಪೋಡು ಪಕ್ಕ ಪಕ್ಕ ಅಂತ. 54, ಓಕೆ ಓಕೆ. ಈ ಪಕ್ಕಡೆ ಅವೇನೇ ಮಾಡೋಣ ಅಂದತ. 54 ಆಂಡು, 53 ಆಂಡು, 52 ಆಂಡು. ನಿಕ್ಕದಲ್ಲ ಬೇಲೆ ಜದೆ ಅಂದದೆ. ನಿಕ್ಕಲ ಇಲ್ಲಾಡು ಪೂರ ಸಪೋರ್ಟ್ ಮಂತೇರಾ? ನಮ್ಮ ಪೂರ ಸಪೋರ್ಟ್ ಮಂತೇಡ ಏತ್ ಲೈಕ್ ಅವು ಗೊತ್ತುಂಡ? ಏರ್ಲ ಬರ್ಪುಜೇರತ್ತ ದಾದ ಅನ್ಪುನು. ರಂಜಿತ್ ಅನ್ನಿ ಆತ್ ಆವಂದಿ ಅತೆ ನವೀನ್ ಬ್ರದರ್ ಅನ್ನು. ಇಜ್ಜಿ, 27 ಬೋಲ್ಡ್ 79 ಬಂಗ ಯಾರಿಗಿಲ್ಲ. ರಂಜಿತ್ ಅನ್ನಿ ಮಾತೆರ್ಗ್ಲ ಕಾಮೆಂಟ್ ಮಾಡಲಿ ಬೇಗ ಬೇಗ ಅಂದ್. ನನ್ನ ಒಂಜಿ 9 ನಿಮಿಷ ಉಂಟು, ಬೇಗ ಬೇಗ ಕಾಮೆಂಟ್ ಮಾಡಿ. 7 ನಿಮಿಷ. ಓಡೆ ಓಡದೆ ಓಡುದೆ ಓದುದೆ ಪೋದು ಒಂದ್ರೆ ರಕ್ಷಣ್ ಕುಲಾಲ್. ರಕ್ಷಣ್ ಅಂತ ಬೇಗ ಬೇಗ ಕಾಮೆಂಟ್ ಮಾಡು. ರಂಜಿತ್ ನಡಿ ಪಾತೆರಂತೆ ಪಟ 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 ಅಂದೆ. ಬೊಕ್ಕ ಬಂದು ಅನ್ಪುಗ. ನನ್ನ 7 ನಿಮಿಷ ಉಂಟು ಅದೇ 6 ನಿಮಿಷ. ಫಾಸ್ಟ್ ಫಾಸ್ಟ್ ಮಾಡಲಿ ಮೆಸೇಜ್. ಲಾಸ್ಟ್ ಆನಗ ಮಸ್ತ್ ಮೆಸೇಜ್ ಬರೋಡ್ಗೆ ಅಪ್ಪ ಗಡ್ಡೆ ಆಪುಂಡು. ಎನ್ನೆಲ್ಲ ಸಜ್ಜಿಗೆ ಖಾಲಿ ಒಂದು ಬತ್ತುಂಡು ಕುಲುದೆ. ರಂಜಿತ್ ಅನ್ನೆ ಗಿಲ್ಕ್ರಿಸ್ಟ್ ಆಕುನೆ ಏನು ಬ್ರದರ್ ಅತೆ ರನ್ ಆಯಂಡ ಹಾಕೆ. ಗಿಲ್ಕ್ರಿಸ್ಟ್ ಹಾಕಿ ಬೊಕ್ಕ ನಮ್ಮ ಇಂಬೆಲ ಹಾಕಿ, ನಮ್ಮ ಇಂಬೆಲ ಸೂರ್ಯ ಸೂರ್ಯ ಹಾಕುವೆ. ರಂಜಿತ್ ಸಾಲೆ ಸೂಪರ್ ಸೂಪರ್ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಏರೆಗ್ ಇರೆಗ್ ಇಜ್ಜ ಕಾಲೇಜ್? ಈರು ಪೋದು ತೂದ್ಲೆ ಓದುಲೆ ಹ ಹ ಪನೊಂದುಲ್ಲೆರ್. ರಂಜಿತ್ ಅನ್ನೆ ಸೂಪರ್ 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 ಪನೊಂದುಲ್ಲೆರ್. ರಂಜಿತ್ ಸೂಪರ್ ಸೂಪರ್ ಸುಸ್ತು ಪನೊಂದುಲ್ಲೆರ್. ಜಿಗ್ಗಿಗೆ ಯುಗ ಟೈ ಟೈ ಪುರು ಪಹುಪ್ಟ ಒಂಚಿನ ಅರ್ಥ ಆಯ್ಜಿ. ರಂಜಿತ್ ಅನ್ನೆ super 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 super, thank you. Super ಪಡ್ಡು ನಂದು ಹೈ ನಂದು ಒಂದು ಸಪೋರ್ಟ್ ಅಂದತ್ತೆ. ಅದನ್ನೇ ಗೊತ್ತಾಂದಿಜ್ಜಿ. ಜಗಕ್ಕೂ ಕೋಲಿ ಹಾಕುವೆ ಒಣಂದಿಲ್ಲ. ಒಂದು ಕೋಲಿತೆ ಓಲ್ಲೆ ಅಂದಿಜ್ಜತೆ. ಜಿಗಿ ಯುಗುಟು okay okay support message ಮಾಡೋದ್ರೆ. Okay okay, ಗುಬಾಲ್ ಗುಬಾಲ್ ಗುಬಾಲ್ದಾರ್ ಬಕ್ಕ ಪೋಯರ್ ಅರೆ ಗೊತ್ತಾನು ಮುಕಲ್ ಅಲ್ಪ ನಡಪ ಅಂದಂದು. ಏರು ಪೂರ ಪೋಯರು ಆಟಿದ ಮನಸ್ಸಿಗೆ ಒಂದು ಕೇಂದ್ರ ಇಜ್ಜೆ. ನನ್ನ ಪೋತುಜೆ ನನ್ನ ಪೋಡು ಪೋಂಡೆ ವೀಡಿಯೋ ಮನ್ಪೆ, ವೀಡಿಯೋ ಮಂತದ್ದು ಪಾಡುವೆ. ಅವ ಶೋಕು ಎಲ್ಲಂಜಿಗೆ ಐತಾರ ಪಾಡುವೆ ಇಜ್ಜಿಂದಂಡ ಎರಡು ದುಂಬೆ ಪಾಡುವೆ. ಎಲ್ಲಂಜಿಗೆ ಐತಾರ ಪಾಡ್ಗ ನಂದು ಇನಿ ಪಾಂಡ ಬೊಕ್ಕ ಬೊಕ್ಕ ಐತಾರ ಉದಾಲ ಅಜ್ಜಿಂದ ಆಪುಣ ಅಂಚ. ಅವು support message Naveen bro ಓದುರ್ಚಿ. Okay okay, new Bhasha. Okay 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 Ranjith ಅಣ್ಣ, thank you so much. ಕಾಂಡೆ ಹಿಡ್ದಿಂಚ ಕುಳುದು ಎನ್ನೊಟ್ಟಿಗೆ ಸಪೋರ್ಟ್ ಮಂತೊಂದುಲ್ಲರು. ಸೊ ಭಾರಿ ಖುಷಿ ಆಂಡ್ ನಿಕಲ ಸಪೋರ್ಟ್ ತೂದು. ಇನಿ ಅಂತ ಮಸ್ತ್ ಸಪೋರ್ಟ್ ಬತ್ತ ನಂಚಾದು ಪಂಡ ಮಸ್ತ್ ಜನ ಇತ್ತಿರತ್ತೆ. ಪಾತೆರೆಲ್ಲ ಖುಷಿ ಅನ್ ಪಟ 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 ಪಾತಿರ್ದಾನ್. ತಂಡದ ಮತ್ತ ಕೈಕರ್ ಕುತ್ತಾವಣಂದ್ರೆ ರಂಜಿತ್ ಅನ್ನೆ. ರಕ್ಷಣ್ ಕುಲ ಎಂಚಿನಾಂಡ್ ದಾದಾ ನಿನ್ನ ಕಜಿಪೇಂಜ ಕೋರಿ ಆಂಡ ಎದುರುಡು ಕೊಡ ಬಲಸದೇರ ಆತನ ಬಲಸದ ಆತನ ಗುರುವನ್ನೇ ಬತ್ತೇರಿ. ಶೆಟ್ರೆ ನಮಸ್ತೆ, ಎಂಚೊಲ್ಲರು ವಾನುಂಡು ಬಣ್ಣಂದ್ರೆ. ಓ thank you ಗುರು ಶೆಟ್ರೆ. ಈರು ಬತ್ತದ ವಾನ್ ದೀತಾರೆ. ಒಂಜಿ ಲೈಕ್ ಕೊರ್ಲೆ ವ್ಯಾಪಂಡ ಲೈಕ್ ಕೊರ್ತು ಜಡ್ಡ. ಇರೇನು ಕೋಡೆ ಯಾನು ಕೋಡೆ ನೀ ಕಾಂಡೆನ ಇರೇಗ ನಮಸ್ಕಾರ ಪಂಡೆ ಮೆರ್ನ ಲೈವ್ಡ್. ಬೊಕ್ಕ ಸುಮತಿ ಒನ್ನಪ್ಪ ಅವರು ಬತ್ತೀರಿ. ಹಾಯ್ ಸುಮತಿ ಅಕ್ಕ, ಹೇಗಿದ್ದೀರಿ? Happy friendship day. ನಿಮಗೂ ಸಹ ಹಾಗೆ happy friendship day. ಗುರು ಶೆಟ್ರೆಗ್ಲ happy friendship day. ಎಡ್ಡೆ ಕುಸಲ್ಗ ಕುಸಲ್ ಅಂದು ಅತೆ ನವೀನ್ ಬ್ರೋ ಅಂದ ಅಂದಿ. ಕುಸಲ್ ಬಂತು ನಮ್ಮರ ಕುಸಲ್ ಬಂತ ಪಾತೆರ್ನು ಖುಷಿ ಆಪುನಂತೆ. ಬೊಕ್ಕ ದಾದಂಡು ರಂಜಿತ್ ಅನ್ನಿ. ಓಕೆ, ಅವು ಬೇತೆ ಭಾಷೆ ಪಾತೆರ್ನುಲ್ಲೆರ್, ಎಂಕ್ ಅರ್ಥ ಆಪುಜಿ. ಬನ್ನಿ ಬನ್ನಿ ಜನರೇ, ಬಂದು ಲೈಕ್ ಕೊಡಿ. Happy friendship day ಎಲ್ಲರಿಗೂ. ನಾವು ಇನ್ನು 5 ನಿಮಿಷ ಇದ್ದೇವೆ ಅಷ್ಟೇ, 4 ನಿಮಿಷ ಖಾಲಿ. ಸೊ ಪಟ ಪಟ ಮೆಸೇಜ್ ಹಾಕಿ ಎಲ್ಲರೂ. ಸುಮತಿ ಅನ್ನವರು ಸೂಪರ್ ಅಣ್ಣ, ನೀವು ಹೇಗಿದ್ದೀರಿ ಅಂತ ಕೇಳೊಂದಿಲ್ಲ. ನಾವು ಸೌಖ್ಯ. ನಿಮಗೆ happy the friendship day. ಒಂದು ಲೈಕ್ ಕೊಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಿಮ್ಮ ಚಾನಲ್ ಇದ್ದರೆ ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಚಾನಲ್ ಇಲ್ಲ ಅಂದರೆ ಈಗಲೇ ಮಾಡಿ, ತೊಂದರೆ ಇಲ್ಲ, ಆಯಿತಾ? ಒಂದು ಇವತ್ತೊಂದು ವಿಡಿಯೋ ಬಂದಿದೆ, ಒಂದು ಕಾಮೆಂಟ್ ಹಾಕಿ ಅದಕ್ಕೆ. ಸೂಪರ್ ಸೂಪರ್ ಬಣ್ಣದಲ್ಲಿರು ಸುಮತಿ ಅವರು. Thank you ಅನ್ನ ಬಣ್ಣದಲ್ಲಿರು. Thank you, welcome to you. Okay, bye bye Naveen bro ಒಂದು ರಂಜಿತಾನೆ ಬಣ್ಣದಲ್ಲಿರು. ಬಾಯ್ ಬಾಯ್ ರಂಜಿತ್ ಅಣ್ಣ. ನನ್ನ 2 ನಿಮಿಷ ಉಂಡಾತೆ. ಓಕೆ ಅನ್ನ ಪೋಪೆ. ಇರಾಗ ಮಸ್ತ್ thanks ಅವೆ ಈತ ಪೊರ್ತು ಇತ್ತಿನಕ್. ಸೂಪರ್ ಸುಸ್ತು ಬಣ್ಣದಲ್ಲಿರು. ಸೂಪರ್ ಸುಸ್ತಾನತೆ ಮೆಸೇಜ್ ಬಾರ್ದು ಬಾರ್ದು ಪಾಪ ಮಾರ್ರೆ. ಲೈಕ್ ಮಾಡಿ, ಲೈಕ್ ಮಾಡಿದೆ. Thank you, thank you Ranjith ಅನ್ನೆ. Super ಸುಸ್ತು ರಕ್ಷಣ್ ಸಪೋರ್ಟ್ ಸಪೋರ್ಟ್ ಮಾಡೋದಿಲ್ಲ. ಸುಮಿತಕ್ಕ ಓಕೆ ಬಾಯ್ ಅನ್ನ ಬಂದಿಲ್ಲ. Okay, thank you so much Rakshan Kulal. Super support. Okay Ranjith ಅನ್ನಿ ಸೂಪರ್ ಸುಸ್ತು ಬಂದಿಲ್ಲ. ಬನ್ನಿ ಬನ್ನಿ ಜನರೇ, ನಾವಿರುವ 2 ನಿಮಿಷದಲ್ಲಿ ಸಪೋರ್ಟ್ ಮಾಡಿ. ತುಂಬ ಮೆಸೇಜ್ ಹಾಕಿ. ಹಾಗೆಯೇ ಲೈಕ್ ಕೊಡದವರು ಲೈಕ್ ಕೊಡಿ, ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತೆ ನಾವು ಸದ್ಯ ಸಂಜೆ 7 ಗಂಟೆಗೆ ಸಿಗೋಣ. ಸೊ ಇವತ್ತೊಂದು ವಿಡಿಯೋ ಹಾಕಿದ್ದೇನೆ, ಅದನ್ನೆಲ್ಲ ನೋಡಿ ಸಪೋರ್ಟ್ ಮಾಡಿ. ರಂಜಿತ್ ಬೇತೆ ಭಾಷೆ ಮಾತಾಡೋದಿಲ್ಲ ಹಗ್ಗ ಬಿಗ್ಗ ಅಂದು. ಓಕೆ ರಕ್ಷಣ್ ಕುಲಾಲ್ ಓ ಓ ಅನ್ನೋದಿಲ್ಲ. Okay, thank you Ranjith ಅನ್ನೇ. ಸೂಪರ್ ಸೂಪರ್ ಮಾಡೋದಿಲ್ಲ. Thank you so much, thank you so much, full support. ಕೈಸೆ Bose? T K Ranjith Salian super live, super live, super live ಮಾಡೋದಿಲ್ಲ. Thank you so much Ranjith ಅನ್ನೇ. Super ದಾದ ಹೆಜ್ಜೆ ರಂಜಿತ್ ಅನ್ನ super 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 ಬಂದಿಲ್ಲ. ರಂಜಿತ್ ಅನ್ನ ಸೂಪರ್ ಸೂಪರ್ ಬಂದಿಲ್ಲ. ತ್ರಿಷಾ ಕುಲಾಲ್ ಸೂಪರ್ ಸೂಪರ್ ಬಂದಿಲ್ಲ. Thank you. Om super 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 Ranjith super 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 ಬಂದ. Thank you so much, thank you so much. ನನ್ನ ಅಂಜಿ ಎರಡು ಒಂಜಾರು ನಿಮಿಷ ಆತೇವೆ, 1.5 ನಿಮಿಷ. ರಕ್ಷಣ್ ನಾರಾಯಣ್ ಬ್ರೋ, ಲಿಖಿತ್, ತ್ರಿಷಾ ಎಲ್ಲರೂ ಮೆಸೇಜ್ ಹಾಕಿ. ರಂಜಿತ್ ಅನ್ನ ಬಾಯ್ ಮಾಡಿ. ರಂಜಿತ್ ಅನ್ನ ಪೋಪೆರಿಗೆ ಓಕೆ ಬಾಯ್ ಮಲ್ಲಜ್ಜಿ ಪೋಲೆ. 2 ನಿಮಿಷ ಉಂತೊಡ ಉಂತಲೆ ತೊಂದರೆ ಅಜ್ಜಿ. ಬೊಕ್ಕ ಪನೊಳ್ಳಿ ಇಂಕ ರಂಜಿತ್ ಅನ್ನ ಲಾಸ್ಟ್ ಮುಟ್ಟ ನಟಿಗೆ ಎಂದ್ ಜಿನ್ನ ಪನ್ಪೇನೆ ನಾನು. ಓಕೆ, ಸೊ ರಂಜಿತ್ ಅನ್ನ ಫಸ್ಟ್ ನಂಬರ್ ಟೊಪ್ಪಿಡುಲ್ಲೇರು ಟೊಪ್ಪಿ ರಂಜಿತ್ ಅನ್ನ ದಿಗದನೆ ಇನಿ ಇನ್ನಿತ ಟೊಪ್ಪಿದ ಅಕ್ಕದಾರು ರಂಜಿತ್ ಏನಾದರು ರೋಮಿ ತುಷ್ಪಾಲೆ ಬಂದಿದ್ದಾರೆ. ರೋಮಿ ಜೆತ್ತೆ ನಾನು ಪುರ ರೋಮಿ. Where are you? ನಮ್ಮ ಕಾಲಡಿಯ ಕೂತು ರೋಮಿಯನ್ನು ನೋಡಿ ತ್ರಿಷಾ ನೋಡಲಿಕ್ಕೆ ಬಯಸುತ್ತಿದ್ದಾರೆ, ರಂಜಿತನ ನೋಡಲಿಕ್ಕೆ ಬಯಸುತ್ತಿದ್ದಾರೆ. ಎಲ್ಲರೂ ರೋಮಿಗೆ ಆಯಿ ಹೇಳಿ. ನಾವು ಈಗ ರೋಮಿಯನ್ನು ಅದರ ಅಂಗಡಿಗೆ ಬಿಡ್ಲಿಕ್ಕೆ ಉಂಟು. ಮತ್ತೆ ಅಂಗಡಿಯಲ್ಲಿ 2 ಗಂಟೆ ಬಿಟ್ಟು ನಾವು ಊಟ ಮಾಡಿ ಬಂದು ಮತ್ತೆ ಬರ್ತೇವೆ ಸಂಜೆ. ರೋಮಿ ಹುಷಾರಿರ್ತಾನೆ. ಈಗ ತುಂಬ ಟಯರ್ಡ್ ಆಗಿದೆ. ನೋಡಿ ಹೇಗೆ ಮಗುವ ಥರ ಮಾಡ್ತಾ ಇದ್ದಾನೆ ನೋಡಿ. ಬಾಯಿ ಹಂಗಿದ್ದಾನೆ ವಾಸನೆ ಬಾಯಿ ಕೂಲಿ ದಕ್ಕಿಜಿ. ಸೂಪರ್ ಸೂಪರ್ ಪಣಂದುಲ್ಲೆರ್ ರೋಮಿ. ಹಾಯ್ ರೋಮಿ ಪಣಂದುಲ್ಲೆರ್ ರಕ್ಷಣ್. ತ್ರಿಷಾ ಹಾಯ್ ರೋಮಿ ಪಣಂದುಲ್ಲೆರ್. ರಂಜಿತನ್ನೇ ಹಾಯ್ ರೋಮಿ ಪಣಂದುಲ್ಲೆರ್. ಮಾತ್ರ ಹಾಯ್ ಪನ್ನೆ ಇಂಚಿನ ಚೋಚುನು ಕಾಂಡೆಡ್ದು ಇಂಚೆ ಚೋಚೊಂದೇ ಉಳ್ಳಾರೀರು. ರೋಮಿಗೆ ನಿದ್ರೆ ಖುಷಿ ಆತೆ ಆಗುತ್ತೆ ಪಣಂದುಲ್ಲೆರ್. ಅಂದೆ ನೋಡಿದರೆ ಖುಷಿ ಆಗುತ್ತೆ. ಅಯ್ಯೋ ಬಾಯಂಗವನೇ ಪಣಂದುಲ್ಲೆರ್. ಬೊಕ ನಿದ್ರೆ ನಿಕು ಲಕ್ಕ ಅವರು ರೋಮಿನ್ ಪುರ ದಾದಾ ಅನ್ಪುಂಡು ಪಾಪ ಐಕ್. ಎಲ್ಲರೂ ರೋಮಿಗೊಂದು ಲೈಕ್ ಕೊಡಿ. ಯಾರೆಲ್ಲ ಇದ್ದೀರಾ, ರೋಮಿಗೊಂದು ಲೈಕ್ ಕೊಡಿ ಎಲ್ಲರೂ. ರೋಮಿ, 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 ರೋಮಿ ಅಂತ ಹೇಳಿ. ಅದೀಗ ಮಲಗ್ತದೆ ಈಗ ಅದು. ನಮ್ಮ ರೋಮಿಗ ಮಲಗ್ತದೆ ನೋಡಿ, ಅದು ಮಲಗ್ತದೆ ಹೆಗಲಲ್ಲಿ. ಹಾಂ, ಓಕೆ. ಓ ಜೋಯಿ ಬಾಲೆಗು ಅಲೆ ಜೆತ್ತಿನ ಅಲೆ ಇಂದೆ ತುಲೆ. ನಿಕಲ ಇಲ್ಲದ ಬಾಲೆಲ್ಲ ಜೆಪ್ಪು ನಿಂಚೇನೆ. ಎಂಕಲ ನಾಯಿಲ್ಲ ಜೆಪ್ಪು ತುಲೆ. ಜೆಪ್ಪಡಿ ಪಾಪಗೆ ರಂಬಿ ಸೋಂಪರ. ರೋಮಿ ದಾದಪುರ ತಿನ್ಪುಂಡು ಮಲ್ಪುವೆ ಬನದುಲ್ಲೆ. ರೋಮಿ ದಾಲೆ ಜೆಪ್ಪ ಅವು ಖಾಲಿ ಕೋರಿ ತಿನ್ಪುಂಡು, ಬೊಕ್ಕ ಜೆಪ್ಪುಂಡು, ಗೊಬ್ಬುಂಡು ಅಂತೆ. ಇತ್ತ ಅಕುಲು ತಂಚಂಚ ಬೇಜಾರಾಯ್ತು ಅಲ್ಲ. ಆಯ್ನ ಪಪ್ಪ ಅಮ್ಮ ಪುರ ಬತ್ತಿ ಒಕ್ಕ ಐಕ್ ಖುಷಿ ಆಪುಂಡು. ಬೊಕ್ಕ ಗೊಬ್ಬುಂಡು ಸೋಕು. ಹಾಯ್ ರೋಮಿ ಪನೊಂದುಲ್ಲೆರ್. Do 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 do. Okay, ಇದು ಜೆಪ್ಪಡೆ ಸೋಪಡ ಅವೇ. ಓಕೆ, ಬಾಯ್ ರೋಮಿ. ಬೊಕ್ಕ 7 ಗಂಟೆ ತಿಕ್ಕದ ನಮ್ಮ. ಓಕೆ, thank you so much ಮಾತೆರೆಗ್ಲ. ನಮ್ಮ 180 ನಿಮಿಷ ಮುಗಿಯೊಂದು ಬತ್ತಂಡು. ಇನಿ 3 ಗಂಟೆದ ಲೈವ್ ಆಂಡ್. ಸೊ ಬೈಯಾಡ್ ಮಾತೆಲ್ಲ ಬಲೆ, ಕುಡೋರ ತಿಕ್ಕಗ. ಬೊಕ್ಕ ಮಾತೆರೆಗ್ಲ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ಇಂಚೇನೆ ಸಪೋರ್ಟ್ ಬೈಯಾಗ್ಲ ಮನ್ಪುಲೆ. ನಮ್ಮ ಬಯ್ಯ ಮುಟ್ಟ 100 ಲೈಕ್ ಆಪುಂಡ ತೂಕ ರಡ್ಡ್ ಒಟ್ಟಿಗೆ ಸೇರ್ದು. ಎಂಕ್ ಗುರುಪ್ರದನ್ನೇ ಆಶೀರ್ವಾದ ಅಂತ ಪೋತೇರು ಇರೆಗೆ ನೀ 100 ಲೈಕ್ ಆಪುಂಡು. ಸೊ ಬಯ್ಯ ಮುಟ್ಟಲ 100 ಲೈಕ್ ಆಂಡ ಅರ್ನ ಆಶೀರ್ವಾದ ಫಲ ಕೊರ್ಪುಂಡು. ಯಾನ್ ಎಂಚ ಪೋಪಿನಿ? 14 ಜನ ನಲ್ಲ ಉಲ್ಲೇರು. 14 ರಡ್ಡು ಮೂಜಿ ಎಂಕುಲೆಲ್ಲ. ಚಲೋ, ಯಾನ್ ಕ್ಲೋಸ್ ಕೊರ್ಪೆ. ಅಪಗ ರಡ್ಡು ಜನ ಕಮ್ಮಿ ಆಪೇರು. ಓಕೆ, ಟಿ ವಿ ಉಂಟು ಉಪ್ಪಡ. ಬಾಯ್ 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 ರಂಜಿತಣ್ಣ, ಬಾಯ್. ಚಲೋ, ಯಾನ್ ಬಂದ್ ಬಂದ್. ಮಾತೆರೆಗ್ಲ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ಗಟ್ಟಿ ವನಸ್ ಮಂತ್ ಜೆಪ್ಪುಲೆ ಅಂತೆ. ಬೊಕ್ಕ ಬಯ್ಯಗೆ 7 ಗಂಟೆ ಕರೆಕ್ಟ್ ಬಲ್ಲೆ ಮಾತೆಲ್ಲ.